ವಿಶಾಲವಾಯಿನ ಇದೆ ಶನಿದೇವರನ್ನು ತೂನಗವರ ಪೋಡಿಗೆ ಅವಡು ಕಾಣ್ಕೊಂಡಂಚಿನ ರುದ್ರರೂಪ ಶನಿದೇವರಿಗೆ ಅಂಚಿತ್ತಿನ ದೇವರೇ ಗಾಣಿಕ ಕುಲತಾಗಿ ಹೋಲನೆ ಮಂತ್ವಿರುದಾಯಿ ಎಂದಿಗೆನ್ನಗ ಹೌದಾ ಇದು ಒಂಜಿ ಪ್ರತಿ ಒಂಜಿ ಮನುಷ್ಯನ ಸ್ವಭಾವನ ತೆರಿಪಾವನು ಆಯನ ವರ್ಣನು ಐಕೆ ಪನ್ಪನ ಚಾತುರ್ವರ್ಣಮ್ಮಯ ಸೃಷ್ಟಿ ಎಂದು ಕೃಷ್ಣದೇವರು ಪಂಡೆ ಗುಣಕರ್ಮ ವಿಭಾಗಶಃ ನಮ್ಮ ಪನ್ಪುನೊಂದು ಸಾಮಾನ್ಯವಾದ ಐಕ್ಯ ಪ್ರಾಧಾನ್ಯತೆ ಕೊರಿಯಬಲ್ಲಿ ಮಾಂತ ಒಂಜೇ ಜಾತಿಯಿಂದ ಅಂಚ ಪನೀರಜ್ಜಿ ಪತ್ತನಾಗಿ ಮಣೆ ಕೊರಡಾಂಡಾನ ಜಾತಿನ ತೂಂದೇ ಮಣೆ ಕೊರಡು ಅಪನಗೈಕೊಂಜಿ ಪ್ರಾಧಾನ್ಯತೆಯನ್ನು ದುಂಬುದಕ್ಕಳು ಹಿರಿಯರ್ನಕ್ಕಳು ನಂಗೆ ಕಲ್ಪನೆ ಮಲ್ತು ಕೊಡ್ತೇನೆ ಯುಗಧರ್ಮಗ ಅನುಸಾರವಾದ ಬದಲಾವಣೆ ಎಂದು ಕೃತಯುಗಟು ಒಂಜೇ ವರ್ಣ ಇತ್ತನಿಗೆ ಆ ಕಾಲಗವು ಸರಿ ಅಂಡ ಕಲಿಯುಗದ ಈ ಪೊರ್ತುಗಾನಗ ಅವು ವಿಭಾಗ ಆಡು ಕೃತಾಯಿಗೊಟ್ಟು ಆಯನ ವರ್ಣದ ಧರ್ಮದ ಉದ್ಯೋಗ ವ್ಯವಸ್ಥೆ ವ್ಯವಹಾರ ಎಂಚಿನ ಅಂದು ಪಂಡುಗೊರಡುಂದು ಜಾಯಾಯನ ಧರ್ಮಡಿತ್ತೆ ಅಂದು ಇತ್ಯಂಚತೆ ಎಚ್ಚರ ಮಲ್ಪೊಡಾಪುಂಡು ಸೂರ್ಯ ಉದಯರ್ದು ಲಕ್ಕಲ ಪುಣ್ಯಾತ್ಮ ಅಂತ ನೆನಪು ಮಲ್ಪೊಡಾಪುಂಡ ಅನ್ನಂದು ಇದನ್ನ ಲಕ್ಕುಜೆ ಎಚ್ಚರಿಕೆ ಕೊರಚಿಂದ ಕರ್ತವ್ಯ ಜಾಗೃತಿ ಆಪುಜಿ ಕರ್ತವ್ಯ ಲೋಪ ಅವರೇ ಬಲ್ಲಿ ಪನ್ಪುನ ನೆಲಟಿ ಆಯನ ಕರ್ತವ್ಯನ ನೆನಪು ಮಲ್ಪೊಡ ಅಂಚಿತ್ತನ ಅನಿವಾರ್ಯ ಪರಿಸ್ಥಿತಿ ಬರ್ಪುನ ಈ ಕಲಿಗೊಟ್ಟು ಮಾತ್ರವೇ ಅನ್ನಂದು ಅಂಚಿತ್ತಿನ ದೇವರನ ಗಾಣದ ಕುಲದಾಗ ದಾಯಹೋರನೆ ಮಲ್ಪೇರಿಕೆಣ್ಣಗ ಆಯನ ವೃತ್ತಿ ಅಂಚ ಅಂದು ಪನ್ಪುನಾತೆ ಹೊರತು ಓಹೋ ದಾದ ವೃತ್ತಿಯವು ಕೆಣ್ಣಗ ಒಂಜಿ ಗಾಣದಾಯೆ ಒಂಜಿ ಧಾನ್ಯಡ ಸತ್ವಯೇ ತುಂಡು ತೋಜಾವಡಾಂಡ ಅವೆನ್ ಪುಡಿ ಮಲ್ತದೆ ತೂಡಾತೆ ಎಣ್ಣೆ ಬೇತೆ ಪುಂಟೆ ಬೇತೆ ಎಂದು ಆವಡುಂದಂಡ ಗಾಣಗು ಪುಗ್ಗುಡಿ ಆತ ಕಂಚಾಲ್ದ ತುಂಡನ್ನು ಕೈಟ್ ಬತ್ತೊಂಡವು ಕೈಪೆಂಡು ಗೊತ್ತಾಬಜಿ ಬಾಯಿಗೆ ಬಾವಡು ಅವು ಅಂದು ಆತ ಅವು ಬೆಲ್ಲಲಾತಿ ಅಂದಂದು ಬೆಲ್ಲಲಾತೆ ಅಂಡ ಬೆಲ್ಲ ಅಂಡಲ್ಲ ಬಾವರ ಕೈಟ್ ಬತ್ತೊಂಡ ಕಂಡು ಬಾಡಿ ನೀರಂಡ ಬರ್ಪುಂಡು ತೀಟ್ ವೈಪು ಒಂದು ಕಂಚಾಲ ಬರಬಜಿ ಅಂಚ ಕಂಚೊಳ್ಳ ಬರ್ಪುಂಡು ಅಂಡ ಕೈಪೇವು ಕೈಪ ಅಂಚಾದೆ ಶನಿದೇವರಂಜಿ ಸತ್ವಯೇ ತುಂಡು ತೋಜಾವಡ ಅಂಡ ಅವೆನ್ ಪುಡಿ ಮಲ್ತದು ತೋಜಾವೆ ಒಂಜಿ ಮನುಷ್ಯಡ ಎಡ್ಡೆ ಗುಣ ಏತುಂಡು ಒಂದು ಗೊತ್ತಾವಡ ಅಂಡ ಕಷ್ಟ ಕೊಡ್ದೆ ತೂಡಾತೆ ಬೆಗ ಈತ ಸಾಧ್ಯ ಉಂಡು ಒಂದು ಬೆ ಒಂಜಿ ಮಡಿಯಾರಿ ದೊರ್ಪೆ ಅಟ್ಟು ಶಕ್ತಿ ಉಂಡು ಗೊತ್ತಾವಡ ಅಂಡ ಒಂಜಿ ಮಡಿಯಾರಿ ತರಡು ದಿಯೋಡ್ಚೋ ದಿಯೋಡು ಅತ ಭೀಮನ ಭೀಷ್ಮಾಚಾರ್ಯರು ಬಂಡರಿಗೆ 10,000 ಆನದ ಬಲ ಉಂಡು ಎಂದು ಗೊತ್ತಾವಡ ಅಂಡ ಕಾರಣ ಆಯೇ ಸಯ್ಯರೆಜ್ಜಿ ಆಯನೇರು ಕೇರ್ಪುನ ಆಯಂಜ ಸೈಪುನು ಅಂದು ಬಂಡೇರಿಗೆ ಅಪನಗ ಆಯನ ಶಕ್ತಿಯೇ ತಿಂದು ಪ್ರಪಂಚಕ್ಕೆ ತೋಜಾರಿಗೆ ಕಾರಣದಾನೇ ಕೇಣ್ಣಗ ನರಕಾಸುರನ ಮಾಗದನ ಭೀಷ್ಮಾಚಾರ್ಯರ ಸುದ್ದಿಗೆ ಬಂದಿನ ಬಕನಿ ಕೆರ್ದು ಮುಗಿತನ ಭೀಮಸೇನವರಿಯೇ ಬಕೆದಲ್ಲ 1,000 ವರ್ಷದಾಯ ಕೋಟಿ ವರ್ಷದಾಯ ರಾವಣಗೆ ತಮ್ಮಲೆಗೆ ಆತ ಅಂಚಿತ್ತನ ಬಕನ ನಾಶ ಮಲ್ಪಡಾಂಡ ಭೀಮೆಯತ್ತು ಶಕ್ತಿವಂತೆ ಎಂದು ಪ್ರಪಂಚಕ್ಕೆ ತೋಜಾದು ಕೊರ್ನಿ ಆಯನ ಶಕ್ತಿ ತೋಜಾವಡಾಂಡ ಆಡ ಏತುಂಡು ಬಂಡು ತೂದೇ ತೂಡಾತೆ ಸರಿ ಅಂಚಾದೆ ಬಂಜಿ ಮನುಷ್ಯರ ಏತು ಶಕ್ತಿ ಉಂಡು ಸತ್ಯ ಉಂಡು ಧರ್ಮ ಉಂಡು ತೋಜಾವಡಾಂಡಾಗಿ ಕಷ್ಟ ಕೊಡ್ದೆ ತೋಜಾವಡು ಈ ಗುಣ ಇಪ್ಪುನ ಶನಿದೇವೆರಡ ಅಂಚಾದೆ ಆಯನ ಗಾಣದ ಕುಲತಾಗಿ ಹೋಲನ ಮಲ್ಪು ಸರಿ ಅಂಚಿತ್ತನ ಶನಿದೇವರಿಗೆ ಜನ್ಮಜಾತವಾದ ಬತ್ತನ ವಕ್ರಾಶಾಂತ ಬನ್ಪನ ರಡ್ಡು ರೀತಿದ ದೃಷ್ಟಿಳು ಶನಿದೇವರನ ವಕ್ರ ದೃಷ್ಟಿ ಉಂಡಾಯನ ಸಂಪತ್ತು ಮಾಂತ ನಾಶಾದು ಬೋವು ಅಂಚಾಂದ್ ಕಷ್ಟ ಕೊರಿಯರಿಗೆ ಇಪ್ಪನ ಗ್ರಹ ಶನಿ ಅತ್ತಿ ಬಜಿ ಕಷ್ಟ ಮಾತ್ರವೇ ಅತ್ತಿ ಒಂಜಿ ಅಪ್ಪೆ ಅಮ್ಮೆ ಪನ್ಪುನವು ಜೋಕುಳಗಿ ಶಿಕ್ಷಣ ಕೊರ್ಪೆರು ರಕ್ಷಣ ಕೊಲ್ಪೆರು ಅವು ರಡ್ಡಿಲಾ ಕೊರ್ಪೆರು ಪ್ರಪಂಚಡು ಅಂಚ ಇತ್ತಿಂದನೇ ಅಕ್ಲು ಅಪ್ಪಮ್ಮೆಯಿಂದ ಆಪನವು ಪ್ರಪಂಚಕ್ಕೆ ಅವಂದು ಅಂಚಿತ್ತನ ಶನಿದೇವರು ಬಜಿ ಕಷ್ಟ ಮಾತ್ರ ಕೊರ್ಪನತ್ತು ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು ಎಣ್ಣಂತಿನ ಭಾಗ್ಯನು ಕೊರ್ಪುನಂಚಿನ ಯೋಗ್ಯತೆ ಅಧಿಕಾರನ ಜನ್ಮಜಾತವಾದ ಪಡೆದೊಂದು ಬತ್ತನ ಶನಿ ವರ್ಮಗ್ರಹಕ್ಲಡ್ಡ ಶ್ರೇಷ್ಠ ಗ್ರಹ ವಿಕ್ರಮ ಭಾರಿ ಪೊರ್ಲುದ ಮದಿಪುನು ಮದಿತರು ಪಂಡಿತರೆ ಶನಿನ ವರ್ಣನೆ ಸರಿನ ಶ್ರೇಷ್ಠತೆ ವಾನಿಲೆಟ್ಟ ಕಲೆಕಾರ್ಣಿಕನು ತೋಜಾವುನ ಚಿತ್ತನ ಪ್ರಭಾವಿ ಪನ್ಪುನೇನು ಪೊರ್ಲುಡು ಪಂಡರ್ ಅಂಡ ಒಂಜಿ ಸಮಸ್ಯೆ ಉಂಡು ಪ್ರಮಾಣ ಅಂದ ಪನ್ಪುನವು ಇಜ್ಜಂದೆ ಪ್ರಮೇಯ ಅಂದ ಪನ್ಪುನವು ಬರ್ಪುಜಿ ಪ್ರಮೇಯ ಅಂದ ಆವಡು ಅಂಡ ಪ್ರಮಾಣಬದ್ಧವಾದವು ಪಂಡಂಡ ಮಾತ್ರೇ ಸರಿ ಎಂದು ಒತ್ತೊಂಡ್ರೆ ಸಾಧ್ಯ ಆಪುಂಡು ಖಂಡಿತಾನೆ ಈ ಪೊರ್ತುಡು ಶನಿದೇವರನ ಕಲೆಕಾರ್ಣಿಕದ ಬಗ್ಗೆ ವರ್ಣನೆ ಮಲ್ತಾರೆ ಆಂಡ ಇನ್ನು ಪ್ರಮಾಣಾತ್ಮಕವಾದ ನಿರೂಪಣೆ ಮಲ್ಪೆರೆ ದಾನ ಅಂಡ್ಲ ಘಟನೆ ಉಂಡ ಅಂದ ಪನ್ಪುನವು ಇತ್ತೆ ಪ್ರಶ್ನೆ ಪ್ರಮಾಣ ಆಗಿಬೋಡಾದು ಬೇತೆ ಉದಾಹರಣೆ ಕೊರ್ಪು ನಡೆದ ಆ ವ್ಯಕ್ತಿದ ಉದಾಹರಣೆನೇ ಕೊಂಡವು ಪ್ರಮಾಣಬದ್ಧವಾದ ಇಪ್ಪುಂಡು ಪ್ರಪಂಚಕ್ಕೆ ಸ್ವೀಕಾರಾರ್ಹ ಆಪುಂಡವು ಅಂಚಿತ್ತನ ದಾನ ಎಲ್ಲ ಉಂಡೆ ಖಂಡಿತ ಉಂಡೆ ಉಂಟು ಶನಿದೇವರು ಪುಟ್ಟನಗ ನಡೆತಿನ ಒಂಜಿ ಘಟನೆ ಉಂಟು ಓ ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆ ಶನಿಯ ದೃಷ್ಟಿಯು ಬೀಳಿತನು ಕಷ್ಟವಾಗಿ
ರವಿಯ ಸಾರಥಿ ಕಾಲು ಎಳವನಾದವು ನೋಡು ಅಶ್ವಥ ಕಣ್ಣುಗಳು ಕಾಣದೇ ಇರಲು. ಶನಿದೇವರೇ ಜನ್ಮಗೂ ಬಂದಾಗ ಒಂಜಿ ವಿಶೇಷವಾಯಿಂಚಿತ್ತಿನ ಘಟನೆ ನಡತುಂಡು. ಶನಿದೇವರು ಸೂರ್ಯದೇವರು ನಮಗೆ ಸೂರ್ಯದೇವರಿಗೆ ಲೋಕದ ದೇವಶಿಲ್ಪಿಯಾಯನ ವಿಶ್ವಕರ್ಮನ ಮಗಳು ಸಂಜ್ಞಾದೇವಿನ ಮದುವೆಯನ ಸೂರ್ಯದೇವರಿಗೆ ಮನು ಯಮೆ ಯಮುನೆ ಪನ್ಪುನ ಮೂಜಿ ಜೋಕುಗಳನ್ನು ಪಡೆತೊಂಡಿರು. ಸೂರ್ಯದೇವರನ್ನ ಬೆಚ್ಚದ ತೀಕ್ಷ್ಣತ ದಿನರ್ದು ದಿನ ಹೆಚ್ಚಾವೊಂದು ಬೋಪನ ಲಕ್ಷಣನ ತುಯ್ಯಳು ಸಂಜ್ಞಾದೇವಿ ಸರಿ ನೆಕ್ಕದಾದವಳೊಂಜಿ ವ್ಯವಸ್ಥೆ ಒಡು ಇಜ್ಜಂಡ ಕ್ರಮೇಣ ಕಿರಣ ಬೆಳೆವೊಂದು ಪೊಂಡ ಭೂಮಿ ಪೊತ್ತುದು ಬೋವು ಭೂಮಿಗೆ ಶಾಖ ತಳೆತೊಂಡ್ರ ತೀರಂದು ಎಂದು ಯೋಚನೆ ಮಲ್ತನಾಳು. ಸೂರ್ಯದೇವರನ್ನ ಬೆಚ್ಚದ ತಾಪ ಕಡಿಮೆವರೆಗೆ ದಾನ ಮಾರ್ಗ ಉಂಡು ಯೋಚನೆ ಮಲ್ಪರೆಗೆ ಏಕಾಂತನ ವಯಸ್ಸೆ ಅಪ್ಪೆಲ್ಲಡೆ ಬೋಪನ ಅಂದು ಸಂಕಲ್ಪ ಮಲ್ತಾಳು. ಓಹೋ ಅಂಡ ಯೋಚನೆ ಮಲ್ತಳ ದಾಯಕೆಣ್ಣಗೆ ಯಾನ ಅಪ್ಪೆಲ್ಲಡೆ ಪೊಂಡಲ ಎನ್ನ ಸಂಸಾರ ಅನಾಥಾವರೆ ಬಲ್ಲಿ ಪನ್ಪುನ ನೆಲಟು ತನ್ನ ನೆರಳಿಗೆ ಜೀವನ ಕೊಡ್ದು ಅಪ್ಪೆಲ್ಲಡೆ ಪೋಯಳು. ಆ ಕಾಲಗೂ ಸೂರ್ಯದೇವರಿಗೆಲ್ಲ ಸಂಜ್ಞಾದೇವಿನ ನೆರಳು ಪಂಡ ಛಾಯಗೆ ಬಿಟ್ಟು ನಮಗೆ ಶನಿ ಅಂಚಾದು ಶನಿನ ಛಾಯಾಮಾರ್ಥಾಂಡ ಸೂನು ಪನ್ಪುನ. ಓಹೋ ಅಂಡಪ್ಪನಗೆ ಶನಿ ಮಾತ್ರ ನನ್ನ ಮೂಜಿ ಜೋಕುಲು ಬಿಟ್ಟುದೇರಿ ಕುಡುಂಜಿ ಮನು ಬಿಟ್ಟುದೆ ಸುರುತ ಮನು ಲಕ್ಕನೆ ಬಣ್ಣ ಉಂಡು ಉಂದಾಗ ಸಾವರಣಿ ಇಂದು ಬುದರಿಯರು. ಸರಿ ಬೊಕ್ಕ ಶನಿನ ಜನ್ಮಾಂಡು ಬೊಕ್ಕೊಂಜಿ ಪೊಣ್ಣು ಮಗಳು ಬಿಟ್ಟಿಯಾಳು ಅಳಗೆ ತಪಾತಿ ಇಂದು ಬುದರು. ಚಂದ್ರವಂಶದ ಸಂವರಣಕ್ಕೆ ಮದ್ವೆ ಮಲ್ತು ಕೊರಿಯರು ವಸಿಷ್ಠರು ಸಂಧಾನ ಮಲ್ತದು. ಅಂಡ ಈತು ಜೋಕುಲು ಹಿಡ್ದಿಲ್ಲ ಶನಿದೇವರು ಪುಟ್ಟಿ ಸಾತಿಗೆ ತೂಯಿನ ಸೂರ್ಯಮಂಡಲನ್ ದೇವರನಕಳು ನಮ್ಮಾಲಕ್ಕಾತು ನಮ ಮಾತ ಅಧೋಮುಖವಾದ ಜನ್ಮಗು ಬರ್ಪನ ದೇವರನಕಳು ಊರ್ಧ್ವಮುಖವಾದ ಜನ್ಮಗು ಬರ್ಪನಗೆ. ಸರಿ ದೇವರನಕಳು ಮಿತ್ತದು ಒಂದೇ ಬರ್ಪನ ಅಂಚಾದು ಕಣ್ಣಿಜತ್ತದು ತುಯಿನಿ ಸೂರ್ಯಮಂಡಲನ್ ಅಪನಗತ್ತನ ಶಾಂತದೃಷ್ಟಿಯತ್ತ ವಕ್ರದೃಷ್ಟಿ ಶನಿದೇವರನ ವಕ್ರದೃಷ್ಟಿ ಶನಿ ಪುಟ್ಟಿ ಸಾತಿಗೆ ಬೂರ್ಣಿ ಒಡೆಗೆ ಎಣ್ಣಗ ಸೂರ್ಯದೇವರನ ಮಿತ್ತು. ಓಹೋ ಸೂರ್ಯದೇವರಿಗೆ ಕುಷ್ಠರೋಗ ಪ್ರಾಪ್ತಿಯಾಂಡು ಮಾತ್ರ ಇಡೀ ರಥಕ್ಕೆ ಬೂರಿನ ಪರಿಣಾಮವಾದ ರಥೊಡಿತ್ತನ 7 ಕುದುರೆಗೆ ಕಣ್ಣು ತೋಜಿಜಿ ಅರುಣಗೆ ಸಾರಥ್ಯ ಮಲ್ಪರ ಅಂದ ಸೂರ್ಯದೇವರನ ರಥ ಮಧ್ಯಪ ತೊಟೆ ಉಂದುದು ಬೋಂಡು ವಿಕ್ರಮ ದಾನೆ ಪ್ರಪಂಚಡು ನಮಮಾಂತ ಕಣ್ಣುಗೂರ್ನಗ ಜಪ್ಪು ಬಾ ಅಂದು ಬಡಾನಗ ಆಂಡ ದೇವರನಕುಲು ಕರ್ತವ್ಯನ ಯಾವ ಕಾಲಗಳ ಲೋಪ ಮಲ್ಪರಗಿಜ್ಜಿ ಅಕುಲು ತನ್ನ ಒಂಜಂಶೊಡು ಎಂಚಿನ ವ್ಯವಹಾರ ಮಲ್ತಿರಾಂಡಲ ಒಂಜಿ ರೂಪೋಡ ಅಕಲ್ನ ಕರ್ತವ್ಯನ ಮಲ್ತೊಂದೇ ಪೂರಿಂದರ್ಥವು ಅಕ್ಲಿಗೆ ಜಪ್ಪರೆ ಕಣ್ಣದ ರೆಪ್ಪೆನೇ ಇಜ್ಜಿ ನಿದ್ರೆನೇ ಇಜ್ಜಿ ಅಂಚಾದಿ ಕೇಂಡೆಗೆ ಯಾನು ಸಂಚಾರಿ ಈ ಅಂಚಿನ ಸಂಚಾರಿ ಪ್ರಪಂಚದ ಸಂಚಾರಿ ರಡ್ಡು ಜನ ಸೂರ್ಯ ಚಂದ್ರ ಎಂದು ಅಕಲಿಗೆ ಸಂಚಾರೋಡೆ ಎಪ್ಪುನಕುಲು ಸೂರ್ಯ ಚಂದ್ರ ಅಕಲ್ನ ಸಂಚಾರೋಡು ವ್ಯತ್ಯಾಸ ಆದು ಪೋಂಡ ಪ್ರಪಂಚನೇ ತಲ್ಲಣಾದು ಪೋಪುಂಡು ಪ್ರಪಂಚದ ಸ್ಥಿತಿಗತಿ ವ್ಯತ್ಯಾಸ ಆದು ಪೋಪುಂಡು ನವಗ್ರಹಗಳೇ ಸ್ತಬ್ಧವಾದ ಪೋಪುನ ಅಂಚಿನ ಸ್ಥಿತಿ ಪ್ರಾಪ್ತವಾಪುಂಡು. ವಕ್ರದೃಷ್ಟಿದ ಪರಿಣಾಮ ಸೂರ್ಯದೇವರನ ರಥನ ಉಂತುನಗ ದೇವತೆಗಳು ಕಂಗಾಲಾದು ಪೋಯರಿ ನೆಕ್ಕ ದಾನ ಕಾರಣ ಅಂದು ಗೊತ್ತಾನಗ ಶನಿನ ವಕ್ರದೃಷ್ಟಿ ಎಂದು ಗೊತ್ತಾದು ಶನಿನೇ ಪ್ರಾರ್ಥನೆ ಮಲ್ತೊಂಡೇರು. ವಕ್ರದೃಷ್ಟಿ ಬೋದು ಶಾಂತದೃಷ್ಟಿ ಬುರುಂಡು ಕುದುರೆಳೆಗೆ ಕಣ್ಣು ದೋಜಿಂಡಿ ಅರುಣಗ ಸಾರಥ್ಯ ಮಲ್ಪರಾಂಡು ಸೂರ್ಯದೇವರನ ರಥ ಕುಡ ತಿರುಗೆರೆಗೆ ಉಸರಾಂಡು ಯಾನಿಕಿ ಕಥನದಾಯ ಪಂಡೆ ಎಂದು ಕೇಣ್ಣಗ ಶನಿನ ವಕ್ರದೃಷ್ಟಿಗೆ ದಾನೆ ಆಧಾರ ಉಂಡು ಕೇಂಡ ವಕ್ರ ಶಾಂತಗೆ ಒಂಜೇ ಕಥಟು ರಡ್ಡು ಆಧಾರನ್ನ ತೋಜಾಯಿನಾಯಿಯಾನು ಶನಿದೇವರ ಪುಟ್ಟಿಸಾತಿಗೆ ವಕ್ರದೃಷ್ಟಿ ಸೂರ್ಯನ ರಥನ ಉಂತಾಯೇರಿ ಶಾಂತದೃಷ್ಟಿ ಪ್ರಪಂಚ ಯಥಾ ಪ್ರಕಾರಕ್ಕೆ ನಡುಪ್ಲಕ್ಕ ಮಲ್ತೇರಿ ಶಕಚಕ್ಷು ಜಗತ್ತದ ಕಣ್ಣು ಸೂರ್ಯದೇವರು ಪ್ರಪಂಚದ ಅರ್ಘ್ಯ ಕೊರ್ಪುನ ಸೂರ್ಯದೇವರಿಗೆ ಮಾತ್ರ ಬಾಕಿದ ಗ್ರಹಗಳಿಗೆ ಮಾತ್ರ ಅರ್ಘ್ಯಜಿದಾಯ ಕೆಣ್ಣಗ ಸೂರ್ಯ ಬಜ್ಜಿ ಗ್ರಹಣ ನಕ್ಷತ್ರ ನತ್ತತ್ತ ಐದು ಭಿನ್ನವಾಯಿಂಚಿತ್ತನ ನಾರಾಯಣ ಸರಸಜಾಸನ ಹನ್ಯವಿಷ್ಟ ಭಗವಂತೆ ಒಳ್ಳೆ ಕಿರಣದ ಉಲಾಯಿ ಪನ್ಪುನ ನೆಲಟಿ ಅರ್ಘ್ಯ ಕೊರ್ತು ಶುಭ ಸ್ವಾಗತ ಮಲ್ಪೇರು ಪ್ರಪಂಚದ ಬುದ್ಧಿಜೀವಿಳು ಅಂಚಿತ್ತನ ಸೂರ್ಯನ ರಥನ ಮುಂತಾವಡಾಂಡ ಶನಿ ಏರು ಏತು ಪನ್ಪುನೇನು ಪುಟ್ಟನಗನೇ ತೋಜಾಯನೊಂಜಿ ಮಹಾನ್ ಶಕ್ತಿ ಚೇತನ ಉಂಡಾಂಡ ಶ್ರೇಷ್ಠ ಗ್ರಹ ಉಂಡಾಂಡ ಅವು ಶನಿ ವಿಕ್ರಮ ಯಾನು ಏತುಲಾ ಪಣ್ಣೊಳ್ಳಿ ಅಂಡ ಪ್ರಪಂಚಗೂ ಮಾನ್ಯಾವಡಾಂಡ ಕೊಂಚ ರಾಜಮಂತ್ರಿ ಬೂರೋಡು ಈ ನಿನ್ನ ಬಾಯಿಡ್ದು ಶನಿ ಶ್ರೇಷ್ಠ ಗ್ರಹ ಅಂದು ಪ್ರಪಂಚಕ್ಕೆ ಬಂಡಾಂಡ ಪ್ರಪಂಚದ ಪದವಿಗಳಿಗೆ ಮಾನ್ಯ ಆಪುಂಡು ಸಿಂಧು ಆಪುಂಡು ವಿಕ್ರಮಾದಿತ್ಯ ಅಂಚಾದಿ ಶನಿ ಶ್ರೇಷ್ಠ ಗ್ರಹ ವಿಕ್ರಮ ಶ್ರೇಷ್ಠ ಗ್ರಹ ಈರು ಪಂಡರು ಪಂಪುನ ಕಾರಣಗಾದಿಯಾನು ಒತೊನ್ನವು ಸತ್ಯದ್ರೋಹ ಮಲ್ತಲೇಕಾವು ಈ ಪೊರ್ತು ಈರು ಪನ್ನ ಪಾತೆರಡು ಶನಿನ ಮಹಿಮೆ ಉಂಡು ನೀರು ತಿರಿಪಾಯರ ಪಿದಣ್ಣಿ ಈರ್ನ ಮದಿಪುಡು ಇಂಕ ಶನಿನ ಮಹಿಮೆ ತೋಜೊಂದಿಜ್ಜಿ ಶನಿನ ಕ್ರೌರ್ಯ ತೋಜೊಂದುಂಡು ಅಯ್ಯ ಮಗನಾದ ಪ್ರಶ್ನೆ
ಕೊಟ್ಟ ಮುಂದಷ್ಟು ಕಷ್ಟವು ಕೊಡುವನ ಎನ್ನ ಚಪ್ಪಾಳೆ ಹಾಕುತ್ತ ವಿಕ್ರಮನಗುತ್ತ ಗ್ರಹಗತಿನ ತೆರಿನ ಜ್ಯೋತಿಷ್ಯರ್ ನಕಲು ಮಾತ ಜೋಕಲು ಪುಟ್ಟಿ ಕೂಡ್ಲೆ ಜಾತಕನು ತೂನಗ ಒಂಜಿ ನಿರ್ಧಾರಗ ಬರ್ಪೇರಿ ಎಂಚ ಜೋಕುಲು ಬೊಡ್ಚಾಂದನ ನಕ್ಷತ್ರೋಡು ಪುಟ್ಟಿಯರಿಂದಾಂಡ ಅಪ್ಪೆ ಅಮ್ಮಗ ಅನಿಷ್ಟ ಅಂದ್ ಅನ್ನಂದು ಆಂಡ ಜ್ಯೋತಿಷ್ಯ ಚಕ್ರೋಡೆ ಈ ಪೊರ್ತುಗಾನಗ ಆ ಗ್ರಹಸ್ಥಾನನೆ ಅಲಂಕಾರ ಮಲ್ತೋ ನಂಚಿತ್ತನ ಯೋಗ್ಯತೆ ಇತ್ತನಕ್ಲು ಸೂರ್ಯಲಾತೆ ಶನಿಲಾತೆ ಅಂದವ ಅಂಡ ಅಮ್ಮೆ ಮಗೆ ಎಂದು ಪನ್ಪು ನಾವು ಲೋಕ ಉಪ್ಪುನ ವಿಚಾರ ಆ ಅಮ್ಮಗ ಮಗೆ ಅಂದತ್ತ ಶನಿ ಹಾ. ಸೂರ್ಯಗ ಮಗೆ ಅಂದತ್ತ ಆ ಅಪಗಾಂಡ ಮಗೆ ಆದ ಅಮ್ಮಗ ಕೊರಡಾಯಿನಂಚಿತ್ತನ ಗೌರವದಾನೆ ಉಂಡಾಯಿನ ಏತು ಕೊರಿಯರ ಪನ್ಪು ನಾವು ಪ್ರಶ್ನೆ ಆ ಪುಟ್ಟುನಗನೆ ಪುಟ್ಟಾಯಿನ ಅಮ್ಮನ ಮಿತ್ತ ದಿಟ್ಟಿದೀದು ಬೊಲ್ದು ಕೊಟ್ಟ ಬೂರು ಲೆಕ್ಕ ಮಲ್ತಿರಂದಾಂಡ ಅಂಚಿತ್ತನ ಮಗೆ ವಾ ಲೆಕ್ಕದ ಮಗೆ ವಾ ಶ್ರೇಷ್ಠ ಮಗೆ ಆ ಆಯ ಮಗೆ ಅಪನ ಯೋಗ್ಯತೆನೆ ಸುರುಟು ಕಳೆ ಒಂದೇ ಆ ಬೊಕ್ಕ ಈರೇಪನ್ನ ಪಾತೆರಡು ಎಂಜ? ಸುಮಾರು ಸದೃಳು ಪುಟ್ಟೊಂದು ಬರ್ಪುಂಡು ಎಂಜ ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು ಆ ಪರಿಣಾಮನು ಕೊರ್ನಗನೆ ಒಂಜಿ ಎಡ್ಡೆ ದೃಷ್ಟಿನ ದೀತುಂಡ ಆ ಅವು ಒಂಜಿ ಲೋಕ ಮಾನ್ಯತೆಯನ್ನು ಪಡೆತು ಆ ಆಂಡ್ ಒಂಜಿ ವೇಳೆ ಕ್ರೂರ ದೃಷ್ಟಿನೇ ದಿಯೇ ಆ ದೀದು ದೆಪ್ಪುನಗ ಆ ದಾನೆಲ್ಲ ಕೊರ್ತು ಪಡಾಂಡು ಆ ಹೆಚ್ಚಿಗೆ ದಾನೆಲ್ಲ ಪ್ರಯೋಜನ ಆಪು ಲೆಕ್ಕ ಮಲ್ತುದ್ವೇರಿಂದಾಂಡ ಇನ್ನು ಒತ್ತೊಂದಲ್ಲಿ ಅನುಗ್ರಹ ಅಂದು ಆ ಆಯನ ಸಾರಥಿಗೆ ದುಂಬೆ ಕಾರಿಜ್ಜಿಗೆ ಆ ಆಯನ ಕಾರಣ ಅಲ್ಲ ಒಂಜಿ ಸರಿ ಮಲ್ತುದುಂದಾಂಡ ಹೊರ ಶನಿ ಪತ್ತುಂಡಲ್ಲ ಪೋನಗ ಸರಿಮಂತೆ ಶನಿಯಿಂದ ಅಲ್ಲ ಮಂತೊಲಿ ಆ ಹೌದಲ್ಲ ಜಿತ್ತನೆ ನಿತ್ತ ಲೆಕ್ಕನೆ ಆ. ಬೊಕ್ಕ ದಾನೆ ಪ್ರಯೋಜನ ಅಂಡು ಆ ಅಂಚಾದ್ ಪುತ್ರನೇ ಇವನೀಗ ಆ. ಅಪುತ್ರ ಪೂಜಾ ಯೋಗ್ಯತೆ ಎಂದು ಪನ್ಪು ನಾವು ಬರ್ಪುನಿ ದೈವತ್ವ ಇತ್ತಂಡ ಮಾತ್ರೆ ಆ ರಕ್ಕಸೆರೆಗಳ ವರ ತಿಕ್ಕುಂಡು ಆ. ಆ ವರುಣಕಲು ಬೊಡ್ಚಾಂದನಕ್ಕೆ ಪ್ರಯೋಜನ ಮಲ್ಪುನು ಅಂದವ ಅವೇ ರೀತಿ ಶನಿಗ ತಿಕ್ಕನ ಅನುಗ್ರಹಲ ಅಮ್ಮೆರ್ನ ಮಿತ್ತ ಪೂರ್ಣಂಚಿತ್ತನ ಕ್ರೂರ ಪರಿಣಾಮದ ಪ್ರಭಾವಡು ಲೋಕಮಾನಾದಿಗೆ ಪನ್ಪು ನಾವು ತಿಕ್ಕುನ ಯೋಗ್ಯತೆನೆ ದೆತ್ತು ಕಳೈ ನಡೆಗೆ ಶನಿ ಪೂಜಾರ್ ಹೆತ್ತು ಶನಿ ಕುಪುತ್ರಿ ಶನಿ ಅಪುತ್ರಿ ತಾಟಿ ಬಟ್ಟುದು ಬನ್ಪೆ ತಡಿ ಬಟ್ಟುದು ಬನ್ಪೆ ಈರ್ನ ಮಾತೆರೆಗೂ ಬೆಲೆಗೊಪ್ಪುಜೆ ಅನು ವಿಕ್ರಮಾರ್ಜನ ಮಾಡಿದ ಮೋದಿಗೆ ಅರ್ಥ ಸಂಭವ ಗಗನ ಯೋನದಿ ನಿಷ್ಕ್ರಮಿಸಿದಿರೆ ಹೇಳಿ ಕಿಡಿಗಿಡಿಯಾಗಿ ಕಂಗೆಡಿಸಿ ವಿಮಾನಗಳು ಕುಳಿತು ಶನಿ ರಾಜ ಅಂತರಿಕ್ಷದೆ ಹೋಗುತ್ತಿರಲು ಮರುಡನೆ ವಿಕ್ರಮ ನುಡಿದ ಮಾತು ಶನಿ ಶನೈಶ್ವರಿ ಶನೀಶ್ವರಿ సూర్యదేవర్ల ఛాయాదేవిల అకల్లా దాంపత్యుడు పుట్టినాయి ద్వంద్వమయమైనవు ఈ ప్రపంచ భూలోకొడిచ్చినంచిన ద్వంద్వ మిత్తమిరిలోకొలడిజ్జి ద్ವಂದ್ವಮಯವಾಯಿನಂಚಿನ ಭೂಲೋಕಡು ಕತ್ತಲೆ ಉಪ್ಪುನಗೆ ಬೊಲ್ಪು ತೋಜಿಂಡ ಕತ್ತಲೆ ಉಪ್ಪುಜಿ ರಾತ್ರ ಬೇತೆ ಪಗೆಲು ಬೇತೆ ಸೂರ್ಯದೇವರು ಬೊಲ್ಪುದ ಸಂಕೇತ ಛಾಯಾದೇವಿ ಬಣ್ಣ ನಿರೇಳು ಕತ್ತಲದ ರೂಪ ಭೂಲೋಕಡು ಕತ್ತಲೆದೊಟ್ಟಿಗೆ ಬೊಲ್ಪು ಸೇರಂಡ ಅಲ್ಪ ಕತ್ತಲನೇ ಉಪ್ಪುಜಿ ಅಂಡ ಮಿತ್ತಲೋಕದ ವಿಶಿಷ್ಟತೆ ತೂಲೆ ಕತ್ತಲದೊಟ್ಟಿಗೆ ಬೊಲ್ಪು ಸೇರಂಡ ಒಂಜಿ ಶಕ್ತಿ ಬುಟ್ಟುಂಡು ಛಾಯಾ ಮಾರ್ತಾಂಡ ಸಂಭೂತಿ ಪುಟ್ಟುನಗ ಇತ್ತಿನ ಬುಧರು ಶನಿ ನಡಕ್ಕೆನು ತೂದು ಶನೈಶ್ವರಿ ಬಿರ್ದು ದಿಕ್ಕಿನವು ಶನೀಶ್ವರಿ ಈ ಪ್ರಪಂಚಡು ಒಂಜಿ ಶಕ್ತಿದಾಯಕ ಬೋಡಾಂಡು ಕಾರುಣ್ಯ ಮೂರ್ತಿಯಾಯಿನಂಚಿನ ದೇವರು ಕಾರುಣ್ಯನು ತೊಜಿಪಾವನ್ನು ಒಟ್ಟಿಗೆ ದಂಡನೆಲ ಕೊರಡಾಪುಂಡು ಕರ್ಮು ಬುಳೆಯಾಡಿದ್ದು ನೀರು ನಮ ರಟ್ಟನಗ ಕರ್ಮು ಮಾತ್ರ ಬುಳೆವು ನತ್ತು ಕರ್ಮದೊಟ್ಟಿಗೆ ಪಜಿರು ಬೊಡ್ಚಂದನದ ಇಲ್ಲ ಬುಳೆ ಉಂಡು ಐಕ್ಯದ ರಟ್ಟದೆ ನೀರಿಂದ ಅರ್ಥ ಅತ್ತು ಆ ನೀರು ಮಾಡಿದ ಕರ್ಮುಗೆ ಆಂಡಲ ಪರಿಟಂಚ ಬುಳೆ ಉಂಡು ಅಂಚನೆ ಸೃಷ್ಟಿ ಕಾರ್ಯಡು ಸಜ್ಜನರು ಮಾತ್ರ ಪುಟ್ಟು ನತ್ತು
ದ್ವಂದ್ವಮಯವಾಯಿನ ಪ್ರಪಂಚೋಡು ಬೊರ್ಚಂದಲ ಬುಟ್ಟುಂಡು ಅಂಚಿನ ಬೊರ್ಚನ್ನ ಅಧರ್ಮದ ರೋಗಗು ಸರಿಯಾಯಿನ ಮರ್ದು ಮಲ್ಪರೆ ಒಂಜಿ ಶಕ್ತಿ ಬೋಡು ಆ ಮರ್ದು ಕೈಪೆವು ಒಂದು ಕೆಂಡ ಶಕ್ತಿನ ಸೃಷ್ಟಿ ಶನಿನ ಸೃಷ್ಟಿ ಶನಿ ಪನ್ಪುನ ಶಕ್ತಿದ ಸೃಷ್ಟಿ ನಾರಾಯಣ ದೇವರನ ಸಂಕಲ್ಪ ಎಂಕ ಸುರುಕು ದಿಕ್ಕಿನ ವಕ್ರ ದೃಷ್ಟಿ ಅಂದಾತ ಅಂದ ಅಮ್ಮೆರನೆ ತೂಯ್ಯಾನು ನರಮನೆ ಗಂಡ ಸ್ವಭಾವ ಉಪ್ಪುನು ದೇವರಿಗೆ ಉಪ್ಪುನು ಪ್ರಭಾವ ಅಂಚಾದೇ ಸುರುಕು ಪ್ರಭಾವನು ತೊಜಿಪಾಯಿನು ಆ ಪ್ರಭಾವನು ತೊಜಿಪಾದು ಶನಿನ ಮಹಿಮೆ ಎಂಚಿನ ಅಂದು ತೊಜಿಪಾಯಿನು ದೇಗ ಕೆಲವರ ಬೇಲೆ ಮಲ್ತದ ಪುದರ್ ಬರ್ಪುನು ಒಂಜಿ ಪುದರ್ ಬಚ್ಚಿ ಬೊಕ್ಕ ಹೆಚ್ಚ ಬೇಲೆ ಮಲ್ಪೊಡಿದ್ದಿ ಪುದರಡೆ ನಡಪುಂಡು ಸುರುಕೆ ಶನಿ ಪನ್ಪುನವು ಕ್ರೂರ ಗ್ರಹ ಪನ್ಪುನಂಚಿನ ಒಂಜಿ ಪುದರ್ ನೆಗಳ್ತೆ ಲೋಕಕ್ಕೆ ಗೊತ್ತಾಂಡ ಬೊಕ್ಕ ಹೆಚ್ಚ ಬೇಲೆ ಮಲ್ಪೊಡಿದ್ದಿ ಐತೆ ನಡಪುಂಡು ಅಂಜನ ಬೇಲೆ ಮಲ್ಪರ ತೀರ್ಜಿಂದತ್ತು ಅನಿವಾರ್ಯ ಅಂಡ ಬೇಲೆ ಮಲ್ಪನಾಥ ಸಾಮರ್ಥ್ಯಲ ನಾರಾಯಣ ದೇವನ ಸಂಕಲ್ಪ ಉಂಡು ನಮಕ್ ಈಶ್ವರ ದೇವರನೇ ಹೊರಪೀಡನೆ ಮಲ್ಪರೆ ಬೋದಿತ್ತೆ ಎನ್ನ ಅಣ್ಣೆವರು ಇಲ್ಲ ಯಾಮೆ ಆಗೊಂಜಿ ಪುದರುಂಡು ಸಮವರ್ತಿ ಇಂದು ಮಲ್ಲಾಯ ಉಪ್ಪಡು ಎಲ್ಯಾಯ ಉಪ್ಪಡು ಪಾಪದಾಯ ಉಪ್ಪಡು ಬೋಡಾಯಿನಾಥ್ ಇತ್ತನಾಯ ಉಪ್ಪಡು ವಿದ್ಯಾವಂತೆ ಉಪ್ಪಡು ದಾಲ ಗೊತ್ತಿಜ್ಜನ್ನ ಪೆದ್ದ ಉಪ್ಪಡು ఆయన వర్తన సమా ఉప్పుడు ఆగ ಒಂಜಿ ರೀತಿ ಇಂಬ್ಯಾಗ ಒಂಜಿ ಲೆಕ್ಕ ಅಂದು ಪೂಜಿ ఆయన ಮೆಗ್ಗಿಯಾನು ದೇವರಾಡು ಲೋಕೋಡು ಪುಟ್ಟಿನ ಜೀವೇ ಅವಡು ನಮ ಮಲ್ಪನ ಕರ್ತವ್ಯಡು ಭೇದ ಮಲ್ಪರ ಇಜ್ಜಿ ತಾರತಮ್ಯ ಉಂಡು ತಾರತಮ್ಯ ಬೇತೆ ಭೇದ ಬೇತೆ ತಾರತಮ್ಯ ಇಜ್ಜಂದೆ ಪ್ರಪಂಚನೇ ಇಜ್ಜಿ ಅಮ್ಮೆ ಬೇತೆ ಮಗೆ ಬೇತೆ ಬುಡಜ್ಜಿ ಬೇತೆ ಅಪ್ಪೆ ಬೇತೆ ಭೇದ ಮಲ್ಪರ ಇಜ್ಜಿ ದೇವರ ನಡೆ ಬೋನಗೆ ಯಾನೆಗೆ ನೆಂಚ ಬರೋಲಿ ಇರ್ನ ರಾಶಿಗೆ ನರಮಂಡಿ ಕೇಂಜರೇಜಿ ನಮ್ಮ ಬೊಗ್ಗುನಿ ಅಂಚಂದ ಪೋವಂತೆ ಕೊಲ್ಲು ಜಾನು ಶನೀಶ್ವರೇ ಬನ್ಪುನ ಬಿರ್ದು ಎನ್ನ ಕರ್ತವ್ಯ ಹೊಡಿತನ ನಿಷ್ಠೆಗೆ ತಿಕ್ಕಿನಂಚಿನ ಬಿರ್ದು ದೇವ ಧರ್ಮಲ್ಲ ಮಾನವ ಧರ್ಮಲ್ಲ ಒಂದೇ ರೀತಿ ತೂಕರಾಪುಜಿ ಮಾನವರಿಗೆ ಒಂಜಿ ಧರ್ಮ ಉಂಡು ಮಾನವರಿಗೆ ಒಂಜಿ ಪಾತ್ರದ ವ್ಯಾಪ್ತಿ ಉಂಡು ಅಯ್ಯ ಮಗೆ ಆಪೆ ಅಮ್ಮೆ ಆಪೆ ಕಂಡನಿ ಆಪೆ ಪಲಯಾಪೆ ಮೆಗ್ಗ್ಯಾಪೆ ಇದಕ್ಕೆ ಮಾತ್ರ ಧರ್ಮ ಉಂಟು ದೇವರಿಗೆ ಉಂಡ ದೇವರಿಗೆ ಇಜ್ಜವು ದೇವರ ನಾವು ದೇವಧರ್ಮ ದೇವರ ಲೋಕಗು ಪಾಠ ಮಲ್ಪರೆ ಬೋರ್ಡ್ ಅದು ಒಂಜಿ ತೋಜುನು ಮಾತ್ರ ದೇವರ ಮಲ್ತನೇನು ಪೂರ ಲೋಕದ ಆದರ್ಶ ಅಂದದೆ ತೊಂದ್ರೆ ಆಪುಜಿ ದಾಯಗ ಆಪುಜಿ ఆయన ఆదర్శ అందదే తొండ మాತೆರ್ಲ ఆయన బొడిది సరి ఉండంత వరకు సూకే వాడటవు సీతే సూకు వాడది లక్కు వత్తొలంದು ಮಾತರ್ನ ಬಡಿದಿಲ್ಲ ಸೂಕು ವಾಡ್ರಾಪುಂಡ ಅಲಡೆತ್ತಿನ ದಿವ್ಯ ಶಕ್ತಿ ಬೇತೆ ಒಂಜಿ ಪ್ರಕರಣ ಲೋಕಡು ಮಾತಾ ಸಾಮಾನ್ಯ ಧರ್ಮಗು ನಿರ್ಣಯಾಪನ ಪ್ರಕರಣ ಅತ್ತು ಪ್ರಕರಣ ತೂಪುನತ್ತು ಪ್ರಕರಣದ ಉಲಾಯ್ದ ತಾತ್ಪರ್ಯ ಎಂಚಿನ ಅಂದು ತೋಡಾಯಿ ತಾತ್ಪರ್ಯ ಎಂಚಿನ ಅಂದು ತೂನಾಗ ನಮಕ್ ನಿಜವಾಯಿನ ಯಥಾರ್ಥ ಗೊತ್ತಾಪುಂಡು ರಾಮಾಯಣ ನೋಡುತ್ತಿಡು ರಾಮದೇವರನವು ನಮಕ್ ಆದರ್ಶ ಅಂದು ನರಮಣಿಪುರ ಪನ್ಪೇರು ರಾಮದೇವರನ್ನ ಬಡಿದಿನ ರಕ್ಕಸೆಕೊನ ಇಲಕ್ಕ ಮಾತೆರ್ನ ಬಡಿದಿನ ರಕ್ಕಸೆಕೊನಪ್ಪೇದ ಆದರ್ಶ ಅತ್ತು ಮಾತೆರೆಗಳ ಸಮುದ್ರನು ದಾಂಟದ ಪೋರೆ ಆಪುಣು ಪನ್ಪುನಂಚಿನ ಅನಿವಾರ್ಯತೆ ಪನ್ಪುನು ಬರ್ಪುಣು ಪನ್ಪುನವ ಆದರ್ಶ ಅತ್ತು ಮಾತೆರೆಗಳ ರಕ್ಕಸನ ಕೆರಿಯರ್ ಒಂಜಿ ಅನಿವಾರ್ಯತೆ ಬರ್ಪುಡು ಪನ್ಪುನವ ಆದರ್ಶನೇ ಅತ್ತು ಐಟಿ ಇದನ್ನ ತಾತ್ಪರ್ಯ ಎಂಚಿನ ಮೋಹ ಪನ್ಪುನಂಚಿನ ಕಡಲಿನ ದಾಂಟದು ರಾಗದ್ವೇಷ ಪನ್ಪುನಂಚಿನ ರಕ್ಕಸೆರನೆ ಕೇರ್ದು ಶಾಂತಿ ಪನ್ಪುನ ಬೊಡೆದಿನ ಏರು ಕೈತಲದಿ ಒಂಡೆನ ಆಯ್ ರಾಮನಿಗೆ ಕೈತಲಪೆ ಆಯ್ತ ಅರ್ಥ ಆಯ್ತ ತಾತ್ಪರ್ಯ ಪ್ರಕರಣ ತೂದು ಸಮುದ್ರನ ದಾಂಟು ನಾವು ಮಾತ್ರ ಆದರ್ಶ ಅಂತ ತೇರಿಂದ ಹಾಗೆ ಪ್ರಕರಣ ಮಾತ್ರ ಗೊತ್ತು ತಾತ್ಪರ್ಯ ಗೊತ್ತು ಇಂದ ಅರ್ಥ ಸೂರ್ಯ ದೇವರನ ಮಿತ್ತ ವಕ್ರ ದೃಷ್ಟಿನ ದೀದು ಅರೆಗೆ ಕೊಟ್ಟ ರೋಗ ಬರ್ಪು ಲೆಕ್ಕ ಮಲ್ತದ ಕೈ ಸಾರಥಿನ ಕಾರಿಜ್ಜಂದ ಲೆಕ್ಕ ಮಲ್ಪುನಂಚಿನ ಅನಿವಾರ್ಯತೆ ದಾಯ ಒತ್ತಡು ಲೋಕದ ಕೊಂಚ ಪಾಠ ವಕ್ರ ದೃಷ್ಟಿದಿಂದ ಎಂಜಿನ ಹಾಪುಂಡು ಶಾಂತ ದೃಷ್ಟಿದಿಂದ ಎಂಜಿನ ಹಾಪುಂಡು ಇಂದೇನು ತೊಜಿಪಾಯಿನಿ ಬೇತ ಬೇತ ಯುಗೊಡ್ದಿಂಚ ಯಾನು ಉಲ್ಲೆ ಅಂಡ ಈತ ಯುಗೊಟ್ಟು ಇಂಕ ಬೇಲೆ ಹೆಚ್ಚ ಇಜ್ಜಾಂಡು ದಯಗಿಜ್ಜಿ ಕೃತ ಯುಗೊಟ್ಟು ಅಧರ್ಮದ ರೋಗ ಕಡಿಮೆ ನಾಲು ಪಾದಲ್ನ ಧರ್ಮದೇನು ಧರ್ಮ ಪನಪನಂಚಿನ ಗೋವು ಪೆತ್ತ ಊರ್ದು ಇತ್ತೋಲು ಅಪಗ ನಮಕ್ ಬೇಲೆ ಇಜ್ಜಿದುಲೆ ತ್ರೇತೆಗೆ ಬನ್ನಗ ಮೂಜಿ ದ್ವಾಪರಕ್ಕೆ ಬನ್ನಗ ರಡ್ಡು ಕಲ್ಜುಗೆ ಬನ್ನಗ ಒಂಜೆ
ರೋಗ ಒಂತೆ ಉಪ್ಪುನಾಗ ನಮಕ್ ಮಲ್ಲ ಬೇಲೆಪ್ಪುಜಿ ಪಂಡಿತರಿಗೆ ಬೇಲೆಪ್ಪುನೇಪ ರೋಗ ಹೆಚ್ಚಾವಂತ ಹೋಯ್ಲೆಕ್ಕ ఒక ರೋಗದಲ್ಲ ಒಂಜಿ ಪ್ರಭಾವ ಪರಿಣಾಮ ಅಂದುಂಡು ರೋಗ ಒಂಜಿ ಸುರೂತ ಹಂತೊಡಿತನ ಮಲ್ಲ ಮರ್ದು ಕೊರಡು ನೀ ಜಲ್ಯ ಗುಳಿಗೆ ಕೊರಂಡೆ ಅವನು ಒಂಚೂರು ಹೆಚ್ಚಾಂಡ ಕಷಾಯ ಕೊರಡ ನನಲ ಹೆಚ್ಚಾಂಡ ಗುಳಿಗೆ ಕಷಾಯದೊಟ್ಟಿಗೆ ಪಥ್ಯವನೋಡ ಅವನು ನನಲ ಇನ್ನು ಮೀರ್ದು ಬೋಂಡ ಶಸ್ತ್ರಕ್ರಿಯೆ ಐಕ ಶಸ್ತ್ರಕ್ರಿಯೆನೆ ತುಂಡೆ ಮಲ್ಪಡತ್ತೆ ಅಲ್ಪದ ಆ ಒಂಜಿ ಅಂಗೋನ್ ಈ ಕಲ್ಚಿಗೋಡು ಎನ್ನ ಅಗತ್ಯ ಉಂಡು ದಾಯಗ ಅಧರ್ಮದ ರೋಗ ಮೂಜಿ ಪಾದೋಡುಂಡು ಒಂಜಿ ಪಾದೋಡು ಮಾತ್ರ ಧರ್ಮ ಪನ್ಪುನ ಉಪ್ಪುನು ಅಂಚಾದೆ ಕಲಿಯುಗ ವರದೆ ಸಾತ್ವಿಕ ರೂಪದ ನಾರಾಯಣ ದೇವರ ಕೃತಯುಗಕ್ಕೂ ಸಾತ್ವಿಕದೊಟ್ಟಿಗೆ ರಾಜಸ ಸೇನೆಂಚಿನ ರಾಮದೇವರು ತ್ರೇತೆಗು ಅಂಚಿಡು ದೇವರು ಅಂಚಿಡು ರಾಜಸಲಾತ್ತು ಇಂಚಿಡು ಸಾತ್ವಿಕಲಾತ್ತು ಒಂಜಿ ರೀತಿಯ ದ್ವಂದ್ವ ತಂತ್ರ ಬಂಡ ತಂತ್ರ ಕುತಂತ್ರ ಬಂಡ ಕುತಂತ್ರ ಕೆಲವೇರು ನೂದೆಟ್ 5 ಜನ ಕೃಷ್ಣದೇವರನ್ನು ಒತ್ತೊಂದು ಬೇರು ನೂದೆಟ್ 5 ಜನ ಆರು ಮಲ್ತನವು ಕುತಂತ್ರ ಅನ್ನೊಂದು ಬೇರು ಅಂಚಿನ ದೇವರ ಮಲ್ತನವು ಸರಿಯಾ ತಪ್ಪ ಇಂಚಿನ ಒಂಜಿ ಸ್ಥಿತಿ ಇಟ್ಟಿತ್ತಿನ ಕೃಷ್ಣದೇವರು ದ್ವಾಪರದ ದೇವರು ಕಲ್ಜಿಯೋಗಾನಾಗ ಅಕ್ಕಲು ಮೂಜ್ಜಲ್ಲ ಹತ್ತು ಕಲಿಯುಗ ವರದೆ ಯಾನ್ ಗ್ರಹರಾಜೆ ಶನಿ ಅಂಚಂದು ಯಾನ್ ಕಲಿಯುಗ ವರದಿಂದ ಯಾನೇ ಬಣ್ಣೊಂದು ಬರ್ಪುನ ಒಂಜಿ ಮಾಧ್ಯಮ ಬರ್ಚ ಅಕ್ಕಲೆಲ್ಲ ಬೇತೆ ಬೇತೆ ಭಕ್ತ ಮಾಧ್ಯಮಲು ಪನಂದು ಬತ್ತನ್ನು ಏನನ್ನು ಮನೆಯರೆ ಏರುಲ್ಲೆರು ಕೇನುವೆ ಎಂದು ಎನ್ನ ವಿಮಾನ ವಿಮಾನ ಬೇತದಲತ್ತಿ ಎನ್ನ ವಿಮಾನ ಕಾಕಾ ವಾಹನ ಕಕ್ಕೆದ ಮಿತ್ತು ಕುಲ್ಲುದು ಕರ್ಪದ ರಥ ಕಪ್ಪು ರೂಪದ ಯಾನ್ ಸಂಚಾರಕ್ಕೆ ಪಿದಣ್ಣಗ ಎಂಚಿನವು ಕೇಂಡಿನಿ ಶನಿದೇವತಾನು ನಿಂತರು ಎಲ್ಲ ಜನರು ಕೇಂಡತ್ತ ಸ್ವರ ಎಂಚಿನವು ಶನಿನಿಂದ ಓಲು ಒಂದು ಕೇಂಡ ತಿರ್ತುಪ್ಪು ನಂಚಿನ ಚಕ್ರವರ್ತಿನ ಅರಂತಡೆ ಚಕ್ರವರ್ತಿ ಆಯ್ನಂಚಿನ ವಿಕ್ರಮಾದಿತ್ಯನ ಆಳ್ವಿಕೆದ ಕೇಂದ್ರ ಸ್ಥಾನ ಆಸ್ಥಾನ ఆయన పండితెరుగుల ఆయగల అప్పునంచిన వివాద వాగ్వాద ಸಂವಾದಗುಲ ವಾಗ್ವಾದಗುಲಪ್ಪನ ವ್ಯತ್ಯಾಸವೇ ಸಂವಾದೋಡು ಓವು ಸರಿ ಇಂದ ನಿರ್ಣಯ ಆಪನು ಈ ವಿವಾದ ಅಂಡ ಎಂಚಿನ ಆಪನ ಗೊತ್ತುಂಡ ಓವು ಸರಿ ಇಂದ ನಿರ್ಣಯ ಆಪನತ್ತು ಏರು ಸರಿ ಇಂದ ನಿರ್ಣಯ ಆಪನು ಇತ್ತ ಓವು ಸರಿ ಪನ್ಪು ನಾವು ಬರಿಕ ಬೋತುಂಡು ಏರು ನಾವು ಸರಿಯಿಂದ ಆತನಿತ್ತು ಏರು ಸರಿಯಿಂದ ನಿರ್ಣಯ ఆయనకు ವೈಚಾರಿಕ ವಿರೋಧ ಅಂತ ಅರ್ಥ ಆಯ್ತು ವೈಯಕ್ತಿಕ ವಿರೋಧ ಅಂತ ಅರ್ಥ ಶನಿನಿಂದ ಮಲ್ತದ ಚಕ್ರವರ್ತಿನ ಸ್ಥಾನ ಉಪ್ಪನಾಯವರಿ ಶನಿನ ಪೂಜೆ ಮಲ್ಪೊರ್ಚಿ ಇಂದೊಂಜಿ ಘೋಷಣೆ ಮಲ್ಪೆ ಎಂದ ಅಂಡ ಇದಕ್ಕೆ ಸರಿಯಾಗಿನೊಂಜಿ ವ್ಯವಸ್ಥೆ ಆವರ್ಚ ಎಲ್ಲಿಯಾಯ ಮಲ್ಪನೆಕ್ 4 ದಿನ ಕಡೆಸದು ಕರಿದು ಕೊರಂಡಲ ಮಲ್ಲ ಎತ್ತು ಅಂಡ ಮಲ್ಲಾಯ ಮಲ್ತನೆಕ್ ಆಯ್ನ ಹತ್ತು ಬೇಗ ಕೊರಡು ದಯಗ ఆయన 4 ಜನ ತೂಂದು ಉಪ್ಪಿರು 1000 ಜನ ತೂಪುನ ಜಾಗುಡುಪುನಾಯೇ ಒಂಜೊಂಜಿ ಪಾತೆರ್ನಾಗ ಒಂಜೊಂಜಿ ಪಜ್ಜದಿನಾಗಲ 1000 ಖರ್ಚು ಆಲೋಚನೆ ಮಲ್ಪೊಡು ಅಂಚಿನಲ್ಪ ತತ್ತದೇ ಎಂದಾಂಡ ಆಗ ಸರಿ ಆಯ್ನ ದಂಡನೆಯನ್ನು ಕೊರಡು ದಂಡನೆಯನ್ನು ಕೊರಿಯಡೆ ಬರೋದು ಮೂಲೆ ಉಪ್ಪುನತ್ತು ತೀರ್ಥ ಜತ್ತದ ಆಯನ ಎದುರು ತೋಜೋಡು ಅಂಚಾದೆ ಕಕ್ಕೆದೊಟ್ಟಿಗೆ ತೀರ್ಥ ಜತ್ತದೆ ಆಯನ ಆನೆ ಬಾಕಿಲ್ದೆ ಎದುರು ದತ್ತ ಕಾರದಿದು ದಾದತು ಒಂದುಲ್ಲೆ ಹೊರಡ್ದೊರಣೆಯನ್ನು ಆಸ್ಥಾನ ಅಂದ ಪನಪನವು ಮೌನಗು ಜಾರ್ದು ಬೋಡು ಮಾತೆರ್ನ ಮೋನೆ ತೂನಗ ಪೋಡಿಗೆದ ಆ ಭೀತಿದ ವಾತಾವರಣ ತೋಜೊಂದುಂಡು ಕಪ್ಪುದ ಕರಿಮುಗಲೊಂಜಿ ಬಾನೊಡ್ದು ತಾನಾದು ಬರುದೆತ್ತದು ಎನ್ನ ಆಸ್ಥಾನನು ಪ್ರವೇಶ ಮಲ್ತನ ಅಂದ ಪನ್ಪಿ ಲೆಕ್ಕನೆ ತಿಳಿಲ್ದ ಸ್ವರೊಟ್ಟು ಗಕ್ಕೆಲೊಂದು ಒಂಜಿ ರೂಪ ದತ್ತ ಕಾರದ ಉಂಗುಟನು ಎದುರುದೀದು ಎನ್ನ ಆಸ್ಥಾನ ಪ್ರವೇಶ ಮಲ್ಪನಿನತು ಒಂದುಲ್ಲೆ ಏರು ದಾಯೆ ಕಣ್ಣು ಜತ್ತು ತೋನಗ ಸ್ಪಷ್ಟ ಒಂದುಂಡು ವಾ ಶನಿದೇವರಣೆಯಾನ ಕೆಲವೇ ಕ್ಷಣತ್ತ ತುಂಬ ದೂಷಣೆ ಮಲ್ತೆನ
ಆ ಪಂಡಿತರ ಮಲ್ತನಂಚಿತ್ತನ ರೂಪದ ವರ್ಣನೆಗೆ ಸದೃಶವಾಯಿನಂಚಿತ್ತನ ರೂಪ ಇನಿ ಆಸ್ಥಾನಗೂ ಬೈದನಿಂದ ಅಂಡ ಬತ್ತನಾರು ಶನಿದೇವರು ಪನ್ಪುನವು ಸ್ಪಷ್ಟ ಕಲಿಯುಗಡು ದೇವರ ಪ್ರತ್ಯಕ್ಷಗೂ ಗೋಚಾರಗೂ ತುಯ್ಯರ ತಿಕ್ಕು ಜರಿಗೆ ಆಂಡ ವಿಕ್ರಮಾದಿತ್ಯ ಚಕ್ರವರ್ತಿ ದೇವಲೋಕದ ಸಂಪರ್ಕನು ಪಡೆವನ್ನ ಪುಣ್ಯಾತ್ಮೆ ಆಯಿನ ಯಾನವಲ್ತನಂಚಿತ್ತನ ದೋಷದ ಪರಿಣಾಮ ಎಂಕಿ ಎಚ್ಚರಿಕೆ ಕೊರಿಯರೆ ಬೋಡಾದ ದೇವರೇ ರೂಪದೆತ್ತದ ಬತ್ತೆರು ಪನ್ಪುನವು ಸ್ಪಷ್ಟ ಅನುಗ್ರಹ ದೇವತೆಯಾದ ಶನಿ ಬೈದ್ಯರು ಪನ್ಪುನವು ಅರ್ನ ಮೋನೆ ತೂನಗ ಗೊತ್ತಾಪುಡು ಗೆಂಡದ ಬರ್ಸನು ಕಣ್ಣಿಡು ದುರ್ತೊಂದು ಬತ್ತಿನ ದೇವರೇನೆ ಶಾಂತ ರೀತಿಡು ಉಪಚಾರ ಮಲ್ಪುನವು ಅರಸ್ವಾಯಿನ ಚಕ್ರವರ್ತಿ ಆಯಿನ ಎನ್ನ ಧರ್ಮ ಕುಲದನ ಪೀಠನು ಬಿಡುತ್ತೆ ಎದುರುಗು ಬೈದೆ ಶನಿದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದು ಆರ್ನ ಎದುರುಡು ಆರ್ನ ಪುಣ್ಯಪಾದಗೂ ಪುಟ್ಯಪಾಡದು ನಮಸ್ಕಾರನು ಕೊರುಡು ಶನಿದೇವ ಈರ್ನ ಪುಣ್ಯಪಾದಗೂ ವಿಕ್ರಮಾದಿತ್ಯ ಮಲ್ಪಿನ ಭಕ್ತಿದ ನಮಸ್ಕಾರ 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 ನಿನ್ನ ನಮಸ್ಕಾರ ಏನೋ ರಾಜ ನಿನಗೆ ಏನೋ ರಾಜ ನಿನಗೆ ಇಷ್ಟೊಂದು ಗರ್ವವೇ? ನಿನ್ನ ಗರ್ವವು ನಾನು ನೋಡು ಬಿಡಿಸುವೆ. ವಿಕ್ರಮ ಶನಿದೇವ ಲಕ್ಕದ ಬತ್ತದ ಕೈ ಮುಗಿದು ಎಂಕ್ ತರೆ ತಗ್ಗ ಅದು ನಮಸ್ಕಾರ ಮಲ್ತಾನ ಅಂದ ದೇವರೇ ನೀ ನನ್ನ ಎಡತ್ತ ಕಾರಣ ದಂಟನೆ ಚೆಲ್ಲದೆ ಶಿವ ಶಿವ ವಿಕ್ರಮ ಶನಿದೇವ ಎನ್ನ ರೂಪ ತೋಜಂದೇವ್ ಪುನಂಚಿನ ಪೊರ್ತುಗು ಪಂಡಿತೆರಡ ಬೋಡಾಯಿನಾತ್ ಎನ್ನ ನಿಂದನ ಮಲ್ತದು ಹಾ ಯಾನು ಎನ್ನ ರೂಪನು ನಿನ್ನ ಆಸ್ಥಾನಡು ತೊದಿಪಾದಾಗ ಹಾ ದಾನಯ ಕೈ ಮುಗಿನ ನಾಟಕ ಮಲ್ಪೋನ ಓ ವಿಕ್ರಮ ಶನಿದೇವ ಅವ ಅಂಚನೆ ಹಾ ಒಂಜಿ ನರಮಾನಿ ಆ ಏರಿಂದ ತೋಡು ಉಂದಾಂಡ ಹ್ಮ್ ಆಡ ಬೋಡಾಯಿನ ತುಪ್ಪೊಡಿಗೆ ಹ್ಮ್ ಒಂಜಿ ನರಮಾನಿ ಆಯನಕುಲು ಏರಿಂದ ತೋಡು ಉಂದಾಂಡ ಹ್ಮ್ ಆಡ ದಾಲ ಉಪ್ಪರವಲ್ಲಿಗೆ ಹ್ಮ್ ಆಡ ದಾಲ ಇಜ್ಜಂದು ಉಪ್ಪುನಗಲ ಆಯನ ಒಟ್ಟಿಗೆ ಏರುಲ್ಲೇರು ಹಾ ಅಕಲು ನಿಜವಾದ ಆಯನ ಮುಟ್ಟದ ಅಕಲು ಒಂದು ಲೆಕ್ಕ ಹ್ಮ್ ಒಂಜಿ ನರಮಾನಿ ಏರಿಂದ ತೋಡ ಹಾ ಆಡ ದಾಲ ಇಜ್ಜಂದು ಉಪ್ಪುನಗ ತುವರಲ್ಲ ಸರಿ ಉಪ್ಪಿ ಹ್ಮ್ ಏತು ವಿನಯ ಎಂಚಿನ ನಮಸ್ಕಾರ ಏತು ಪಾಪ ಓ ಪೂರ ಉಪ್ಪುಂಡು ಹಾ ಒಂಚೂರು ಪ್ರಸಿದ್ಧಿ ಒಂಚೂರು ಅಧಿಕಾರ ಒಂಚೂರು ಸಂಪತ್ತು ಹಾ ಇಂದು ಮಾತ ಬತ್ತುಂಡ ಓ ಆಯನ ನಿಜ ವರ್ಣ ನಿಜ ಆಯ್ನ ಬಣ್ಣ ಲೋಕ ಗೊತ್ತಾಗ ಹಾ ಯೌವನ ಉಂಡು ಹಾ ಧನ ಸಂಪತ್ತು ಹ್ಮ್ ಪ್ರಭುತ್ವ ಹ್ಮ್ ಇಂದೆತ್ತೊಟ್ಟಿಗೆ ಅವಿವೇಕತೆ ಹ್ಮ್ ಇಂದುಲ ಸೇರ್ತುಂಡು ಹ್ಮ್ ಇಂದೆಟ್ಟು ನಾಲೆಟ್ಟು ಒಂಜಿ ಬತ್ತುಂಡನೇ ಆಯನ ಪತ್ತೊಂಡ್ರೆ ಆಪುಜಿ ಹ್ಮ್. ಇನ್ನು ನಾಲಲ ಬತ್ತುಂಡು ಹಾ ಒಂಜಿ ಕಾಲಡು ಹಾ ದೇವಲೋಕಡ ಆಯ್ನಂಚಿನ ಒಂಜಿ ವ್ಯಾಜಗು ತೀರ್ಮಾನ ಕೊರಪುನಂಚಿನ ಎತ್ತರದ ಜಾಗಡಿತ್ತನಾಯಿ ಅಂದು ಆದಿ ಅಪ್ಪನ ಅನುಗ್ರಹವನ್ನು ಪಡೆಯಿನಾಯಿ ಹಾ ಆ ದೇವಿಡ ಕತ್ತಿನದ ತೊನ್ನಾಯಿ ಅಂದು ಮಹಾಕಾಳೇಶ್ವರನ ಅನುಗ್ರಹ ನರಸಿಂಹದೇವನ ಅನುಗ್ರಹ ಹಾ ಇನ್ನು ಮಾತ ಇತ್ತುಂಡಲ ನಿನ್ನ ತರೆ ಕಡರ್ನ ಅಹಂಕಾರ ಓ ಹೊರರ ಹೆಚ್ಚ ಭಕ್ತಿ ಇತ್ತುನಲ್ಲ ಅಹಂಕಾರ ಅಂದ ಯಾನೇ ಮಲ್ಲ ಭಕ್ತಿ ಹ್ಮ್ ಯಾನ ಮಲ್ತನವು ನಡಪುಂಡು ಹಾ ಇಂದು ಒರಿಯನ ಮಂಡೆಗೆ ಬತ್ತುಂಡ ಹಾ ಆಯ ಬೊಕ್ಕ ಮುರ್ಕು ಏಂದೆ ಲೆಕ್ಕ ಕೀರ್ತಿ ಪನ್ಪುನ ಸುದೆಟ್ಟು ಹಾ ತೇಲ್ನು ಏರು ಇಂದು ಕೇಂಡ ಹಾ. ಯಾನು ದಾಲಾತ್ ಇಂದು ಏರು ಹಗುರಾದು ಆಯ ಮಾತ್ರ ತೇಲ್ನು ಹ್ಮ್ ಯಾನು ಪೂರಲ ಬಂಡದು ಮಂಡೆಗೆ ಏರೆಗೆ ಅಡರುಂಡ ಹಾ. ಆಯ ಕೀರ್ತಿ ಪನ್ಪುನ ಸುದೆಟ್ಟು ಮುರ್ಕೋಂದು ಪೋಪಿ ಹೋ ಈ ಮುರ್ಕುನ ಕಾಲ ಬರ್ಪುಲೆಕ್ಕ ಒಂಜಿ ಪಾತರ ಬಂಡ ಪುರೋಹಿತನ ಎದುರು ಹಾ ಪಂಡಿತರನ ಎದುರು ಹಾ ಶನಿ ಪುತ್ರನೇ ಹತ್ತು ಬಂಡನ ಹ್ಮ್ ಶನಿ ಅಪುತ್ರೇ ಬಂಡನ ಅಂದು ದೇವರೇ ನಿಕ್ ಓಲಗಡುಕುಲೊಂದು ಪ್ರಹ್ಲಾದನ ಕತೆ ಬನ್ನಗ ಪುತ್ರ ಧರ್ಮ ನೆನಪಾಪು ಜಯ ನಿಕ್ ಹಾ ಅಮ್ಮೆ ಬನ್ಯನ ಏತಿ ಆಯ ಮಲ್ತದೆ ಹಾ ಹರಿಯಿಂದ ಬನೊರ್ಚಿಯಿಂದ ಆಯನ ಅಮ್ಮೆ ಏತ್ ಸರ್ತಿ ಉಂತಾದೀತೆ ಹಾ ಹರಿಯಿಂದ ಬನಂದೆ ಕುಲದೇನಾಯಿ ಹ್ಮ್ ಹ್ಮ್ ಓ ಪ್ರಧಾನ ಓ ಗೌಣ ಹಾ ಈ ಪ್ರಜ್ಞೆ ಇತ್ತನ ಗೊತ್ತಾಪುಂಡು ಹ್ಮ್. ಆಯ ಅಮ್ಮಗ ತತ್ತನತ್ತ ಆಯ ನಾರಾಯಣ ಭಕ್ತಿ ಅಂಚಾದ ಅಮ್ಮೆ ಬನ್ನೇನು ಆಯ ಒಯ್ಯಿನ ಮಲ್ಪಂದೆ ಹಾರ ಅಂದ್ ಬನಂದೆ ಹರಿಯಿಂದೆ ಪಂತೆ ಓ ಇಂದು ಗೊತ್ತಾವಡುಂದಾಂಡ ಆಯನ ಪಾತ್ರ ಆಯನ
ಸ್ಥಿತಿ ಇಂದು ಪೂರ ಗೊತ್ತಾವಡು ಹಾ ಧರ್ಮ ಮಾತಾಕೊಡಿಲ್ಲ ಒಂಜಿ ಅತ್ತು ಆಹಾ ಪಾತ್ರ ಕ್ಷೇತ್ರ ಪರಿಸ್ಥಿತಿ ಕಾಲ ಅಂದಕ್ಕೆ ಧರ್ಮ ಬದಲಾ ಒಂದು ಪುಂಡು ಹಾ ದೇವ ಧರ್ಮದ ಲೆಕ್ಕ ಮಾನವ ಧರ್ಮ ಅತ್ತು ಹ್ಮ್ ಹ್ಮ್ ಬ್ರಹ್ಮೆ ಮಗಳನ ಮದಿಮೆ ಎಂದು ಊರ್ದಕ್ಕಲುಪುರ ಮಗಳನ ಮದಿಮೆ ಅಂಡ ಅವು ಧರ್ಮ ಅಂದ ಆಪುಜಿ ಹ್ಮ್ ಪರಶುರಾಮಿ ಅಪ್ಪೆನ ತಾರೆ ಕಟ್ತೆ ಎಂದು ಲೋಕದಕ್ಕಲುಪುರ ಅಪ್ಪೆನ ತಾರೆ ಕಟ್ತಂಡ ಅವು ಧರ್ಮ ಆಪುಜಿ ಹಾ ಅಕ್ಕಲೆಗ ಅವು ಧರ್ಮ ದಾಯಗ ಹಾ ಅಕ್ಕನ ತೇಜಸ್ಸು ಮಲ್ಲೆ ಹಾ ಅಕ್ಕಲ ವರ್ಚಸ್ಸು ಮಲ್ಲೆ ಹಾ ಅಂಚದ ಅಕಲು ಮಲ್ತೆ ನಾವು ನಡಪ್ಪುಂಡು ಹ್ಮ್ ಅಕಲು ಆ ಬ್ರಹ್ಮೆ ಮಲ್ತೆತ್ತ ಹ್ಮ್ ನಮಕ್ ಆದರ್ಶ ಆತ ನವ ಮಲ್ಪುಗ ಅಂದ ಬಿದಡಿಯರಿಜ್ಜಿ ಹ್ಮ್ ಪರಶುರಾಮೆ ಮಲ್ತೆತ್ತ ನವ ಮಲ್ಪುಗ ಅಂದ ಬಿದಡಿಯರಿಜ್ಜಿ ಹ್ಮ್ ದಾನೆ ನವಗ್ರಹ ಪೂಜೆ ಮಲ್ಪುನ ಎತ್ತೈ ಹ್ಮ್ ಪಲಯನ ಬಡಿದಿನ ಸೇರ್ನೆ ಬೃಹಸ್ಪತಿನ ತ್ಯಾಜ್ಯ ಎಂದು ಬಂಡನೈ ಹ್ಮ್ ಗುರುನ ಬಡಿದಿನ ಸೇರ್ನೆ ಅಂಚಿನ ಚಂದ್ರ ಬೊರ್ಚಿಯಿಂದ ಬಂಡನೈ ಹ್ಮ್ ಲೋಕಡು ಉಪ್ಪರವಲ್ಲಿಯಿಂದ ಏರೇನು ಪನ್ಪೆರ ವೈದಿಕರು ಪೂರ ಹಾ. ಅಂಚನ ರಕ್ಕಸೆರು ಮಲ್ಲಾಪು ಲೆಕ್ಕ ವಿದ್ಯೋಪದೇಶ ಮಲ್ಪನಂಚಿನ ಶುಕ್ರ ಬೊರ್ಚಿಯಿಂದ ಪನ್ಪರಾಯಿ ಹ್ಮ್ ಇಜ್ಜತ್ತ ಹ್ಮ್ ಜಲಂಧರ್ನ ಮರಣಗು ಬೋಡಾದ ವೃಂದನ ಪಾತಿವ್ರತ್ಯನ ಆಳು ಮಲ್ತನಂಚಿನ ನಾರಾಯಣ ದೇವರನ್ನ ಸರೀಚಿಂದ ಮನ್ಪನ ಹಾ ಅಂಜನ ಶನಿನಿಂದೆ ಮಲ್ತ ಅಂತ ಬಂಡ ಅರ್ಥ ಎಂಚಿನವು ಹಾ ಈ ಒಂಜಿ ಪ್ರಕರಣನು ಸಾಧ್ಯವಂತವಾದ ತೂವಂದೆ ಹಾ ಕಣ್ಣಿಗೆ ಒಂಜಿ ಅಹಂಕಾರದ ಕುಂಟುನು ಕಟ್ಟದು ತೂವರ ಬಿದರ್ದ ಅಂದರ್ಥ ಓ ಕಣ್ಣಿಗೆ ಕುಂಟು ಕಟ್ಟದು ಏತಮಲ್ಲ ಕನ್ನಡಿದೆದುರು ಅಂತುಂಡಲ್ಲ ಆಗ ಮೋನದ ದರ್ಶನ ಆಪುಜಿ ಹ್ಮ್ ಏರೆಗ ಅಹಂಕಾರ ಪನ್ಪುನಂಚಿನ ಕುಂಟು ಕಣ್ಣಿಗೆ ಕಟ್ಟದುಪ್ಪುಂಡು ಆಗ ನಿಜವಾಯಿನ ಅಂತರಂಗದ ದರ್ಶನ ಆಪುಜಿ ಹಾ ಅಂಚಾದೆ ಗರ್ವಡು ಹಾ ಪ್ರಭುತ್ವಡು ಅವಿವೇಕಡು ಹಾ ಶನಿನಿಂದೆ ಮಲ್ತನಂಚಿನ ನೀನನು ಬುಡುವೆ ಅಂತ ಹೇಳಿದ ಪಂಡ ಅನ್ಯ ರಾಶಿ ನಾನು ಅನ್ಯ ರಾಶಿ ನಾನು ಮತ್ತೇನು ಕೇಳಿಲ್ಲ ಎಂದು ತೋಸರಿ ದೇವ ಹೇಳಿ ಹೊರಟ ವಿಕ್ರಮ ಸೂರ್ಯಪುತ್ರ ಮಲ್ತನಂಚಿನ ಅಪರಾಧ ಹ್ಮ್ ಐಕ ಸರಿಯಾಯಿನ ದಂಡನೆ ಅವಡು ಹಾ ದಂಡನೆ ಆಯಿಜಿಂದ ಅಂಡ ಹ್ಮ್ ಈ ಮಲ್ತನ ಅಪರಾಧ ಮಲ್ಲ ವಿಷಯನೇ ಆಪುಜಿ ಹ್ಮ್ ಪ್ರಪಂಚಡು ವೈಚಾರಿಕವಾದ ತೂಪುನ ಬೇತೆ ಭಾವನಾತ್ಮಕವಾದ ತೂಪುನ ಬೇತೆ ಹ್ಮ್ ಶ್ರದ್ಧೆದ ವಿಷಯನು ದೇವರನ ವಿಷಯನು ವೈಚಾರಿಕವಾದ ತೂಪುನ ಇಜ್ಜಿ ಐನು ಭಾವನಾತ್ಮಕವಾದ ತೋಡ ಐನು ಹ್ಮ್ ಐನು ಭಾವನಾತ್ಮಕವಾದ ತೂವಂದ ವೈಚಾರಿಕವಾದ ವಿಮರ್ಶೆಗೆ ಬಿದಂಡೆಂಚಿನ ಈ ಹಾ ಏಪಗುಲ ಶಿಕ್ಷಾರ್ಹೇನೆ ಓಹೋ ಪದ್ರಾಡು ರಾಶಿಡ್ಲ ಎನ್ನ ಪ್ರಭಾವ ಉಂಡು ಹ್ಮ್ ಜನ್ಮೋಡು ಯಾನು ಬತ್ತುಂಡ ಸರ್ವಾಂಗೀಣವಾಯಿನ ನಷ್ಟ ಓ ದ್ವಿತೀಯೋಡು ಬತ್ತುಂಡ ಆದಾಯಡು ನಷ್ಟ ಹಾ ತೃತೀಯೋಡು ಬತ್ತುಂಡ ಎಡ್ಡೆ ಉಂಡು ಸಾಹಸ ಪ್ರವೃತ್ತಿ ಓ ಚತುರ್ಥೋಡು ಬತ್ತುಂಡ ಈ ಪುಟ್ಟಿನ ಇಲ್ಲಡಿಗ ಅನಿಷ್ಟ ಅರಿಷ್ಟ ಓ ಪಂಚಮುಡು ಬತ್ತುಂಡ ಬುದ್ಧಿದ ಮಿತ್ ಪ್ರಭಾವ ಓ ಕೆಲವರು ಮತ ಬಾಯಿಗೆ ಬತ್ತಲೆಕ್ಕ ಬಾತಿರ್ವೀರಿ ಕೆಲವರು ಮತ ಲೋಕದ ಅಕ್ಕಲಿಗೆ ವಿಕೃತ ಅಂತ ತೋಜಿನ ಬೇಲೆ ಮಲ್ಪೇರಿಂದ ಅಕ್ಕಲಿಗೆ ಪಂಚಮುಡು ಶನಿ ಉಳ್ಳೆ ಎಂದೇ ಲೆಕ್ಕ ಹ್ಮ್ ಷಷ್ಠೋಡು ಬತ್ತುಂಡ ವೈರಿನಾಶ ಸಪ್ತಮುಡು ಬತ್ತುಂಡ ಸ್ತ್ರೀ ಪೀಡನೆ ಹ್ಮ್ ಅಷ್ಟಮುಡು ಬತ್ತುಂಡ ಅಪಮೃತ್ಯು ಬತ್ತುಂಡ ರೋಗ ಬಾಧೆ ಹ್ಮ್ ನವಮುಡು ಬತ್ತುಂಡ ಭಾಗ್ಯ ನಷ್ಟ ಹಾ. ದಶಮುಡು ಬತ್ತುಂಡ ಕೀರ್ತಿ ವೃದ್ಧಿ ಏಕಾದಶುಡು ಬತ್ತುಂಡ ಸರ್ವಾಂಗೀಣ ಅಭಿವೃದ್ಧಿ ಹಾ ದ್ವಾದಶುಡು ಬತ್ತುಂಡ ಆದಾಯ ಬರ್ಪುನೇಜ್ ಓ ಇಂದು ಎನ್ನ ಪದ್ರಾಡು ರಾಶಿ ಪದ್ರಾಡು ಪ್ರಭಾವ ಹಾ ನಿನ್ನ ಜನ್ಮ ರಾಶಿ ತುಲಾ ರಾಶಿ ಹಾ ನಿನ್ನ ದ್ವಿತೀಯ ವೃಶ್ಚಿಕ ನಿನ್ನ ದ್ವಾದಶ ಕನ್ಯಾ ಹಾ ಕನ್ಯಾ ರಾಶಿಡು ಪೊಗ್ಗುದು ಓ ನಿನ್ನ ದ್ವಾದಶ ರಾಶಿಡು ಹಾ ನಿಕ್ನಡ ಎಂಚಿನ ಮಾತ ಉಂಡ ಐನು ಪೂರ ದೆತ್ತದು ಜನ್ಮಡು ಉಂತುದು ದ್ವಿತೀಯೋಡು ನೀನನ್ನು ಪೂರ ತೂಲಿತ್ತದು ನೀನನ್ನು ಅಸ್ಕಾದು ಅಳುಕಾದು ನೀನನ್ನು ಪುಂಟುದು ದೆತ್ತದು ಹಾ ಯಾನು ಮಲ್ತನ ತಪ್ಪಾಣದು ನಿನ್ನ ಉಲೈ ನಿಕ್ಕ ಗೊತ್ತಾವಡು ಹಾ ಆತ ಮಲ್ತದು ಪಾಡುವೆ ರಡ್ಡರೆ ದಲಕ 7 ವರ್ಷ ಹಾ ನಿನ್ನ ಮೂಜಿ ರಾಶಿಲೆಡು ನೀನು ಅಸ್ಕಾದು ಅಳುಕಾದು ಯಾನ ಮಲ್ತನವು ತಪ್ಪಾಂಡು ಪಂಡದು ನಿನ್ನ ಅಧಿಕಾರ ಕಳೆ ಒಂದು ತಾಟಿ ಬೊಟ್ಟಿನ ನಿನ್ನ ಕೈ ಇಜ್ಜಂದ ಲೆಕ್ಕಾದು ಇಜ್ಜಂದನ ಮಲ್ಪಂದನ ಅಪರಾಧಗು ಅಪವಾದ ಬತ್ತದು ಹಾ ನಿಕ್ಕ ದಾಲ ಇಜ್ಜಂದ ಲೆಕ್ಕ ನಟ್ಟು ಪರದೇಶಿನ ಸ್ಥಿತಿನ ಯಾನ ಕೊಂದತ್ತು ಜಿ ಯಾನ ಛಾಯಾ ಮಾರ್ತಾಂಡ ಸಂಭೂತಿ ಹಾ. ಶಾನಿ ಶಾನೀಶ್ವರೇ ಅತ್ತೆ ದೇವರೇ ಓ ಪಿದಡೊಂದುಲ್ಲರ ಆ. ಪೋವಡೆ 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 ಹಿಂದೆಂದು ಶನಿದೇವರು ಹೇಳಿ ಹೊರಡುವ ಸಮಯದಿ
ವಿಕ್ರಮರಾಜನು ಬಂದು ಶನಿದೇವರ ಚರಣಕ್ಕೆ ನಮಸ್ಕರಿಸಿ ನಮೋ ನಮಃ. ಶನಿದೇವರ ಚರಣಕ್ಕೆ ನಮಸ್ಕರಿಸಿ ನನ್ನ ಅಪರಾಧವನ್ನು ಕ್ಷಮಿಸಬೇಕೆಂದು ಬೇಡಿಕೊಳ್ಳುತ್ತ ನನ್ನ ಅಪರಾಧವನ್ನು ಕ್ಷಮಿಸಬೇಕೆಂದು ಬೇಡಿಕೊಳ್ಳುತ್ತ ಶನಿದೇವ ಶನಿದೇವ ಯಾನ ಮಲ್ತನವು ಅಪರಾಧಾಂಡ ಪನ್ಪುನಂಚಿತ್ತನ ಪ್ರಜ್ಞೆ ಎಂಕ ಬೈತಂಡು ದೇವರೇ ಹಾ ಒರೆಯನ ಅಹಂಕಾರಿಂದ ಅತಂದಾಂಡ ಅಥರ್ವಣಿಯಿಂದ ಅತಂದಾಂಡ ಒಂಜಿ ಬೊಡ್ಚಾಂದನಾಯನ್ನ ತೀರ್ಮಾನ ಮಲ್ಪಡುಂದಾಂಡ ಹಾ ಒಂಜೇ ಕ್ಷಣತಾಯನ ಪ್ರವರ್ತನೆ ಈಗ ಕಾರಣ ಆಪುಜಿ ಒಂಜಿ ಮೊಂಡುವಾದನು ಒರಿ ಮಲ್ತದು ಹಾ. ಅವೇ ಸರಿಯಿಂದ ಪಂಡದು ಪಿರಲಾ ಹಾ. ಅರ್ಗಂಟ ಪತ್ತಿಯನ್ನ ಅಂಡ ಹಾ. ಅಯನ ಒಂಜಿ ದುಷ್ಟಿಯಿಂದ ತೀರ್ಮಾನ ಮಲ್ಪುಲಿ ಹಾ ಎಂಕ ಮಲ್ಲ ಸದರಾದುವರಿದನ ಒಂಜಿ ವಿದ್ಯಮಾನ ಹಾ ಕ್ಷಣ ಕಾಲಡು ಈರೇನು ತುಯ್ಯೆ ಈ ರೂಪಡು ಈರ್ನ ಅಟ್ಟಹಾಸನು ತೂದು ಈರ್ ಬರುವರಂದು ಪನ್ಪುನ ನಿರೀಕ್ಷೆ ಇಜ್ಜಿ ಹಾ ಯಾನ ಮಲ್ತನವು ಸರಿಯಾ ತಪ್ಪ ಅಂದ ಪನ್ಪುನಂಚಿತ್ತಿನ ವಿಮರ್ಶೆಗೆ ಏನನೇ ಯಾನು ಒಟ್ಟುನಗ ಒಂಜಿ ರೀತಿದ ಕಿಂಕರ್ತವ್ಯತಾ ಮೌಢ್ಯತೆ ಹಾ ಈರ್ ಇಂಚ ಪನ್ವರಂದು ಯಾನು ಗಿರೆತ್ತಜಿ ದೇವರೇ ಹಾ ಕರುಣಾಮೂರ್ತಿಲು ದೇವೇರ್ ನಕ್ಲು ಯಾನು ತೆರಿನಾಯಿ ಹಾ ಈ ಪೊರ್ತುಗಾನಗ ಪಶ್ಚಾತ್ತಾಪ ಅಂದು ಪನ್ಪುನವು ಎನ್ನ ಉಡಲಡು ಬೈದನು ಯಾನು ಮಲ್ತನವು ಸಮಾಂದಿ ಯಾನು ವಾಕಾರಣುಗಳ ಪನಯೆ ಹಾ ಮಲ್ಲ ಪೀಟಡು ಕೊಲ್ಲುದು ಹಾ. ಈ ಪೊರ್ತುಡು 4 ಜನಕ್ಕೆ ಎಡ್ಡೆ ಪಾತೆರನು ಪನ್ಪುನಾಯಿ ಹಾ. ತಪ್ಪು ಸಾದಿನ ನಡಪನಕ್ಲಿನ ಸರಿ ಸಾದಿಗ ಕನಪುನಂಚಿನ ಯೋಗ್ಯತೆ ಇತ್ತಿನಾಯಿ ಹಾ ಯಾನೇ ದೇವನಿಂದೆ ಮಲ್ತೆ ಹಾ. ತತ್ವನಿಂದೆ ಮಲ್ತೆ ಹಾ. ಬ್ರಹ್ಮನಿಂದೆ ಮಲ್ತೆ ಹಾ. ಮೂಜಿ ಮೂಜಿ ಬಗೆತ ಅಪರಾಧನು ಮಲ್ತೆ ಅಂಡ ಒಂಜೇ ಪಾತೆರಕ್ಕೆ ಎನ್ನುವೆ ದೇವರೇ ಎಂಜಿನವು ಎಂಕ ಇರು ಪ್ರವೇಶ ಮಲ್ತದ ರಾಶಿ ಪ್ರವೇಶ ಮಲ್ತದ ಕಷ್ಟ ಕೊರ್ಪೆ ಎಂದು ಪಂಡೊಂದುಲ್ಲರು ಅಂದು 7 ವರ್ಷ ಕನ್ಯಾ ರಾಶಿಗೆ ಯಾನು ಪೊಕ್ಕುವೆ ಎಂದು ಪನ್ಪಿ ಪಾತೆರನು ಪಂಡರು ಹಾ ರಾಶಿ ಚಕ್ರಡು ಈರ್ಣವಾಯಿನಂಚಿತ್ತನ ಸಂಚಾರ ನಿರಂತರ ದೇವರೇ ಅಂದು ಈರ್ ಶನೈಶ್ಚರಿ ಹಾ ನಿಧಾನವಾದ ಅಂಡಲ ಸಮ ಹಾ. ಬರ್ಪುನ ಪೊರ್ತುಗೀರ್ ಬರ್ಪರೆ ಹಾ ಈ ಪೊರ್ತುಗಾನಗ ಎನ್ನ ಬಾಯಿಡ್ದು ಈ ಪಾತೆರ ದಾಯ ಬತ್ತಂಡು ಈರ್ ಬರ್ಪರಂದು ಪನ್ಪುನ ಕಾರಣೊಡ್ದಾದ ಬತ್ತಂಡ ಅತ್ತು ಎನ್ನವಾಯಿನ ಬುದ್ಧಿ ವೈಕಲ್ಯ ಅಂದ ಪನ್ಪುನವು ಈರ್ ಬರ್ಪರಂದು ಪನ್ಪುನೆಡ್ದಾದೇ ಎಂಕ ಬತ್ತಂಡ ದಾಯ ಪಂಡ ಶಾಸ್ತ್ರ ತೆರೀದು ಒಂಜಿ ಚೂರು ಪೊಲ ಬಿತ್ತು ನೆಡ್ದಾವರ ಎನ್ನ ಬಗ್ಗೆ ಯಾನೇ ಒಂಜಿ ಪಾತೆರದ ತೀರ್ಮಾನಗೂ ಬರ್ಪುನು ದೇವರೇ ಹಾ ನರಮಾನಿ ಹಾಳಾಪುನ ಪೊರ್ತು ಬನ್ನಗ ಹಾ ದೇವರೇ ದಾನ ಮಲ್ಪೇರಿಗೆ ಹಾ ಆಗ ಒಂಜಿ ದುರ್ಬುದ್ಧಿನ ಕೊರ್ಪೇರಿಗೆ ಹಾ. ಆಯನ ಬುತ್ತಿನ ಹಾಳು ಮಲ್ಪೇರಿಗೆ ಹಾ ಆಯನ ಬುತ್ತಿಗೆ ಅಯನೇ ಕಾರಣನ ಅಂದ ಕೇಂಡ ಹಾ ಶಾಸ್ತ್ರಡೊಂಜಿ ಉತ್ತರ ಒಪ್ಪುಂಡು ಹಾ ಅವಕ್ಕೆ ಆಯನ ಕರ್ಮ ಕಾರಣ ಅದುಪ್ಪುಂಡು ಹಾ ಆಂಡಂದುವೇ ಪ್ರಶ್ನೆನ ಯಾನದ ಇಂಡ ಹಾ ಒಂಜಿ ಪರಂಪರೆಡು ಎನ್ನವಾಯಿನ ಜೀವಿತದ ಇನಿಮುಟ್ಟದ ಅವಧಿಡು ಹಾ ಯಾನು ತೆರಿದುವರಿಯಾಗ ಅನ್ಯಾಯ ಮಲ್ತೀಜಿ ಹಾ ಇನಿಮುಟ್ಟ ಯಾನಂಚಿತ್ತಿನ ದ್ರೋಹನು ದೇವನಿಂದೆ ನಾವಡು ತತ್ವನಿಂದೆ ನಾವಡು ಅತ್ತಡ ಉವೇ ರೀತಿದ ಅಪರಾಧ ನಾವಡು ತೆರಿದು ಯಾನ ಮಲ್ತೀಜಿ ಹಾ ದಾಯಗಿಂಚ ಆದು ಪೋಂಡು ಅಂಚಾಯನ ಹಿಡಿದು ಸಮಾಧಾನ ಯಾನ ಪನ್ಪುನ ಈತೆ ದೇವರೇ ಈರಡನ್ ಭಿನ್ನಯ ಮಲ್ಪುನ ಈತೆ ದಾದಾವು ಎಂಕೀರ್ ಮಾಪು ಕೊರ್ಲೆ ಎಂಕ ಶಿಕ್ಷೆನ ಕೊರಡ್ಚಿಂದ ಪನ್ಪಿನ ಶಿಕ್ಷೆ ಕೊರ್ಲೆ ಹಾ. ಆಂಡ ಈರು ಕೊರ್ಪುನ ಈ ಕಠೋರವಾಯಿನ ಶಿಕ್ಷೆ ಹಾ. ಎರಡು ನಟ್ಟು ಪರದೇಶಿ ಲೆಕ್ಕ ಮಲ್ಪರು ಹಾ ಎನ್ನ ಸರ್ವ ವಿಧವಾಯಿನಂಚಿತ್ತನ ಆದಾಯನು ದೆಪ್ಪುವರು ಹಾ ಲೋಕಬಾರಿ ಮಂದೆದಂಚಿ ದಿಟ್ಟಿನ ದೀದು ಒಂಜಿ ಚಕ್ರವರ್ತಿ ಪನ್ಪುನಂಚಿತ್ತನ ಕಾರುಣ್ಯನು ದೀದು ಯಾನ ಮಲ್ತನಂಚಿತ್ತನ ಈ ಅಪರಾಧಗೂ ಪಶ್ಚಾತ್ತಾಪದ ಪ್ರಾಯಶ್ಚಿತ್ತ ಅಂದ ಪನ್ಪುನೇನು ಯಾನು ಮಲ್ತನಾಡೆಗೆ ಹಾ ದೇವರೇ ಓ ಶಿಕ್ಷೆಡು ಒಂಜಾತ ಕಡಿಮೆನು ಮಲ್ಪುಲೆ ಮಾಪು ಕೊರ್ಲೆ ಎರಡ ಅನುಗ್ರಹ ಮಲ್ಪುಲೆ ಅಪ್ಪೆ ಮನಸ್ಸು ಪನ್ಪುನವು ದೇವತೆಗಳು ಉಂಡು ಪನ್ಪುನೇನು ತೆರಿದು ಇರ್ನ ಕಾರು ಪತ್ತದ ಕೇಳೊಂದುಲ್ಲೆ ಕ್ಷಮೆ ಕೊರದು ಪೋಲೆ ದೇವರೇ ಈತ ಮಲ್ಲ ಶಿಕ್ಷೆನು ಕೊರಡೆ ಕೊರಡೆ ಕೊರಡೆ
ವಿಕ್ರಮ ದೇವರೇ ಪಶ್ಚಾತ್ತಾಪ ಪನ್ಪು ನಾವು ನಾಲೈದ ಕೊಡಿ ಹಿಡ್ದು ಬರೋಡು ಐನ್ ಹತ್ತವು ಹಾ ಉಡಲದ ಉಲ ಹಿಡ್ದು ಬರೋಡು ಐನ್ ಅಂದು ಸಂಕ ಬೋಲಿನಾಗ ತೀರ್ಥಸ್ಥಾನ ಮಲ್ಪನಕ್ಕಳು ಸುಮಾರು ಜನ ಅಲ್ಲಿ ಹಾ ఆయన నిజవాద అంచి దాంట్రే ఎంత పోపును అప్పగా సంక నాడుట్టే పొల్లి ఉండు ಹಾ ಬೇ ಬೂರ್ದು ಗಂಗೆ ಚ ಯಮುನೆ ಚಂದನ ತೀರ್ಥವಡೋನು ಹಾ ಅವು ತೀರ್ಥಸ್ಥಾನದ ಫಲ ಪೂರ್ತಿ ಬರ ಪೂಜೆಗೆ ಅವು ಸಂಕಪುಲಿದು ಮಲ್ಲ ಒಯ್ಲಿತ್ತಂಡ ಹಾ. ಅವು ತೀರ್ಥಸ್ನಾನ ಅವಂದು ಅವು ಪೋಪನೆ ಅಂದು ಕುಟುಂಬದ ಕುಲ್ಮಿಯೋಡು ಹಾ ಅವತ್ತು ಹಾ ತೀರ್ಥಸ್ಥಾನದ ನಿಜವಾಯಿನ ಫಲ ಬರಡ ಹಾ ಆಯ್ ತೀರ್ಥಸ್ಥಾನಗೆ ಪಿದಾಡೋಡು ಹಾ ಯಾನ್ ಬತ್ತದ ಶಿಕ್ಷೆ ಕೊರ್ಪೆ ಅಂತ ಬಂದಾಗ ಹಾ ಈ ಪಶ್ಚಾತ್ತಾಪ ಪಡೆಂಡ ಸಂಕ ಬಲಿದ ತೀರ್ಥಸ್ಥಾನ ಮಲ್ತಲೆಕ್ಕನೆ ಆಂಡ ಈರೆ ಬಾಡಿದ ಬತ್ತಂಡ ಶಂಕೊಡ್ದು ಬತ್ತಂಡ ತೀರ್ಥ ಆಪುಂಡುಗೆತ್ತೆ ಆ ರೀತಿದ ತೀರ್ಥ ಆವಂದ ಇಂಕ್ ಕೊರಲಿ ಹಾ ಅಂಡ ಕೊರ್ಪುನು ದೇವರಿಗೆ ಕೊರಿಯರೆ ದಾದಲ ತೀರು ಅಂಚಾದ ಸಂಕದ ಆ ತೀರ್ಥ ವೃತ್ತಿ ಶಂಕದ ತೀರ್ಥ ಅವಡು ಅಂಡ ದೇವರಿ ಕೊರ್ನಗ ಆಲೋಚನೆ ಮಲ್ಪ ಅಂದೆ ಕೊರ್ಪೇರ ಅವು ಕೊರ್ಪುಜೇರಿ ಪ್ರಹ್ಲಾದಾಗ ಶಿಕ್ಷೆ ಕೊಡ್ತಾನೆ ಹಿರಣ್ಯ ಕಶ್ಯಪೆ ಒಂತೇನ ಅಂದು ಸುರೂತ ಸರ್ತಿ ಶಿಕ್ಷೆ ಕೊರ್ನಗನೆ ಕಮ್ಮುಡ್ದ ಅತ್ತನ ಒಯ್ದ ಅಂತ ಬರ್ತದೆ ఆయన ತಿಗಿತ್ತದೆ ಪರಾಭುಜ ಹಾ ದೆತ್ತೆರ ದೇವೇರಿ ಇಜ್ಜಿ ಪ್ರಹ್ಲಾದಾಗ ಅನುಗ್ರಹದ ಕಾಲ ಬರಡು ಹಾ ಹಿರಣ್ಯ ಕಶ್ಯಪಗೆ ಸೈಪುನ ಕಾಲ ಬರಡು ಹಾ ಒಂಜಿ ಕಾಲ ನಿರ್ಣಯ ಅಂದುಂಡು ಹಾ ನಿಕ್ಕ 7 ವರ್ಷದ ಕಾಲ ಕೊಡ್ತೇನು ಹಾ ಈ ಒಂಜಿ ಪಾತೆರವಣ್ಣ ನಡುಟ್ಟು ಹಾ ದೇವರೇ ಇರು ರಾಶಿ ಶಕ್ರುಡು ಸಂಚಾರ ಮಲ್ಪುನಾರು ಹಾ ಕನ್ಯಾ ರಾಶಿಗೆ ಪ್ರವೇಶ ಮಲ್ಪೆ ಎಂದು ಪನೊಂದುಲ್ಲಾರು ಈ ಪ್ರವೇಶ ಮಲ್ಪರನೇ ಇಂಕಿಂಚಾಯಿನ ಇಜ್ಜಿರ ಏನಾರು ಜೀವನ ಉಂಚಿನ ಆತ ಜತ್ತ ಅಂಚಾದ ಇಂಕ ಪ್ರಶ್ನೆ ಅವು ಅಂಡ ಒಂಜಿ ಉಂಡು ಹಾ ಈತನ ಇಟ್ಟ ಭೂಲೋ ಕೊಡಿತನ ಏರ್ನ ದ್ವಾದಶ ರಾಶಿಗಳು ಏನು ಪ್ರವೇಶ ಮಲ್ತಿದ್ದೇನ ಮಲ್ತಾರೆ ಮಲ್ತದೆ ಹಾ ಅಕಲು ಮತ್ತ ಪಾತಿರ್ದೆ ಯಾನ್ ಎದುರ್ಬೋದು ಪ್ರವೇಶ ಮಲ್ಪೆ ಎಂದು ಪಂಡದ ಪ್ರವೇಶ ಮಲ್ತದನ ಈತ ಇರು ಪಂಡ ನೀಡು ದಾವರ ಯಾನ್ಲಕ್ಕೆ ಏನೋಡಾತನು ಪನಂದೆ ಬೈದ್ವರದ ಅಂಡ ವಿಷಯನೇ ಬೇತೆತ್ತನು ಅಂಚಂಡ ಯಾನೇ ಬತ್ತದ ಪಂತೆ ಅಂದ ಅರ್ಥ ಎಂಚಿ ನಾವು ದಾಯಿ ಸಾಮಾನ್ಯ ಸಂಚಾರದ ಮಿತಿಟ್ಟು ಹಾ ಓವು ಮಾತ ಉಪ್ಪೋಡು ಐರ್ದ ಅತಿಕ್ರಮಣ ಮಲ್ಪುನ ಪಾತೆರಡು ಬಂತೈ ಹಾ ಅಂಚಾದ ಯಾನು ಬತ್ತದ ಕನ್ಯಾ ರಾಶಿಗೆ ಪ್ರವೇಶ ಮಲ್ಪುವೆ ಹಾ. ನಿನ್ನ ಕೈ ದೆಪ್ಪುವೆ ಹಾ. ನಿನ್ನ ಕಾರು ದೆಪ್ಪುವೆ ನಿನ್ನ ಹಾ. ಅಧಿಕಾರ ದೆಪ್ಪುವೆ ನಿನ್ನ ಸಂಪತ್ತು ದೆಪ್ಪುವೆ ಇಂಚ ದೈವದ ಸ್ವರೂಪ ಆಯ್ನಂಚಿನ ಯಾನೇ ಎದುರುಂತದ ಪಾತೆರ್ಲೆ ಕಾರಣ ಬಂಡ ಅರ್ಥೆಂಚಿನ ಇಂಚಿನ ಈ ಮಿತಿನ ವ್ಯಾಪ್ತಿನ ಮೀರ್ದ ಅತಿಕ್ರಮಣ ಮಲ್ಪನ ಪಾತೆರವಂತ ಅಂತ ಅರ್ಥ ಯಾಲ ಅವೇನೇ ಪ್ರಶ್ನೆ ಮಲ್ತೊಂದುಲ್ಲೆ ದೇವರೇ ದಾಯೆಯನ್ನ ಮಿತಿ ಪನ್ಪುನವು ಹಾ. ದಾಯೆಯನ್ನ ಬುದ್ಧಿ ಪನ್ಪುನವು ಹಾ. ಅತಿಕ್ರಮಿಸದು ಪೋಂಡು ಅಹಂಕಾರ ಇದಕ್ಕೆ ಯಾನು ಹೊಣೆ ಅಹಂಕಾರ ನೀರು ಪನೊಡ್ಡ ಹಾ. ಎನ್ನ ಜೀವನಡುಂಚಿನ ಕತೆ ದುಂಬುಲಾ ಅದು ಪೋಡು ಆ, ಈತ್ನೇಟ ಆತಜಿ ಹಾ. ಅಂಡ ಇತ್ತೆ ದಾಯಗಾಡು ಅಂಚದಾಲ ಇಜ್ಜಿ ಹಾ ಜೀವಮಾನಡು ಸರಿನೇ ಮಲ್ತನಂಚಿನ ಕಾರ್ತವೀರ್ಯ ಜಮದಗ್ನಿನ ಆಶ್ರಮಡು ಜಾರಿಯೇ ಹಾ ಜಮದಗ್ನಿನ ಆಶ್ರಮಡು ಜಾರಿಯತ್ತ ನೆರೆದು ತುಂಬಲ ಸುಮಾರು ಪ್ರಾಣಿಯರಿಗೆ ಹಾಕದೆ ನಾಕೆಂಡ ಇಜ್ಜಿ ಹಾ ಅಂಡ್ ಅವಳು ಜಾರಿಯೇ ದಾಯಗ ದಾಯೆ ಅವಳು ಜಾರ್ನಿಕ್ ನಮ್ಮ ಸಮಾಧಾನ ಮಲ್ತದ ಅವು ತುಂಬಾ ಇದಾಲ ಮಲ್ತಿಜ್ಜಿ ಈ ಸರ್ತಿ ಒಂಜಿ ಬುಡುಕ ಅಂದ ಬುಡಿಯಾರೆ ಆಪುಜಿ ಹಾ. ಅವಳು ಜಾರ್ನಿ ಅವು ಜಾರ್ನೇನೆ ಅವಳು ಗೋ ಅಪಹರಣ ಮಲ್ತನಕ್ಕೆ ಶಿಕ್ಷೆ ಉಂಡೇ ಉಂಡು ಒಕ್ಕ ಈ ಈತನೇಟ ಸರಿ ಮಲ್ತದ ಅವನಿಗೆ ಈ ಸರ್ತಿ ಮಲ್ತನ ತಪ್ಪುಗೂ ನಿಕ್ ಕ್ಷಮೆ ಕೊರಿಯಾರೆ ಆಪುಜಿ ಅರ್ಥಾಂಡ್ ದೇವರೇ ಒಕ್ಕೊಂಜುಂಡು ಹಾ ನೀನ ಬುಡಿಯೆಂದ ಅಂಡ ಇಡೀ ಭೂಲೋಕಡು ಸಮಸ್ಯೆ ಆತನ ಎಂಜಿನ ಗೊತ್ತುಂಡ ತಪ್ಪು ಮಲ್ಪುನು ಹಾ ಎನ್ನ ತಪ್ಪಾನಂದು ಒಂಜಿ 4 ವಾಕ್ಯ ಬಂಡಿ ಕೂಡಲೇ ಹಾ. ಹಾಗೆ ಕ್ಷಮಾದಾನ ಹಾ ಈ ದಂಡನೆ ಕಠಿಣ ಏಜಿಂಡ ಉಂಡತ್ತ ಹಾ ಲೋಕಡು ಅಪರಾಧ ಕೃತ್ಯ ಹೆಚ್ಚಾವದೇ ಹೋಗುದು ಅವಂದು ಅಪರಾಧ ಕೃತ್ಯ ಕಮ್ಮಿ ಅವಡ ಹ್ಮ್ ನಿನ್ನಂಚಿನ ಮಿತ್ತದ ಜಾಗದ ಪುನಃ ಮಲ್ಲ ದಂಡನೆ ಕೊರು ಎಲ್ಲಿಯ ಮಲ್ತಂಡ ಅಂಡ್ಲ ಎಲ್ಲಿಯ ದಂಡನೆ ಕೊರ್ದು ಮುಗೀತದಲ್ಲಿ ಹಾ ಅಂಡ ಎಲ್ಲಿಯಾಗದ ಅಂಡ್ಲ ದೋಷ ಬತ್ತಂಡ ಹಾ ಪರಿಹಾರ ಗೊಂಜಿ ಪೂತ ಪೂಜೆ ಕೊರಂಡೆ ಅವನು ಮಲ್ಲ ಕಂಡ ರಂಗ ಪೂಜೆನೆ ಕೊರಡು ಪ್ರಾಯಶ್ಚಿತ್ತ ಎಲ್ಲಿಯ ಗಂಡ ಎಲ್ಲಿಯನೇ ಅವನು ಹಾ ಈ ಮಲ್ಲಯ ಮಲ್ತ ನಾವು ಎಲ್ಲಿಯ ತಪ್ಪ ಅಣ್ಲ ಹಾ. ಮಲ್ಲ ದಂಡನೆ ಇತ್ತ ಈ ನಮಸ್ಕಾರ ಮಲ್ತತ್ತ ಹಾ. ಐತಿ ಇಂಕೊಂಚೂರು ಅಹಂಕಾರ ಹಾ ಅಣ್ಣ ಅಹಂಕಾರ ಬಂಡ ಯಾನೇ ಪನ್ಪುನ ಅವು ಕಮ್ಮಿ ಆತಂಡು ಹಾ. ಆಂಡಲ ಯಾನು ಪನ್ಪುನ ಉಂಡು ನೀನಡ ಅರ್ಥ. ಯಾನು ಎನ್ನವು ಪನ್ಪುನಂಚಿನ ಅಹಂಕಾರ ಮಮಕಾರ ರಡ್ಡೆಲ್ಲ ಬುಡ್ದು ಹಾ ಎನ್ನವು ದಾಲ ಇಜ್ಜಿ ಯಾನು ಪನ್ಪುನವು ದಾಲ ಇಜ್ಜಿ ಪೂರ ಈರೇ ಪನ್ಪುನಂಚಿನ ಹಾ. ಆತ್ಮ ಸಮರ್ಪಣಾ ಬಾವುಡು ಈ 7 ವರ್ಷದ ಬೊಕ್ಕ ತೋಜಿ ಅಂಡ ಹಾ. ಅಪ್ಪಗ ಕ್ಷಮೆ ಕೊರುವೆ ಅತ್ತಂದೆ ಇತ್ತೆ ಪತ್ತುವೆ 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 ಅರ್ಥಾಂಡ್ ದೇವರೇ ಪಾತೆರ ಅರ್ಥಾಂಡ್ ವಾರೂಪಡೊಂದು ಕೇಳಿಂದಾಂಡ ಕಾರ್ತವೀರ್ಯನ ಉದಾಹರಣೆ ನೀರು ಕೊರ್ನಡಿಗೆ ಇಂಕ ಅರ್ಥಾಂಡ್ ಆ ಒಂಜಿ ಸಮಾಧಾನಲ ಉಂಡೈಟ್ ಎಂಜಿ ನಾವು
ಕಾರ್ತವೀರ್ಯಗ ದುರ್ಬುದ್ಧಿ ದಾಯ ಬತ್ತನೆಂದು ಕೇಂಡ ಹಾ. ఆయన ದುಮ್ಮುದ ಕತೆಂತು ಓಡಾಪುನು ಅನಂತ ಆಯಗ ಪಿರಾಡೆ ಪೋಡುಂದಾಂಡ ಒಂಜಿ ಸಾದಿ ಹಾ. ಅಪಗಾಂಡ ಉದ್ಧಾರದ ಪತಕು ಪೋಡಾದ ಬತ್ತನ ದುರ್ಬುದ್ಧಿ ಬಹುಶಃ ದೈವ ಸಂಕಲ್ಪ ಎಂಚಪ್ಪು ಎನರ್ದಾದ ಎಂಕೆ ಆತನಾಂಡ ಲೋಕವು ದಾನ ಎಲ್ಲ ಪ್ರಯೋಜನ ಒಪ್ಪೋಳು ಈ ಉದ್ದೇಶದಾವರ ಇರು ಬೈದರ ಪನ್ಪನವು ಸ್ವೀಕಾರಾರ್ಹ ಹಾ. ಬೊಕ್ಕ ಪ್ರಾಯಶ್ಚಿತ್ತ ರೂಪವಾದ 7ನೇ ವರ್ಷ ಹಾ ಆ 7ನೇ ವರ್ಷನು ಸಂತೋಷಡು ಸ್ವೀಕಾರ ಮಲ್ಪುವೆ ಸರಿ ಉಚ್ಚುನು ಕಿರ್ನೆಕ್ ಹಾ. ಸರ್ಪ ಸಂಸ್ಕಾರಲ ಮಲ್ಪೊಲಿ ನಾಗಮಂಡಲ ಮಲ್ಪೊಲಿ ಮಲ್ಬರಿ ಓಲ ಮಲ್ಪುನವು ಮುಖ್ಯತ್ ಹಾ. ಆ ಮಲ್ಪುನೆಟ್ಟು ವಿಧಿ ವಿಧಿಟ್ ಹಾ. ಆ ವಿಧಿ ವಿಧಾನುಡು ಹಾ. ಆ ಏತ್ ಶುದ್ಧ ಚಾರಿತ್ರ್ಯ ಅದು ಉಲ್ಲೆ ಪನ್ಪುನವು ಮುಖ್ಯ ಅವು ಅತ್ತಂದಾಂಡ ಗಂಗಾ ನದಿಟ್ಟು ಮೀಪುನಗ ಹಾ. ಮೀನುಲು ಮೀಲೆಕ ಅವು ಅನಂತ ಮೀನುಲೆಗಲ ಗಂಗಾ ನದಿಟ್ಟು ಇತ್ತಿನ ಮೀನ ಪುಣ್ಯ ಬರ್ಪು ಜತ್ತ ಅವರ್ ಪುಜಿ ದಯವಂಡಾಯ್ಕ ಮೀ ಪುನಂದೆ ಗೊತ್ತುಜ್ಜಿ ಅಂಚಾದೆ ಹಾ. ಈ ಪ್ರಾಯಶ್ಚಿತ್ತ 7ನೇ ವರ್ಷದ ಅವಧಿ ಇರು ಕೊರ್ಪರಂದಾಂಡ ಹಾ. ಸತ್ವ ಪರೀಕ್ಷೆ ಎಂದು ಸ್ವೀಕಾರ ಮಲ್ಪೆ ಹಾ. ಈರ ಎದುರುಡು ಶುದ್ಧ ಮುದ್ರಿಕೆಡು ಉಂಟು ಎಂದು ಪನ್ಪನ ವಿಶ್ವಾಸದ ನುಡಿಟಿ ಈರೆಗೆ ನಮನನ್ನು ಸಲ್ಲಿಸಾವೆ ಒಂಜಿ ಪಾಚಾರವನ್ ಪೇನ್ ಎಂಚ ದೇವೇರಿಂದ ಅಂಡ ಹಾ. ಏರ್ಡಲ ಪ್ರೀತಿಲ ಇಜ್ಜಿ ಹಾ. ಏರ್ಡಲ ದ್ವೇಷಲ ಇಜ್ಜಿ ಹಾ ಪ್ರೀತಿಲ ದ್ವೇಷಲ ದೇವೇರೆ ಗೋರಿಯಡ ಬರಡು ಉಂದಾಂಡ ಹಾ ಆಯ್ ಒಂಜ ಪ್ರೀತಿ ಬರ್ಪುಲೆಕ್ಕ ಪಾತ್ರ ತೋಪುಡು ಹಾ. ಇನ್ನ ದ್ವೇಷ ಮಲ್ಪುನಂಚಿನ ಬೇಲೆ ಮಲ್ಪುಡು ಅಂದು ದ್ವೇಷ ಬರ್ಪುಲೆಕ್ಕನ್ನ ಬೇಲೆ ಮಲ್ತನ ಈ ಹಾ. ಪ್ರೀತಿ ಬರ್ಪುಲೆಕ್ಕ ವ್ಯವಹಾರ ಮಲ್ತಂಡ ಹಾ. ಆ ನಿಶಾನಿನ ಬೇತೆ ರೂಪನು ತೂಪ ಆತ್ನೇಟ ತಯಾರದು ಅಪ್ಪಣೆ ಅಪ್ಪಣೆ ಅಪ್ಪಣೆ. ಎಂದು ಮನದಿ ಚಿಂತಿತಾಳಿ ನೊಂದುಕೊಂಡು ರಾಯತಾನೋ ಕದ್ದಿ ಕುಂದಿ ಕಳವಳಗೊಂಡ ಓ ಬ್ರಾಹ್ಮಣೋತ್ತಮರೇ ಮಾಧವನೇ ಗತಿಯಿಂದ ಹಣೆ ಬರಹ ಮೀರಿ ಆರು ಜಗದೊಳಗೆ ಅಣಕವಲ್ಲ ಬ್ರಹ್ಮಲಿಖಿತ ಬ್ರಾಹ್ಮಣೋತ್ತಮರೇ ಬಲುಭಾಷಣ ಪಂಡಿತ ದೇವರೇ ಪೋದೇ ಪುಡಿಯರು ಕ್ಷಮಾಯೋಗ್ಯತೆ ಪನ್ಪುನವು ನಿಕ್ಕಿಜ್ಜಿ ವಿಕ್ರಮ 7ನೇ ವರ್ಷ ಕರಿನೆಡ್ದು ಬೊಕ್ಕ ಜೀವಯೋಗ್ಯತೆ ನಿಕ್ಕ ಉಂಡು ನಾಂಡ ಯಾರೇ ನಿನ್ನನ್ನು ಶುದ್ಧ ಮುದ್ರಿಕೆಡು ಉಂತುದು ಅನುಗ್ರಹ ಮಲ್ಪೆ ಪಂಪಿನ ಪಾತೆರನು ಪಂಡೇರು ಸೇರ್ನ ಸಭೆ ತಂಚಿ ತರದೆರ್ತದ ತುಯ್ಯರೇ ಇಂಕ ನಾಚಿಕೆ ಅವೊಂದುಂಡು ಓ ಬ್ರಾಣೇರ್ ನಕ್ಲೆ ನಿಕ್ಲೆಡ ಯಾನು ಮಾಪು ನಟ್ಟೊಂದುಲ್ಲೆ ಬ್ರಹ್ಮನಿಂದ ದೇವನಿಂದ ತತ್ವನಿಂದ ಎಂದು ಪನ್ಪುನ ಮೂಜಿ ಮೂಜಿ ಬಗೆತ ಅಪರಾಧನು ಮಲ್ತನ ವಿಕ್ರಮಾದಿತ್ಯೇ ನನ್ನ ಮಿತ್ತಗ ವಾಕಾರಣುಗುಲಾನಿಕಲೆಗೆ ಚಕ್ರವರ್ತಿಯಾದ ತಿಕ್ಕುಜೆ ಪನ್ಪುನ ದುಃಖದ ಪಾತೆರನು ಪಂಡೊಂದುಲ್ಲೆ ನಿಕ್ಲೆಗೆ ಮಾತೆರೆಗಳ ಪ್ರೀತಿಪೂರ್ವಕವಾದ ಕೈ ಮುಗಿದು ನನ್ನ ಮಿತ್ತಗ ಎನ್ನ ಮೆಕ್ಕಿಯಾಯಿನ ಚಿತ್ತನ ಭಟ್ಟಿ ನಿಕ್ಲೆಗೆ ಎಡ್ಡಲೀತಿದ ಆಳ್ವಿಕೆನ ಕೊರ್ಪೆ ಪನ್ಪುನ ವಿಶ್ವಾಸದ ಪಾತೆರನು ಪಂಡದು ಅರಂತಡೆತ ಉಲಮರ್ಗಿಲ್ಗೆ ಪೋಬೊಂದುಲ್ಲೆ ಉಲಮರ್ಗಿಲ್ಗೆ ಪೋಬೊಂದುಲ್ಲೆ ಬತ್ತದ ಸೇರ್ನ ಜಾಗ ಕತ್ತಲೆದ ಕೋಣೆ ವನಸು ತೆನಸಗ ಮೂಲ ಇಂಕ ಬೋಡಿತ್ತನಾತ ಕೊನತದ ಕೊರೊಂದುಲ್ಲೇರಿ ಕನ್ಯಾರಾಶಿಗೆ ದೇವರು ಬರ್ಪೆರು ಪನ್ಪುನಂಚಿತ್ತನ ನಿರೀಕ್ಷೆಯನ್ನ ಸಿಂಹರಾಶಿ ನಡತೊಂದುಂಡು ಒಂಜಿ ತಿಂಗೊಲ್ದ ಕಾಲೇಸನು ದೇವರು ಕೊರ್ತೇರಿ ಆತನೇಟ ಈ ಕತ್ತಲೆದ ಕೋಣೆಡಿಯಾನ ಕುಳ್ಳುನಾಯಿ ದಿನ ಕರಿಯೊಂದುಂಡು ವಾರ ಮಗುರೊಂದುಂಡು ತಿನ್ಪುನು ಉನ್ಪುನು ಜೆಪ್ಪುನು ಈ ಮೂಜಿ ಬುಡ್ಡ ಇಂಕ ಬೇತೆ ಬೇಲೆಜ್ಜಿ ಒಂಜಿ ತಿಂಗಳು ಪೋಯಿ ನಡೆದ ಬೊಕ್ಕಾಯಾನು ಎಂಚಾಪೆನ ದಾರಾಪೆನ ಪನ್ಪುನವು ಎನ್ನ ನಿರೀಕ್ಷೆಡಿಜ್ಜಿ ಶನಿದೇವರನ ಚಿತ್ತಗು ಬುಡ್ನವು ಅಂಚಾದೆ ಈ ಒಂಜಿ ತಿಂಗಳು ಎಂಚಾನ್ಲ ಪುರಲ್ದ ಕಳೆ ಒಡುವುದು ಯಾನದಿ ಆ ಮನಸ್ಸು ದೀದಿ ಇಡೆ ಬತ್ತ ಕೊಲ್ಲು ನಾಯಿ ಬಾಕಿಲು ಜತ್ತದು ಪಿರತ್ ತಿರ್ಕು ತುಯ್ಯರೆ ಇಂಕ ಪೊಡಿಗೆ ಆವೊಂದುಂಡು ಅಡೆತಡ್ಯನು ದಾಂಟದ ಪಿದೈ ಕಾರ್ದಿಯರೆ ಇಂಕ ಪೊಡಿಗೆ ಆವೊಂದುಂಡು ತರೆ ಕಿರ್ಬೊಂದುಲ್ಲೆ ಕಾರಡು ಕಾರದ ಉಗುರುಡು ನೆಲನ ಗೀರೊಂದುಲ್ಲೆ ಎನ್ನ ಕೈತ ಉಗುರುನಿ ಯಾನು ತುಚ್ಚೊಂದುಲ್ಲೆ ಒಂಜಿ ತಿಂಕುಲು ಕರಿದು ಶನಿದೇವರೇ ಎಂಚ ದೀಪೆರ ಅಂಚ ಆವಡು ದಿನ ನೂಕುವೆ ಏರಲ ಪಾತೆರಂದೆ ಮೌನವಾದು ಈ ಕತ್ತಲೆದ ಕೋಣೆಡು ದಿನ ಕರಿಪುವೆ
ದಿನ ಕರೀಪುವೆ. ಒಂದು ಮಾಸವನ್ನು ಹೀಗೆ ಕಳೆಯಲು ನಂತರ ಬ್ರಾಹ್ಮಣೋತ್ತಮರು ಒಂದು ಶನಿದೇವರ ಪೂಜೆ ಮಾಡಿರೆಂದು ರಾಯಂಗೆ ಹೇಳುತ್ತಿದ್ದಾರದಿಂದಿನೇ ದೇವರನ್ನು ನಿಂದನೆ ಮಲ್ತನ ವಿಕ್ರಮಾದಿತ್ಯಗೆ ಜೀವನ ಆಡಳಿತ ಬರ್ಚೀತೋಜಿನ ವಿಕ್ರಮೇ ಅಂತಃಪುರ ಸೇರಿ ಮನುಷ್ಯಗೆ ಬರ್ಪನ ವೈರಾಗ್ಯಗಳು ಕ್ಷಣಿಕ ವೈರಾಗ್ಯ ಅಂದುಂಡು. ಅಭಾವ ವೈರಾಗ್ಯನ, ಸ್ಮಶಾನ ವೈರಾಗ್ಯನ, ಪ್ರಸವ ವೈರಾಗ್ಯನ ಅವಾಂತ ಕ್ಷಣಿಕ ವೈರಾಗ್ಯಗಳಿಗೆ ಒಂಜಿ ಪ್ರಸವ ವೇದನೆ ಅನುಭವಿಸಿನಾಳು ನನ್ನ ಈ ಜನ್ಮಗು ಬರ್ಚಿಯಿಂದ ಎಣ್ಣೆ ಬಳು ಅಂಡ ಬಾಲೆ ಮಲ್ಲೇನಗ ಆ ವೇದನೆ ಮದುಪೋಳಕ್ಕೆ ಕ್ಷಣಿಕ ವೈರಾಗ್ಯ ಅಂದು ಬಂತು. ಅಂಚ ವಿಕ್ರಮಾದಿತ್ಯ ತನ್ನ ತಪ್ಪನ್ನು ತೆರೆಯೊಂದು ಅಂತಃಪುರ ಸೇರಿ ನ್ಯಾಯ ಇತ್ತ ಬರಬೇನಾ ಬೊಕ್ಕ ಬರಬೇನಾ ಅಂತುಂಟ ಒಂದು ಮಾಸವನ್ನು ಕಳೆಯಲು ಒಂದು ತಿಂಗಳ ಅಂಡಲ ಅಂತಃಪುರದ್ದು ಪಿದಯ ಬರ್ಪುನ ತೋಜುನಜ್ಜಿ ಬಣ್ಣಗ ಬಹುಶಾಯನ ತಪ್ಪು ಬಾಧಿತುಂಡಾಯನ ನೆಕ್ಕೊಂಜಿ ವ್ಯವಸ್ಥೆ ಅವಡು ಪನ್ಪುನ ನೆಲೆಟು ಅಗ್ರಹಾರಡ್ದು ಬ್ರಾಹ್ಮಣ ಸಮೂಹನ ಒಟ್ಟು ಮಲ್ತೊಂದು ಪಿತಾರ್ಥ ವಿಕ್ರಮಾದಿತ್ಯನ ಅಂತಃಪುರನೇ ಪ್ರವೇಶ ಮಲ್ಪ ಚಕ್ರವರ್ತಿ ವಿಕ್ರಮಾದಿತ್ಯ ಓ ಏರು ಎಂಕುಲೆ ಆಸ್ಥಾನದ ಪುರೋಹಿತೆ ಬ್ರಾಹ್ಮಣ ಮಂದೆ ಅನನ್ ಸುಮಾರು ಜನ ಬೈದರು ಅಂದಪ್ಪ ಈ ರಾತ್ರಿದ ಪೊರ್ತುಡು ರಾತ್ರಿ ಹತ್ತಪ್ಪ ಇನ್ನು ಮಧ್ಯಾಹ್ನ ಮಧ್ಯಾಹ್ನನೇ ಕಾಲಕಾಲದ ವಿವೇಚನೆ ಪೋತುನು ಸ್ವಾಮಿ. ಕತ್ತಲದ ಕೋಣೆಡು ಕುದ್ದುಂಡ ಪಗಲು ರಾತ್ರಿದ ವ್ಯತ್ಯಾಸ ಗೊತ್ತಾಪುಜಿ ಅಂಚಾದ ನಂಗೆ ಕತ್ತಲಿನ ಜೀವನನೇ ಕತ್ತಲಾದು ಬೋಂಡು ಪನ್ಪುನೋ ಭಾವನ ನಿನ್ನ ಮನಸ್ಸಿಗೆ ಬದ್ದುಕೊಂಡ ಪಕ್ಕ ಬುಲ್ಪಾಂಡ್ಲ ಗೊತ್ತಾಪುಜಿ ನಂಗೆ. ಓ ನಿಕ್ಲು ಈತ್ ಪೊರ್ತುಕು ದಾಯಗ ಬತ್ತಾರನ್ನು ಗೊತ್ತಾಯ್ಜಿ ಸ್ವಾಮಿ. ಖಂಡಿತ ಕಾರಣ ಓ ವಿಕ್ರಮಾದಿತ್ಯ ಓ ಈವರ ಏರಿ ಪನ್ಪುನೇನ ಆಲೋಚನೆ ಮಲ್ತೊಂಡ ಮನುಷ್ಯಗೆ ಕಷ್ಟ ಸುಖ ರಡ್ಲ ಇಪ್ಪೊಡೆಗೆ ಜೀವನ ಅಂದು ಪನ್ಪುನ ಕಷ್ಟವರ್ಪುಂಡು ಪನ್ಪುನ ನೆಲಟೆ ಯಜಮಾನೆ ಇಲ್ಲಿ ಬಿಡ್ದು ಪೋಯಂಡ ಇಲ್ಲಿ ಅನಾಥಾಪುಂಡು ಅಂಚ ಆಯರೆಗಿಜ್ಜಿ ಅಂಚ ಆವರೆಗೆ ಬಲ್ಲಿ ಒಂಜಿ ಚಕ್ರವರ್ತಿ ಪನ್ಪುನಾಯೇ ಶಿರೋಭಾಗ ಅಂದ ಲೆಕ್ಕ ಅಂಚಿತ್ನಾಯೇ ಪ್ರಜೆಕ್ಲೆನ್ನ ಬಗ್ಗೆ ಯೋಚನೆ ಮಲ್ಪುಡ ಅಂಚಿತ್ನ ಹೊಣೆಗಾರಿಕೆ ಒಂಜಿ ಚಕ್ರವರ್ತಿ ಆಯಿ ನಾಯಕ ಉಂಡು. ಅಂಚಿತ್ನ ಈ ಸಿಂಹಾಸನ ಬಿಡ್ದು ಅಂತಃಪುರಡು ಬತ್ತಕುದ್ದುದ ನೆಕ್ ಕಾರಣದಾನೆ ಪನ್ಪುನ ಪ್ರಶ್ನೆ ಮಲ್ಪಡುಂದಿಜಿ ದೇವರನ್ನ ನಿಂದನೆ ಮಲ್ತನ ತಪ್ಪು ನಿನ್ನನ್ನು ಬಾಧಿತೋ ಅಂದುಂಡು. ಲೋಕದ ಮೋನೆ ತುಯ್ಯರೆ ಇಂಕ ಪರಿಸ್ಥಿತಿ ಎಡ್ಡೆಜ್ಜಿ ಸ್ವಾಮಿ. ತಪ್ಪು ಮಲ್ತನ ಯಾನು ಎಂಚ ಪಿದೈ ಬರಡು ಅರ್ಥ ಒಂದಿಜ್ಜಿ. ಖಂಡಿತ ಉಂಡು ಇದೇ ಬರೆಗೆ ಒಂಜಿ ವ್ಯವಸ್ಥೆ ಉಂಡೇ ಉಂಡು. ಹಿಂಚ ಯಾವ ದೇವರನ್ನ ನಿಂದನೆ ಮಲ್ತನ ಆ ಶನಿದೇವರನ್ನೇ ಪೂಜೆ ಮಲ್ಪಡು ವಿಕ್ರಮ ಪೂಜೆ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಹೇಳಿದರು ದೊರೆಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಹೇಳಿದರು ದೊರೆಗೆ ಶನಿರಾಜನ
ಕುದುರೆ ಹಲ್ಲೆಗಳಿಂದ ಪ್ರತಿಮೆ ಮಾಡಿಸಿ ಈಗ ಮುದದಿ ಕುಂಭದ ಮೇಲೆ ಇರಿಸಯ್ಯ ಬೇಗ. ಮೃತ್ತಿಕೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ತೈಲದಿಂದ ಅಭಿಷೇಕ ಮಾಡುತ್ತೀರಿ. ಷೋಡಶೋಪಚಾರದಿಂದ ಮಾಡಿಯ ಶನಿ ಪೂಜೆ ಕೊಡುತ್ತಾನ ಧರ್ಮಗಳ ಸಡಗರದಿ ಬೇಗ. ದೇವಿ ಸಜ್ಜಪ ಸಹಸ್ರ ಸಾವಧಾನದಿ ಈಗ ಕ್ರಮವಾಗಿ ಮಾಡಿಯ ಸರ್ವದಾನದಿಂದ ಕೂಷ್ಟಮ ಫಲದ ದಾನ ನೀಟಾಗಿ ಕೊಡಿಸಯ್ಯ. ಕಷ್ಟ ಬಾರದ ರೀತಿ ಶನಿದೇವ ಕಾಯುವ. ಕಷ್ಟ ಬಾರದ ಪ್ರೀತಿ ಶನಿದೇವ ಕಾಯುವ. ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಹೇಳಿದರು ದೊರೆಗೆ. ವಿಕ್ರಮಾದಿತ್ಯ, ಪುರೋಹಿತರೆ, ಕೋಪಡು ಪೋತುನ ದೇವರನ್ನು ಸಂತೋಷಡು ತರ್ಪಿಡವರೆಗೆ ಪೂಜೆ ಒಂಜಿ ಮಾಧ್ಯಮ. ಓಹೋ, ದೇವರನ್ನು ಪೂಜೆಂಚ ಮಲ್ಪಡು ಕೆಂಡ ಮಸ್ತ್ ವಿಧವಾಂಡು ದೇವರನ್ನು ಪೂಜೆ ಮಲ್ಪರೆ. ಪ್ರತಿಮೆನ, ಸ್ವಸ್ತಿಗನ, ಕಲಶನ, ಮಂಡಲನ ಎಂಚಲ ದೇವರನ್ನು ಪೂಜೆ ಮಲ್ಪ. ಅಂಚಾಂದವು ಎವುಲ ದೇವರಾತು. ಒಂಜಿ ಪ್ರತಿಮೆ ದೇವರಾಪುನ ಅಂದೊಂಜಿ ಕ್ರಮ ಇಜ್ಜಿ ಪ್ರತಿಮೆಡು ನಮ್ಮ ದೇವರನ್ನು ತೂಪುನಾತು. ತೂಪುನು ದೇವರಿಗೆ ನಿರ್ದಿಷ್ಟವಾಯಿನ ಆಕಾರ ರೂಪ ಇಜ್ಜಿ ದೇವರನ್ನು ನಮ್ಮ ಕಲ್ಪನೆ ಮಲ್ತದು ಪೂಜೆ ಮಲ್ಪನ ನೀರ್ದ ಲೆಕ್ಕ ತೂತ ಲೆಕ್ಕ ಆತ. ಅಂಚಾದೆ ದೇವರಿಗೆ ನಿರ್ದಿಷ್ಟವಾಯಿನ ರೂಪ ಆಕಾರ ಇಜ್ಜಿ ಬನ್ಪನನ್ನು ದೇವರಿಗೆ ನಿರಾಕಾರ ಎಂದು ಬಂತು. ಆಕಾರ ಇಜ್ಜಾಕೆಂಡ ಸಾಕಾರ ದೇವರಿಗೆ ಆಕಾರ ಎಲ್ಲ ಉಂಡು ಎಂದು ಬಂತು. ನಂಗೆ ಗೊತ್ತುಜ್ಜಿ ದೇವರಿ ಎಂಚ ಉಳ್ಳೇರು ದಾದ ಗೊತ್ತುಜ್ಜಿ ಐಕ್ ದೇವರು ಎಂದು ಬಂತು. ಅಪಂಡ ದೇವರನ್ನು ಪ್ರತಿಮೆಡು ಪೂಜೆ ಮಲ್ಪುಲಿ ಹಾಕೆಂಡ ಖಂಡಿತ ಬೊರ್ಚಿ ಕಲಶೋಡು ದೇವರನ್ನು ಪೂಜೆ ಮಲ್ಪುನಲ್ಲ ಆಯ್ಕೆ ಕಲಶ ಪೂಜೆ ದಾಯ ಕಲಶ ಅಂದಿಕೆಂಡಗ ನಮ ಕಾಮ್ಯ ಕರ್ಮ ನಮ್ಮ ನಿಷ್ಕಾಮ್ಯ ಕರ್ಮ ಅತ್ತೀನಿ ನಂದು ಒಂಜಿ ಫಲನ ಅಪೇಕ್ಷೆ ಮಲ್ತದು ಮಲ್ಪುನ ಪೂಜೆಗೆ ಕಾಮ್ಯ ಕರ್ಮ ಅಂತ ಬಂತು ಅಂದು ನಂಗೆ ದಾದ ಕಾಮ್ಯ ಕೆಣ್ಣಗ ಈ ಮಲ್ತನ ಪಾಪ ನಿನ್ನಡ್ದು ಪರಿಹಾರ ಅವು ದೇವರನ್ನು ನಿಂದನ ಮಲ್ತನ ಪಾಪ ಪರಿಹಾರ ಒಡ್ಡಾಂಡ ಒಂಜೇ ಸಾಧಿ ಪಾಪಹಾನಿಂಚ ಪುಣ್ಯವೃದ್ಧಿಂಚ ಸಾಧಯೇತು. ಕಲಶದ ತೀರ್ಥ ನಮ್ಮ ಜೀವನದ ಪಾಪನಾಶ ಮಲ್ಪುಂಡು. ವೈತ ಕಲಶ ಅಂದಿಕೆಂಡ ವೈತಲಾಪುಂಡು ದೇವರಿಗೆ ಐಕ್ ಏರ್ಲಾ ಮಲ್ಪರೆಗೆ ಸುಲಭ ಸಾಧ್ಯ ಪನ್ಪುನ ನೆಲ್ಲಟೆ ಮೃತ್ತಿಕೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ಮಣ್ಣದ ಕಲಶ ಒಂದು ಬಂಡಿನ. ಓಹೋ ಅಂಚಾಂದು ದೇವರಿಗೆ ಮಣ್ಣದನೆ ಆವಡು ಉಂದೈತರ್ಥ ಮಣ್ಣದಲ ಆಪುಂಡು ಉಂದರ್ಥ ಮಾಂತಲ ದೇವರಿಗೆ ಆಪುಂಡು ದಾಯಗ ಆಪುಂಡು ಕೆಣ್ಣಗ ನಮ ಸೃಷ್ಟಿ ಮಲ್ತನತ್ ಪ್ರಪಂಚಡ್ ಮಾಂತಲ ಭಗವಂತೆ ಸೃಷ್ಟಿ ಮಲ್ತದನ ಇಪ್ಪ ಅಂದು ನಮ ಉಪಯೋಗ ಮಲ್ಪುನ ನಮ ಸೃಷ್ಟಿ ಮಲ್ತದನ ಅಂದೊಂಜಿ ಪ್ರಪಂಚಡಿಜ್ಜಿ ಭಗವಂತೆ ಸೃಷ್ಟಿ ಮಲ್ತದನ ಮಾಂತಲ ಅವಂದು ಸರ್ವಂ ಬ್ರಹ್ಮಮಯಂ ಜಗತ್ತು ಅಂದು ಅಂಚಾದೆ ಮಣ್ಣದ ಕಲಶಡು ದೇವರನ್ನು ಪ್ರತಿಷ್ಠಾಪನೆ ಮಲ್ತದ್ದು ಪೂಜೆ ಮಲ್ಪಡು ತೈಲದಿಂದ ಅಭಿಷೇಕ ಮಾಡು ತೈಲ ಬಂಡ ಎಣ್ಣೆದೆಣ್ಣೆಗೆ ತೈಲ ಅಂದು ಬನ್ಪುನು. ಓಹೋ ಮಾಂತ ಎಣ್ಣೆಲ ತೈಲಾತ್ ತೈಲ ಬಂಡ ಅರ್ಥ ಎಣ್ಣೆಗೆಣ್ಣ ತಿಲೊಡ್ದುತ್ಪನ್ನವಾಯಿನವು ಅಂದರ್ಥವು. ಇನಿ ಕಾಲುಗಾನಗ ಮಾತ ಎಣ್ಣೆಲ್ಲ ತೈಲನೆ ಆತನು ಆತನ ಮಂಡಕ್ಕೆ ಪರ್ಯಾಯ ಬುಧರೆಂಚಿನ ಅಂದು ಮಾರನಾಗ್ಲ ಗೊತ್ತು ಜಿಗೆ ತೊಣ್ಣಾಗ್ಲ ಗೊತ್ತು ಜೈಗಿದಾದ ಗಂಟು ಬೇನೆಗೆ ಪೂಜನೆ ಎಣ್ಣೆಲ್ಲ ತೈಲನೆ ಅನ್ನಂದು
ಮಾರ್ನಾಯಣ್ಲ ಪನೋಡು ಆಯ್ತಾ ನೆತ್ತ ಪುದರಿಂಚ ಅಂದ ಅವು ಪುಣ್ಯಾತ್ಮಕ ಆಗ್ಲೇ ಗೊತ್ತುಜ್ಜಿ ಬೊಕ್ಕ ಗೆತೊಣ್ಣೆ ಹಾಕಿಂಚ ಗೊತ್ತಾವು ಗೊತ್ತುಜ್ಜಿ ಆಯ್ತು ತೈಲ ಅಂದ ಒಂದು ಮುನಾತು ಇರ್ಲೆಕ್ಕಂತನ ವಿದ್ವಾಂಸರು ನಾಲ್ತಿಗಿಡ ಪನ್ನಗಾಂಡಲ ಗೊತ್ತಾವು ಸ್ವಾಮಿ ಅನ್ನ ಅನ್ನ ಅನ್ನ. ದಾನ ಮಲ್ಪುನ ತೈಲದಿಂದ ಎಣ್ಮೆದೆನ್ನಡು ದೇವರನ್ನ ಉಪಯೋಗ ಮಲ್ತೊಂದು ಪೂಜೆ ಮಲ್ಪುಲ ಅಂದ ಶನಿದೇವರನ ಪೂಜೆಗೆ ತಿಲೊಡ್ದು ಉತ್ಪನ್ನವಾಯಿನಂಚಿತ್ತನ ಆ ಎಣ್ಣೆನೇ ಶ್ರೇಷ್ಠ ಅಂದು ಇರುಪನ್ಪರು ಖಂಡಿತಾನೆ ತಿಲಾ ಪಾಪಹರಾಹ ಶುಭಾಹ ಪಾಪನಾಶ ಮಲ್ಪುನ ಧಾನ್ಯವು ಹಾ. ಎಡ್ಡ ಧಾನ್ಯವು ಹಾ ಅಂಚಾದು ಎಣ್ಮೆದ ಎಣ್ಣೆನೆ ಎಣ್ಮೆದ ಧಾನ್ಯನ ಉಪಯೋಗ ಮಲ್ತೊಂದು ಪೂಜೆ ಮಲ್ಪ ತೇವಿಸ ಜಪ ಸಹಸ್ರ 23,000 ಜಪ ಮಲ್ಪಾವಡು ಶನಿಗೆ ಓ ಪ್ರೀತಿಯವರೆಗೆ ಹಾ ದೋಷದ ಪರಿಹಾರಗೂ ಬೋಡಾದ ಹಾ ಧ್ಯಾನ ಆವಾಹನಾದಿ ಷೋಡಶೋಪಚಾರ ಪೂಜೆಗಳು ದೇವರಿಗೆ ದಾಲ ಬೋಡುಂದು ಪೂಜೆ ಮಲ್ಪನತ್ತು ನಂಗೆ ಬೋಡುಂದು ದೇವರಿಗೆ ಪೂಜೆ ಮಲ್ಪ ಹಾ ದೇವರನ್ನ ಅಭಿಷೇಕ ಮಲ್ಪನ ದೇವರಿ ಮೀತನಜ್ಜರಿಂದ ಅತ್ತು ನಂಗೆ ತೀರ್ಥ ಬೋಡ ತಾಯಿಕ ಅಭಿಷೇಕ ಮಲ್ಪ ಹಾ ದೇವರಿಗೆ ಫಲ ಪೂರ್ಣ ಹಾ ದೇವರಿಗೆ ದಾಲ ಬೋಡುಂದು ನಂಗೆ ಬೋಡು ಒಂದು ದೇವರನ್ನು ಪೂಜೆ ಮಲ್ಪ ಹಾ ನನ್ನ ಪೂಜೆ ಮಲ್ತನೆ ತ ಪೂರ್ಣದ ಫಲ ನಿರೀಕ್ಷೆಗೆ ಬೋಡಾದು ದಾನ ಧರ್ಮ ಆದಲೆನ್ನು ಮಾಂತ ಮಲ್ಪೋಡು ಎಂಚಿನ ದಾನ ಕೆಂಡ ಎಂಚಿನ ದಾನಲ ಮಲ್ಪೊಳ್ಳಿ ಅಂಡ ಶನಿದೇವರಿಗೆ ಪ್ರೀತಿಯಾತನ ಕೂಷ್ಟಮ ಫಲದ ದಾನ ನೀಟಾಗಿ ಕೊಡಿಸಯ್ಯ ಬಜ್ಜೆ ದಾನ ಅನ್ನನ್ ಹಾ ಒಂಜಿ ದಾನ ಮಲ್ಪನಗ ಎಂಚ ಮಲ್ಪೊಡು ಕೆಣ್ಣಗ ನೀಟಾಗಿ ಎಡ್ಡ ಮನಸ್ಸಿಡು ದಾನ ಧರ್ಮ ಆದಲೆನ್ನು ಮಲ್ಪುಲ ಅಂದ ಹಾ ಬಲತ ಕೈಟು ಕೊರ್ಪನು ದತ್ತ ಕೈಕು ಗೊತ್ತಾರೆ ಬಲ್ಲಿಗೆ ಐಕಿ ಸಡಗರದಿ ಬೇಗ ಅಂದು ದಾನ ಕೊರಡು ಒಂದು ಮನಸ್ಸಿಗೆ ಬನ್ನಗನೆ ಕುರ್ದು ಬಿಡುಡುಗೆ ಅಂಚಾಂದ್ ಮಂತ್ರ ಬಣ್ಣಗ ಅಂಚಾತ್ ಬೇಗ ಮುಗಿಪೊಡೊಂದು ಪಣಿಯರೆಗಿ ಸಾವಧಾನದಿ ಈಗ ಮಂತ್ರ ನಿಧಾನಡು ಪಣ್ಲ ದಾನ ಪಕ್ಕ ಕೊರ್ಲ ಅಂದ್ ಲೋಪ ಬರಿಯರೆ ಬಲ್ಲಿ ಪನ್ಪುನ ನೆಲೆಟ್ಟು ಹಾ ಜ್ಞಾನಿಳು ತೆರಿಪಾಯಿನ ಪಾತಿರವು ಸರಿ ಈ ರೀತಿಯಾದ ಶ್ರದ್ಧಾಭಕ್ತರಿ ದೇವರನ್ನು ಪೂಜೆ ಮಲ್ತಂಡ ನೆತ್ತ ಫಲದಾನ ಕೆಣ್ಣಗ ಕಷ್ಟಬಾರದ ರೀತಿ ಶನಿದೇವ ಕಾಯುವ ಕಷ್ಟ ಬರಂದಿಲಕ್ಕ ಹಾ ದೇವರನ್ನು ರಕ್ಷಣೆ ಮಲ್ಪೇರು ಪನ್ಪುನ ಶಾಸ್ತ್ರೀಯವಾಂಚಿತ್ನೇ ಕೊಂಚಿ ಪರಿಹಾರನ ನಾಡೊಂದು ಬತ್ತದ ವಿಕ್ರಮ ನಿನ್ನ ಮಿತ್ತ ಅಭಿಮಾನುಡು ಹಾ ಎಂಕಲ್ನ ಈ ಉಜ್ಜಯಿನಿದ ಪುರೋಹಿತರಾದ ಎಂಕಲ್ನ ಕರ್ತವ್ಯ ಇಂದು ಹಾ ಈ ಇಂಚನೆ ಇಪ್ಪರೆಗೆ ಬಲ್ಲಿ ಐಕ್ಯಬೋಡಾದೆ ಶನಿದೇವರನ್ನ ಪೂಜೆ ಮಲ್ಪುಲ ನಿನ್ನ ಮಾನಸಿಕವಾಯಿನ ದೃಢತೆನಿಗೆ ಪ್ರಾಪ್ತವಾಪುಂಡು ಪಿರ ಉಜ್ಜಯಿನಿಡು ಪ್ರಜೆಗಳನ್ನು ರಕ್ಷಣೆ ಮಲ್ಪುನ ಯೋಗ್ಯತೆನಿಗೆ ಬರಿಯರಗಿ ನಿನ್ನ ದೋಷ ಪರಿಹಾರ ಅವರಿಗೆ ಸುಲಭವಾಯಿನ ಮಾರ್ಗವಿಂದು ಶನಿದೇವರನ್ನು ಪೂಜೆ ಮಲ್ಪುಳಿ ಪುರದ ಹಿತನು ಬಯಕು ನಡೆದ ಅವರ ನೇನಿಕ್ಲೇನು ಲೋಕಬಾರಿ ಮಂದೆ ಪುರೋಹಿತರು ಪನ್ಪುನಂಚಿತ್ತನ ಪುದರಿಲ್ಲಿತ್ತನು ಸ್ವಾಮಿ ಎನ್ನ ಎಡ್ಡೆಪ್ಪಗು ಬೋಡಾದು ಇನಿ ಪೂಜೆ ಮಲ್ಪುಲಾ ಪನ್ಪಿನ ಪಾತೆರನು ಪಂಡೊಂದುಲ್ಲರು ಇರ್ನ ಪಾತೆರ ಎಂಕ ಚಿತ್ತಗು ಬತ್ತಂಡು ಆಡವು ಪಥ್ಯಾಪುಜಿ ಸ್ವಾಮಿ ಆಪುಣೂನು ಪಂಡ್ರೆ ಎನ್ನ ಮನಸ್ಸು ಉತೋನುಜಿ ಆಪುಜಿ ಆಗದಾಗದು ಈಗ ಕೇಳಿರಿ ಬ್ರಾಹ್ಮಣರಿರ ಸಾಂಗದಿಯೋ ಶನಿ ಪೂಜೆ ಮಾಡೋದಿಲ್ಲ ಸುಮ್ಮನೆ ಮಾಡುವುದ್ಯಾಗಿ ಮನೋ ಬಿಡೋದಿಲ್ಲ ನಮಗೆ ತಾಯಿ ತಂದೆ ಶನಿರಾಜಯಿಂದ ನಮಗೆ ತಾಯಿ ತಂದೆ ಶನಿರಾಜಯಿಂದ ಆಗದಾಗದು ಈಗ ಪುರೋಹಿತರೇ ಚಕ್ರವರ್ತಿ ಪೂಜೆ ಪನ್ಪುನಂಚಿತ್ತನವು ಒಂಜಿ ಕರ್ಮ ಜ್ಞಾನಪೂರ್ಣವಾಯಿನಂಚಿತ್ತನ ಕರ್ಮಗು ಪೂಜೆ ಎಂದು ನಮ್ಮಲ್ಲೆಪ್ಪುವ ಖಂಡಿತಾನೆ ಕಾಯೇನ ವಾಚ ಮನಸ ಪರಿಪೂರ್ಣವಾದ ಪರಿಶುದ್ಧವಾದಿತ್ತು ನಾಯೇ ಮಾತ್ರ ಪೂಜಾರ್ಹೆ ಎಂದು ಪಂಡದ ಶಾಸ್ತ್ರ ತೆರಿಪಾದನತ್ತೆ ಖಂಡಿತಾನೆ ಯಾನು ವಾದಗೆಟ್ಟು ತೋನೊಂದಾಂಡಲ ಇನ್ನು ಪರಿಪೂರ್ಣವಾದ ಶುದ್ಧವಾಯಿನಂಚಿತ್ತನ ವ್ಯಕ್ತಿತ್ವನು ಪಡೆವನ್ನಾಯ ಆದಿಜ್ಜಿ ಚಿತ್ತಶುದ್ಧಿ ಇರದ ಶಿವಪೂಜೆ ಭಾಂಡ ಶುದ್ಧಿ ಇರದ ಪಾಕದಂತೆ ಎಂದುಂಡು ಬಾಜನದೆಕ್ಕಂದ ಅಟಿಲ್ ಮಲ್ತಿಲಕ್ಕಾವು ಮನಸ್ಸು ಶುದ್ಧ ಅಜ್ಜ ಅಂದೆ ಪೂಜೆ ಮಲ್ತಂಡ ಚಿತ್ತವಿಲ್ಲದೆ ಗುಡಿಯ ಸುತ್ತಿದಡೆ ಫಲವೇನು ಎತ್ತು ಗಾಣವನ ಸುತ್ತಿದಂತೆ ಪೊಡೆಯುಳ್ ತುಂಬಿರೆ ಪಂಕ
ஆ. மேல் தொலைகள் தாம் சுத்தனேனப்பனே ஆ. கடு பாப்பினம் பலுமீயலாத்த சுச்சியே ம். ಕಾಕಾಳಿಯಂ ಮೀಯದೆ ಆ. ಗುಡಪಾನಂಗಳುಳ್ ಅದ್ದೆ ಬೇವಿನ ಫಲಂ ಸ್ವಾದಪ್ಪುದೆ ಹ್ಮ್. ಲೋಕದುಳ್ ಮಡಿಯೇ ನಿರ್ಮಲ ಚಿತ್ತ ಖಂಡಿತ ಉಡಲ್ದ ಉಲೈಡ್ ಕೆಸರನ ದಿಂಜಾ ಒಂದು ಮೇಲ್ಡ್ ನಮ್ಮ ಏತ ಶುದ್ಧಮಂತಂದಾಂಡಲ ಶುದ್ಧ ಪೂಜಿ ಆಹಾ ಅಂಚಯಾನು ಶುದ್ಧಾಪೆ ಎಂದು ಪಣದ ಕಕ್ಕೆ ಮೀ ಪೂಜಾ ಆ. ಕಕ್ಕೆಲ್ನ ಮಂದ ಮೀ ಪೂಜಾ ಅಂದವ. ಅವು ಶುದ್ಧಾಪುಣ ಆಹಾ ಅಪಗಾಂಡ ಶರೀರ ಶುದ್ಧಜ್ಜಿ ಮನಸ್ಸು ಶುದ್ಧಜ್ಜಿ ಆ. ಈ ಪರಿಸ್ಥಿತಿ ಸೂತಗ ಬತ್ತಲೆಕಂತನ ವ್ಯಕ್ತಿತ್ವ ಎನ್ನವು ಸೂತಗಳುರಿ ಪೂಜೆ ಮಲ್ಪರೆ ಬಲ್ಲಿಯತ್ತೆ ಈ ಪೊರ್ತು ಎನ್ನ ಉದ್ದೇಶ ಈತೆ ಯಾನ ದಾಯ ಪೂಜೆ ಮಲ್ಪುಜಿ ಇಂದ ಕೇಂಡ ಆ. ಎನ್ನ ಶರೀರ ಸರಿ ಇಜ್ಜಿ ಮನಸ್ಸು ಸರಿ ಇಜ್ಜಿ ಆ. ಎನ್ನ ಆಲೋಚನೆ ಸಮಜ್ಜಿ ಆ. ದೇವರು ಪಂಡದ ಪೋತೇರಿ ನಿನ್ನ ಯಾನ 7 ವರ್ಷ ಎಂಚ ಆ ಒಂಜಿ ಪಂಡಿತರು ಪಂತೇರಿ ಗಾಣಗೂ ಕೊರ್ನಂಚಿತ್ತನ ಆ ಗಾಣದ ಪುಂಟೆದ ಲೆಕ್ಕ ಪುಂಟೆ ಬೇತೆ ಎಣ್ಣೆ ಬೇತೆ ಮಲ್ಪಿರಾರು ಆ. ನಿಜವಾಯಿನ ಎನ್ನ ಸತ್ವದಾನೆ ಪಂಪಿನೇನೆ ಸತ್ವ ಪರೀಕ್ಷದ ಮೂಲಕವಾದ ಇಂಕ ತೆರಿಪಾವೆ ಪಂಪಿನ ಪಾತೆರನು ದೇವರು ಪಂತೇರಿ ಆ. 7 ವರ್ಷ ಕರಿ ನೀಡಿದ ಬೊಕ್ಕ ಆ. ಆ ದೇವರಿಯನ್ನು ಶುದ್ಧ ಮುದ್ರಿ ಕೆಡಕೊನತ್ತದು ಉಂತಾಯಿ ನಾಡಿಗೆ ಆ. ಆನಿದ ದಿನ ನಿಕ್ಲೆನ ಲೆಪುಡಾದು ಆ. ನಿಕ್ಲೆ ಕೈಟೇ ಯಾನು ಪೂಜೆ ಮಲ್ಪುವೆ ಆನಿ ಮುಟ್ಟ ಯಾನು ಒಂಜೇ ಪ್ರಾರ್ಥನೆ ಮಲ್ಪುನು ಎಂಚ ಆರ್ನ ಮನಸ್ಸಿಗೆ ಎಂಚ ದೀತೆರ ಅಂಚ ಏನನ ಮಲ್ಪಡು ಅಂಚಂದು ಶನಿದೇವರಿನಿ ಯಾನು ವರ್ಜ ಮಲ್ಪು ಯಾರೇನು ದೂರ ಮಲ್ಪು ಯಾರೇನು ದೂಷಣೆ ಮಲ್ಪು ಎನ್ನತ್ತು ಎನ್ನ ಕಾಲೇ ಕಂಬ ದೇಹವೇ ದೇಗುಲ ಶಿರವೇ ಹೊನ್ನ ಕಲಶ ಅಂದು ಪಂಡೊಂದು ಆ. ಉಡಲ ಗುಂಡೊಡು ಶನಿದೇವರನ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ಪುವೆ ಆ. ಐಕೆ ನಿಜವಾಯಿನ ಪ್ರಾಣ ಪ್ರತಿಷ್ಠೆ ಎನ್ನ ದೇಹ ಎನ್ನ ಆತ್ಮ ಏಪ ಶುದ್ಧಾಪುಂಡು ಆನಿಗಾಪುಂಡು ಆನಿ ಮುಟ್ಟ ಶನಿದೇವಿರು ದೀಲೆಕ ಆರು ಪಂಡಿ ಲೆಕ್ಕ ಆ. ಆರ್ನ ನಿರ್ಪದ ಲೆಕ್ಕ ಉಪ್ಪುವೆ ಏಪ ಶುದ್ಧಾಪೆನ ಆನಿ ಪೂಜೆ ಮಲ್ಪುವೆ ದಯ ಮಲ್ತದ ಬೇಜಾರು ಮಲ್ಪಡೆ ವಿಕ್ರಮಾದಿತ್ಯ ಓ ನಿನ್ನ ಸಮಸ್ತನ್ನ ಭಗವಂತಗೆ ಅರ್ಪಣೆ ಮಾಡ್ತದೆ ಭಗವಂತನ ಮಿತ್ತ ಬಾರಬಾರ್ದಿಯಾನ ಮನಿಪಂದಗುಳ್ಳು ಬೇಪನ್ಪನ ನಿನ್ನ ಸಂಕಲ್ಪ ಸರಿ ಉಂಡು ಸರಿ ದೇವರಡ ನಮ್ಮ ಪುಚ್ಚದ ಕಿಂಜಿದಲ್ ಕೈಪೊಡೆ ಹೊರತು ಮಂಗನ ಕಿಂಜಿದಲ್ ಕೈಪೊರೆ ಬಲ್ಲಿಗೆ ಅಂದು ನಮ್ಮ ಹೊಣೆಗಾರಿಕೆಯನ್ನು ಭಗವಂತನ ಕೈಟೇ ಕೊರೋಡು ಹಾ ಅಪಂಡ ನಮ್ಮ ರಕ್ಷಡಿಪ್ಪು ಅಂದರ್ಥ ಹಾ ಅಂಚಿತ್ತನ ನಿನ್ನ ಸಂಕಲ್ಪ ಸಾಧುವಾಯಿನು ಹಾ ಎಂಚಿನಾಂಡಲ ಒಂಜಿ ಸತ್ಯನೆ ಹಾ ಓವು ಸತ್ಯ ಕೇಣ್ಣಗ ಕನ್ಯಾರಾಶಿಗೆ ರಾಶಿ ಪ್ರವೇಶಾಪ ಎಂದು ಪನ್ಪುನಂಚಿನ ಶನಿದೇವರ್ನ ಪಾತ್ರನ ಯಾವ ಕಾಲುಗಳ ಮದಪರೇಜ್ಜತ ಬರ್ಪೆರೇರು ಅಂಚಾದು ಒಂಜೊಂಜಿ ಪೆಜ್ಜ ದೀನಗಲ ಮೇಯ್ಪೂರ ಕಣ್ಣಾದು ಜಾಗೃತಿಡುಪ್ಪುಲ ವಿಕ್ರಮಾದಿತ್ಯ ಶನಿದೇವರಿ ಏತು ಜಾಗೃತೆ ಮಲ್ತನಿಲ್ಲ ನಿನ್ನ ರಾಶಿ ಪ್ರವೇಶ ಆದಯ ಪೇರಿ ಕಷ್ಟ ಬತ್ತದೇ ಬರ್ಪು ಹಾ ಆ ಕಷ್ಟನ ತಡೆತೊನ್ನ ಶಕ್ತಿನ ನಿನ್ನ ಇಷ್ಟದೇವರನ್ನ ನಿಕ್ಕ ಅನುಗ್ರಹ ಮಲ್ಪಡಂದು ಆಶೀರ್ವಾದ ಮಲ್ಪ ವಿಕ್ರಮ ಪಿದಾಡಿ ನಿಖಲ ಆಶೀರ್ವಾದದ ಬಲಟು ಯಾನು ಮುಂದರಿವೆ ಸ್ವಾಮಿ ಶನಿ ರಾಜ ಬಂದಾನು ಉಜ್ಜಯಿನಿ ನಗರಿಗೆ ಶನಿ ರಾಜ ಬಂದಾನು ಉಜ್ಜಯಿನಿ ನಗರಿಗೆ ಘನವಾದ ಅಶ್ವವನ್ನು ಕಲಿರಾಜ ತಾರೆ ಬೇಕಾದ ಬೇಪಾರಿ ಜನರೆಲ್ಲ ಕೂಡಲು ಬೇಕಾದ ಬೇಪಾರಿ ಜನರೆಲ್ಲ ಕೂಡಲು ವಿಕ್ರಮ ರಾಜತನು ಅಲ್ಲಿಗೆ ಬರಲು ಶನಿರಾಜ ಬಂದಾನು ಉಜ್ಜಯಿನಿ ನಗರಿಗೆ ಘನವಾದ ಅಶ್ವವನ್ನು ಕಲಿರಾಜ ತಾರೆ ಘನವಾದ ಅಶ್ವವನ್ನು ಕಲಿರಾಜ ತಾರೆ या नबी रसूल सलाम अलैकुम। अरे बात करो ना, क्या आगे पीछे देख रहे हैं? ಅರೆ ನಮ್ದಕ್ಕೆ ಭಾಷೆ ನಿಮ್ದಕ್ಕೆ ಬರುವುದಿಲ್ಲ, ಹಾಗಾದ್ರೆ ನಿಮ್ದಕ್ಕೆ ಕಂದೋಡಿ ಮೇಲೆ ನಾನು ಬೋಲ್ತದೆ, ಕಂದೋಡಿ ಹಾ? ಕನ್ನಡ ಕನ್ನಡ ಮೇಲೆ ಬೋಲ್ತದೆ. ನಮ್ದಕ್ಕೆ ಭಾಷೆ ನಿಮ್ದಕ್ಕೆ ಯಾಕೆ ಬರುವುದಿಲ್ಲ? ನೀವು ಜನ ಯಾರುಂಟು? ಹಿಂದೂ ಉಂಟು. ನಾವು ಜನ ಯಾರು ಉಂಟು? ನಾವು ಜನ ಮುಸಲ್ಮಾನ್ ಉಂಟು. ನೀವು ಹಿಂದೆ ನಾವು ಮುಂದೆ ಯಾಕೆ ಬಂತು ಅದು ಗೊತ್ತುಂಟಾ? ನೀವೇನ್ ಮಾಡ್ತದೆ, ಮುಂದಿನಿಂದ ಹಿಂದೆ ಹಿಂದೆ ಬರಿತಾ ಹೋಗ್ತದೆ, ಅದಕ್ಕೆ ಜನ ನೀವು ಹಿಂದೂ ಆಯ್ತು. ನಾವು ಹಿಂದಿನಿಂದ ಮುಂದೆ ಮುಂದೆ ಬರಿತಾ ಬರ್ತದೆ, ಅದಕ್ಕೆ ಜನ ನಾವು ಮುಸಲ್ಮಾನ್ ಆಯ್ತು. ಮತ್ತೆ ನಿಮ್ದಕ್ಕೆ ನಮ್ದಕ್ಕೆ ಅಸ್ಕರದಲ್ಲಿ ತುಂಬಾ ವ್ಯತ್ಯಾಸ ಇದೆ. ಏನೆಲ್ಲ? ನಿಮ್ದು ನೋಡಿ ಕನ್ನಡ ಅಕ್ಷರ ಉಂಟು, ಆ ಅಕ್ಷರಕ್ಕೊಂದಕ್ಕೊಂದು ಸಂಬಂಧ ಉಂಟಾ? ಅದು ಒಳ್ಳೆ ಉದ್ದಿನ ವಡೆ ಬಿಟ್ಟ ಹಾಗೆ, ಅದು ಬೇರೆ ಬೇರೆ ಹಾಗೆ ಇರ್ತದೆ. ಆಮೇಲೆ ನಿಮ್ದಕ್ಕೆ
ತೆಲುಗು ಭಾಷೆ ಉಂಟು ನೋಡಿ, ಅದು ಹೇಗೆ ಅಂತ ಹೇಳಿದ್ರೆ ಒಳ್ಳೆ ಜಿಲೇಬಿ ಬಿಟ್ಟಾಗ ಉಂಟು ಅದು. ಆಮೇಲೆ ನಿಮ್ದಕ್ಕೆ ತಮಿಳು ಭಾಷೆ ಉಂಟು ನೋಡಿ, ಅದು ಒಳ್ಳೆ ಜಾಂಗೀರ್ ಬಿಟ್ಟಾಗೆ ಉಂಟು. ನಿಮ್ದಕ್ಕೆ ತುಳು ಭಾಷೆ ಉಂಟು, ನಿಮ್ಮ ಭಾಷೆಯಲ್ಲಿ ಹೇಳ್ತಾರೆ ಸೇಮೆದಡ್ಡೆ ಒತ್ತುದು ಅಂತೇಳಿ, ಹಾಗೆ ಸ್ಯಾಮಿಗೆ ಹಾಗೆ ಉಂಟು. ಒಂದಕ್ಕೊಂದು ಸಂಬಂಧಗಳೇ ಇರುವುದಿಲ್ಲ. ನಮ್ದು ಹಾಗಲ್ಲ. ನಮ್ದು ಭಾಷೆ ಅಂತ ಹೇಳಿದ್ರೆ ಒಂದಕ್ಕೊಂದು ಸಂಬಂಧ ಇರ್ತದೆ. ಬಟ್ಟೆ ಒಣಗಿಸುವ ಕೊಕ್ಕೆಯಾಗಿ ಒಂದಕ್ಕೊಂದು ಜೋಡಣೆ ಆಗಿರ್ತದೆ. ನಾವು ಎಲ್ಲಿದ್ರೂ ಸಂಬಂಧವನ್ನು ಕಲ್ಪಿಸಿಕೊಂಡಿರ್ತೇವೆ ಎಂಬ ಅರ್ಥದಿಂದ ಅದಕ್ಕೆ ನಾವು ಹೇಳಿದ್ದು. ಮತ್ತೆ ನಮ್ದಕ್ಕೆ ವ್ಯವಹಾರದಲ್ಲಿ ತುಂಬಾ ವ್ಯತ್ಯಾಸ ಉಂಟು. ನಿಮ್ದಕ್ಕೆ ದೇವರುಂಟು, 33 ಕೋಟಿ ದೇವತೆಗಳು ಉಂಟು ನೋಡಿ. ನಿಮ್ಮಲ್ಲಿರುವಷ್ಟು ಬಡವರು ಬೇರೆ ಯಾವ ಜಾತಿಯಲ್ಲೂ ಇಲ್ಲ. ಒಂದೊಂದು ದೇವತೆ ಒಬ್ಬೊಬ್ಬನಿಗೆ ಒಂದೊಂದು ರೌಪ್ಯ ಕೊಟ್ಟರು ಒಬ್ಬೊಬ್ಬ ಬಡ ವ್ಯಕ್ತಿ 33 ಕೋಟಿಯ ಧನಿ ಆಗ್ತಾನೆ ನೋಡಿ. ನಮ್ಮಲ್ಲೇ ಹೆಚ್ಚು ದೊಡ್ಡ ದನಿಗಳಿರುವುದು. ಹಾಗಾಗಿ ನಿಮ್ದಲ್ಲಿ ಬಡವರ ಅಂತ ಹೇಳುದು ನಾನು. ಮತ್ತೆ ಕೇಳ್ತೀರಾ, ನಿಮ್ದಕ್ಕೆ ನೋಡಿ 33 ಕೋಟಿ ದೇವತೆಗಳಿಗೆ 33 ಕೋಟಿ ಮಂತ್ರಗಳುಂಟು. ನಿಮ್ಮ ಪಟ್ರಿ ಏನ್ ಮಾಡ್ತದೆ, ಒಂದಿಷ್ಟು ಪಟ್ರುಗಳು ಒಂದಿಷ್ಟು ನೇಪಿತ್ಯವನ್ನು ಇಟ್ಕೊಂಡು ಕೈಲೊಂದು ಮಣಿ ಇಟ್ಕೊಂಡು ತಿನ್ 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 ಹೇಳ್ತದೆ. ನಿಮ್ಮ ದೇವರು ಎದ್ದು ಬರುವುದು ಕಾಣುವುದಿಲ್ಲ. ಕೊನೆಗೆ ನಿಮ್ಮ ಭಟ್ರು ಕಿಣಿಕಿಣಿ ಮಾಡ್ತದೆ. ಏನು ಗೊತ್ತಾಯ್ತಾ, ತಿನ್ನದಿದ್ರೆ ಕೌಚಿ ಮಲಗು ಅಂತೇಳಿ. ನಮ್ದು ಹಾಗಲ್ಲ. ನಮಗೆ 33 ಕೋಟಿ ದೇವತೆಗಳಿಲ್ಲ, ಒಬ್ಬನೇ ದೇವರಿರುವುದು. ಹಾಗಾಗಿ ನಾವು ದೇವರನ್ನೇ ಆರಾಧಿಸ್ತೇವೆ. ನಿಮ್ಮಲ್ಲಿ ಈ ಶರಣ್ಣ ಉಂಟು, ಹಡಮಂತ ಉಂಟು, ಪಂಜುರ್ಲಿ ಉಂಟು, ಬೊಬ್ಬರಿ ಉಂಟು, ಮರಳು ಚಿಕ್ಕು ಉಂಟು, ಕೊಡಮಣಿತ ಉಂಟು, ದರ್ಗಾ ಪರಮೇಶ್ವರಿ ಉಂಟು. ದುರ್ಗಾ ಪರಮೇಶ್ವರಿ. ನಿಮ್ದು ದುರ್ಗಾ, ನಮ್ದು ದರ್ಗಾ ಪರಮೇಶ್ವರಿ ಉಂಟು. ನಿಮ್ಮ ದೇವರಿಗೆ ಕೂತ್ಕೊಳ್ಳಿಕ್ಕೆ ಒಂದು ವಾಹನದ ಸರಿ ವ್ಯವಸ್ಥೆ ಇಲ್ಲ. ಆನೆ ಮೇಲೆ ಕೂತ ದೇವರುಂಟು, ಇಲಿ ಮೇಲೆ ಕೂತ ದೇವರುಂಟು, ಒಂಟೆ ಮೇಲೆ ಕೂತ ದೇವರುಂಟು, ಕತ್ತೆ ಮೇಲೆ ಕೂತ ದೇವರುಂಟು, ಕುದುರೆಯ ಮೇಲೆ ಕೂತ ದೇವರುಂಟು, ಗೂಬೆಯ ಮೇಲೆ ಕೂತ ದೇವರುಂಟು. ಆಮೇಲೆ ಹೀಗೆ ಬೇರೆ ಬೇರೆ ದೇವರುಂಟು ನೋಡಿ. ನಮ್ದಕ್ಕೆ ವಾಹನವೇ ಇಲ್ಲ. ನಮ್ಮ ದೇವರು ಕಣ್ಣಿಗೆ ಕಾಣ್ತಾರ ಇಲ್ಲ ಅಂತ ಹೇಳಿದ್ರೆ ಇಲ್ಲ. ಹಾಗಾಗಿ ನಮ್ದಕ್ಕೆ ತುಂಬಾ ವ್ಯತ್ಯಾಸ ಅಂತ ಹೇಳಿ. ನಿಮ್ಮ ದೇವರ ಕುಟುಂಬದಲ್ಲೇ ಜಗಳ ಆಗಾಗ ಆಗ್ತಾ ಇರ್ತದೆ. ನಿಮ್ಮಲ್ಲಿ ನೋಡಿ ಈಶ್ವರ ದೇವರು ಇಲ್ವಾ? ಈಶ್ವರ ದೇವರ ವಾಹನ ಯಾವುದು? ಹೋರಿ. ಅವರ ಹೆಂಡತಿಯ ವಾಹನ ಯಾವುದು? ಸಿಂಹ ಅಲ್ವೇ? ಈಗ ಹೋರಿಗೂ ಸಿಂಹಕ್ಕೂ ಯಾವಾಗಾದ್ರೂ ಸಂಬಂಧ ಆಗ್ತದ? ಅದನ್ನ ಹರಿದು ತಿನ್ನುವುದಿಲ್ವಾ? ಗಂಡ ಹೆಂಡತಿಗೆ ಸರಿ ಇರುದಿಲ್ಲ, ಜಗಳ ಆಗ್ತಾ ಇರ್ತದೆ ಆಗ. ನಮ್ಮಲ್ಲಿ ಅದು ಸಮಸ್ಯೆ ಇಲ್ಲ. ನಮ್ಮ ದೇವರಿಗೆ ಮದುವೆ ಆಗ್ಲಿಲ್ಲ, ಮಕ್ಕಳು ಇಲ್ಲ. ಮತ್ತೆ ಕೇಳ್ತೀರಾ, ನಿಮ್ಮಲ್ಲಿ ಅವರ ಮಗ ಗಣಪಣ್ಣ ಉಂಟಲ್ಲ, ಗಣಪಣ್ಣನಿಗೆ ಕೂತ್ಕೊಳ್ಳಿಕ್ಕೆ ವಾಹನ ಇಲ್ಲಿ ಅಲ್ವಾ? ಆಮೇಲೆ ಸುಬ್ರಹ್ಮಣ್ಯನಿಗೆ ಅವನಿಗೆ ಸರ್ಪಕ್ಕೆ ಅಂತ ಹೆಸರು ಅಲ್ವಾ? ಆ ಸರ್ಪ ಮತ್ತು ಇಲಿಯನ್ನು ಬಿಡ್ತದೆ, ಅಣ್ಣ ತಮ್ಮಂದರಿಗೆ ಜಗಳ ಆಗುದಿಲ್ವಾ? ಹಾಗೆ ನಮ್ದ್ರಲ್ಲಿ ಅದು ಯಾವುದೂ ಇಲ್ಲ. ನಿಮ್ಮ ದೇವರಿಗೆ ಒಂದು ಅಷ್ಟೆಲ್ಲ ಹೆಸರು ಇರ್ತದೆ. ನಮ್ಮ ದೇವರಿಗೆ ಒಂದೇ ಇರುವುದು ಅಲ್ಲಾಹು ಅಂತೇಳಿ. ನಮ್ಮ ದೇವರಿಗೆ 4 ವಾಕ್ಯಗಳಿಂದ ಮಾತ್ರ ನಾವು ನಮ್ಮ ದೇವರನ್ನು ಆರಾಧಿಸ್ತೇವೆ. ಆಗ ಅಲ್ಲಾಹ್ ऊपर से नीचे आता है, हम लोग हाथ भर के देते हैं, जिंदगी में हम लोग उद्धार होते हैं. ಹೌದು ನೋಡಿ, ನಿಮ್ಮಲ್ಲಿ 33 ಕೋಟಿ ಮಂತ್ರಗಳುಂಟು. ನಮ್ದು ಅದು ಯಾವುದಿಲ್ಲ, 4 ವಾಕ್ಯಗಳು ಮಾತ್ರ. ಹಯ್ಯಾರ ಸಲಾಕ್ಬರ್, ಅದರ ಅರ್ಥ ಗೊತ್ತುಂಟ ನಿಮಗೆ? ಬನ್ನಿ ನಾವೆಲ್ಲರೂ ನಮಾಜಿನ ಕಡೆಗೆ ಹೋಗುವ ಎಂಬ ಅರ್ಥವನ್ನು ಕೊಡ್ತದೆ. ಹಯ್ಯಾರ ಫಲಾಕ್ಬರ್, ಬನ್ನಿ ನಾವೆಲ್ಲರೂ ವಿಜಯದತ್ತ ಸಾಗೋಣ ಎಂಬ ಅರ್ಥವನ್ನು ಕೊಡ್ತದೆ. ಅಲ್ಲಾಹು ಅಕ್ಬರ್, ಅಕ್ಬರ್, ಈ ಪ್ರಪಂಚದಲ್ಲಿ ಅತ್ಯಂತ ಶಕ್ತಿಯುತನಾದಂಥ ಅಲ್ಲಾಹು ಬಿಟ್ಟರೆ ಬೇರೆ ಯಾರೂ ಇಲ್ಲ ಎಂಬ ಅರ್ಥವನ್ನು ಕೊಡ್ತದೆ. ಲಾಹಿ ಲಾಹಿ ಇಲ್ಲಲ್ಲಾ ಅಕ್ಬರ್, ಈ ಪ್ರಪಂಚದಲ್ಲಿ ಕರುಣಾಮಯಿಯು ದಯಾಮಯಿ ಅಂತ ಅಲ್ಲನನ್ನು ನಾವು ಆರಾಧಿಸಿ ಬಿಟ್ಟರೆ ಬೇರೆ ಯಾವ ದೇವರನ್ನು ಆರಾಧಿಸಲಿಲ್ಲ ಎಂಬ ಅರ್ಥವನ್ನು ಕೊಡ್ತದೆ. ಹಾಗಾಗಿ ನಮ್ಮ ಅಲ್ಲನಿಗೆ ಯಾವುದು ಮಕ್ಕಳಿಲ್ಲ, ಕುಟುಂಬ ಸಂಸಾರ ಯಾವುದಿಲ್ಲ. ಹಾಗಾಗಿ ನಮ್ಮ ಅಲ್ಲನನ್ನೇ ನಾವು ಪ್ರಾರ್ಥಿಸುವುದು. ನಿಮ್ಮ ನೋಡಿ, ಒಬ್ಬ ದೇವರಿಗೆ ಒಂದು ಎಷ್ಟು ಹೆಸರುಂಟು. ನಮ್ಮ ಅಲ್ಲಾಹು ಬಿಟ್ಟರೆ ಬೇರೆ ಯಾವುದೂ ಇಲ್ಲ. ನಿಮ್ಮ ಒಬ್ಬ ದೇವರಿಗೆ ಅಲ್ಲಿ ಒಬ್ಬ ಕೃಷ್ಣ ಅಂತಿದ್ದಾನಲ್ಲ, ವಿಷ್ಣು ಅಂತಿದ್ದಾರಲ್ಲ, ಅವರಿಗೆ ಎಷ್ಟು ಹೆಸರುಂಟು? ತುಂಬಾ ಹೆಸರುಂಟು. ಒಬ್ಬನಿಗೆ ಅಷ್ಟೇ ಹೆಸರು ಯಾಕೆ ಕೇಳುದು ನಾನು? ನೋಡಿ, ಲೀಲಾ ಲೋಲ, ಮಾಯಾ ಲೋಲ, ಗೋಪಾಲ, ವೇಣುಗೋಪಾಲ, ಸಾಮಗಾನ ವಿಲೋಲ, ರಾಧಾ ಲೋಲ, ವನಮಾಲ, ಸಾಮಾಂಗಲಾಂಗ, ಯಜ್ಞಾಂಗ, ಕರುಣಾಪಾಂಗ, ಪಾದೋದಿತ ಗಂಗ, ಕಾಂತಾಂತರಂಗ, ಗೋಪಿ ಹೃದಯ ಪ್ರೇಮಾಂತರಂಗ, ದುರ್ಮದ ಭಂಗ, ಶರಣಜನ ಭವಭಂಗ, ಶರಣಜನಯ್ಯ, ವಟಪತ್ರ ಶಯ್ಯ, ಸಾಧುಜನ ಸಹಾಯ, ಸುರಮುನಿ ಸೇವ್ಯ, ಅಜಭವ ಬಂದ್ಯ, ವಿಮಲ, ವಿಠಲ, ಸಲಿಲ, ಸುಶೀಲ, ನಿತ್ಯ, ನಿರ್ಮಲ, ಅಜಿತ, ಅಮಿತ, ಶ್ರೀನಾಥ, ಲೋಕನಾಥ, ಜಗನ್ನಾಥ, ಗಂಗಾಪಿತ, ರತಿಪತಿ ಪಿತ, ತ್ರಿಭುವನ ವಂದಿತ, ನಾರದ ಸನ್ನುತ, ದೀಪ್ತಿ ಪ್ರತಾಪ, ನರಮೃಗ ರೂಪ, ಗೋವಿಂದ, ಶ್ರೀಹರಿ, ಶೌರಿ, ಉದಾರಿ, ಮುರಾರಿ, ನರಾರಿ, ಕುಜನಾರಿ, ಧನುಜಾರಿ, ಗಿರಿಧಾರಿ, ಪೀತಾಂಬರಧಾರಿ, ಮಧುಕೈಟಪಾರಿ, ಬಹುಭಯಾರಿ, ಶ್ರೀಪತಿ, ಗೋಪತಿ, ಯದುಪತಿ, ಮಹಿಪತಿ, ರಘುಪತಿ, ಸೀತಾಪತಿ, ರಮಾಪತಿ, ಕೈವಲ್ಯಪತಿ, ಇಂದಿರಾಪತಿ, ಮೇದಿನಿಪತಿ, ಮಾಯಾಪತಿ, ನಿಖಿಲ ಜಗತ್ಪತಿ, ಸುಪ್ರೇಮ ಮೂರ್ತಿ, ಶ್ರುತಕೀರ್ತಿ, ಸಂಸುತಕೀರ್ತಿ, ಸುನಾಭ, ಪದ್ಮನಾಭ, ಅಂಬುಜನಾಭ, ಶ್ರೀವಲ್ಲಭ, ವಧುವಲ್ಲಭ, ಕೋಟಿ ಸೂರ್ಯ ಸಮಪ್ರಭ, ಜಗದೇಕನಾಥ, ಸಕಲ ಸಜ್ಜನ ವಿನುತ, ಪುಂಡರೀಕಾಕ್ಷ, ಪಾಂಡವ ಪಕ್ಷ, ಲಕ್ಷ್ಮೀವೃಕ್ಷ, ಅರವಿಂದಾಕ್ಷ, ನಳಿನಾಕ್ಷ, ಅಂಬುದಳಾಕ್ಷ, ವಿನುತ, ವಿರೂಪಾಕ್ಷ, ವಿಶಾಲಾಕ್ಷ, ನೀರಜಾಕ್ಷ, ಇಂದಿರೇಶ, ಸುಂದರೇಶ, ಅವಿನಾಶ, ಇನಕುಲೆ
ಸೋಮೇಶ, ಯಜ್ಞೇಶ, ವರದೇಶ, ರೂಪೇಶ, ಪಂಡರೀಶ, ಅಮಲೇಶ, ವಿಕುಂಠೇಶ, ಆಮೇಲೆ ಕೃಷ್ಣ, ವಾಸುದೇವ, ಮುಕುಂದ, ಮುರಹರಿ, ಪದ್ಮನಾಭ, ಪಂಕಜವಲ್ಲಭ, ಗರುಡಧ್ವಜ, ನೀಲಾಂಬರ, ಲಕ್ಷ್ಮೀಪತಿ, ರಮಾರಮಣ, ಕೋದಂಡರಾಮ, ಶ್ರೀರಾಮಚಂದ್ರ, ಶಂಖಚಕ್ರಧರ, ಗರುಡವಾಹನ, ನರಸಿಂಹರೂಪ, ಅಚ್ಯುತ, ಅನಂತ, ಕೇಶವ, ಹರಿಸುನ, ವೃಷಿಕೇಶ, ನಾರಾಯಣ, ನಿಗಮವಂದ್ಯನು, ನಿಗಮದೂರನು, ನಿರ್ಮಿಕಲ್ಪನು, ನಿರ್ಲೇಪನು, ಖಗಗಮನ, ಕಮನಿ ಅಂತ ಒಬ್ಬನನ್ನಷ್ಟು ಕೊಂಡಾಡ್ತಾ ಇದ್ದಾರೆ ಅಲ್ವೇ? ಒಬ್ಬನನ್ನು ಮತ ಬೇರೆ ಆದ್ರೆ ಇಷ್ಟೆಲ್ಲ ಗೊತ್ತುಂಟು. ಗೊತ್ತುಂಟು, ನಮಗೆ ಎಲ್ಲ ಓದಿದ್ದೇವೆ ನಾವು. ನಿಮ್ಮ ಹಾಗೆ ಪುರಾಣ ಮಾತ್ರ ಅಲ್ಲ, ನಾವು ಕುರಾನನ್ನು ಓದ್ತೇವೆ, ಪುರಾಣ ಹೋಗ್ತೇವೆ, ಅದು ಗೊತ್ತುಂಟು ನಿಮಗೆ. ಹಾಗಾಗಿ ಒಬ್ಬರಿಗೆ ಅಷ್ಟೇ ಹೆಸರುವಾಗ ಇನ್ನು ಮುಂದೆ ಹುಟ್ಟುವ ಮಕ್ಕಳಿಗೆ ಹೆಸರು ಎಲ್ಲಿಂದ ತರುವುದು ಹೇಳಿ? ಹಾಗಾಗಿ ನಾನು ಹೇಳಿದ್ದು, ನಮ್ಮ ದೇವರಿಗೆ ಒಂದೇ ಹೆಸರು ಅಲ್ಲಾಹು ಅಂತೇಳಿ. ಹಾಗಾಗಿ ನಾವು ಅಲ್ಲನನ್ನೇ ಆರಾಧಿಸುವುದು. ನೋಡಿ, ನಿಮ್ಮದು ಬೇರೆ ಬೇರೆ ಕಾರ್ಯಕ್ರಮ ಆಗ್ತದೆ, ನಿಮ್ಮ ಜೀವನದಲ್ಲಿ ನೀವೆಲ್ಲ ಉದ್ಧಾರ ಆಗುವುದಿಲ್ಲ ಅಂತ ಯಾಕಂತ ಹೇಳ್ತೀನಿ. ನಮ್ದು ನೋಡಿ, ನಿಮ್ದು ಆಟ ಆಗ್ತದೆ, ಕೋಲ ಆಗ್ತದೆ, ತಾಳಮದ್ದಲೆ ಆಗ್ತದೆ, ಬೇರೆ ಬೇರೆ ಪೂಜೆಗಳಾಗ್ತದೆ. ಅಲ್ಲಿ ನಿಮ್ಮ ಚಂದದ ಹೆಣ್ಣು ಮಕ್ಕಳು ಬರ್ತಾರೆ. ಚಂದದ ಹೆಣ್ಣು ಮಕ್ಕಳು ಬಂದು ಪ್ರಸಾದ ತಗೊಂಡು ಹೋಗುವಾಗ ಹಿಂದಿಂದ ನಿಮ್ಮ ಗಂಡು ಮಕ್ಕಳು ತಮಾಷೆ ಮಾಡ್ತದೆ. ಮತ್ತೆ ನೀವು ಉದ್ಧಾರ ಆಗುವುದು ಹೇಗೆ? ಅಲ್ಲ, ನಿಮ್ಮ ಹೆಣ್ಣು ಮಕ್ಕಳು ಹಾಗೆ ಅರ್ಧ ಇಲ್ಲಿ ಅರ್ಧದ್ದು, ಅಲ್ಲ ಇಲ್ಲಿ ಅರ್ಧದ್ದು, ಅರ್ಧದ್ದು ಹಾಕೊಂಡು ಬರ್ತಾರೆ. ನಿಮ್ಮ ಹೆಣ್ಣು ಮಕ್ಕಳು ಎಲ್ಲಾದರೂ ಕಾರ್ಯಕ್ರಮಕ್ಕೆ ಬಂದರೆ ಸೊಳ್ಳೆಗೆ ಒಳ್ಳೆ ಆಹಾರ. ಎಲ್ಲಿ ಬೇಕಾದರೂ ಹೋಗಿ ಎಷ್ಟು ಬೇಕಾದ್ರೂ ರಕ್ತ ಕುಡಿಬೋದು. ನಮ್ಮದು ಹಾಗಲ್ಲ, ಸೀರಾ ದುನ್ನಬಿ ಮಾಡ್ತದೆ, ಮತ ಪ್ರವಚನ ಮಾಡ್ತದೆ, ಇಸ್ಲಾಂ ಕಾರ್ಯಕ್ರಮ ಮಾಡ್ತದೆ, ಹಬ್ಬ ರಸೂಲ್ ಕಾರ್ಯಕ್ರಮ ಮಾಡ್ತದೆ. ಅಲ್ಲಿ ನಮ್ಮ ಚಂದದ ಹೆಣ್ಣುಮಕ್ಕಳು ನಾವು ಕರ್ಕೊಂಡ್ಬರ್ತೇವೆ. ಹೇಗೆ ಕರ್ಕೊಂಡು ಬರ್ತೇವೆ? ಮುಸ್ಕ್ ಹಾಕೊಂಡು ಕರ್ಕೊಂಡ್ಬರ್ತದೆ. ನಮ್ಮ ಹೆಣ್ಣುಮಕ್ಕಳನ್ನು ಯಾರೂ ನೋಡಬಾರ್ದು ಎನ್ನುವ ಕಾರಣಕ್ಕಾಗಿ ನಮ್ಮ ಹೆಣ್ಣು ಮಕ್ಕಳು ಅಂತ ಹೇಳಿದ್ರೆ ಅದು ದೇವರು ಇದ್ದಾಗೆ. ದೇವರು ಎಲ್ಲರನ್ನು ನೋಡ್ತಾರೆ, ದೇವರನ್ನು ಹೀಗೆ ಅಂತ ನೋಡಿದವರು ಯಾರಾದರೂ ಇದ್ದಾರಾ? ಹಾಗಾಗಿ ನಿಮಗೂ ನಮಗೂ ವ್ಯತ್ಯಾಸ ಅಂತ ನಾನು ಹೇಳಲಿಕ್ಕೆ ಹೊರಟದ್ದು. ಮತ್ತೆ ಕೆಲವರೆಲ್ಲ ಹೇಳ್ತಾರೆ ಅದು ಹಾಗೆ ಇದು ಹೀಗೆ ಅಂತೇಳಿ. ನೋಡಿ, ನಿಮ್ಮ ಸ್ವಾಮಿಗಳೆಲ್ಲ ಇರ್ತಾರೆ, ಯಾವುದೊಂದು ಕಾರ್ಯಕ್ರಮ ಮಾಡಬೇಕಿದ್ರೆ ನಿಮ್ಮ ಸ್ವಾಮಿಗಳು ಬರಬೇಕಾದ್ರೆ ಒಂದೇ ಬಣ್ಣದ ಸೀರೆ ಉಟ್ಕೊಂಡು ಬಂದಂತೆ 25 ಹೆಂಗಸರು ಬಂದರೆ ಮಾತ್ರ ಅವರು ಕೆಳಗಿಳಿದು ಬರೋದು, ಆರಾಧನೆ ಮಾಡೋದು. ನಮ್ದು ಹಾಗಲ್ಲ. ಯಾರು ಕುರಾನನ್ನು ಹೆಚ್ಚು ಅಭ್ಯಾಸ ಮಾಡಿರ್ತಾರೋ ಅವರನ್ನು ಖಲೀಫರನ್ನಾಗಿ ನಾವು ನೇಮಿಸಿದ್ದು, ಅವರು ಹೇಳಿದಾಗ ಇಡೀ ನಮ್ಮ ಸಮುದಾಯ ಕೇಳುದು. ಹಾಗಾಗಿ ನಿಮಗೂ ನಮಗೂ ತುಂಬ ವ್ಯತ್ಯಾಸ ಅಂತ ಹೇಳಿದ್ದಾರೆ, ತುಂಬ ವ್ಯತ್ಯಾಸ ಅಂತ ಹೇಳುದು. ಮತ್ತೆ ಕೇಳ್ತೀರಾ, ನಿಮ್ಮ ಇಷ್ಟು ದೇವರುಗಳು ಕಷ್ಟಕಾಲದಲ್ಲಿ ನಿಮಗೆ ಉಪಕಾರ ಮಾಡಲಿಕ್ಕೆ ಬರುವುದೇ ಇಲ್ಲ. ಕಷ್ಟಕಾಲದಲ್ಲಿ ಉಪಕಾರ ಮಾಡಲಿಕ್ಕೆ ನಿಮ್ಮ ದೇವರು ಬರುವುದೇ ಇಲ್ಲ. ಯಾಕೆ ಗೊತ್ತುಂಟಾ? ನೀವು ಒಂದು ಸಣ್ಣ ಕಥೆ ಹೇಳಿ ನಾನು ಮುಗಿಸ್ತೇನೆ. ಅದು ವಿಮರ್ಶೆ ಮಾಡಬಾರ್ದು. ಮತ್ತೆ ಹುಡುಗ ಹಾಗೆ ಮಾತಾಡಿದ್ದಾನೆ, ಹೀಗೆ ಮಾತಾಡಿದೆ ಅಂತ ನಾನು ಎದ್ದೋದ ಮೇಲೆ ಯಾರು ಮಾತಾಡಬಾರ್ದು. ಇದು ಇಲ್ಲಿಗೆ ಮಾತ್ರ ಕೇಳಬೇಕು, ಇಲ್ಲೇ ಬಿಡಬೇಕು. ಒಂದು ಇಸ್ಲಾಂ ಧರ್ಮದವರು, ಒಂದು ಹಿಂದೂ ಧರ್ಮದವರು, ಒಂದು ಕ್ರೈಸ್ತ ಧರ್ಮದವರು ಒಂದು ದೋಣಿಯಲ್ಲಿ ಹೋಗ್ತಾ ಇದ್ರು. ಹೋಗ್ತಿರುವಾಗ ಜೋರಾಗಿ ಮಳೆ ಬಂತು, ಗಾಳಿ ಬೀಸ್ತಾ ಇತ್ತು, ದೋಣಿ ಮುಳುಗುವ ಸಂದರ್ಭ ಬಂತು. ಆಗ ನಿಮ್ಮ ದೋಣಿ ನಡೆಸುವ ಹೇಳಿದ, ನೋಡಿ ನಿಮ್ಮ ಅದೃಷ್ಟ ಇದ್ರೆ ನೀವು ಬದುಕ್ತೀರಿ, ನಿಮ್ಮ ದೇವರನ್ನು ನೆನಪು ಮಾಡ್ಕೊಳ್ಳಿ, ಅದೃಷ್ಟ ಇದ್ರೆ ಬದುಕಿಕೊಳ್ತೀರಿ ಅಂತೇಳಿ. ತಕ್ಷಣ ನಮ್ಮ ಜಾತಿಯ ಅಲ್ಲಾಹನನ್ನು ಕರೆದ, ಅಲ್ಲಾಹು ಅಕ್ಬರಲ್ಲ ಅಂತ ಕರೆದ. ತಕ್ಷಣ ಅಲ್ಲಾ ಉಪ್ಪರ್ ಸೆ ನಿಚಾಯ ಉನ್ಕು ಹಾತ್ ಪಕಡ್ಕೆ ರೊಯ್ಯ ಉಪ್ಪರ್ ಲೆಕ್ಕೆಗ. ನಮ್ಮ ದೇವರು ಅಷ್ಟು ಬೇಗ ಸ್ಪಂದಿಸ್ತಾರೆ. ಆಮೇಲೆ ಕ್ರೈಸ್ತ ಧರ್ಮದವರು ಜೇಜು ಅಮ್ಕಾರ್ ಪುತ್ರ ಸೋವೆನ್ ಅಂದ್ರು. ತೋವೆಲ್ಲ ಆಗ ಸಾಂಬಾರಿತದಲ್ಲಿ ಜೇಜು ಅಮ್ಕಾರ್ ಪುತ್ರ ಸೋವೆನ್ ಅಂತ ಹೇಳಿದ್ರು. ನೋಡಿ, ಇದು ಅರ್ಥ ಆಯ್ತಾ ನಿಮಗೆ? ಇದನ್ನು ವಿಮರ್ಶೆ ಮಾಡಬಾರ್ದು, ಇಲ್ಲಿಗೆ ಕೇಳಬೇಕು, ಬಿಡಬೇಕು. ಹುಡುಗ ಹಾಗೆ ಮಾತಾಡಿದಂತ ನಾಳೆ ಯಾರು ಹೇಳಬಾರ್ದು. ಇದು ಏನಂತ ಹೇಳಿದ್ರೆ ನಿಮ್ಗೆ ಒಂದು ಉದಾಹರಣೆ ಕೊಡ್ತೀನಿ ನಾನು. ಒಂದು ಗುರುಗಳು ಒಂದು ದೊಡ್ಡ ಮಂಗನನ್ನು ಸಾಕಿದ್ದರು. ಗುರುಗಳಿಲ್ಲದ ಸಮಯದಲ್ಲಿ ಮಂಗನು ಮರವೇರಿ ಕುಳಿತನು. ಕತ್ತಲಾದರೂ ಮಂಗನು ಕೆಳಗಿಳಿದು ಬರಲೇ ಇಲ್ಲ. ಗುರುಗಳು ಅಲ್ಲಿ ಕೆಲಸಕ್ಕಿದ್ದವರೆಲ್ಲ ಹಣ್ಣು ಹಂಪಲು ತಂದಿಟ್ಟರು, ಆ ಮಂಗನು ತಿರುಗಿ ನೋಡಲಿಲ್ಲ. ಕೊನೆಗೆ ಗುರುಗಳಿಗೆ ವಿಷಯ ಹೋಯಿತು, ನೀವು ಸಾಕಿದ ಮಂಗನು ಮರದ ಮೇಲೆ ಕುಳಿತಿರುವವನು ಕೆಳಗೆ ಬರುವುದಿಲ್ಲ ಅಂತ. ಗುರುಗಳಿಗೆ ವಿಷಯ ಮುಟ್ಟಿಸಿ ತಕ್ಷಣ ಮರದ ಬುಡದಲ್ಲಿ ನಿಂದ್ರು. ಏಸು ಅಮ್ಕಾರ ಪುತ್ರ ಸೋವೆನ್ ಅಂದ್ರು. ತಕ್ಷಣ ಮಂಗನು ಕೆಳಗಿಳಿದು ಬಂದನು, ಇವರ ಕಾಲ ಬುಡದಲ್ಲಿ ನಿಂದನು. ಉಳಿದವರೆಲ್ಲ ಕೇಳಿದ್ರು, ಹಣ್ಣಂಪಲು ಕೊಟ್ಟರು ಮಂಗನು ಕೆಳಗಿಳಿದು ಬರಲಿಲ್ಲ, ನೀವು ಈ ಸೂಚನೆಗೆ ಯಾಕೆ ಕೆಳಗಿಳಿದು ಬಂದ ಅಂತ. ಆಗ ಗುರುಗಳು ಹೇಳಿದ್ರು, ಪವಿತ್ರವಾದ ದೇವರ ಸಂದೇಶವನ್ನು ಅವನಿಗೆ ನಾನು ಮುಟ್ಟಿಸಿದ್ದೇನೆ, ಅದು ಆ ಮಂಗನಿಗೆ ಅರ್ಥ ಆಯಿತು, ಅದಕ್ಕೆ ನಾನು ಕೆಳಗಿಳಿದು ಬಂದೆ ಅಂತೇಳಿ. ಉಳಿದವರೆಲ್ಲ ಕೇಳಿದ್ರು, ದೇವರ ಸಂದೇಶ ಯಾವುದು ಅಂತೇಳಿ. ಗುರುಗಳು ಹೇಳಿದ್ದು ಒಂದೇ, ನೀನು ಕೆಳಗಿಳಿದು ಬಾ, ಇಲ್ಲದ್ರೆ ಮರವನ್ನೇ ಕಡಿತೇನೆ ಅಂದ್ರೆ ಅಷ್ಟೇ, ಬೇರೇನಿಲ್ಲ. ವಿಮರ್ಶೆ ಮಾಡಬೇಡಿ ಅಲ್ಲ. ಹಾಗಾಗಿ ತಕ್ಷಣ ಅವರ ದೇವರು ಬಂದರು, ಅವನನ್ನು ಕರ್ಕೊಂಡೋದ್ರು. ಆಮೇಲೆ ನಿಮ್ಮ ಹಿಂದೂ ಧರ್ಮದವರು ಏನು ಮಾಡಿದ್ರು, ನೀರಲ್ಲಿ ಮುಳುಗುತ್ತಾ ಇದ್ದ ಈಶ್ವರನನ್ನು ಕರೆದ, ಹನುಮಂತನನ್ನು ಕರೆದ, ಪಂಜುರ್ಲಿಯನ್ನು ಕರೆದ, ಬೊಬ್ಬರಿಯ ಕರೆದ, ಮರಳು ಚಿಕ್ಕು ಕರೆದ, ಕೊಡಮಂತಾಯ ಕರೆದ, ದರ್ಗಾ ಪರಮೇಶ್ವರಿ ಕರೆದ, ಯಾರು ಬರಲೇ ಇಲ್ಲ. ಕೊನೆಗೆ ಇವನು ಮುಳುಗುತ್ತಾ ಇದ್ದಾನೆ, ನೀರು ಕುಡಿತಾ ಇದ್ದಾನೆ. ಅಷ್ಟೊತ್ತಿಗೆ ನಿಮ್ಮ ಗಣಪತಿ ದೇವರು ಬಂದರು. ಗಣಪತಿ ದೇವರು ಬಂದು ಹೀಗೆ ಇಣುಕುವಾಗ ಅವನು ನೀರಲ್ಲಿ ಮುಳುಗುತ್ತಾ ಇದ್ದಾನೆ. ಇವನು ಕೈ ಮೇಲೆ ಮಾಡ್ದ, ಗಣಪತಿ ದೇವರೇ ನನ್ನ ಕೈ ಹಿಡಿದು ಮೇಲೆ ಎತ್ತು ಅಂತೇಳಿ. ಅವ ಮುಳುಗುದನ್ನು ನೋಡಿ ಗಣಪತಿ ದೇವರ ಮೇಲಿಂದ ಕುಣಿಲಿಕ್ಕೆ ಶುರು ಮಾಡಿದರು. ಅದಕ್ಕೆ ಕೇಳಿದೆ, ದೇವರೇ ನಾನು ನೀರಲ್ಲಿ ಮುಳುಗುತ್ತಿರುವಾಗ ನೀನು ಮೇಲಿಂದ ಕುಣಿತಾ ಇದೆಯಲ್ಲ ಯಾಕೆ ಅಂತ. ಅದಕ್ಕೆ ಗಣಪತಿ ಉತ್ತರ ಕೊಟ್ಟರು ಗೊತ್ತುಂಟ, ಪಾಪಿ ಮಕ್ಕಳೇ, ಕಿನಿಗೋಳಿ ಪೇಟೆಯಲ್ಲಿ ನನ್ನನ್ನು 3 ದಿವಸ ಇಟ್ಟು 4ನೇ ದಿವಸ ನನ್ನನ್ನು ಗಾಡಿಯಲ್ಲಿ ಹೊತ್ಕೊಂಡು ಹೋಗಿ ಡಂಕ್ ಟಕ್ ಬಾರಿಸ್ತಾ ನನ್ನನ್ನು ನೀರಿಗೆ ದುಡ್ಡು ಹಾಕಿ ನೀವು ಮೇಲಿಂದ ಕುಣಿದಿಲ್ವಾ, ಅದಕ್ಕೆ ಈಗ ನೀನು ನೀರಲ್ಲಿ ಮುಳುಗುವಾಗ ನಾನು ಕುಣಿತಾ ಇದ್ದೇನೆ ಅಂದ. ನಿಮ್ಮ ದೇವರೆಲ್ಲ ಹಾಗೆ ದೇವರೇ ಇಲ್ಲ, ನಾನೇ ಸರ್ವಶ್ರೇಷ್ಠ ಅಂತ ಹೇಳಿಕೊಂಡು ತಿರುಗುವಂಥ ಒಬ್ಬ ವ್ಯಕ್ತಿ ಇದ್ದಾನೆ. ಅವನನ್ನು ಹಿಡಿಬೇಕೆನ್ನೋ ಉದ್ದೇಶದಿಂದ ಹೊರಟಿದ್ದೇನೆ, ಹೋಗ್ತೇನೆ ನೋಡುವ.
ಯಾ ನಬಿ ರಸೂಲ್ ಸಲಾಮ್ ಅಲೈಕುಂ. ಓ ಏರು ಓ ನಮಸ್ಕಾರ. ಸಲಾಮ್ ಅಲೈಕುಂ. ಎಂಕಲ ರಡ್ಡು ಕೈಟ್ ಹಾ ಇನ್ನ ಒಂಜಿ ಕೈಟ್. ಹೌದು, ನೀವು ಸಿಕ್ಕಿದ್ರೆ ಪಾಪಿ ಮಗನೇ ಸಿಕ್ಕಿದ್ಯಾ ನಿನ್ನ ಮಂಡೆ ಹೊಡಿತೀರಿ ಅಂತ ಹೇಳುದು. ಹಾ. ನಾವು ಹಾಗಲ್ಲ, ಸಿಕ್ಕಿದ್ಯಾ ಮಗನೇ ಹೃದಯದಲ್ಲಿ ಜಾಗೆ ಕೊಡ್ತೇವೆ ಅಂತ ಹೇಳುದು. ಆ ನಿಕ್ಕ ಇನ್ನು ಪನೋಡು ನಂಡ ರಡ್ಡು ದಿನ ಬೋಡಾಯ್ತ ವಿವರಣೆ. ಆಹಾ. ಆತ ಇಲ್ಲ, ನಾನು ಪುರ್ಸೊತ್ತಿಗೆ- ಒಂದು ಗಳಿಗೆಯಲ್ಲಿ ಅರ್ಥ ಮಾಡಿಕೊಳ್ತೇನೆ. ನಿನ್ನ ಅರ್ಥಗೂ ಈ ಬನ್ನು ಹಾ. ನಿನ್ನ ಧರ್ಮೋಡ್ ಅಂಚಂಡು ಹಾಗಾಗಿ ನನ್ನ- ಎಂಕಲ್ನ ಧರ್ಮೋಡ್ ಅಂಚ ರಡ್ಡೆ ಕೈಟ್ ಆಯ್ತು, ನಿಮ್ಮ ಪದ್ಯದ ಅರ್ಥ ನೀವು ಹೇಳಿ, ನನ್ನ ಪದ್ಯದ ಅರ್ಥ ನಾನು ಹೇಳ್ತೇನೆ. ಅವೇ ಪನ್ಪುಣು ಹಾ. ಅಂಚಾದ ನಮಸ್ಕಾರ ರಡ್ಡು ಕೈಟ ಆವಡು ನಿನ್ನ ಒಂಜಿ ಕೈಟ ಆವಡು ಎಂಕ ಬತ್ತಂಡು ಹಾ, ನನಗೂ ಬಂತು. ಬತ್ತನತ್ತ ನಿನ್ನ ತೂನಾಗ ಈ ಊರ್ದ ಲೆಕ್ಕ ತೋಜ್ಜ ಅಚ್ಚಾ, ಪರದೇಶಿ ಲೆಕ್ಕ ತೋಜು ನೀನು ಹೇಳಿದಷ್ಟು ಪರದೇಶಿ ಅಲ್ಲ. ಪರ ಊರ್ದ ಏನು ಅಚ್ಚಾ, ಕಡಲ ಮರ ಊರಲ್ಲ. ಪರ ಊರು ಹಾ, ಪರ ಪರ ಊರು ಊರು. ಹಾ, ಪರ ಊರು. ಕಡಲ ಇರದೆ ಹಾ, ನೀವು ಆ ಊರ್ದು ಬತ್ತ ನಿನ್ನ ಪುದರೆಂಚ ನನ್ನ ಪುದರ್ ಹಾ. ಅಮೀರ್ ಅಬ್ದುಲ್ ಖಾದರ್ ಸೈಯದ್ ಮೊಹಮ್ಮದ್ ರಸೂಲ್ ಎಕ್ಬಲ್ ಜಬ್ಬರ್ ಸೊಮೋ. ನಿನ್ನಡ ನಿನ್ನ ಕುಟುಂಬದ ಕಲ್ಲ ಕೇಂದ್ರಜಿ ಮಾರ ನಿನ್ನ ಒರಿಯನ ಪುದರ್ಗೆ ಅದು ನಮಗೆ, ನಿಮ್ಗಾದ್ರೆ 3 ತಲೆಮಾರಿಂದ ಬೇಕು, ನಮ್ಗಾದ್ರೆ ತುಂಬ ತಲೆಮಾರಿಂದ ಬೇಕು. ಮತ್ತೆ ಈ ನಮೂನೆ ನಿನ್ನ ತಲೆಮಾರದ ಪುದರಂದು. ಹೌದು, ಹಾ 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 ಅದರಲ್ಲಿ ನಮ್ಮ ಅಜ್ಜನಿಗೆ ತುಂಬ ಮದುವೆ ಆಗಿತ್ತು. ಹಾ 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 ತುಂಬ ಮದುವೆ ಆಗಿ ಅದರಲ್ಲಿ 98 ಮಕ್ಕಳಿತ್ತು. ವಿಮರ್ಶೆ ಮಾಡಬೇಡಿ, ಇಲ್ಲಿಗೆ ಮಾತ್ರ ಇದು. ಹಾ ನೂದೆ ಕೊಂತೆ ಕಮ್ಮಿ. ಆ ಪ್ರಯತ್ನದಲ್ಲಿದ್ದರು ಅವರು. ಆದರೆ ಕೊನೆ ಹೆಂಡತಿ ಪುನಃ ಗರ್ಭಿಣಿ ಇತ್ತು. ಹಾ ಹಾ ಹಾ, ನಮ್ಮ ಅಜ್ಜನಿಗೆ ತಲೆ ಬಿಸಿ ಆಯಿತು, ಹಾ. ಈ ಹುಟ್ಟುವ ಮಗುವಿಗೆ ಯಾವುದು ಹೆಸರು ಇಡುದು ಅಂತೇಳಿ. ಹಾ ಪಂಡ ಸೊನ್ಪತ್ತೈಂದು ಇದಾತನು 98. ಅಂದ್ ಹಾಗೆ ಸಂಜೆ ಹೊತ್ತಲ್ಲಿ ತಲೆ ಬಿಸಿಯಲ್ಲಿ ಅವರು ಹೀಗೆ ತಲೆ ಮೇಲೆ ಕೈ ಇಟ್ಕೊಂಡು ತಿರುಗುವಾಗ ಅವ್ರದ್ದು ಬೋಳ್ ಮಂಡೆ ಆಗಿತ್ತು. ಹಾ ಒಂದು ಕೂದಲಿತ್ತು. ಹಾ ನಮ್ಮ ಭಾಷೆಯಲ್ಲಿ ಏಕ್ ಬಾಲ್ ಅಂತ ಹೇಳುದು. ಹಾ ಏಕ್ ಬಾಲ್ ಮಿಲ್ಗಯ, ಹುಡುಗ ಮಗುವಿಗೆ ಇಕ್ಬಾಲ್ ಅಂತ ಹೆಸರಿಟ್ಟಿತ್ತು. ಒಂಜಿ ಗುಜಾಲಿತ್ತನೇಕ ಆಗ ಪುದರಂಚ ದಿಯರ್. ಹೌದು, ಹಾ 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 ಅಪಕ ಒಂಜೊಂಜಿ ಪುದರ್ ದಿಯರ್ಲ ನಿಕ್ಲಿಗೆ ಒಂಜೊಂಜಿ ನಿಮಿತ್ತ. ಅದು ನಿಮ್ಮ ಜಾತಿಯಲ್ಲಿ ಉಂಟು, ನಮ್ಮ ಜಾತಿಯಲ್ಲಿ ಉಂಟಲ್ಲ. ಹಾ, ಹಾ. ಈಗ ನಿಮ್ಮ ಜಾತಿಯಲ್ಲಿ ಇಲ್ವಾ? ಆದಿತ್ಯವಾರ ಹುಟ್ಟಿದವನಿಗೆ ಐತಪ್ಪ ಅಂತ ಇಲ್ವಾ? ಆನಂದ್ ಸೋಮವಾರ ಹುಟ್ಟಿದವನಿಗೆ ಸೋಮಶೇಖರ್ ಅಂತ ಇಲ್ವಾ? ಆನಂದ್. ಮಂಗಳವಾರ ಹುಟ್ಟಿದ ಅಂಗಾರ ಇಲ್ವಾ? ಅಂಗಾರ. ಗುರುವಾರ ಹುಟ್ಟಿದವನಿಗೆ ಗುರುವಪ್ಪ ಅಂತ ಇಲ್ವಾ? ಆನಂದ್. ಶುಕ್ರವಾರ ಹುಟ್ಟಿದವನಿಗೆ ತುಕ್ರಪ್ಪ ಅಂತ ಇಲ್ವಾ? ಆನಂದ್. ಶನಿವಾರ ಹುಟ್ಟಿದವನಿಗೆ ಚನ್ಯಪ್ಪ ಅಂತ ಇಲ್ವಾ? ವಾರನು ತೂದು ಎಂಕಲು ಪುದರ್ ದೀಪ ನಮ್ದ್ರಲ್ಲೂ ಹಾಗೆ. ನಿಕ್ಲಿಗೆ ವಾರೋಗದು ಇದು ನಿಕ್ಲಿ ದೀಪ ಜಾರ. ಇಲ್ಲ ಇಲ್ಲ, ನಮ್ದು ಬೇರೆ ಕ್ರಮ ಉಂಟು. ಹಾ. ವಿಮರ್ಶೆ ಮಾಡಬೇಡಿ, ಇಲ್ಲಿಗೆ ಮಾತ್ರ ಇದು. ಹಾ. ಹಾ. ನಮ್ಮಲ್ಲಿ ಮಗು ಹುಟ್ಟುವಾಗ ಕಪ್ಪಿದ್ರೆ ಅವನನ್ನು ಕರೀಂ ಖಾನ್ ಅಂತ ಹೆಸರಿಡುದು. ಹಾ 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 ಹಾ. ಅಂಚ. ಆಮೇಲೆ ತುಂಬಾ ಕೂದಲಿದ್ರೆ ಅವನಿಗೆ ನೂರುಲ್ಲಾ ಖಾನ್ ಅಂತ ಹೆಸರಿಡುದು. ಹಾ ಹಾ ಆ ಮಗು ಒಂದು ಚೂರು ನೆಗಾಡ್ತಾ ಇದ್ರೆ ಹಸನ್ ಹಬ್ಬ ಅಂತ ಇಡುದು. ಹಾ ಹೆಚ್ಚು ನೆಗಾಡ್ತಾ ಇದ್ರೆ ಇಸ್ಮಾಯಿಲ್ ಅಂತ ಇಡುದು. ಹಾ ತೇಳ್ತೇನೆ. ಹಾ. ಹಾ ಮಗು ಒಂದು ಚೂರು ನಡಗುತ್ತಾ ಇದ್ರೆ ಶೇಖ್ ಅಬ್ದುಲ್ಲಾ ಅಂತ ಇಡುದು. ಹಾ ಆ ಮಗುವಿನ ಬಾಯಲ್ಲಿ ದೊಲ್ಲೆ ಹರಿತಿದ್ರೆ ಅರೀಫ್ ಅರೀಫ್ ಅಂತ ಇಡುದು. ಹಾಗೆ ನಿಮ್ಮ ಜಾತಿಯಲ್ಲಿ ಉಂಟು, ನಮ್ಮ ಜಾತಿಯಲ್ಲಿ ಉಂಟು. ವಿಮರ್ಶೆ ಮಾಡಬೇಡ, ಇಲ್ಲಿಗೆ ಮಾತ್ರ ಇದು. ಹಾ ನಿಕ್ಲಿಟ್ಟು ಜೋಕುಲ್ ದರ್ತಂಡ ಪಗ ಪುದರಂಚನ ಉಟ್ನಾಗ ದರ್ತಂಡ ಧರಿತುಂಡ ಅದು ಧರಿಪುದು ನಿಮ್ಮಲ್ಲಿ ಮಾತ್ರ, ನಮ್ಮಲ್ಲಿ ಧರಿಪುವುದಿಲ್ಲ. ಇತ್ತೆ ವಿಮರ್ಶೆ ಮಾಡಬೇಡಿ. ಬೊಡ್ಚಪ್ಪ ನಿಂದ ವಿಮರ್ಶೆ ಅಂತ ಆಯರದ ಆಲಜ್ಜಿ ಹಾ. ಇಂದು ಇತ್ತ ಆಯರ್ ಹಿಡಿದು ಈಯರಿಗೆ ಬತ್ತಿನೇ ಹಾ. ಇನ್ನ ಪಾತ್ರ ತೋನಾಗ ನಿನ್ನ ಬೇರದೇ ಲೆಕ್ಕ ತೋಚುಂಡಿ ಜಿ ಹಾ, ಬಾರಿ ಮಲ್ಲ ಬೇರದೇ ಜಿ ಹಾ. ಉಯ್ತ ಬೇರ ನಿನ್ನ ಗೋಡ का धंधा करने के लिए वहां से यहाँ पर आया हूँ. ಗೋಡೆ ಕಟ್ಟುನೇನೆ ಗೋಡೆ ಮಾಡು ಪಕ್ಕ ಸೇಲಾಗಿ ಮನೆ ಒಕ್ಕಲಾಗಿ ತುಂಬಾ ವರ್ಷ ಆಯ್ತು. ಬೊಕ್ಕೆಂಚಿನ ಮಾರೆ ಗೋಡೆ ಗೋಡ ಗೋಡಗ ರಾಜ ಮಹಾರಾಜ್ ಬೇಡ್ತೇನೆ ಗೋಡ. ನಿನ್ನ ಭಾಷೆಡಿ ಬಂದ್ಬಿಡು ಈ ಕುದುರೆಲೇನು ಬತ್ತೊಂದು ಬೈದಿನ ಕುದುರೆದ ಬೇರೆದೆ ನಮ್ದ ಮಾರೆ ಇಂದು ಮಂಗೆ ನಲ್ಪಾಯ ಲೆಕ್ಕ ಒಂಜಿ ಕುದುರೆನು ಬತ್ತೊಂದು ಈ ಬೇರೆದೆ अरे क्या बात करते हैं महाराज, इतना अक्कल नहीं क्या तुमको? ಬಕ ಎಂಚನ ನಿನ್ನಂದು ಆ ದೇಶದಿಂದ ಇಲ್ಲಿಗೆ ಒಂದು ಕುದುರೆ ಇಟ್ಕೊಂಡು ಬಂತೆ ನಾನು. ಬಕ ಇಂದು ಪೆರಡೆಲೇಡು ಮತ್ತೆ ಒಂಜೊಂಜಿ ಕಿನ್ನಿಯವರಿಂದ ಮಾಟಾಗೆವು ಎಂಚನೆ ಒಂಜಿ ಕಿನ್ನಿ ಬತ್ತೊಂದು ಕುದುರೆ ಬತ್ತೊಂದು ನಾನು ಬರುವಾಗ 98ವರೆ ಕುದುರೆ ಇಟ್ಕೊಂಡು ಬಂತು. ಹೌದಾನೆ ಮತ್ತೆ ಸೈತಾನ ಯಾಕೆ 98ವರೆ ಕುದುರೆ ಇಟ್ಕೊಂಡು ಬಂತು. ಸೊನ್ಪತ್ತೆಂಟು ಮರ ಇತ್ತಿನಿ ಅರೆ ಹಾ, ಅರೆ ಅವು ಎಂಚಿನ ಅರೆ ಒಂದು ಗರ್ಭಿಣಿ ಇತ್ತು, ಹೊಟ್ಟೆಯೊಳಗೆ ಅರ್ಧ ಇಲ್ವಾ? ಐಲ್ನ ಲೆಕ್ಕ ವಾಡ್ನೆ ಲೆಕ್ಕ ಆಗ್ತದೆ. ಆದ್ರೆ 97ವರೆ ಕುದುರೆ ಬೇಚಿಗೆ ಹೋಗಯ. ಹಾ ಪೂರ ಪೋಂಡು ಅದು ಜಾತಿ ಕುದುರೆ ಅಲ್ಲ, ಬಕ ಹೆಸರುಗತ್ತೆಯಿಂದ ಕುದುರೆಗೆ ಹುಟ್ಟಿದದು. ಕತ್ತೆಗೆ ಕುದುರೆ ಇಡ್ಬಿಟ್ರುನ ಹಾ, ಅಂಚಲಾಪುಣ ಆಗ್ತದೆ. ಕತ್ತೆ ಹತ್ರ ಹೋಗಿ ಕೇಳು, ನನ್ನ ಹತ್ರ ಕೇಳಿದೆ, ನನಗೂ ಅದಕ್ಕೂ ಸಂಬಂಧ ಉಂಟು. ಎಂಕದಾನೆ ಗೊತ್ತು ಮಾರೆ ನಿನ್ನಡೆಗೆ ನೋಡು ಅದು ಹಾಗೆ ಹುಟ್ಟಿದ ಕುದುರೆ ಬಹಳ ವೇಗ ಇರ್ತದೆ. ಬಿಳಿಯ ಕುದುರೆಗಳೆಲ್ಲ ಹಾಗೆ ಅಂತ ಯಾರೋ ಶಾಸ್ತ್ರಜ್ಞರು ಹೇಳಿದ ನನಗೆ ನೆನಪಾಯ್ತು. ನಾನು ಅಲ್ಲ ಏರ್ಲ ದೆತೊನಂದೆಂದು ಉರಿನೇನಿದೆ ಪತ್ತೊಂದು ಬೈದಿನಿ ಮಂಗೆ ನಲ್ಪ ಒಂದು ಆಹಾ, ಈ ಕುದುರೆಯನ್ನು ತಗೊಳ್ಳುವವರು ಯಾರು ಇಲ್ಲ. ಹಾ ಹಾ ಹಾಗಾಗಿ ನಿನ್ನನ್ನೇ ನೋಟ ಇಟ್ಕೊಂಡು ಹಿಡಿಬೇಕೆನ್ನೋ ಉದ್ದೇಶದಿಂದ ಇಲ್ಲಿಗೆ ಬಂದದ್ದು. ಕುದುರೆನ ಎಕಡೆ ಹೊಡೆದು ಬಕ್ಕ ಯಾಲ್ನ ತೂ ಒಂದುಲ್ಲೆ ಅಚ್ಚಾ, ಕುದುರೆ ಜಾತಿ ಕುದುರೆ ಹಾ. ದಾಯಂದ ಬಂಡೆನ ಲಾಯಡೊಂಜಿ ಅಜಿಪ್ಪ ಸಾರಂಡು ಒಂಜಿ ರಡ್ಡತ್ತು ಹಾ, ಅಂಡ ಈ ಕುದುರೆ ಅಂತೂ ನಾಗ ಒಂಜಿ ಹೆಣ್ಮ ಸುಳಿತ ಕುದುರೆ ಅಚ್ಚಾ. ಜಾತಿ ಕುದುರೆ ಇಟ್ಟಿಕೇನ್ವೇನ್ ಹಾ. ಕೊರ್ಪುನ ವಿಲೆ ಬನೋಡು ಏತೆಕ್ ಅರೆ ಕ್ಯಾ ಬಾತ್ ಕರ್ತೆ ಮಹಾರಾಜ್, ಕ್ಯಾ ಬಾತ್ ಕರ್ತೆ ತು. ಬಕ ಸ್ವಾರ್ಯ ಮಾಡದೆ ತುರಗದ ಕೇಳಿ ಸ್ವಾರ್ಯ ಮಾಡದೆ ತುರಗದ
ಮಹಾರಾಜ ದೊರೆಯೇ ಸರಿ ಬರುವುದುಂಟು ಮಹಾರಾಜ ದೊರೆಯೇ ಸರಿ ಬರುವುದುಂಟು ಮಹಾರಾಜ ದೊರೆಯೇ ಸರಿಯ ಮಾಡದೆ ದುರಗತಿ ಕೇಳಿ ಸರಿ ಬರುವುದುಂಟೆ ಮಹಾರಾಜ ದೊರೆಯೇ ದೊರೆಯೇ. ಅರೆ ಮಹಾರಾಜ್, ಓ ಕುದುರೆಯನ್ನು ನೋಡಿದ ತಕ್ಷಣ ಇದ್ರೆ ಬೆಲೆ ಎಷ್ಟು ಅಂತ ಕೇಳ್ತಾ ಇದೆಯಲ್ಲ. ಇಂಕವು ಆವೊಂದು ತೋಜೊಂದುಂಡು ಪತ್ತು ನಾಂಡಕ್ಕೆ ಬೆಲೆ ಒಂಜಿ ಎತ್ತಂದ ಅವಡತ್ತ. ನೀನು ಬಹಳ ಬುದ್ಧಿವಂತ ಅಂತ ನಾನು ಕೇಳಿದ್ದೇನೆ. ನಿನ್ನ ಹೇಳಿದಾಗೆ ನಿನ್ನ ಲಯದಲ್ಲಿ 60,000 ಕುದುರೆ ಉಂಟು ಅಂತ ನಾನು ಕೇಳಿದ್ದೇನೆ ಅಲ್ವಾ. ಯಾವ ಊರಿಗೆ ಹೋದ್ರು ನಿನಗೊಂದು ಹುಚ್ಚು ಜೋರು ಉಂಟು ಕುದುರೆ ತಗೊಳ್ಳೋದು ಅಂತ ನಾನು ಕೇಳಿದ್ದೇನೆ. ನಂದು ಜಾತಿ ಕುದುರೆ ಅಂಡ ಬಿಡು ಪೂಜೆ ಅನ್. ಹೌದು, ಸಂದರ್ಭ ಬಂದಾಗ ನೀನು ರಾತ್ರಿಯಲ್ಲಿ ಜೀನ್ ಹಾಕದೆ ಬತ್ತಲೆ ಕುದುರೆ ಓಡಿಸ್ತಿ ಅಂತ ಕೇಳಿದ್ದೇನೆ ನಾನು. ಈ ಪನ್ನೆಟ್ಟು ದಾಲ ತಪ್ಪುಜ್ಜಿ ನೂದೆಕ್ಕು ನೂದಂದವು ಹಾ, ಅವಾತ ಸುಲಭಜ್ಜವು ಅದು ಕತ್ತ- ಸವಾರಿದ ಅನುಭವ ಇತ್ತನಾಗ ಮಾತ್ರ ಅದು ಕತ್ತಲೆಯಲ್ಲಿ ಬೆತ್ತಲೆ ಕುದುರೆ. ಕತ್ತಲೆ ಇಡು ಹಾ, ಅವು ಜೀನ್ ಹಾ, ಐನು ಒಯ್ಪೋಡು ಹಾ, ಹಾ. ಜೀನ್ ಹಾ. ಇನ್ನು ವೈಪಿದ್ರೆ ಒಳ್ಳೆದಾಗ್ತದೆ. ಐನೆ ಒಯ್ಪೋಡು ಬನ್ನೆ ಒತ್ತು ನತ್ತ ಐನು ಹಾ, ಕುದುರೆಯನ್ನು ಸವಾರಿ ಮಲ್ಪೋಡು ಅಂಡ ಕತ್ತಲೆದ ಪೊರ್ತುಡು ಹ್ಮ್. ಐನು ಯಾನು ಪತ್ತದ ಸವಾರಿ ಮಲ್ಪೋಡು ಅಂದ ಅನುಭವ ಓಡು ಅಂತ ಅರ್ಥ. ಇಷ್ಟು ಅನುಭವ ಇರುವ ನೀನು ಹ್ಮ್. ಕುದುರೆ ನೋಡಿದ ತಕ್ಷಣ ಇದ್ರೆ ಬೆಲೆ ಎಷ್ಟು ಅಂತ ಕೇಳ್ತಿ. ನಾನೀಗ ಒಂದಿಷ್ಟು ಬೆಲೆ ಅಂತ ಹೇಳಿದ್ರೆ ಹಾ. ಆಮೇಲೆ ಕುದುರೆ ಓಡದಿದ್ರೆ ನಾಳೆ ಏನಾದ್ರೂ ತಪ್ಪು ಹೇಳಬಾರ್ದಲ್ಲ. ಹೌದಲ್ಲ ಪೊಡಿಗೆ ಜಿಂಕ್ಲಿ ಕಾರವಾರ ಬಂದ. ಮೂಲು ಬತ್ತದ ಏರ್ ಲಂಚ ಮಲ್ಪುಜೇರು ಒಂಜಿ ವೇಳೆ ಮಲ್ತೇರ್ದಲ್ಲ ಹಾ, ನಿನ್ನ ಪುದರ್ ಬಂಡದು ಹಾ, ಮುಲೆ ಒಂಜಿ 4 ಭೂತ ಸ್ಥಾನ ಉಂಡು ಹಾ. ನಿನ್ನ ಪುದರ್ ಬಂಡದು ಒಂಜಿ ತಾರ ಯಾಕಂಡ್ಯಾರು ಅದು ಬೇಡ. ಇಲ್ಲಿ ಭೂತಸ್ಥಾನ ಇರುವ 25 ಮನೆ ಉಂಟು, ಅದು ನಿಂಗೆ ಬೇಡ. ಏರ್ಲ ಮಲ್ಪುಜೇರು ಮುಲ್ ಕಾರ್ಣಿಕ ಉಂಡಾತು. ಒಂದೇ ಮನೆಯಲ್ಲಿ 5 ಭೂತಗಳು ಇರುವುದು ಉಂಟು, ಅದೆಲ್ಲ ಬೇಡ ನಿಂಗೆ. ಅದೇನಾಗುದಿಲ್ಲ. ಅದಕ್ಕೆ ಮತ್ತೆ ನಾಳೆ ಏನಾದ್ರೂ ನಿನ್ನ ಗ್ರಾಚಾರ ದೋಷದಲ್ಲಿ ಕುದುರೆ ಓಡದಿದ್ರೆ ಸಾಹೇಬರು ಹೀಗೆ ಮಾಡಿದ್ದಾರೆ ಅಂತ ಹೇಳಬಾರ್ದಲ್ಲ. ಅರ್ಥ ಅಂಡ ನಿನ್ನ ಬೇರಡೊಂಜಿ ನ್ಯಾಯ ಓಡು ನೀ ಬನ್ಪ. ಹಾಗಾಗಿ ಇಷ್ಟು ಅನುಭವ ಇರೋ ನೀನು ಕುದುರೆ ಮೇಲೆ ಕೂತು ಸವಾರಿ ಮಾಡದೆ ಅದು ಓಡ್ತದೆ ಇಲ್ವ ಅಂತ ನನ್ನ ನಿಯಂತ್ರಣಕ್ಕೆ ಸಿಗ್ತದೆ ಇಲ್ವ ಅಂತ ನೀನು ತಿಳಿಯದೆ ಆಮೇಲೆ ನಾನು ಕುದುರೆ ಬೆಲೆ ಹೇಳಿ ಅದು ಓಡದಿದ್ರೆ ಮತ್ತೆ ನನಗೆ ಅಪವಾದ ಬರಬಾರ್ದಲ್ಲ. ನಿನ್ನ ಬುದ್ಧಿ ಹತ್ರ ನಿನ್ನ ನೀತಿ ನಿಯತ್ತಿಗೆ ಅನುಮೆಚ್ಚೆ ಅಪಗಾಂಡ ನಿನ್ನ ಪರೀಕ್ಷೆ ಮಲ್ತದೆ ಅನ್ನೋದೆತ್ತ ನೋಡು ನೀ ಬನ್ಪಿನಿ ಅತ್ತ. ನನ್ನಲ್ಲಿ ಇಷ್ಟು ವರ್ಷದಲ್ಲಿ ಉಳಿದದ್ದು ನಿಯತ್ತು ಬಿಟ್ರೆ ಬೇರೇನಿಲ್ಲ ಅಂದ ಅವೇ ನಿನ್ನ ಬದುಕಾದಿನಿ. ಅದೇ ಆವಡಪ್ಪ 40 ವರ್ಷ ಒರಿಪ್ಪಡವು ಇತ ಇನ್ನು ಸವಾರಿ ಮಲ್ಪೊಡ್ಡ ನಿನ್ನ ಕೈಟಿ ಕೊರಡೆ ಬತ್ತೊಂಡಾಪುಂಡ ಕೊರಿಯತ್ತ. ಹೌದು, ಸವಾರಿ ಮಲ್ಪೊಡತ್ತ ಪೆಟ್ಟು ಹೊಡಿಲೇಬೇಕು. ಏನ ಹೇಳಲಿ ಶನಿಯ ಮಹಿಮೆಯ ಗಣಪರಾತ್ಮನ ಒಳ್ಳೆ ಕುದುರೆಯು ಮನಗೆ ಹರ್ಷವಾಗುವಂತೆಯೇ ನಡೆಯುತ್ತಿರಲು ಸುಖದ ಕೊನೆಯಳು ದುಃಖ ಇರುವುದು ದುಃಖದ ಮೊದಲು ಸುಖವು ಆಗುವುದು ಸುಖದ ದುಃಖದ ನೆಲೆಯು ತಿಳಿಯದು ಆರಿಗೂ ಎಂದು ಕಾರವಾನ ಈ ಕೊರ್ನಂಚಿತ್ತನ ಈ ಕುದುರೆದ ಮಿತ್ತ ಸವಾರಿ ಮಲ್ತದೆ ಒಂಜಿ ಸುತ್ತು ಬತ್ತೆ ಸುತ್ತು ಕಮ್ಮಿ ಆರವಲ್ಲೆತ್ತ. ನಿಂಗೆ ಸುತ್ತು ಕಮ್ಮಿ ಆಗಬಾರ್ದು ಎಂಕತ್ತ ನಿನ್ನ ಕುದುರೆಗೆ ಆ ಸುತ್ತುಡಿ ಎಂಕ ಸ್ಪಷ್ಟ ಅನುಭವ ಇನಿ ಸುಖ ದುಃಖದ ಅನುಭವ. ಓಹೋ, ಈತನೇಟ ಸತ್ಯವನೊಡು ನಂಡ ದಾಲ ಬುಡ್ಚಿಂದು ಒಂಜಿ ಉಲಾಯಿಡು ಕತ್ತಲೆದ ಕೋನಿಡ್ಬೋದು ಕುಲ್ದಿತ್ತೆ ಅಂಚಿನ ಎನನು ಈ ಪೊರ್ತುಡಿ ಕುದುರೆ ಕೊನತದು ಒಯ್ತಂಡತ್ತ ಸಂತೋಷ ಅಂಡು. ಈ ಕುದುರೆ ಎಂಕ ಪತ್ತುನು ನಾಂಡು ಕುದುರೆ ಎಂಕ ಪತ್ತುಂಡು ನಿನ್ನನ್ನು ಪತ್ತು ಬೇಕಂತೇಳಿ ಬಂದದ್ದಲ್ವೇ. ಎಂಕ ಕುದುರೆ ಪತ್ತುಂಡು ಕುದುರೆಗೆ ಯಾಲ್ನ ಪತ್ಯೆ ಅಂಚಾದು ನನನಿಕ್ ಬಿಲೆ ಬನ್ಪುಣಿಕ್ ಆಕ್ಷೇಪ ಅಜ್ಜಿ ಮುಲ್ತ ಚಕ್ರವರ್ತಿ ಅನ್ನು ವಿಕ್ರಮಾದಿತ್ಯ ಎಂದು ಅಂಚಾದ ಇದೆಲ್ಲ ಪೋಟಿ ಹೊಡೆದ ಅಲ್ಲಜ್ಜಿ ಇಂದ ನೇರಗೇನು ಇತ್ತೆ ಬಿಲೆ ಪನಿಯರೆ ನಿಕ್ಕ ಸಂಶಯ ಬಿಡ್ಚಿ ಏತ್ ಬನ್. ಹಾಗಾದ್ರೆ ನಿನ್ನ ಬದುಕಿನ ಅದೃಷ್ಟದ ಕುದುರೆ ಅಂತ ಆಯ್ತಲ್ಲ ಇದು. ಓಹೋ, ಅವಲಕ ಗೋಡೆ खोलो तुम अर्प सबा अब हम इसको देश दे जा अब लग घोड़े खोलो तुम अर्प सबा अब लग घोड़े खोलो तुम अर्प सबा अब हम इसको देश दे जाकर अब हम इसको देश दे जाकर सले वो महाराजा सले वो महाराजा उसको बोल 1 लाख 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 लाख
लाख इश्क बोल 1 लाख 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 होएंगे सुनो राजा साहब बोले अरब सवार होएंगे सुनो राजा साहब बोले अरब सवार होएंगे सुनो राजा साहब बोले अरब सवार अब लग घोड़े गजल खोलो तुम अरब सवार अब लग घोड़े गजल खोलो तुम अरब सवार अब हम इसको दिशा दे जाते अब हम इसको दिशा दे जाते सल्ले वो महाराजा उसको बोल 1 लाख सल्ले वो महाराजा उसको बोल 1 लाख होएंगे सुनो राजा साहब बोले अरब सवार होएंगे सुनो राजा साहब बोले अरब सवार होएंगे सुनो राजा साहब बोले अरब ಮಹಾರಾಜ್ ಎಂಚಿನ ಮಾರೆ ಬಿಲೆ ಬಣ್ಣೆನ ಬಾಂಗದಿನ್ನು ಹಾಗಾದ್ರೆ ಈ ಕುದುರೆ ಮೇಲೆ ಕೂತಾಗ ನಿನಗೆ ಇಷ್ಟು ಸಂತೋಷ ಆಯ್ತು, ಹ. ನಿನ್ನ ಆತ್ಮಕ್ಕೆ ಶಾಂತಿ ಸಿಕ್ತು ಅಂತ ಲೆಕ್ಕ. ಆತ್ಮಗು ನಿನ್ನ ತಿಗಲ್ದಾಟ ಯಾನ್ ಜುವೊಳ್ಳೆ ಮಾರಾಯ ಹಾಗಾದ್ರೆ ಮನಸ್ಸಿಗೆ ಬನ್ನ ಹಾಗಾದ್ರೆ ಜೀವ ಇದ್ದ ನಿನಗೆ ಆತ್ಮ ಇಲ್ಲ. ಜುವಂಡು ಆಂಡ ಪನ್ಪುಣ ಸೈತನಕ್ಲೆ ಆತ್ಮ ಶಾಂತಿ ಹಾ, ಹಾ. ಹಾ. ಹಾಗಾದ್ರೆ ನಿನಗೆ ಶಾಂತಿ ಸಿಕ್ತು ಈಗ. ಆ ನೆಮ್ಮದಿ ಆಂಡು ಈ ಕುದುರೆ ನಿನಗೆ ಬೇಕು ಅಂತ ಆಗ್ಲಿಕ್ಕೆ ಕಾರಣ ಉಂಟು. ಎಂಚವು ಈ ಕುದುರೆ ಇಲ್ಲಿದ್ದಲ್ಲ, ಆ ಮೇಲ್ಲೋಕಿದ್ದು. ಏ ಬಾಪ್ ಅಲ್ಪಡ್ತಲ್ಲ ಬೇರೆ ಅಲ್ಪಣೆ 3 ಲೋಕದಲ್ಲಿ ಒಡೆ ಮಾರುವ ಪುರಂದರಣ್ಣ ಇಲ್ವಾ? ಏರೋ ಪುರಂದರೆ ಒಡೆ ಮಾರುನೆ ಒಡೆ ಕೊಡುವ ನಿನ್ನ ಪುರಂದರ, ನಾಳೆಗೆ ಪೆತ್ತದುಂಕು ತಿನ್ನೆ ಅವು ಅಂಚ ಬನ್ಪುಣ ಹತ್ತು ಮಾರಾಯ ಒಡೆ ತಿನ್ನುವ ಪುರಂದರಣ್ಣ ಹೇಳಿದ್ದಲ್ಲ ನಾನು. 3 ಲೋಕದ ಒಡೆ ಮುದಿ ಲೋಕದ ಒಡೆ ದೇವೇಂದ್ರ ಆ ದೇವೇಂದ್ರ ಅವರಿಗೆ ಆಗ ಪುರಂದರ ಎಂದು ಪುದಾರುಂಡು ಹೌದು. ಆಯ ಮಾರುನತ್ತ ಒಡೆ ಆ ಪುರಂದರಣ್ಣ ಒಮ್ಮೆ ಆ ಅವನ ಹತ್ರ ಒಂದು ಉಚ್ಚವಿತ ಕುದುರೆ ಇತ್ತಲ್ಲ, ಐಕದಾದ ದಲ್ಲ ಸೀಕಿತ್ತನ ಬಿಳಿದ್ದು. ಅವು ಉಚ್ಚ ಶ್ರವ ಮಾರಾಯ ಆ, ಆ, ಆಯ್ತು, ಅದರ ಗೊತ್ತಾಯ್ತು. ಮೇಲೆ ಒಂದು ಕೂತ್ಕೊಂಡು ಆ. ಆ ದೇವೇಂದ್ರ ಒಮ್ಮೆ ಬ್ಲಾಕ್ಗೆ ಬಂತು. ಒಡೆಗೆ ಬ್ಲಾಕ್ಗೆ ಭೂಲೋಕೋಗು ಭೂಲೋಕಕ್ಕೆ ಬಂತು. ಆ. ಅದು ಬಂದು ಬಂದು ನಮ್ಮ ಅರಬ್ ದೇಶದ ಹತ್ರ ಬಂತು. ಆ ಅರಬ್ ದೇಶ ಹತ್ರ ಬರುವಾಗ ಹಣ್ಣನ್ನು ನೋಡಿ ತಿನ್ಲಿಕ್ಕೆ ಮನಸ್ಸಾಯ್ತು. ಅವಳು ಎಂಚಿನ ಬರ್ದವು ಖರ್ಜೂರದ ಆ ಹಣ್ಣು. ಖರ್ಜೂರ ದೇವಲೋಕದಲ್ಲಿ ಇಲ್ಲ, ಇಲ್ಲಿ ನೋಡುವಾಗ ಮನಸ್ಸು ಬದಲಾಯಿತು. ಆ, ಹಾ. ಭೂಮಿಗೆ ಬಂದಾಗ ಆ. ತಿನ್ಲಿಕ್ಕೆ ಅಂತೇಳಿ ಈ ಕುದುರೆಯನ್ನು ಕಟ್ಟಿ ಹಣ್ಣು ತಿನ್ಲಿಕ್ಕೆ ಹೋದರು. ಆ ಆಗ ನಮ್ಮ ಅರಬ್ ದೇಶದ ಹೆಣ್ಣು ಕುದುರೆ ಬಂತು. ಆ. ಹೆಣ್ಣು ಕುದುರೆ ಬಂದು ದೇವಲೋಕದ ಗಂಡು ಕುದುರೆಯನ್ನು ಕಂಡು ಮೊಹಬ್ಬತ್ ಹೋಗಯ. ಎಂಚ ಮೊಹಬ್ಬತ್ ಪ್ರೀತಿ ಪ್ಯಾರ್ ಪ್ರೀತಿ, ಅದು ಬೇಗ ಗೊತ್ತಾಗ್ತದಲ್ಲ. ಮೋಕೆ. ಪ್ರೀತಿ ಹೋಗಯ. ಆ. ಆ ಮೋಕೆಯಿಂದ ಹುಟ್ಟಿದ ಕುದುರೆ ಇದು. ಓ ಮಿರಿಲೋಕದ ಸಂಪರ್ಕ ಉಂಡಪಗ ಹೌದೌದು. ಮತ್ತೆ ಈ ಕುದುರೆ ವ್ಯವಹಾರ ನಿಂಗು ನಂಗು ಹೊಸ್ತು ಮಾತ್ರ ನಡೆಯುದಲ್ಲ, ಬಹಳ ಹಿಂದಿಂದಲೂ ನಡೀತಾ ಇತ್ತು. ಅವಂತನಪ್ಪ ನಿಮ್ದ್ರಲ್ಲಿ ಒಬ್ಬ ಅರಸ ಇದ್ದಲ್ಲ, ಆ ನೆಲದ ಚಕ್ರವರ್ತಿ. ಏರು ನೆಲದ ಚಕ್ರವರ್ತಿ ಈ ದಾಯ ಮಾರೆ ಪೊಕ್ಕಡೆ ಜಂದೆ ನೀಗ ಪುದರ್ ವರ್ಪುಜಿಂದ ಕೇಂದ್ರದ ನೋಡಿ ಹಾ. ನೆಲದ ಚಕ್ರವರ್ತಿಯರು ನಳ ಚಕ್ರವರ್ತಿ ಸೂರ್ಯವಂಶದೇ ಚಂದ್ರವಂಶದೇ ಸೂರ್ಯವಂಶದ ಋತುಪರ್ಣ ನಡೆಬೋತೀನಿ. ಅವನ ಹೆಂಡತಿ ದಮಯಂತಿಗೆ ಒಮ್ಮೆ ಪುಣ್ಯಕ್ಕೆ ಸ್ವಯಂವರ ಆಯ್ತಲ್ಲ. ಪುನಕತ್ ನಿನ್ನ ಕರ್ಮ ಈ ದಾಯ ಮಾರೆ ಅವು ಪುನರ್ ಸ್ವಯಂವರ ಮಾರಾಯ ನನವರ ಪಿರೋನ್ ಸರ್ತಿಯಲ್ಲಿ ಮದಿ ಮಾತಿದ್ದೆವು ಪಕ್ಕಡೆ ಬಂತೀನಿ ಪುನರ್ ಸ್ವಯಂವರ. ಅದು ನಿಮ್ಮ ಜನಗಳೇ ತಪ್ಪು ಹೇಳಿದ್ದು ಅದೆಲ್ಲ. ಓಲ್ ಯಾವತ್ತು ನಾನು ಈ ಕುದುರೆಯನ್ನು ಬೇರೆ ಬೇರೆ ದೇಶಕ್ಕೆ ಹೋಗ್ಕೊಂಡು ಬರುವಾಗ ನಿಮ್ಮ ಜನಗಳು ಹೇಳ್ತಾ ಇತ್ತು, ಇವತ್ತು ಸಾರ್ವಜನಿಕ ಮೈದಾನದಲ್ಲಿ ರಾತ್ರಿ 10ಕ್ಕೆ ದ್ರೌಪದಿ ವಸ್ತ್ರಾಪಾರ ನೋಡಲು ಮರೆಯದಿರಿ. ಅವು ಪ್ರಸಂಗ ಹಾ. ಅವು ಆಪುನ ಜಾಗೆವು ಕಿನ್ನಿಗೊಳ್ಳಿ ಮಾರುಕಟ್ಟೆ ಬಳಿಯಲ್ಲಿ ರಾತ್ರಿ 10ಕ್ಕೆ ಸರಿಯಾಗಿ ಮಹಾಬ್ರಾಹ್ಮಣ. ಅವು ಪ್ರಸಂಗ ಆಪಿನಿ ಅಲ್ಪ ಜಾಗೆವು ಮಹಾಬ್ರಾಹ್ಮಣ. ರಾತ್ರಿ 10ಕ್ಕೆ ಗಡಂಗಿನ ಬಳಿ ಗದಾ ಯುದ್ಧ. ಅತ ಅವಲಾಪನೆ ಹೂವೇ ಓಲಿ ಬರ್ದಾಗಿತ್ತು, ಅಡಿಗೆ ಕೋಣೆಗೆ ಪ್ರವೇಶ ಇಲ್ಲ ಅಂತ. ಮತ್ತೆ ಮೇಲ್ಕೋಣೆಗೆ ಉಂಟಾ? ಅಡಿಗೆ ಬಂಡ ನಿಕ್ ಭಾಷೆ ಬರಂದ ಎಂಕಲ್ ದಾದ ಅಲ್ಪುನ ಅಡಿಗೆ ಮಲ್ಪುನ ಬಂಡ ಅಡಿಗೆ ಮಲ್ಪುನ ಜಾಗ ಅಡುಪುನ ಜಾಗೆವು. ಹಾ ಹಾಗೆ ನಿಮ್ಮ ಜನಗಳು ತಪ್ಪು ಹೇಳಿದ್ವಿ, ನಾನಲ್ಲ, ನಾನು ಅದನ್ನೇ ನೋಟ ಇಟ್ಕೊಂಡು ಹೇಳಿದ್ವಿ. ನಿಕ್ ಭಾಷೆ ಬರಂದನಾಗ ಊಲ ತೋಜು. ಹಾಗೆ ಹಾ. ಅವನಿಗೆ ಮದುವೆ ಆಗುವ ಸಂದರ್ಭದಲ್ಲಿ ಅಲ್ಲಿ ಉರ್ದುಪರ್ಣ ಮಹಾರಾಜನ ಬಳಿ ಒಬ್ಬ ನಮ್ಮ ಜಾತಿಯವ ಇದ್ದಲ್ಲ. ಉರ್ದು ಬರ್ನೆ ಪದಂಜಿ ಬರ್ನೆ ಕರ್ಮದೆ ಋತು ಬರ್ನೆ ಮಾರಾಯನ ಪುದ ಅವನ ಜೊತೆಲಿ ನಮ್ಮ ಜಾತಿ ಒಬ್ಬ ಇಲ್ವಾ, ಬಾವು ಕಾಕ. ಏರು ಬಾವು ಕಾಕ. ಬಾವು ಕಾಕೆ ಹಾ. ಈ ಆನ್ಲ ಮತ ಅಂತಾರವಂತನ್ನ ನಿಖಲ್ ಜುವಡಿತ್ತನಕ್ಲೇನತ್ತೆ ಸೈತನಕ್ಲೇನ ಪುರ ಮತ ಅಂತ ಅಲ್ಲ, ಅಯ್ಯ ಬಾಹುಕೆ ಮಾರಾಯ. ಬಾವುಕನ ಬಾವುಕಾಕೆ ಬಾಹುಕೆ ಬಾವು ಕಾಕೆ ಅತ್ತ. ಅವು ನಳೆ ಹಾ. ನಳೆನೆ ಬಾವುಕೆ ಅವ ಒಂದು ಒಳ್ಳೆ ಕುದುರೆ ಕೊಡ್ಲಿಲ್ವಾ, ಹ್ಮ್. ಅಷ್ಟೇ ವೇಗದಲ್ಲಿ ಓಡುವಂತಹ ಕುದುರೆ.
ಆಯ್ ಅಂಡ ಜಾತಿ ಕುದುರೆನ ಅಲ್ಪ ಆಯ್ಕೆ ಮಲ್ತದು ಅಲ್ತಿರ್ದು ಬೈದೆ ಕುಂಡಿನಾಪುರಕ್ಕೂ ಅದೇ ಜಾತಿಗೆ ಹುಟ್ಟಿದಂತ ಕುದುರೆ ಇದು. ಅಂಚಿನ ಕುದುರೆ ಏನೊಂದು ಇದ್ರ ಕಮ್ಸೆ ಕಮ್ ಏ ಗೋಡಕ 1 ಲಾಖ ರೌಪ್ಯ, 1 ಲಕ್ಷ ಬೆಳ್ಳಿಯ ನಾಣ್ಯ, 1 ಲಾಖ ರೌಪ್ಯ. ಈ ಕುದುರೆಗೆ 1 ಲಕ್ಷ ವರನ್. ಈ ñಮ್ಮು ಕುದುರೆಗೆ, ಈ ಬಲ್ಚಟ್ಟು ಕುದುರೆಗೆ, ಈ ನರುವಂಟೆ ಕುದುರೆಗೆ, ಈ ಒತ್ತೆ ನರಂಬುದ ಕುದುರೆಗೆ ಅದು ನರುವಂಟೆಯ ನಿಕ್ಕ ದಾದ ಎಂಗಲ್ ಕೆಂಪುಣ ಮೂಲ ಬಜಕ್ರೆನ ಅದು ಅತ್ತ ಮರ್ವೈದೊಟ್ಟೆ ನನಗೆ ಪಣ ಒಂದು ಬಂಡ ಅದು ನರುವಂಟೆ ಅಂದ್ರೆ ತಂದ ಅಂಬಡೆ ಉರುಟಿಲ್ವಾ ಎಂತ ಮಾತು? ನಾ ಅಂಬಡೆಗೆ ತೂವು ನೋಡು ಮಾರ್ರೆ, ಆಯ್ಕೆ ಆ ನಮ್ಮನೆ 1 ಲಕ್ಷ ಅಂತ ಪನಿ ರೇಕೆಂಚಿನ ಈ ಬಂಗಾರದ ಪಾವಡೆ ಬಾರ್ದು ಕೊರ್ಪಣ ಅಂತ ಬೊಳ್ಳಿದ ಒಪ್ಪ ಬಾರ್ದು ಕೊರ್ಪಣ ದಾನೆ ಮೂಲ ಸುರುವ ಎಂಕ್ಲು ಬೇರೆ 1 ಲಕ್ಷ ಹೇಳಿಕೆ ಕಾರಣ ಉಂಟು, ಇದಕ್ಕೊಂದು ವಿಶೇಷ ಮಹಿಮೆ ಉಂಟು. ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವಥ ಮಹಿಮೆ, ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವಥ ಮಹಿಮೆ, ನಿನಗೆ ಗೊತ್ತಿಲ್ಲ ನಾ ಹೇಳುವೆನು ಈಗ, ನಿನಗೆ ಗೊತ್ತಿಲ್ಲ ನಾ ಹೇಳುವೆನು ಈಗ. ಒಂದು ಬೆಟ್ಟನ್ನು ಹೊಡೆಯೇ, ಒಂದು ಬೆಟ್ಟನ್ನು ಹೊಡೆಯೇ, ದಾದಾಪುಣು ಒಂದು ಬೆಟ್ಟನ್ನು ಹೊಡೆಯೇ, ಹಾರೋದು ಗಗನಕ್ಕೆ, ಹಾರೋದು ಗಗನಕ್ಕೆ, ಹಾರೋದು ಗಗನಕ್ಕೆ, ಇದರ ಸಾಮರ್ಥ್ಯವು ಹೀಗೆಂದು ಬೇಳೆ. ಏನಯ್ಯ ಏನಯ್ಯ ರಾಜೇಂದ್ರ, ಮಹಾರಾಜ್ ಕಾರವಾರ 1 ಲಕ್ಷ ಅಂತ ಹೇಳಲಿಕ್ಕೆ ಕಾರಣ ಉಂಟು. ದಾದವು ಇದು ಎಲ್ಲಾ ಕುದುರೆ ಹಾಗೆಲ್ಲ, ಇದಕ್ಕೊಂದು ವಿಶೇಷವಾದ ಮಹಿಮೆ ಉಂಟು. ಮಹಿಮೆ ಈ ಕುದುರೆ ಮೇಲೆ ಹೋಗಿ ನೀನು ಕೂರ್ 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 ಕುಲ್ಲೋಡು ಹಾ ಹಾ ಒಂದು ಪೆಟ್ಟು ಹೊಡಿ, ಪಾಡೋಡು. ಈ ಕುದುರೆ ಎಷ್ಟು ಮೇಲ್ ಬೇಕಾದ್ರೂ ಹೋಗ್ತದೆ. ನಿನ್ನ ಬರಿಪುಣ ಮಾತ್ರ ಪೆದಂಬು ನಿಂತಿನ ದುಲ್ಲ ಪೆದಂಬ ಯಾಕೆ ಓಡೆಗುಂದುದು ಮೇಲೆ ಮೇಲೆ ಇದು ಮೇಲೆ. ಇದು ಮೇಲೆ ಇಂಚ ಅಲ್ಲ, ಇದು ಮೇಲೆ. ದಾನೆ ಮಂಡೆ ಸಮಾಜ ಮಾರೆ. ಯಾಕೆ ಹೇಳ್ತೇನೆ ಕೇಳು. ನಮ್ಮಲ್ಲಿ ಬಾಂಗ್ ಕೊಡುವ ಮುಕ್ರಿ ಹಾಕ ಇಲ್ವಾ? ನಂದು ಹಾಗೆ ನಿಮ್ಮಲ್ಲಿ ಬಾಂಗ್ ಕೊಡುವ ಬಾಂಗೋತ ಇಲ್ವಾ? ಅಕ್ಕಲ್ನ ಬೇತೆವು. ಆ ಭಾಗವತ ಏನ್ ಹೇಳ್ತಿದ್ ಗೊತ್ತುಂಟಾ? ಆಕಾಶವೇ ಬೀಳಲಿ ಮೇಲೆ ಅಂತ ಇದನ್ನು ತೋರಿಸ್ತಾ ಇತ್ತು. ಇದು ಮೇಲೆ. ಅವು ಮೇಲೆ ಎಂದು ಬಂಡ ಮಿತ್ತಿ ತೋಜಾವುನ ಪದ್ಯೋಡು ಪನ್ಪುಣವು ಹಾ. ಆಯ್ ಉಂತುದನೆ ತೀರ್ತು ಐನು ತೋಜಾವನು ಮೇಲೆ ಎಂದು. ಹೌದಾ? ಹಾ. ಯಾವ್ದ್ರ ಮೇಲೆ? ಭೂಮಿದ ಮಿತ್ತು ಭೂಮಿ ಅಂತ ಹೇಳಿಲ್ಲ. ಭೂಮಿ ಅಂತ ಹೇಳುವಾಗಾದ್ರೆ ಬಾಯಲ್ಲಿ ಅಂಬಡೆ ಇತ್ತು, ಪುಳ್ಕ ನುಂಗಿ ಆಯ್ತಾ, ಇದನ್ನು ತೋರಿಸಿತು. ಅಂಚಾಯ್ ನೀವು ಇರಲಿ, ಈ ಕುದುರೆಗೆ ಒಂದು ಪೆಟ್ಟು ಹೊಡಿ, ಹಾ. ಎಷ್ಟು ಮೇಲ್ ಬೇಕಾದ್ರೂ ಹೋಗ್ತದೆ. ಹಾ. ಈ ಕುದುರೆ ಓಡ್ತಾ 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 ವಾಯು ಹಿಂದೆ, ಕುದುರೆ ಮುಂದೆ. ಐಕ ದಾನ್ನ ವಾಯಿ ಸುಮಾರು ಶುರು ಆತ ನಾವು. ಈ ಕುದುರೆ ಓಡ್ತಾ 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 ವಾಯು ಹಿಂದೆ, ಕುದುರೆ ಮುಂದೆ. ಗಾಳಿನ ಪಿರಬಾರ್ದು ಎದುರು ಬಲಿಪುಂಡು. ಮತ್ತೆ ವಾಯು ಹಿಂದೆ ಅಂತ ಹೇಳಿದ್ರೆ ಅದೇ ಮತ್ತೇನು? ಈ ಅಂಚ ಪನೋಡಿ ಬಗೆ ಈ ಅಂಚ ಶಬ್ದ ಲಕ್ಕಂಡ ಓಳು ಆದ್ದರಿಂದ ಈ ಕುದುರೆಗೆ 1 ಲಕ್ಷ ಬೇಕಾದ್ರೆ ತಕೋ. ನಿನ್ನಾಗೆ ಒಂದೇ ಕೆಲಸ ಅಲ್ಲ, ನನಗೆ ಬೇರೆ ಕೆಲಸ ಉಂಟು, ಹೋಗ್ಲಿಕ್ಕೆ ಉಂಟು. ಬೇಲೆ ಎಂಕ್ಲೇರ್ ಉಂಡು ಹಾ. ಈಗ ಆತ ತುರ್ತುಂಡು ಇತ್ತೇನೆ ಬೋಲ ಬೇರೆ ಔಟ್ ಉಂಟೋಡಿ ಹಾ. 1 ಲಕ್ಷ ಇತ್ತ ಅವು ಈ ಪನ್ನ ಅಂದಡ ಹಾ. ಭೂಮಿ ಬಿಡ್ತು ಬಾನುಡಾಪುನ ದಿರ್ಸಿಡು ಬಾರುಣೆ ಅಂದಡ ಹಾ. ಒಂಜಕ್ಕೆ ಒಂಜರೆ ಕೊರ್ಪೆ ಯಾವುದು ದುರ್ಸುಗೆ? ದಿರ್ಸು ದಿರ್ಸು ದಿರ್ಸು, ನನಗೆ ಆ, ದಿರ್ಸು ಅಂದಾಗ ಬಿರುಸು ಬಿರುಸು ಹಾ. ಆ ಇಂದು ಹಾ. ಒಂಜಿ ವೇಳೆ ಈ ಪನ್ನ ಮಿನಿ ಆಯ್ದಿಡ ಹಾ. ನಿನ್ನ ಒಂಜಿ ಕಾರ್ನ ಕಟ್ತದು ಹಾ. ನಿನ್ನ ಕೈಟ್ ಕೊರ್ದು ಹಾ. ಬಲ್ಪುಲ ಅಂದ್ವ ನೀರುಂಡು ಕೈಯನ್ನು ತೆಗೆದು ಬಾಯಲ್ಲಿ ಇರ್ತದಾ? ಹಾ ಹಾ. ಬಲ್ಪೊಡಿ ಹಾ. ಅಂದಡ ಒಂಜೆ ಕೊಂಜರೆ ಹಾ. ಅಂದತ್ತ ನೋಡು ಹೊರಡೆ ಹಾಗಾದ್ರೆ. ಕೊರ್ಪತ್ತ ಆಯ್ತಾ? ಕೊರಿಯತ್ತ ಬಾಡಿಯೇ. ಹಾರಿತು ಗಗನಕ್ಕೆ ಆಕಾಣದಂತೆ. ತಿಕ್ಯ ವಿಕ್ರಮಾದಿತ್ಯ ತಿಕ್ಯ ನೀನನ್ನು ಪತ್ತೋಡು ಪಂಪಿನ ಉದ್ದೇಶಡೆ ಶನಿದೇವರಾಯನ ಯಾನು ಕಾರವಾನನ ವೇಷಡು ಬತ್ತೆ ಬೇತೆ ಬೇತೆ ರೂಪೋಡ್ನಿಕ್ಯಾನು ಪಾತೇರಿ ಆಂಡಲ ಯಾನು ಏರದಾದೊಂದು ತೆರಿಯೋನ ಶಕ್ತಿ ನಿಕ್ಕಿಜ್ಜಂದೆ ಬೋಂಡು ದೇವೇರು ಮನಸ್ಸು ಮಲ್ತಂಡ ಏರ್ನ ಇಲ್ಲ ಬಾಕಿಲಿಗೆ ವಾಪರ್ತುಡು ಆ ರೂಪೋಡು ಎಂಚ ಬರ್ಪೇರಿ ಬಂಡದು ದೇವೇರನ ನಿಲೆನ ಬತ್ತಿನೇ ಇಲ್ಲ ಏರ್ಲಜ್ಜಿ ಅಂಚಿನಲ್ಪ ದೇವರಿಗೆ ತಾಂಟೆರ ತುಯ್ಯನಾಯಿ ಯಾನ್ ಅಜ ನಳ ನೌಷ ಹರಿಶ್ಚಂದ್ರಾದಿನಿ ಬಿಡ್ತಿನೇ ಎತ್ತು ಕಲ್ಲು ಮರನು ಬಿಡ್ತಿನೇ ಎತ್ತು ಮೂಜಿ ಮೂರ್ತಿಲೇನು ಬಿಡ್ತಿನೇ ಎತ್ತು ಗುಡ್ಡೆ ಬೈಲು ಕಲ್ಲನ್ನು ಬಿಡ್ತಿನೇ ಎತ್ತು ಯಾನು
ಅಂಚಿನ ಶನೀಶ್ವರಗೆ ತಾಗೆರೆ ಬಿದಡಿಯನೈ ಬುಡುಪುಜಿ ವಿಕ್ರಮಾದಿತ್ಯ ಬುಡುಪುಜಿ ಶನಿದೇವರನ್ನ ದೃಷ್ಟಿ ಬಿಂಡ ಕೊಡಿಜಾಳಿಕ್ಕಿನ ಕೋರೈದ ಮಿತ ತಾರೈ ಬುರ್ಲೆಕ್ಕ ఆయన ಬದುಕು ಪಡಿ ಮಲ್ಪದ ಅನುಭವ ಪೂಜಿ ಶನಿದೇವರ ಏರು ಶ್ರದ್ಧಾಭಕ್ತಿಯ ಆರಾಧನೆ ಮಲ್ಪೇರ ఆయన ಬದುಕುಂದು ಬಂಡ ಹೊಸ ಇಲ್ಲದ ಪೇರೆಂಚ ಉರ್ಕರ್ದು ಬರ್ಪುಡ ಅಂಚನೆ ಸಂಪತ್ತನು ಆಯುಷನು ಪುದರ್ನು ಉರ್ಕರ್ಪಾದ ಗೊರ್ಪಿನ ಸಾಮರ್ಥ್ಯ ಶನಿದೇವರಿಗುಂಡು ಏರು ಶನಿದೇವರನ ಕಥೆನ ಶ್ರದ್ಧಾಭಕ್ತಿ ಕೇಳುವರ ಅಕಲ್ನ ಬದುಕುಂದು ಬಂಡ ಹೊಸ ಇಲ್ಲದೆ ಇದ್ರು ಪೂತ ತೋಟ ನಮ್ಮ ಇಂಚ ರಕ್ಷಣೆ ಮಲ್ಪೇನ ಅಂಚನೆ ಅಕಲ್ನ ಕುಟುಂಬಡು ಸೇರ್ದು ಮೀರ್ದಿತ್ತು ಉಣ್ಪಿ ಉಣಸಿಡು ತಿನ್ಪಿ ತಿನಸಿಡು ಅಕಲ್ನ ಕುಟುಂಬದೊಟ್ಟಿಗೆ ಆನಿತ್ತು ಅಕಲ್ನ ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಲ್ಪನ ಸಾಮರ್ಥ್ಯ ಶನಿದೇವರಿಗೆ ಉಂಡು ಬಂಡದು ತೆರಿಯಂದೈ ಸಭ್ಯತೆ ಎದುರುಡಿಯನ ನಿಂದನೆ ಮಲ್ತಾನ ದಾನೆ ನಾಲೈದ ಶಕ್ತಿ ಉಂಡುಂದೆನ್ಯನ ದೇವತೆಗಳ ಎದುರು ನ್ಯಾಯ ತೀರ್ಮಾನ ಮಲ್ತಿನ ಶಕ್ತಿಯನ್ನು ನಾಲೈದು ಉಂಡುದು ಬಂಪಿನ ಅಹಂಕಾರನಿ ಕಿತ್ತಿನಾನ ಇನಿಡು ಬಕ್ಕ ನಿನ್ನ ನಾಲೈದ ಶಕ್ತಿಯನ್ನು ವೈದ್ಯಪ್ಪವೇನು ವಾಪಂಡಿನ ಪಾತ್ರಲ್ಲ ಸುಳ್ಳುಂದು ಲೋಕದ ಜನಕ್ಕೆ ಮಲ್ತೋಜಪ್ಪವೇನು ದಾನೆಂದೆನ್ನುದೇ ನಾನು ಶನಿದೇವರನ ದೃಷ್ಟಿಪೂರ್ಣ ನಿನ್ನ ಬದುಕು ಕರಂಚಿದು ನರೆಲ್ದು ಬರೆಲ್ದು ಬೋಪಿನ ಸ್ಥಿತಿನೇ ಅನು ಮಲ್ತು ನಿಕ್ಕು ತೋಜಪ್ಪವೆ ಬಂಗಾರದ ಪುಡಿಬಾರ್ದು ನುಪ್ಪುಗು ಬೆರಕೆ ಮಲ್ತು ಉಂತೆ ಪಂಪಿನ ಒಂಜಿ ಪೆರ್ಮೆ ನಿಕ್ಕಿತ್ತಿನಾಂಡ ಇನ್ನಿಡ್ದು ಬಕ್ಕ ಒಂಜಿ ಪುಂಡಿ ನುಪ್ಪುಗು ಗತಿ ಇಜ್ಜಂದೆ ಪಲ್ಲಡ್ಗುಲ್ದು ಪರಂಟು ಬತ್ತು ನೇಡ ಕೊರಂಟಿಗೆ ಅನ್ನೋ ಸ್ಥಿತಿ ನಿಕ್ಕೆ ಮಲ್ತುಜಿಂದ ಯಾನು ಶನಿದೇವರತ್ತು ಸರಿಯಾದ ನೆನಪುದಿಲ್ಲ ಲೋಕದ ಜನಕ್ಲೆಗೆಲ್ಲ ಒಂಜಿ ಎಚ್ಚರಿಕೆದ ಪಾತ್ಯಾರ ನಾರಾಯಣ ಶೆಟ್ಟಿಗಾರನ ಮಗಲು ನಿಶ್ಮಿತನ ಮದ್ಮೆ ಎಲ್ಲ ಜಾಪುಂಡು ಐ ಕಿನಿಕ್ ಪೂರ ಒಂಜಿ ಕಾರ್ಯಕ್ರಮ ಉದೀತೆ ಅಂದು ಬಂಡದು ನನ್ನ ಅಂಬಡೆಲ್ಲ ಚಾಲ ಬತ್ತು ನಾವು ಲಕ್ಕದು ಪೋಯಿಂದು ಬಂಡದು ಏರಲ್ಲ ಅರ್ಧರ್ದು ಲಕ್ಕದು ಪೋಯಣ ಬಕ್ಕದಾದೊಂದು ಯಾನ ಮನ್ಪುಜಿ ಓ ನಿಕಲ್ ಮಂಡೆಗೆ ಬಿಡ್ತಿನ ವಿಚಾರ ಅಕೇರಿ ಮುಟ್ಟ ಉಲ್ದು ದೇವರನ್ನ ಪ್ರಸಾದನಿಗೆ ತಂದೆ ಬೋರ್ಡು ಮಣಿಪಿನ ಉದ್ದೇಶ ಅಂಚಾದೆ ಈ ಶನಿ ಪೂಜೆದ ಮಹತ್ವದಾದೊಂದು ಲೋಕಕ್ಕೂ ತೆರಿಪೇರಬಾರ್ದು ಈ ಜಾಗೆಡು ಅರ್ಧರ್ದು ಲಕ್ಕದು ಪೋಯರು ಎಂಕು ಮಾತ್ರ ಅಧಿಕಾರ ಒಪ್ಪುನು ನಿಕುಲು ಪೂರ ಎನ್ನ ಉಪಗ್ರಹಕ್ಕುಲು ಎಂಕು ಏತು ವೇಗವಾದಲ ಬೋಡಿ ವಾಗ್ರಹಕ್ಕುಲ ಬೋಡಿ ವಾ ಇಲ್ಲಲಿಗಳ ಬೋಲಿ ನಿಕಲ್ನ ಇಲ್ಲಡೇ ತುದು ವ್ಯವಹಾರ ಮಲ್ಪಡುತ್ತದೆ ಬೇತೆ ನಿಖಲೆ ಪೋಯರಾಪುಜಿ ಒಂದು ಶನೀಶ್ವರನ ಮಹಿಮೆ ಶನಿಗ್ರಹತ್ತಮಾನೆ ಶನೀಶ್ವರನ ಮಹಿಮೆ ವಿಕ್ರಮನು ಹಿಡಿದು ತಾನು ಓಡೆ ಬತ್ತೆ ಯಾನು ಸುತ್ತಮುತ್ತ ತಿರುಗಿ ನೋಡೆ ಹರಿಯುವಂತ ನದಿಯು ಇಲ್ಲವು ಬಂದಿರುವಂತ ತುರಗವಿಲ್ಲವು ಅಡವಿ ಗಿಡ ಮರ ಕಲ್ಲುಗಳಿಲ್ಲವು ಓ ಶಂಭುಲಿಂಗ ನಿನ್ನ ಮಾಯ ನೀನೆ ಬಲ್ಲೆ ದೀನನಾಥ ಕಾಯು ತಂದೆ ವಿಕ್ರಮನು ಇಳಿದು ತಾನು ದಿರ್ಸಿಡು ಪಾರೊಂದು ಬತ್ತನ ಕುದುರೆ ಏನನ ಕೊನತ್ತದು ಈ ಕಾಡ ನಡುಕು ಪಾಂಡತ್ತ ಬಾಜಲಾಪುಡು ಬಡಾಪುಣೊಂದು ಪಂಡೊಂದು ಬರಲೊಂದಿತ್ತಿನ ಯಾನು ನೀರು ಪರಪುನ ಸುದೆನು ತೋದು ನೀರಿಗೆ ಜತ್ತೆಂದಾಂಡ ನೀರು ಆಜಿತು ಪೋಂದುಂಡು ಬಂಜಿಗೆ ಪಡಾಪುಣೊಂದು ಕೈತಲಿತ್ತಿನ ಕಾಡದ ಪರಂದಿಗೆ ಕೈಪಾಡಿ ಎಂದಾಂಡ ಕಾಡು ಮಾಯಾದು ಬೋರುಗುಡ್ಡೆ ಅದು ತೋಜೊಂದುಂಡು ದಾಯಗಿಂಚ ಆವೊಂದುಂಡು ಅರ್ಥಾವೊಂದನಂಚಿನ ಪರಿಸ್ಥಿತಿ ನೇಸರ ದೇವೇರ್ನಂಚಿ ದಿಟ್ಟಿದಿ ಎಂದಾಂಡ ಪುರ್ತು ಬಯ್ಯ ಒಂದು ಬತ್ತಂಡು ಅಡೇಗೆ ಜೆತ್ತನಾಯಗ ಅಕಳ ಕೆಟ್ಟನ ನಿದ್ರೆ ಬತ್ತಂಡು ಲಕ್ಕ ತೂನಗ ಕಾಡೆ ಪುಲ್ಯಾತಂಡು ಎನ್ನ ಮೇಟಿತ್ತನ ಪದ್ದೆ ಬಂಗಾರ ದುತ್ತೈತ ಮಾತ ಏರಾ ಲಕ್ಕಾದು ಕೊನುತ್ತೇರಿ ನಿಧಾನವಾದ ಪಜ್ಜನ ಪಾಡೊಂದು ಒಂಜಾತು ದೂರಯಾನ ನಡತೊಂದು ಬತ್ತಿನಾಯಿ ಪಟ್ಟದಾಯಗಲ ನಟ್ಟುನ ಗತಿ ಬರೂಪನ್ಪುನಂಚಿತ್ತನ ಸ್ಥಿತಿಯನ್ನ ಜೀವನದಾದು ಪೋಂಡು ನರಮಾನ್ಯ ಮಣಿಮಂಬುದಾಂತಿನ ಈ ಜಾಗಡು ಯಾನು ಒರಿ ನಡತೊಂದು ಪೋವುಂದುಲ್ಲೆ ಒರ್ಬಡಿ ತುತ್ತನ ವಿಕ್ರಮಾದಿತ್ಯೇ ಚಕ್ರವರ್ತಿಯಿಂದ ಪಂಡದು ಏರೆಗಲ ಗೊತ್ತಾ ಒಂದು ನಾಡಿ ಮುಟ್ಟ ಎನ್ನ ದೇಹಸ್ಥಿತಿ ಬದಲಾತನು ಆಂಡ ಮನಸ್ಸದ ಉಲೈಡೊಂಜಿ ನೆಮ್ಮದಿ ಒಂಜಿ ಧೈರ್ಯ ದಾಯೆಂದು ಕೇಂಡ ಯಾನು ಶಾಸ್ತ್ರ ಓದಿನಾಯಿ ವಾ ಪರಿಸ್ಥಿತಿ ಬತ್ತನಂದಾಂಡಲ ನಮ್ಮ ಪುಕ್ಕೆಲೆ ರಾಯರೆ ಬಲ್ಲಿಗೆ ಏರಾವಡು ಶಾಸ್ತ್ರ ಪಂತಡು ಶೂರೆ ರಾವಡು ಪಂಪಿನ ಪಾತೆರ ಅಂಚಾದೆ ಶೂರ ವಿಕ್ರಮೆ ಆದೇ ಲಕ್ಕದುಂತುದೆ ಶೂರ ವಿಕ್ರಮ ಎದ್ದುಗೋರಟ್ಟನು ತಾಮಲಿಂದ ರಾಮ ನಗರಕ್ಕೆ ಬರುತ್ತಾದಾರಿಲಿ ಮೆಲ್ಲನೆ ವ್ಯಸನದಿಂದ ಬರುತ್ತಾದಾರಿಲಿ ಮೆಲ್ಲನೆ ವ್ಯಸನದಿಂದ ಹರಿಯ ಭಜನೆಯ
ನದಿ ಜಪಿಸುತ್ತ ಧೈರ್ಯವೆಂಬುದು ಮನದಿ ತಾಳುತ್ತ ಮರೆಯದೆ ಗುರು ಮಂತ್ರ ಜಪಿಸುತ್ತ ರಾಯ ಬಂದ ವಿಕ್ರಮ ಶೂರ ವಿಕ್ರಮ ಎದ್ದು ದೊರಟನು ತಾಮಲಿಂದ ನಾಮ ನಗರಕ್ಕೆ ವಿಕ್ರಮ ಶೂರ ವಿಕ್ರಮ జీవనుడు కష్ట సుఖాన్ని పన్పునవు కడలికి ఎర్త చెప్పెలిత్తిలక పన్పిన పాతర తెరినకలు పన్నవు ಅಂಚಾದೆ ಎನ್ನ ಜೀವನದ ಬೊಳ್ಪುಂದು ಪನ್ಪುನವು ಒಂಜಿ 7 ವರ್ಷ ಮುಟ್ಟ ಬಂಗೊಡು ತಿಕ್ಕುನವು ಆ ಬೊಳ್ಪುದಂಚಿ ದಿಟ್ಟಿದಿ ಒಂದು ಯಾನು ಕಾಡ ಸಾದಿಟ್ಟು ನಡತೊಂದು ಬತ್ತಿನಾಯಿ ಜೀವನಗು ಬತ್ತನ ಕಷ್ಟಗು ಬೋಡಾದ ಪೋಡಿಯಂದೆ ಶೂರ ವಿಕ್ರಮೆಯಾದ ಲಕ್ಕದುಂತುನ ಯಾನು ನರವಾನ್ಯ ಮಣಿಮಮ್ಮುದಾಂತಿನ ಈ ಜಾಗಡು ಪೊಲಪುದಾಂತೆ ಓಡೆ ಪೋಪೆ ಎಂದು ಪನ್ಪುನವು ಗೊತ್ತುದಾಂತೆ ಬಾನುಡು ಗಾಳಿ ತೋಜಾಯಿನ ಸಾದಿದಡೆ ಪೋಪುನ ಮುಗಲದ ಲೆಕ್ಕ ಪೋವೊಂದುಲ್ಲೆ ಆಂಡ ಮನಸ್ಸಿಗೆ ಒಂಜಿ ಸಮಾಧಾನ ಆಂಡು ಈ ಸಾದಿಗೆ ಎತ್ತನಗ ಒಂಜಿ ಕೈಮರ ಒಂಜಿ ಸಾದಿನ ತೋಜಾವೊಂದುಂಡು ತಾಮಲಿಂದ ನಗರಕ್ಕೆ ಹೋಗುವ ದಾರಿ ಯಾನು ಬತ್ತಿನ ಜಾಗುವೋಲು ಇಂಕ ಗೊತ್ತಾಂಡು ಈ ಸಾದಿಡೆ ಯಾನು ಪೋಯಂದಾಂಡ ಎನ್ನ ಸಾಮಂತರ ಸ್ವಾಯಿನಂಚಿತ್ತಿನ ಚಂದ್ರಶಯನ ಇತ್ತಿನ ಊರು ಆ ತಾಮಲಿಂದಗು ಪೋಯರೆ ಸಾಧ್ಯ ಆಪುಡು ಆ ಸಾದಿನ ಪತ್ತೊಂದು ಯಾನು ನಡತೋಂದು ದುಂಬು ಬತ್ತಿನಾಯಿ ಏನನ್ನು ತೂದು ಈ ಊರದ ಜನಕುಲು ಪೂರ ಆಶ್ಚರ್ಯುಡು ಏರಪ್ಪಂಬಿಯೇ ಅಕಲಕಲಾಲಿಗೆ ಪಾತೆರೊಂದುಲ್ಲೇರು ಕಾಮರೂಪದ ಪುರುಷನು ಇವನು ಯಾರು ಆಂಡ ಒಂಜಿ ನರಮಾನಿ ಲೆತ್ತದು ನಿಕ್ಕು ನುಪ್ಪು ಬೋಡ ಬಾಜಲು ಬೋಡ ಒರಿಲಾಕೇನೊಂದಿಜ್ಜೇರಿ ತರೆತೋದು ಎಣ್ಣೆದಾನ ಬಂಜಿತೋದು ನುಪ್ಪುದಾನ ಬೇತೆ ಬೇತೆ ದಾನ ಧರ್ಮಾದಿಲಿನ ಕೊರ್ನಂಚಿತ್ತನ ವಿಕ್ರಮಾದಿತ್ಯ ಯಾನು ಇನಿಮುಟ್ಟ ಒರಿಯಡ ನಟ್ಟು ತಿಂದಿನ ಎತ್ತು ನಟ್ಟು ತಿನಿಯರೆ ಎನ್ನ ಅಂಸನಿ ಬಿಡೊಂದಿಜ್ಜಿ ಅಕಲಾದ ಕೊರಿಯರೆ ಮನಸ್ಸು ಮಲ್ತೊಂದಿಜ್ಜೇರಿ ಅಂಚಂದು ನನ್ನ ಒಂಜಿ ಪಜ್ಜಲ ದುಂಬುದಿಯರೆ ಇಂಕ ಸಾಧ್ಯ ಆಪುಜಿ ಆಡೆ ಮುಟ್ಟ ಬಂಜಿಡು ಬಡವು ಬಾಜಿಲಿಂದ ಪನ್ಪನವು ದಿಂಜಿದು ಪೋತುಡು ನಡಪೆರೆ ಸಾಧ್ಯ ಚಂದನ ಪರಿಸ್ಥಿತಿ ದಾದ ಮಲ್ಪಡು ಓಲು ಕುಲ್ಲಡು ಮೂಲು ಕೈತ್ತಲೆ ಒಂಜಿ ಬಾರಿ ಮಲ್ಲ ಹತ್ತೋಸ್ದ ಮರ ತೋಜೊಂದುಂಡು ಇಂದುವೇ ಸರಿಯಾಯಿನ ಜಾಗ ನೆತ ತಿರ್ತಿತ್ತನ ಪುರ್ಲುದ ಕಟ್ಟೆಡು ನೇಸರದೇವೆರ್ನ ಸುಡುದೊಂಬು ಮಾಜುನಾಡೆ ಮುಟ್ಟ ಕುಲ್ಲುದು ಬಯ್ಯದ ಪೊರ್ತುಗೂ ಎನ್ನ ಪ್ರಯಾಣನು ಮುಂದುವರಿಸಾವೆ ಈ ಮರತ ಕಟ್ಟೆಡು ಕುಲೋನುವೆ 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 ಬಾರಿ ವರ್ತಕನೊಬ್ಬ ವೈಶ್ಯನೆಂಬವನು ಬರುವಂತ ವಿಕ್ರಮನ ದೂರದಿ ಕಂಡು ಮೆಲ್ಲ ಮೆಲ್ಲನೆ ರಾಯ ಅಂಗಡಿಯ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾನು ಕುಳಿತು ಬಾರಿ ವರ್ತಕನೊಬ್ಬ ನಮಸ್ಕಾರ ಭಾಗವತರೆ. ನಮಸ್ಕಾರ. ಇಡೇ ಅಂಕಿಯನ್ನು ಮಾನ ಮಲ್ಲೆನ ದುಡ್ಡು ಮಲ್ಲೆನ ಮಾನ ಮಲ್ಲ ಅಂಚಂಡಿ ಧರ್ಮ ಪದ್ಯ ಒಂದು ಪರ ಬೊಕ ಪನ್ಯಾಕುಲು ಇಜ್ಜಡ 50 ಸರ್ತಿ ಅನ್ ಪೋಪೆ ಪೋಪೆ ಅನ್ ಅನ್ಪಾರ್ ಮೋಕೆಗ ದಿಕ್ಕು ಜಿಂದೆ ಮಾನ ಮಲ್ಲೆತ್ತೆ ಇರ್ ದೊಡ್ಡು ಮಲ್ಲೆ ದೊಡ್ಡೊಂಜಿ ಬಗ್ಗೆ ಎತ್ತಿನ ಮಾನವನು ಬಟ್ಟಿ ಬಟ್ಟಿ ಸಂಪಾದನೆ ಮಲ್ಪೋಲಿ ತೆತ್ತೂಲೆ ನರಮಂಡ ದೊಡ್ಡ ಜಿಡ ಒಳ್ಳು ಏರ್ಲ ಮೂಸು ಏರ ವಾ ಸಭೆಗೆ ಬಾಡು ಸಮಾರಂಭಕ್ಕೆ ಬಾಡು ದೊಡ್ಡ ತುಂಡೆನೆ ಒಂಜಿ ಕುಲ್ಲೆ ನಾನು ಅನ್ಪೇರು ದೊಡ್ಡದಂತಿನೇ ಬೋಡಿಗೆ ಆಯ್ ಒಲ್ಪ ಕುಲ್ವೆ ಇಜಿಂದ ಹೊರಂಕಿ ಅಲ್ಪ ಏರ್ಲ ಮಣಿಪಿಜೆ ನರಮಣಿ ದೊಡ್ಡ ಮಲ್ಲೆ ದೊಡ್ಡ ಎಂಚೆ ಮಲ್ಪುನು ತಾಜಿಡ್ ಬೋಪಿನ ಏನು ಮಂಡ್ಯದ ಅರ್ಪುನ ಐಕ್ಯ ಬನ್ಪಿನಿ ಬಿರ್ಸಾದಿಗೆ ಬೋಡು ಬೊಕ ಎನ್ನ ಗುರ್ತಾಂಡೇರಿಗೆ ತಾಮಲಿಂದ ಪೂರೊಟ್ಟು ಬಾರಿ ಮಲ್ಲ ಜನ ಎನ್ನ ಬಂಗಾರದ ಅಂಗಡಿ ಎಂಕಲ್ನ ಮೂಲಸ್ಥಾನ ಮೂಲತ್ತು ಎಂಕುಲು ಉಜ್ಜಯಿನ್ ದಕುಲು ಎನ್ನ ಅಮ್ಮೆರೆಗೆ ಒಂದು ತಟ್ಟಿದ ಮಲ್ಲ ಅಂಗಡಿ ಇತ್ತು ಅದಕ್ಕೆ ಎನ್ನ ಜೋಗುಲಾಟಿಗೆ ಅಂಗಡಿ ಸ್ವಲ್ಪ ಕಾರ್ ಕಟ್ಟೊಂದಿತ್ತೆ ಅದಕ್ಕೆ ಎನ್ನ ಅಮ್ಮಿಯರ್ಲಿ ಎತ್ತುಕೊಂಡೇರು ಅಂದ ಮಗ ಮೂಲ ದೊಡ್ಡ ಮಲ್ಪರ ಆಪುಜಿ 12 ದೊಡ್ಡ ಮಲ್ತಿನಕಲ್ನ ಅಂಗಡಿ ತೂಗೊರ್ಪೇರು ಬೊಕ್ಕ ಮೂಲು ದೊಡ್ಡ ಮಲ್ಪರ ಆಪುಜಿ ಇದು ಬಂಡೇರು ಐಕ್ ನಾನು ಈ ಮೂಲನ್ ತೋರ್ಚಿ ಈ ಒಡೆ ಗಂಡಲ ಪೋಲ ದೊಡ್ಡ ಮಲ್ಪುಲ ಅಂದ್ ಬಂಡೇರು ಒಂತ ಕೀಸೆಕ್ ಮೂಲ ದನ ಪಾಡಿಯರು ಅಂತೆ ಚಿಲ್ಲರೆ ಕಾಸು
ನೆಟ್ಟಿ ಅಡ್ಡೆ ಪಡಲ್ಲ ಇಜಿಂಡ ಮನ್ ತಿಂದು ಪೋಪಡ ಪೋಲ ಓ ವಾ ಅಮ್ಮೇರ್ಲ ಒಂಜಿ ಮಗ ಕಾಂಚ ನೇರ್ಪಿನ ಉಂಡ ಎಂಕುಲು ಒಂಜಿ ಆಟ ಬುಟ್ಟುಂಡು ನೆಟ್ಟು ಮಣ್ಣು ತಿಂದು ಹೋವಿನ వచ్చి ಒಂದು ಜನತ ಲೆಕ್ಕ ಆವಡೊಂದು ಬಂಡೆ ನಡತೊಂಡು ಆ ಊರು ಬುಡಿಯೆ ನಡತೊಂಡು ಬತ್ತದ ಮೂಲ ತಾಮಲಿಂದ ಪುರಟು ಉಂತಿಯೆ ಉಂತುನಾಗ ಮೂಲ ದಾಲ ಅಂಗಡ್ಲಜ್ಜಿ ಇಲ್ಲಜ್ಜಿ ಅದಗೊಂಜಿ ಪ್ರಾಯದ ಅಡ್ಡಕ್ಕೆ ಅಂಡೆ ಕೈಕು ದೊಡ್ಡ ಬತ್ತು ನಾವು ಬೇರೆ ಮಲ್ತುಂಡ ಒಂದು ಐಕ ಆರ ಅಜ್ಜಿಯರು ಬನ್ನಿ ಈ ಪೆಲಕಾಯ್ದ ಬೇರೆ ಮಲ್ಪುಂಡ್ಯಾರು ಪೆಲಕಾಯ್ದ ಬೇರೆ ರಡ್ಡು ತಿಂಗಳು ಮಲ್ತೇನ್ ಕೈಕು ದೊಡ್ಡ ಬತ್ತಜಿ ಪೆಲಕಾಯ್ದ ಮಾಯಣ್ಣನೆ ಕೈಕು ಬತ್ತೀನಿ ನನ್ನ ನೆಟ್ಟು ದೊಡ್ಡ ಆಪುಜಿ ಬಂಡೆ ಒಂಜಿ ಅನುಕೂಲದ ಅಡ್ಡ ಸಾಲ ಮಲ್ತೆ ಮೂಲೊಂಜಿ ಎಲ್ಲೇ ಬಂಗಾರದ ಅಂಗಡಿ ಮಲ್ತೀನಿ ತುಳಿ ಇತ್ತೆ ಭಾರಿ ಅನುಕೂಲ ಕೆಲವರೇ ಕರ್ಬ ಬತ್ತುಂಡು ಕೆಲವರೇ ಮಣ್ಣು ಬತ್ತುಂಡು ಕೆಲವರೇ ದಾಲ ಬತ್ತಿದ್ರೆ ಬಲ್ಲು ಬತ್ತುಂಡು ಕೇಕಿಲ್ ಎಂಕಂಚತ್ತು ದೊಡ್ಡ ಬತ್ತುಂಡು ಕೈ ಲಕ್ಷಣ ಮೂಲೆ ಎಡ್ಡೆ ಎನ್ನ ಪುದರ್ ಶ್ರೀಪತಿ ಶ್ರೇಷ್ಠಿಲು ಎನ್ನ ಅಂಗಡ್ಡಿ ಕಡ ಕೊರ್ಪುಜ ಯಾನ್ ಬಾಕಿ ಇಲ್ದೆ ಬರದೀತೀನಿ ಕಡ ನಾಳೆ ಜುವಮಾನ ತಿರ್ಗಿಂಡಲ ಕಡ ನಾಳೆ ಎಂದೆ ಅವು ಮಾಜಿ ಉಂಡವು ಐಕ್ಯಂಕ ಮೂಲ ಊರುಡಂತೆ ಪಗೆ ನಾಕುಲು ಸುರುವಾಯರ್ ಜೋಕುಲೆ ಬೆಲ್ಲ ಕೊರ್ದು ಲೆಪುಡವನೆ ನಾನು ಯಾನ್ ಗಲ್ಲೆಡುಕುಲ್ನಾಗ ಎನ್ನ ಪುದರ್ ಶ್ರೀಪತಿ ಶ್ರೇಷ್ಠಿಲು ಜೋಕುಲೇನ ಲೆಪ್ಪುನೆಂಚ ತಿರುಪತಿ ಶ್ರೇಷ್ಠಿಲು ನನ್ನ ಜೋಡು ಪುನಗನೆ ಸೈಪಿನ ಬೊರ್ಚಿ ಬಂಡೆ ಎನ್ನ ಪುದರ್ನು ಪಗತ್ ಬಾಡಿ ನಂದಯ್ಯ ಶ್ರೇಷ್ಠಿ ಅವರು ఒక బిర్సదిగే బోడి గల్లెడుకుదొందు కెపట్రాయదలక మోనె బాపాదుకుండా బేర్రాపుండ ఆయన తెలిపోడు తెల్కెకి గిరాకీలు బత్తేరు ఇజిన్నొంದು తెల్ಕೆ నష్ಟಾವು ಎದಾಲ ತೆಲ್ಪರ వెళ్ళి ಆಯ ಮಾರ್ಲಿ ಅಂಗಡ್ದ ಆಯ ಮಾರ್ಲಿ ಶುರು ಆತು ಜನ ತೂದು ಗಿರಾಕಿ ತೂದು ತೆಲ್ಪಡ ಐಕ್ ಬೇರ ఒక బిర్సాదిగా బಣ್ಣಗೆ ಕೊಂಚ ಕತೆ ನೆನಪಾಂಡ್ ಇತ್ಯದ ಕಾಲೋಡತ್ತು ಸತ್ಯದ ಕಾಲೋಡೋರಿ ಕಣಕ್ ದರ್ಪಣೆ ದೇವರೇನ್ ಮಂಗೆ ಮಲ್ದೆಗೆ ಬಿರ್ಸಾದಿಗೆ ಕಣಕ್ ದರ್ಪಣ ಗಾಯನ ಕುಡಾರಿಗೂ ಎಲ್ಲ ಊರ್ನಿ ಪರಮಾತ್ಮ ಕತೆಟ್ ಪೂರ್ತಿ ನಾಡಂ ಪೋರ್ಚೀರ್ ಅಯ್ಯೋ ದೇವರೆಂಡೆ ದೇವರಪ್ಪ ಪ್ರತ್ಯಕ್ಷ ಸತ್ಯದ ಕಾಲೋಡು ದೇವರೆಗಳ ಪುರ್ಸೊತ್ತು ಇತ್ಯದ ಕಾಲೋಡು ದೇವಸ್ಥಾನಗ 50 ಬಲ್ಲೆ ತಜ್ಜಿ ಮಾತೆರ್ಲ ಎಡ್ಡೆ ಓಡು ದೇವರ ಪ್ರತ್ಯಕ್ಷ ದಾದ ಅಂದಿಗೆ ಎಂಡೆ ಎನ್ನೊಂಜಿ ಕುಡಾರಿಗೂ ವೇಲು ಊರ್ದು ದೆತ್ತು ಕೊಡ್ತು ಅಡ್ಡ ಮನದಂದ ಬಂಜಿದ ಪಡಿ ಕಂಡಲ್ಲ ಪೋತ್ವೇನೆ ಅಂದ್ ಬೊಬ್ಬೆ ಬಾಡಿಗೆ ದೇವರೆಗಳ ಒಂಜಿ ಕೂಸ ಅಲ್ಲಾಕಂಡು ಸತ್ಯದ ಕಾಲೋಡ್ಲ ಸುಳ್ಳು ತಗುಲು ಉಪ್ಪೇರ ಮೇನ್ ಪರೀಕ್ಷೆ ಮಲ್ಪಡು ಬಂಡೇರು ಗುವೇಲ್ ಹಿಡ್ದು ಒಂಜಿ ಬಂಗಾರದ ಕುಡಾರಿ ಕಂತೋ ಜಪೆ ಒಂದು ನಿನ್ನ ಕುಡಾರಿಯ ಅದಾದ ಅಣ್ವೆ ಮಾತೆರ್ಲ ಇರ್ಲೆಕ್ಕನೆ ಅಂಗಲಪ್ಪು ತಗುಲೆಪ್ಪುನ ಅದಕ್ಕೆ ಸತ್ಯ ಅನ್ಪೇರ ಸತ್ಯದ ಕಾಲೋಡು ಸತ್ಯನೇ ಮನ್ಪಿನ ಅವೇ ಹತ್ತಂಡೆ ಬೊಳ್ಳಿದೆನ್ಕಂತೋ ಜಪೇರ್ ಅವಳು ಹತ್ತಂಡೆ ಪಕ್ಕ ఆయన కర్బద కుడారినే కంతో చెప్పేది అదగారు అంటారు పోయి కోర్లే ದೇವರೆಗಳ ಖುಷಿ ಅಂಡ್ ಮೇ ಪಾಪದೆ ಎಡ್ಡಂತಿನೇ ಸತ್ಯದೆ ಬಂಡೇರು ಬೊಳ್ಳಿದೇನು ಕರ್ಬದೇನು ಬಂಗಾರದೇನು ಮೂಜೆಲ್ಲ ಕೊರಿಯರಿಗೆ ಕೋನು ಎಡ್ಡೆ ಅಲ್ಲ ಅಂದು ಬಂಡೇರಿಗೆ ಕತೆ ಮುಗಿಂಡಿ ಓ ಕತೆ ಮುಗಿಂಡಿ ಕತೆ ಪಣ್ಪಿನಿ ಮುಗಿ ಪುನೀರ ಈರೆಲ್ಲ ಬೇತಗಡ್ಡೆಟ್ಟು ವಯಸ್ಸೊಂದಡ್ಡ ಪೋಪಟ್ಟ ಪೂಲಿ ಮರ ನನ್ನ ಪೋಪಿನೇ ನಾನು ಪೋರ ಈ ಸತ್ಯ ನನ್ನೆಲ್ಲ ಮೇಳ ಬಿದ್ದಡ್ರೆ ಪೊರ್ತುಂಡತ್ತೆ ಇಲ್ಲಡೆ ಪೊದ್ದಾದ ಪುನೀರ್ ಕಿನ್ನಿ ದೀಪಿನ ಕತೆ ನನ್ನೆಲ್ಲ ಉಂಡು ಅವೇ ಕಣಕ್ ದರ್ಪಣ ಆಯ್ನ ಬುಡೇದಿ ಒಂಜಿ ವರ್ಷ ಹೊರತು ಬೊಕ್ಕ ಹಾಕಲಿ ಇಲ್ಲದ ಪರ್ಪಿನ ಗುಯಲು ಬುರಿಯೊಳಗೆ ಗುಯಲು ಬುರ್ನ ಸೀಮಣ್ಣೆ ಹಾಪಿನ ಬೊಕ್ಕ ಸಿಕ್ಕಿ ಹಾಪಿನ ಅಂಡ ದೆದು ಕೊರ್ಪಿನೇ ಒರಿ ನಿಗಂಟುಲ್ಲೆ ಎಂದು ಗೊತ್ತಾಂಡ್ ಅಯ್ಯೋ ದೇವರೆಂಡೆ ದೇವರ ಪ್ರತ್ಯಕ್ಷ ದಾದ ಮರಗೆ ಎಂಡೆ ಆನಿಯನ್ನ ಕೂಡಾರಿ ಬೂರ್ದಿನಿ ಇನಿಯನ್ನ ಸ್ವಂತ ಬುಡೇದಿ ಬೂರ್ದಿನಿ ಇಂಡೆಗೆ ಮೇನ್ ನಿಲಹ ಪರೀಕ್ಷೆ ಮಾಡ್ಬೋಡು ಮಂಡ್ಯರು ಗುಯಲಿರ್ದು ಒಂಜಿ ಪೊರ್ಲುದ ಪೊಣ್ಣನ್ ಕಂತೋ ಜಪೇರಿಗೆ ಒಂದು ನಿನ್ನ ಬುಡೇದ್ಯ ಅದಾದ ಅನ್ವೆ ಮಾರ್ಲಿ ಬತ್ತೋಡು ಅಂದುಂಡೆ ಸತ್ಯದ ಕಾಲ ಈರ್ಕೆಂಡ್ಲೆಕ್ಕನ ದೇವರ್ಲ ಕೇಂಡ್ಯರು ಅನ್ನಮಾರಾಯಣ ಕುಡಾರಿ ಪೂರ್ಣಗ ಸತ್ಯ ಬಂಡ ಇನ್ನು ನಿನ್ನ ಬುಡೇದಿ ಪೂರ್ಣಗ ದಯ ಸುಳ್ಳು ಬಂಡ ಐಕ ಮನ್ಪೇಗೆ ಅಂದು ನನ್ನ ರಡು ಮೂಜನ್ ಕಂತೋ ಜಪವರು ಕಡೆ ಕೆನ್ನ ಬುಡೇದಿ ಆಪುಂಡು ಅಡೆ ನಾಲ ಆಪುಂಡು ಖುಷಿ ಟೋಲ ಎಣ್ಣೊಟ್ಟು ದೇರಿ ಅಡ್ಡ ಯಾನೆಂಜಿನ ಕೊಣೋ ದಪ್ಪರ ಕಟ್ಟುನ ಐಕ ಸುರುಟೇ ಅಂದು ಬನ್ನಿ ಅವು ಬಿಸಾರಿಗೆ ಸತ್ಯಡು ಒಂದು ಸುಳ್ಳು ಆತಿ ಮಾತೆರ್ಲ ದೊಡ್ಡ ಬೋಡಿ ದೊಡ್ಡ ಜಿಡ ಹೂಲ ಆಪುಂಡೆ ಬನ್ನಿ
ಬೊಕ್ಕ ನರಮಣಿಂದ ಬೊಕ್ಕ ಇಲ್ಲು ಬದುಕು ಪೂರ ಬೋಡು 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 ಇದು ಇಲ್ಲಡು ಪುಣ ಗುಡ್ಡೆಡು ಪುಣ ಇಲ್ಲಡು ಪುನತೆ ಇಲ್ಲು ಬೋಡು ಇಲ್ಲಡು ಖರ್ಚಂಚೆ ಮಲ್ಪಡು ಒಂದು ಅವತು ಓಡ್ ನಮ್ಮ ಮಾತ ಉಂಡು ನಮ್ಮ ಖರ್ಚು ಮಲ್ಪರವಲ್ಲಿ ಪೊರ್ತು ಕಂತೊಡ್ಡ ಜೊಪ್ಪೋಡು ಪೊರ್ತು ಮೂಡೊಡ್ಡ ಲಕ್ಕೋಡು ಅವು ಪೊರ್ತು ಕಂತೊಡ್ಡ ಜೊಪ್ಪುಡೆ ದೀಪವತ್ತವನ ಖರ್ಚು ಹೊರಿಯುಜ ಅಂಚ ఒక జెత్తి ఒక ఆయన మోనే జూయింక తీయరు ఐదు ఒక కాండల కొడు చప నిర్మియోడు ಹೌದೇ ಚಪ್ಪ ಬೆಚ್ಚ ನಿರ್ಮಿಂಡ ನಾಲ್ ನಮ್ಮೊಂದ ನಷ್ಟಂಡು ಇಂಚಿನ ಮಾತ್ರ ಕಣಕದ ಖರ್ಚು ದಿಕ್ಕೇಲ್ ಬಗ್ಗಿಯವನು ತರೆತಾಲ್ನು ಗುರ್ಕೆ ನೆಪ್ಪಾಪಿ ಒಂದು ನಾಲಲ ಒರಿಯೊಡ್ಡ ಚಪೆ ನಿರ್ಮಿಂಡ ರಗಾಲಜ್ಜಿ ಚಪೆ ನೀರಿಡ ಆತ್ಮ ಆತ್ಮಂಡು ಸಂಪು ಈ ಈಶ್ವರ ದೇವರೇನು ತೂತಾರ ಗೋಲ್ ಪಾತಾರೆ ದಿಗಿದಾರೆ ಭಾವಚಿತ್ರ ಈಶ್ವರ ದೇವರನ್ನ ಮಂಡ್ಯದ ಕೋಡಿಟೇರುಲ್ಲೇರು ಗಂಗೆ ಗಂಗೆದ ಪೊರ್ಲು ಕಟ್ಟೊಂದಿ ನಾವು ಈ ತ್ರಿಮೂರ್ತಿ ಲೆಡ್ ಬೆಚ್ಚದ ದೇವರ ಬಂಡ ಈಶ್ವರ ದೇವರು ಅದೇ ಪಕ್ಕ ಬೆಚ್ಚ ಅಂಡ ಮೂಜನೆ ಕಂಡು ಜಪ್ಪುವರಿಗೆ ಅದಾಗ ಈ ಗಂಗಾದೇವಿ ಗೊತ್ತಾಗ ಮೇರೆ ಬೆಚ್ಚ ಶುರುವಾತ ಅದಾಗ ಈ ಸಂಪುದ ನೀರನ್ನು ಜಪ್ಪಡ ಸಂಪುದ ನೀರಿಡ ಆತ ಮಹತ್ವ ಉಂಡು ಐದು ಪಕ್ಕ ಕಾಂಡ ಜಾಗತ್ತಿನಲ್ಪ ಬಲ್ಪೋಡು ದಾಂತಿನಲ್ಪ ಬಲ್ಪರೆ ಆಪುಂಡ ದಾಯ ಬಲ್ಪೋಡು ಉಂಟೇನಿ ಇತ್ತೆ ನೂದೆಟ್ಟು ಸೊಣ್ಪತ್ತೊರ್ಬ ಜನಕ್ಕೆ ಜವಣಿರದ ಬತ್ತಿನ ಪರಬೇರು ಮುಟ್ಟ ಗಂಟು ಬೇನೆ ಒಂಜಿ ಗಂಟು ಸಮತ್ತಿನ ಎಂದೆತ್ತು ಬರ್ಲಿ ಒಣಸೂಕುಲ್ ದಿನ ಬಲಸುನೇನೆ ಕೈಟ್ ಬತ್ತಲಾಕ ಅಣ್ಣ ಕುಡಂಜಿ ಪಂತೆ ತಯಾರಾತನು ಇರ್ನ ಚಟ್ಟಾಲಾಕಡಾಡ ಬೊಕ್ಕ ಮಾತೆರೆಗಳ ಇಂಚ ಗಂಟು ಬೇನೆ ಅಂದು ಇಲ್ಲಾಡು ನಷ್ಟಮಂಗಳ ದೀಪಿನಿ ನಷ್ಟಮಂಗಳ ಅವು ನಷ್ಟಮಂಗಲ ಅತ್ತಿ ಬೊಕ್ಕ ಅವು ಅಷ್ಟಮಂಗಲ ಅವು ಈರ್ ಪನ್ಪಿನ್ ಅಷ್ಟಮಂಗಲಡು ಇಲ್ಲ ಎಡ್ಡೆ ಹಚ್ಚಿದ್ದು ನಷ್ಟನೇ ಹಚ್ಚಿನವರು ಆ ಪುದುವಾಳ್ರು ಬರೇ ಕೊರ್ನೆ ಪುಸ್ತಕವನ್ನು ಇಲ್ಲದ ಗುರುಕಾರಿ ಜುವಮಾನ ಮುಟ ಕೆಕ್ಕಿಲ್ದಾಡಿ ದೀವೊಂದು ತಿರ್ಗೊಂದೇ ಪೋಡು ಬೊಕ್ಕ ಮಾತ ಪೂರ ಪಿರಿ ಕಟ್ಟಾದು ಆರೂಢ ಪ್ರಶ್ನೆ ಅಂದೀಪಿನಿ ಆರೂಢ ಪ್ರಶ್ನೆ ಎಲ್ಲ ತೋಜು ನಾವೇ ಮಾತ ಕುಟುಂಬ ಸಮಾತನು ಆಗದೇವರ ಮಾತೇರು ದೈವ ಸಮಾತನು ಅಂಡ ಇಲ್ಲದ ಒಂಜಿ ಮಲ್ಲ ಪ್ರೇತ ಗೋಕುದ ಮರಟ್ನೆಲ್ಲ ಒಂದು ಆ ಇಲ್ಲದ ಗುರುಕಾರ್ಯ ಗೋಕುದ ಮರಕ್ಕೆ ಮಿತಾರೋಡ ಪೂರ ಆಡಂಬರ ದಯಮನ್ ಪಿನ್ ಬನ್ನಿ ಅವೇ ಇರು ದೇವಸ್ಥಾನ ಬಾಬರ ದಿನೋಲ ದಿನೋಲ ಬಾಬೆ ಭಕ್ತಿ ಬೋರ್ಡ್ ಅತಿ ಕೈ ಮುಗ್ಯಾರನ ಅತ್ತು ಜೋಡು ಬಾಗಪ್ಪ ಒರಿ ಪೊಸತ್ತು ಜೋಡು ಬಾಡೋ ಒಂದು ದೇವಸ್ಥಾನ ಹೇಗೆ ಪೋ ಜೋಡುನು ಬಿದ್ದೈದಿ ಉಲಾಯ್ ಪೋ ದೇವೆಡ್ಡ ಕೈ ಮುಗ್ಗಿಡೆ ಜನ ಸ್ವಾಮಿ ದೇವರನ್ನ ಕುಟುಂಬ ಸಂಸಾರ ಎಡ್ಡೆ ಕೊರ್ಲೆ ಬುಡೆಜ್ಜಿ ಹೋಗ್ಲೆ ಎಡ್ಲೆ ಕೊರ್ಲೆ ನಾಟು ದಿನತ್ತೆ ಸ್ವಾಮಿ ದೇವರ ರಡ್ಡು ಪೊಸತ್ತು ಬಿದ್ದೈದೀತೆ ಅರ್ಲ ಕೊಣಂದಿಲ್ಲ ಕತೂಲೆ ದೇವರ ಜೋಡು ಕಾಪುನಾರೆ ಆಡಂಬರದ ಭಕ್ತಿ ಮಾತೆ ಅವೇ ಮಾತೇರು ನಾವು ಎಂಕಲ್ನ ಉಡಲ್ದುಲಾಯದ ಭಕ್ತಿ ಮಕ್ಕ ಪಾತೇರು ಪಾತೇರು ಮಸ್ತ್ ಬರ್ತಾಣ್ ಅಂಗಡಿ ದಂಚಿ ಬರ್ಬಾರ ಅಂಗಡಿಗೆ ಅಲ್ಲೇ ಒಂದೇ ಅಂಗಡಿ ಬೀಗದ ಅಂಗಡಿ ಎತ್ತಿ ಬಂಗಾರದ ಅಂಗಡಿ ಬಂಗಾರದ ಅಂಗಡಿ ಈತ್ ಬೀಗ ಬೋಡೆ ಬೊಕ್ಕ ಕಿರಂಗಿದ ಅಂಗಡಿ ಬೀಗ ಬಾಡ್ದಿಲ್ಲ ನಡಪುಂಡು ಲಕ್ಕ ಪುಂಡ ಮಣದಂಡ್ರೆ ಅಡ್ಡುಗೋಣಿ ಹೆಚ್ಚ ಬಾಡೋಳಿ ಪಕ್ಕ ಬಂಗಾರದ ಅಂಗಡಿ ಕಲ್ವೇರು ಬೊಗ್ಗೆ ಎಡ್ಡ ಬೊಕ್ಕೆ ಅಣ್ಣ ಪಕ್ಕ ಸಿಗೆ ಬಲ್ದೇತೋ ನೋಡು ನೆಟ್ಟೆ ಅಣಿ ಎಣಪ ಬೀಗ ಬಾಡ್ದೆ 80 ಬೀಗ ದಯ ಬಾಡ್ದಿ ನಾವು ಸಮತ ಒಂಜೆ ಬಾಕಿ ಬರ ಹೋಯ್ ಬೊರ್ಚಾಯನ ಬಕ್ಕಗೇನು ಬಾಗಿಲ್ ದೆತ್ತಿ ಲೆಕ್ಕಾಂಡು ದೇವರೇ ಒಂಜಿ ಕೈ ಮುಗಿಯುವೇನು ಓರ್ಲೆರದ ಎಂಕಲ ಗೊತ್ತು ಜಾಮ್ಯಾರು ಮುಗಿ ಒಂದು ಇತ್ತಿನಕ್ಕೆ ಮುಗಿಯುವ ಈರು ದಾದ ಬಂದ ಪರಿಸರ ಮರ್ಲಿ ಅಮ್ಮೇರೆ ಮರ್ಲಿ ಅವು ಇದನ್ನು ತೂನಗ ನಂದ ಜಾಪುನ ಯಾನಿರೇ ಮರ್ಲೆರ್ಲೆ ಕದೋಜುವೇನ ಮರ್ಲು ಬಂಡಲ್ಲ ಅಕವು ಓಪಿನ ಮರ್ಲತ್ತಾರೆ ಅರೆ ಊದು ಬತ್ತಿ ಬೊತ್ತವನ ಮರ್ಲಿ ಕಟ್ಟು ಕಟ್ಟು ಊದು ಬತ್ತಿ ಬೊತ್ತವನು ದೇವರನ ಮೂಸುಂಡು ತಡೆ ದೀಪಿನಿ ದೇವರ ದಂಬು ಕಟ್ಟದು ಕಂಡಿಡ್ ಬಲ್ತಿರ್ದೇರ ಆನ ಮುನಿ ಪುಗೆ ಬತ್ತಿದಿನ ಅಂಚಾದ ದೇವರ ನಾವು ಕಪ್ಪಾತಿ ನಾವು ಯಾನ್ಲ ಪೊತ್ತಾವೆ ಅಮ್ಮೇರ್ ಲೆಕ್ಕ ತುಂಟಂದೀಪು ಜಾನ್ ಎನ್ನ ಅಮ್ಮೇರೆ ದಿನಕ್ಕೆ 10 ಕಟ್ಟು ಬಾಗುವತ್ತಾರೆ ದಿನಕ್ಕೂ 10 ಕಟ್ಟು ಅಲ್ಲೇ ಇದಕ್ಕೆ ಇತ್ತು ಬೇಜಾರನಕ ಮಗೆ ಎಂಕಿ ಎತ್ತು ಬೇಜಾರ ಒಂದು ದಿನಕ್ಕೆ 10 ಕಟ್ಟಿ ಉದ್ಬತ್ತಿ ಬೊತ್ತಾವಟ ಅಂಗಡಿಗೆ ಎತ್ತು ಬೇರೆವರು ಯಾನ್ಲ ಪೊತ್ತಾವೆ ಎಂಕ ಅಮ್ಮೇರೆ ದಿನಕ್ಕೆ 10 ಕಟ್ಟು ಉದ್ಬತ್ತಿ ಅಂಡ ಎಂಕ್ ಒಂಜಿ ಕಟ್ಟು ಉದ್ಬತ್ತಿ 5 ವರ್ಷ ಬರ್ಬೋದು 5 ವರ್ಷ ಪೊತ್ತವನ ಕ್ರಮಾಂಡು ಸುರುಟು ಒಂಜಿ ಕಡ್ಡಿನ ಒಯ್ಪೋಡು ಕಟ್ಟಿರ್ದು ಚಪನಿ ಇಟ್ಟು ಬುರ್ಕವಡು ಪಕ್ಕ ಪೊತ್ತು ಜವು ಪೊತ್ತವಡು ಮೂಸು ತಿರ್ಗವಡು ರಪ್ಪ ತೆಕ್ಕವಡು ತಿರ್ತಿವಡು ಮನದಾನಿಗೆ ಅಪ್ಪುಜ ಈ ಕುರ್ರೆ ಮಾರೆ ಕುರ್ರಂದು ದೇವರ ಬತ್ತಬಾಡು ಇರುವ ಕಟ್ಟು ಬತ್ತವೆ
ಇತ್ತೆ ಅಮ್ಮೇರ್ ಬತ್ತಾಣಗಳ ದೇವರ ಬತ್ತ ಬಂತು ಜೇರಿ ಹೆಂಗೆ ದಂಬು ಕಟ್ಟುನು ಯಾನ್ ಬತ್ತಾಣ ದಯ ಕೂರೆ ಕಟ್ಟು ಅಂದ್ಗೆ ಎಂದ್ ಜೇರು ಇತ್ತೆ ಬಟ್ರನ ಹಾಕೊಂಡು ಉಳ್ಳೇರು ಸುವರ್ಣ ಪುಷ್ಪಂ ಸಮರ್ಥಯಾಮಿ ದಕ್ಕುನು ಏನು ಅವು ಸುವರ್ಣ ಪುಷ್ಪನೆ ದಕ್ಕುನತ ಈರು ಒಣಸಗಾಣ పోయాడు దక్కును అందాజాపుడ బొకే బొకే సురువన పోడు ಒಂಜರೆ సువర్ణ పుష్పం సమర్థయామి దక్కును కేపుల్ దబ్బును మల్పవనే పరకెద బట్ರೆ ಒಂದು ದಕ್ಕಲೆ ಮಂಡಲ ದಕ್ಕು ಜೇರಗಳು ಪುಡೆಟ್ ದಿವನು ಚಮತಿಗೆನೆ ಬರ್ತ ದೇವರನ ಮುತ್ತುಂಟು ದಕ್ಕು ದಯ ದಕ್ಕು ಜೇರೆ ఒక ఆమాసరుడు ఏర్ నాడు సాయిపిని అవే యాని ఏరే పంపి ఒరి మాలో మాలో బత్తి అన్న అంగడిదేదు ಫೋರ್ಜಿಯೋಲ್ ನಾಕೋಲು ಏರು ಮಾತಾ ಜಲಜಕ್ಕ ಕಮಲಕ್ಕ ವಿಮಲಕ್ಕ ಸುಗುಣಕ್ಕ ವನಿತಕ್ಕ ಪುರ ಎನ್ನ ಗುರ್ತ ದಕ್ಕುಲೆ ಆತ ಬತ್ತಿನ ಎನ್ನ ಅಂಗಡ್ದುಲೆ ಎನ್ನ ಮಗಳೇ ಮದ್ಮೆ ಎನ್ನ ಮಗಳೇ ನಿಕ್ಷಯ ಮದಿರೆಂಗಿ ಕೆಸರುಗಲ್ಲು ಬಾರ ನೆತ್ತಿ ಬೊತ್ತಲ್ಲ ಸೊಂಟಪಟ್ಟಿ ಕಾರ್ದಗೆಜ್ಜೆ ಕೈತಕಾಜಿ ಕೊರಿ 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 ಇತ್ತಿನ ಬೆರಕೆದಲ ಕಾಲಿ ಬೆರಕೆದಲ ಕಾಲಿಯ ಇರ್ನ ದೊಂಡೆಗಿತ್ತ ಜಾಗಟದ ಕೋಲ್ಡ್ ಎಡ್ಪೋಯನ್ ಹೌದೇ ಈ ರಜ್ಜಿನ ಏಲಂ ಪಾಡ್ನಿ ಬೆರಕೆದ ಬಂಡ ಈ ತೂರಗೆ ಎನ್ನ ಪಗೆನಾರ ಅಂದು ಮಾರ ಬೆರಕೆದ ಬಂಡ ಮನದಾನಿಗೆ ಇರಾಕಿ ಬರಂದ್ ಲೆಕ್ಕ ಮಲ್ಪಾರಿ ಅವು ಕೊರಂದೆ ಉಪಾಯ ಅಂಚ ಒರಿವು ನೆಕ್ ಕರಿವು ನೆಕ್ ಕೊರ್ನ್ಯಾನ್ ಯಾನ್ ಎನ್ನ ಅಮ್ಮೇರ್ ನೊಟ್ಟು ಅಂಗಡಿ ಬೈದೆ ಯಾನ್ ಅಂಗಡಿ ಮಲ್ ತೀತು ವರ್ಷಾನ್ ಎನ್ನ ಜುವಮಾನೋಡಿ ಇತ್ತು ಬೇರೆ ಆತಿನ ಗೊತ್ತಿದ್ದು ಏರ್ನ ಲಕ್ಷಣ ಭಾಗವತ ಎಂತ ಗೊತ್ತಾ ಇನೀರು ಕಾಡ ಕಟ್ಟಬನಿ ಸ್ವಲ್ಪ ಬನ್ನಗ ಸುರು ಎನ್ನ ಮೋನೆ ಜತ್ತೊಂದು ಲೈಟ್ ಬೇರ ಇರ್ನ ಮೋನೆ ಒಂಜಿ ವಾರೋಜಿಂಚಿತು ಒಂದುಲ್ಲ ಎಡ್ಡೆ ಬೇರ ಬೋನೆ ಒಂದಿಲ್ಲಡೆ ಹೋತೆ ಅಂದ ಮಾರ ಇರ್ನ ಲಕ್ಷಣ ಹತ್ತವು ಕಟ್ಟೆಡುಕುಲ್ದಿನ ಏನೇನೇ ಲಕ್ಷಣ ಕಟ್ಟೆಡುಕುಲ್ನಾಗ ಆತು ಬೇರ ಅಂಡ ಎಲ್ಲ ಗಲ್ಲೆಡುಕುಲ್ ಎಡಿ ಎತ್ತು ಬೇರ ಒಂದಿ ಇಡ್ಡ ಪಾತೆರುಂತಿ ಲೆಕ್ಕನ ಮಂಡೆ ಇಲ್ಲಡೆ ಬೈನಿ ಅವೇಂಚ ಮಂಡೆ ಇಲ್ಲ ಅಕಾಲ್ ಚಕ್ರ ಬೊಂಡು ಎಂಕ ಮದುವೆ ಆತನು ಭಾಗವತರ ಅಂದ ಏರು ಈರೇನು ಈರ ಈರ ಅಂದ್ ಬನ್ನಿ ಹೌದಾನೆ ಆತು ಓತುದು ಸೇಮೆ ದಡ್ಡ ಓತು ನೀರು ಯಾನು ಮದ್ಮೆ ಆತು ನುನ್ಪಿನ ಅಂದ ಅಂದ ಆಯರೆಡು ಓಡಲ್ ಎತ್ತೊಂದುಲ್ಲಾರಿ ಕೇಳಿ ಇರೇಗಾತನ ಎಂಕ ಆತ ಜತ ಇರೇಗಾರ ಪುರ್ಸೋತೋಲು ಇನ್ನು ಕಾಂಡೆ ಬಿದ್ದಾಡ್ದಾರ ನನ್ನ ಪೋಪಿನಿಯಲ್ಲೇ ಕಾಂಡೇನಿ ಇರೇ ಕೊರ್ಪಿನ ಪೊಣ್ಣು ತುಂಡ ಕಲ್ಲು ಕಟ್ಟದ ನೀರು ಬಾಡಿ ಈ ಸತ್ಯಾಂಡಲ್ ಒಂಜಿ ಆಲೆ ಮಾರ್ಯಾರಿ ಸರಿ ಯಾವಡಿ ಕಡಲ್ ದುಂಬ ಇದನ್ನು ಬೊಲ್ಲೊಡುವ ಪರಮಿ ಯಾನ್ಲ ಆಪುಜೆಂದೆತ್ತೆ ಬೊಕೆ ಎನ್ನ ಅಮ್ಮೆಯರು ಜೈಜಿನ ಅಲ್ತು ಲಕ್ಕ ಬಂಡೇರು ಅಂದಮ್ಮೆ ಮದ್ಮೆ ಅಲ್ಲ ಇಜಿಂದ ಸೈತಂಡಲ್ಲ ಏನ ನಿಯಮಿ ಪಿರ ಕಡಬಿಡಿ ವೇಂಡೇರು ಐಕ್ పోయిన మీరు బర్ఫినే పొడిచింది మధ్య నేను ఎడ్డొంజికేను బత్తి పొన్ను ಕಣನರ್ ಜೆಚ್ಚ ಪೊರ್ಲು ಪರವೆಲ್ಲ ಅಲ್ಲಿ ಎದಲ ಕುಚ್ಚೊಂದು ಪೋಲ್ ಪೊರ್ಲು ಪುಣ್ಣು ಪೊರ್ಲ ಎಲ್ದ ಪಂಪಿನವೆ ಇರ್ನ ಮುಸುಂಟು ಪಂಚಿನ ಪೊಣ್ಣ ಯಾನ ಇರ್ನ ಮುಸುಂಟು ಚಟ್ಟೋಗಿ ಯಾನ್ ಬರ್ಪಿನಲ್ಲ ನಂಗೆ ಕೊಂಚ ಕುಚ್ಚನೆ ನಾವು ಅಂಚೆ ಅದು ಯಾನ ಅಮ್ಮಿರ್ತೀನ ಪೊಣ್ಣನೆ ಐನಿ ಇಲ್ಲಡೆ ಬತ್ತು ಪೊಣ್ಣು ಒಂಚಿ ತೂಪು ನಿಂದೆ ಬಂದ್ರೆ ಇಂಚಿ ಸರ್ತತು ಎಲ್ಡ ಆಯರೇತು ಇಲ್ಲಕ್ಕಂಡಿ ಆಡು ಎಂಕದಾನಿ ಅಂಚೆ ಅದು ಮದುವೆ ಆಂಡ್ ಬೈದಿನ ಲಕ್ಷಣ ಬಾರಿ ಎಡ್ಡೆ ಎಂಕಲ್ ನಟಿಂಜಿ ಹೊಸ ಮದ್ಮಾಲ್ ಇಲ್ಲಡೆ ಪೊಗ್ಗುನಾಗ ತಡ್ಡೇರ್ ದಿನ ಅರ್ಧ ಸೇರಿ ದಂಟುರ್ದು ಉಲಾಯ್ ಪೊಗ್ಗೋಡು ಎನ್ನ ಗುರ್ಕಾರ್ಲಿ ತಡ್ಡೇರ್ ದಿನ ಅರ್ಧ ಸೇರಿ ದಂಟುರ್ದು ಉಲಾಯ್ ಪೊಗ್ಗುದೋಲು ಒಂಜಿ ತಿಂಗೊಲ್ದಲೆ ಒಂಜಿ ಸೇರರಿ ಹೊರ್ದೋಲು ಅವು ಎನ್ನ ಅಮ್ಮೇರ್ ದಂಬುಗಾಟ ಸೈತೀನಿ ಬೊಕ್ಕಂಚಿನ ಎಡ್ಡೆ ಲಕ್ಷಣ ಕೆರ್ಪಿನೆಗೆ ಸೈಪಿನೆಡ್ಡೆ ಯಾನ್ ಹೊರರೇನು ತಲೆ ಮುಂದಿದ್ದು ಯಾನೇ ಕೆರ್ಕಂದಿ ಕೆತ್ತೊಂದು ಬೊಕ್ಕೊಂಜಿ ಮಾನೆ ಕರ್ತೇನೆ ಆನೆ ಪಟ್ಟಿ ಹೆಂಗಿದೆ ಹೊರರ ರಾತ್ರಿ ಎಂಕುಲು ಬೇರೆದಾಗಲೆಗೆ ಒಂಜಿ ವಾರಲ ಎದಾಲ ನಿದ್ರೆ ಬೂರುಜಿ ಆ ಪೂರ್ ಪೋಡ್ ನಿದ್ರೆ ಮಂಡೆ ಬೆಚ್ಚ ಏರ ಕೊರ್ಪಿನಿ ಏರೆ ಕಣ್ಪಿನಿ ಒಂದೇ ಮಂಡೆ ಬೆಚ್ಚ ನಿದ್ರೆ ಬೂರ್ನನಿ ಮೇರೆಗೆ ಅಮ್ಮೇರೆ ಸುರುವಾಂಡ್ ಅಲ ಮಡಲ್ ಬೂರ್ನು ತಾರಾಯ ಬೂರ್ನು ಲಕ್ಕಂದು ಕಾಂಡೆ ಬೆಜ್ಜಿ ಕಣ್ಕ ಅಮ್ಮೇರೆ ಮಂಡೆ ಹೆಂಗ ನೆಲ ಕಾಯ್ದಾರ್ಪುಣ ಆಲಾದು ಮಣ್ಣು ತಿಂದು ಬೋಲ ಅಂತ ಮೆರ್ನ ನೆರ್ಪಡದ ಬೋಡಿಗೆ ಲಾಂಟನ್ ಬೊತ್ತಾದ ಪೆಜ್ಜಿ ಬೇತಂದ್ರೆ ಪೋನಾಗ ಬರಿತಿಲ್ಲದೆ ಪೆಜ್ಜಿ ಬತ್ತಂಬೋದ ಏರ್ನ ತೋಟೋಡ್ ಬೂರ್ನಲ್ಲ ಲಕ್ಕೊಡಿಯಾನ್ ಅಂಚಿನ ಅಮ್ಮೇರು ಇತ್ತೆಡ್ಡದಾನಿ ಪೋಯಡ್ಡದಾನಿ ಎನ್ನ ಗುರ್ಕಾರ್ದಿನ ಲಕ್ಷಣ ಒಂಜಿ ಅಮ್ಮೇರು ಪೋಯ್ದೆಡಿಯ ಅಂಡ ಗುರ್ಕಾರ್ದಿಲ ಎತ್ತ ಸಮಯ ಉಂತು ಜೋಲು ಒಂಜಿ ಪೊಂಡು ಬಾಲೆಯನ್ನು ಬೆದಡು ಬಾಡ್ನೆ ಅಲ್ಲ ಪೋಯ್ದಡ್ನಿ ಅಪ್ಪೆಲ್ಲಡೆಗೆ ಎತ್ತಿ ದೇವೇರ್ ಕೊನೆ ಬೇಜಾರಾಂಡ ಎಂಕಲ್ಲ ಯಾನ್ಲ ಪಂಡೆ ನಿನ್ನೊಟ್ಟು ಬರ್ಪೆ ಬಂಡೆ ಐ ಕಾಲ್ ಪಣ್ಣಿ ಎಂಚಿನ ನೆಟ್ಟು ಜಾಗಿ ಜೀರ್ ಪಿರೋದೆಟ್ಟು ಬಲ್ಲೆ ಎಂಡೋಲ್ ಅಂಚೆ ಅದು ಕುಲ್ನ್ಯ ಅಂಚೆ ಅದಿತ್ತೆ ಕುಲ್ನೆಲ್ಲ ಕಂಡಿವು ಪೊಣ್ಣು ಬಾಲ್ಯನ್ ತೂಪಿನೇರ್ ತೆನ್ನ ಮಗಲೆಗೆ ಆಲೋಲಿಕ ಅಂತ ಬುದರ್ದೀತೆ ಆಲೋಲಿಕ
ಪೊನ್ಜೋಕಲಿಗೆ 14 ವರ್ಷ ಅಂಡ ದಾದವಡು ದಾದಾ ಇಡ್ಡೆಂಜಿನಗೆ ಏನು ಬೋಲ ಬೆರಕೇನ ಮದುವೆ ಆವಡು ಅನ್ನಂದು ಕೆಲವು ಕೋಟಿ ಪೊದುತುವರೆ ಪೋಯನ್ ಏಪ ಮಧ್ಯಾಹ್ನದ ಪೊರ್ತುಗೆ ಅದೇ ಒಣ ಸುಂಜ ಉಲಾಪುಣ ಹೇಳಿ ಕಳಿಸ್ತೇವೆ ಬರ್ತೇವೆ ಇಂಚನೆ ಆಂಡಿಯೇ ಮರಣಿ ಕೋಡ್ಡೆ ಅನ್ನ ಮಗಳೇ ಪೊದು ಗಡ್ತನ್ ಅವು ಆಂಡಿಗೆ ಅವು ತತ್ತನ್ ಅಂದ ತತ್ತನ್ ಬಂಡ ದೇವರೇ ತಪ್ಪ ಏನು ಅವೇಂಚ ಏನ್ ಲೆಕ್ಕನೆ ಮಾಲಿಗೆ ದಾಯನ ಇಲ್ಲಿ ಕೈ ಕೊಂಜಿ ಕಾರು ಕೊಂಜಿ ಬೇಲೆಗೆ ಜನ 4 ಕೋಟು 4 ನಾಯಿಲು ವಾ ಪೊಣ್ಣು ಬೆದ್ದಿದ್ದ ಅಪ್ಪೆ ಮೇಲೆ ಎನ್ನು ಎನ್ನ ಮಗಲ್ ಪೋಯಿನವಲ್ಲ ಸುಕೋಟೆ ಪೋಡು ಯಾನ್ಲೆ ಎಣ್ಣೆ ಎನ್ನ ಮಗಲ್ ಇಲ್ಲಡೆ ಬತ್ತೊಳ್ಡ ಸುಕೋಟು ಪೋಲು ಎಣ್ಣೆ ಎನ್ನದಾದ ಒಣಸಾಂಡ್ ಆನನ ಅಮ್ಮೆ ಬಂಡ್ ಇರ್ನ ಮಗಲ್ ಎನ್ನ ಮಗನ ಆಯೊಳ್ಡ ಈ ಇಲ್ಲದ ಮಲ್ಲ ಕಲೆಮಿದ ತರ್ಕೋಳಿ ಇರ್ನ ಮಗಲ್ನ ಕೈಟು ಹಾ ಅಗರ್ಭ ಶ್ರೀಮಂತರಿ ಅಂದಿ ಒಣಸಾದ್ ಬಚ್ಚಿರೆ ಪುಲ್ ತಿನ್ನಾಗ ಎಂಕ್ಲೊಂಜಿ ಅಂಗಲಾಪು ಶುರು ಆಯ್ತು ಕಲೆಮಿ ದೊಡ್ಡ ಗಾಂಧಿ ಆನ ನಮ್ಮೆ ಅಡ್ಡಕ್ಕೆ ಅಂದೆ ಎನ್ನ ಮಗನ ಕೈಟ್ ಕೊರ್ಪಿ ಮಗಲ್ನ ಕೈಟ್ ಕೊರ್ಪಿನ ತರ್ಕೊಳ್ದ ಕಲೆಮಿ ಹೇಗೆ ಆಯ್ಕ ಆ ಜನ ದೆತ್ತಿ ಬಾಯಿ ಬನ್ನಿ ಅವು ಯಾನು ಕುಸಲು ಬನ್ನಿ ಮಾರ ತರ್ಕೊಳುಂಡು ಮಾತ್ರ ಅವು ಕಲೆಂಬಿದ ತರ್ಕೊಳತ್ತು ಬುಕೋಯ್ತ ತರ್ಕೊಳ್ಕೆ ಅಂಡ ಅವು ಎನ್ನ ಮಗಕ್ಕೆ ಮಗುರ್ನ ಸೀಕುಂಡು ಅದಗದ ಕೈಟ್ ಕೊರ್ರೆ ಎನ್ನ ಮಗಲು ಅಯ್ಯಪ್ಪ ಮಗುರು ಎಂದು ಕಾತುಕೊಳ್ಳೋಡ ದೇವರೇ ತಪ್ಪಾಯಿನಿ ದೇವರ ಕೊರ್ನ ಕಡೆ ಮುಟ್ಟ ನರಮಾಣಿ ಕೊರ್ನ ಕಂಡ ಮುಟ್ಟಲ್ಲ ಬರ್ಪುಜಿ ಮನಿ ಪಂದ ಕೂದೊಂದಿ ಲೆತ್ತು ಬಾತಿರ್ಗ ತುಕ ನೀವ್ಯಾರು ಬೇಳಿರೈ ಎಲ್ಲಿಂದ ಬಂದಿರೈ ಯಾವ ದೇಶವು ನಿಮ್ಮದು ಕಾರ್ಯವೇನುಂಟೋ ಯಾವ ಕುಲವು ತಮ್ಮದು ಎಲ್ಲಿಗೆ ಹೋಗೋದು ಎನ್ನುತ್ತ ವಿಕ್ರಮನ ಕೇಳಲು ಅಂದು ನೀವ್ಯಾರು ಬೇಡಿರೈ ಜವಣ ನಮಸ್ಕಾರ. ನಮಸ್ಕಾರ. ನಿನ್ನಂತೂ ನಗ ಈ ಊರಿಗೂ ಹೊಸತ್ತು ಮೋಣೆ ಯಾನಿ ತೋರ್ದಿನಂತೂ ತುಜಿ ನಿನ್ನ ಪುದರ್ ಇತ್ತೆರಡ ನಿನ್ನ ಅಪ್ಪಮ್ಮನ ಪುದರ್ ನಿನ್ನ ಊರು ಏತು ಕಲ್ದ ಇಡದಯವೇದಿನಿ ಪಣೋಲ್ಯ ಎನ್ನ ಪೊಲಬುಕಿಯನ್ನ ಈರೇರೆಂದು ಗೊತ್ತಾಯ್ಜತ್ತೆ ಎಲ್ಲ ಒಂದು ಅಂಗಡಿ ಅನ್ನನೆ ಬಂಗಾರದ ಅಂಗಡಿ ಓ ಒಂದು ನಮ್ಮ ಅಂಗಡಿ ಅತ್ತೆ ಎನ್ನನೆ ಅಂಗಡಿ ಇರ್ನ ಪುದರ್ ಎನ್ನ ಪುದರ್ ನಂದೇ ಶ್ರೇಷ್ಠಿ ಆ ಪಿಟ್ಟಾಸಿ ನಂದಿ ಶೆಟ್ಟಿ ಬಂಡ ಅವಲ ಯಾನೆ ಹೆಂಗೆ ನಾಚಿಕೆ ಮರಿಯದ್ದಲ್ಲಜ್ಜಾಯ್ತು ಅತ್ತ ಅಂಚಿಂಚಿ ಪೋಪಿನ ಜೋಕುಲು ಪಾತೆರ್ನಕ್ಕೆ ಕೆಬಿ ಕೊರಿಯೆ ಅವ ಯಾನ್ ಕಡ ಕೋರ್ಪುಜಿ ಜೋಕ್ಲೆ ಬೆಲ್ಲ ಕೋರ್ಪು ಅದು ಲೆಪ್ಡವನೆ ನಾನು ದಾಯಗವು ಅವ ಯಾನ್ ಕಡ ಕೋರ್ಪುಜಿ ಸ್ವಾಮಿ ಓ ಎನ್ನ ಪೊಲಬುಕಿ ಎಂಡರತ್ತೆ ಅಂದೆ ಯಾನ್ ಈ ಊರು ದಾಯತ್ ಎನ್ನ ಊರು ನಮ್ಮ ದೇಶವು ದೂರ ನಮ್ಮ ಕುಲದ ವಿವರ ನಮ್ಮ ದೇಶವು ದೂರ ಎನ್ನ ಊರು ದೂರ ಪಂಡ ಮುಲ್ಪರ್ದ ಮಸ್ತ್ ದೂರ ಉಂಡು ಊರಿಗೆ ದೂರ ಅಂದೆ ಬುದಾರ ಅತ್ತತ್ತು ಊರು ಮುಲ್ಪರ್ದ ದೂರ ಉಂಡು ಉಜ್ಜಯಿನಿ ಕೇಂದರೆ ಕೇಂದ್ರ ತಡೆ 2 ವರ್ಷ ವರ ಪೋಪ್ಯಾನ್ ದಾಯೆ ಸಾಂಚ ಬಂಗಾರ ತಿಕ್ಕುನು ಬಂಡ ಉಜ್ಜಯಿನಿ ಅವು ಎನ್ನನೆ ಅಂದ ಅತ್ತ ಅಂಚ ಪಂಡದು ಈ ಊರ್ಲ ಎನ್ನನೆ ಪೋಯಿನ ಊರು ಬತ್ತಿನ ದೇಶ ಎನ್ನ ಪುದರ್ ಪಕ್ಕಾಸ ಬಿತ್ತುದೊಂದು ಸೂರ್ಯನ್ ತೂಪಿನ ಸೂರ್ಯ ದೇವರು ಆ ಸೂರ್ಯಗೆ ಬೆತೆ ಬೇತೆ ಪುದರ್ ಭಾನು ರವಿ ಆದಿತ್ಯ ಸವಿತ್ರ ಭಾಸ್ಕರ ಪ್ರಭಾಕರ ವಿಭಾಕರ ದಿವಾಕರ ಬೊಕ ನಿನ್ನೂ ಕರ ಏನನ್ನು ವಿಭಾಕರ ಎಂದು ಲೆಪ್ಪುಲೆ ಸೂರ್ಯದೇವರನ ಪುದಾರ್ ಅವಲ್ ಜಾತಿ ವಾ ನಿನ್ನಡ್ದು ಒಂಜಿ ತೀರ್ಥ್ಯಾನು ಎನ್ನ ಮೂಜಿ ಯಾನ ಕ್ಷತ್ರಿಯೆ ಯಾನು ವೈಶ್ಯ ಎನ್ನ ರಡ್ಡು ಇರ್ನ ಮೂಜಿ 2 ಕೂಡಿಸು 3 5 ಪಂಚಮಂ ಕಾರ್ಯಸಿದ್ಧಿ ಬೊಕ್ಕ ಬತ್ತಿನಾಗ ಅಂಬಡಜ್ಜಿಂದ ಅಂಚತ್ತು ಓ ಎನ್ನ ಜಾತಿ ಪಂಡೆ ಅಂದು ಬೊಡೆದಿ ಮಗೆ ಇಲ್ಲು ಬದುಕು ಓಲ ಬೊರ್ಚಿಂದು ಕಾಂತಾರಾಗ ಹೋಯ್ ಏಸತ್ತಿ ತುಯ್ಯ ಮಾರ ತಿರುಗಿ ನಿಂದು ಕಾಂತಾರ ಅಂದಂದು ಕಾಡುಗು ತಿರುಗಿ ನಿಂದು ಏಸತ್ತಿ ಪೋಯ ಕಾಡುಗಿಂದು ಪೋಯಿನಿದಾಯ ಪಂಡ ಓ ಗ್ರಾಚಾರ ಸಮೈಚ್ ಅಂಚ ಊರೂರು ಗಿರಿಯೊಂದು ಇಡೆ ಮುಟ್ಟ ಬತ್ತೆ
ತೊಂದರೆ ಅಂడి ಅನೆ ಕುಲ್ಲಿನ ಅತ್ ಯಾನ್ ಬರ್ಪೆ ಯಾನ್ ಅಂಗಡಿಗೆ ಬಾಗಿಲು ಬಾರ್ದು ನನ್ನ ಮಧ್ಯಾಹ್ನಕ್ಕೆ ಇಲ್ಲಡೆ ಒಣಸು ಪೋಯಿಂದ ಬಂದು ಜಗಲ್ದಿತ್ತಿನ ನಿನ್ನ ಅಂತುಯ್ಯೆ ಆ ನಿನ್ನ ಮೋನ ತುಯ್ಯೆ ಬಂಜಿ ತುಯ್ಯೆ ಆ ಬಂಜಿ ಹೋವು ಬೆರಿ ಒಂದೇ ಅಂದಾಜಾಪುಜಿ ಪಾಲೆ ಕಟ್ಬೋತುಂಡು ಎನ ಲೆಕ್ಕ ಈ ಉಣ್ಣಂದೆದಾಲ 4-5 ದಿನ ಆವಡು ದಿನ ಅಂಡ್ ಅಂದಂದು ಕೇಂದುಂಡ್ರೆ ನಿಕ್ಕಲ್ಲ ಪುಲ್ ಚಾಟು ಬಿಡು ಪೂಜಿ ಲೆತ್ತು ಕೊರ್ಪಿನಕಲು ತೋಜ್ಜೇರು ಲೆತ್ತಂಬೋಪಿನಕ ಉಳ್ಳೆ ಅಡ್ಡ ಬರೋಲ್ಲ ಈರು ಲೆಪ್ಪುನ ಮಲ್ಲೆನ ಯಾನ ಬರ್ಪೆ ಅಂದ ಮನ್ಪಿನ ಮಲ್ಲೆನ ನಿನ್ನ ಇಲ್ಲಡೆ ಲೆತ್ತಂಬೋದು ರಡ್ಡು ಪಾಡೋಡು ಒಂದುಂಡು ಬಾರ್ಪಡವಲ್ಲ ಈತು ಪುರ್ತು ಮೂಲು ಕುಲ್ನೆಕ್ಕೆ ಅದು ಬೇರೆ ಕತ್ತು ಬೊಕ್ಕ ಬಂಜಿಗೆ ಸಂತೋಷ ಅಂಡ್ ಹಾಂ ಎಂಚ ಪಿದಡ್ಗಾನೆ ಹಾಂ ಪಾತೆರು ಬತ್ತಿ ಲೆಕ್ಕನೆ ಇಲ್ಲಿ ಬತ್ತಿನೇ ಗೊತ್ತಾ ಜಲ ಒಂದೇ ಅನ್ನ ಇಲ್ಲಿ ಓಹೋ ಹೋ ತುಯ್ಯರ ಅರಮನೆದ ಲೆಕ್ಕ ಉಂಟು ಅಂದಪ್ಪ ಒಂದು ನಮ್ಮ ಇಲ್ಲಿ ಶೇ ನಮ್ಮ ಇಲ್ಲಿ ಎಂಜಿನ ಎಣ್ಣನೇ ಇಲ್ಲಿ ಮಾರೆ ಎಂಕೆಲ್ನ ಊರ್ದೊಂಜಿ ಕ್ರಮ ನಮ್ಮ ಅಂದ್ ಪನ್ಪಿ ಹಾಂ ಅಂಚಕೇಂಡಿ ಹಾಂ ಎಂಕುವರ ಸಂಕಲಪ ಅಂಡ್ ಹ್ಞೂ ನುಪ್ಪು ಕೊರ್ಪೆ ಪಂಡದು ಅರಂತಡದ ಎದುರು ಬತ್ತು ಉಂತಾದು ಹಾಂ ಪೋ ಅರಸುಲಿಡಕ್ಕೇನು ನುಪ್ಪು ಕೊರ್ಪೇರು ಪಂಡದು ಹ್ಞೂ ಒಂದು ನಮ್ಮನೆ ಅತ್ತೆ ಅಂದ ಅಂದೆ ಭಾರಿ ಉಪ್ಪಿನತ್ತ? ಭಾರಿ ಪೊರ್ಲುದ ಇಲ್ಲಿ ಇಲ್ಲಿ ಬಂಡ ಆ ಇಲ್ಲ ಬಾಕಿಲ್ ಇಲ್ಲಿ ಕಟಾಬಾಡ್ನ ಮಾಡ್ಲತ್ತು ಆ ಇಲ್ಲ ಬಾಕಿಲ್ ನಿರ್ಮಲದ ಎರೆ ಗೊತ್ತುಬೋಡು ಆ ಇಲ್ಲ ಬಾಕಿಲ್ ಇಲ್ಲದ ಜಾಲು ತೂನಗನೆ ಬತ್ತಿ ಬಿಂಜಾಗ ಅಂದಾಜಾವಡು ಆ. ಇಲ್ಲದ ಕುಲ್ ನಿರ್ಮಲ ಒಲ್ಲೇರಂದು ಇಲ್ಲಡು ಮಸ್ತ್ ಪೊಂಜೋಲ್ ಇತ್ತಿನ ಇಲ್ಲ ನಿರ್ಮಲ ಉಪ್ಪು ಮಸಿಗಂದಿಲ್ ಎತ್ತಾರೆ ಅಂದೆ ಮೀಯೋಡತ್ತೆ ನಿಕ್ಕು ಬೆಚ್ಚನ ಇರೆಗೆ ಬೆಚ್ಚಾಂಡ ಎಂಕಲವ್ವೆ ಎಂಕ್ ಚಪ್ಪೆ ಎಂಕಲವ್ವೆ ಅವು ಅಂಚಂಡ ಓಲ ಓಲ್ ಗುಯೆಲುಂಡು ಆ ಕೋಟಪ್ಪನಲ್ಲುಂಡು ಆ ಬಲ್ಲುಲುಂಡು ದೆತ್ತುಂಡು ಪುಣ್ಯಗೀರಿ ಕೊಡಪ್ಪ ನನ್ನ ಸೇರ ಅದು ಬಂಡರ್ ಅಂದವು ಇಜಿನ ಅರ್ಥನೆ ಬೇತೆ ಆತು ಅವು ಜತ್ತು ಮೀಪಿನ ನೀರು ಹತ್ತು ದೆತ್ತು ಮೀಪಿನ ನೀರು ಮೀದು ಬತ್ತೆ ಓ ಕೈ ಮುಗಿಯೋಡತ್ತೆ ದೇವರೇ ಕಥ ಆ ಓಲ ಒಳ್ಳೆ ದೇವರೇ ಆ ನನ್ನ ವನಸ್ ದೇವಬಾರದ ಕೊಡಿ ತುಂಡೀರ ಹೌದಾ ಒತ್ತುದು ಬನಪಿನವೇನು ದೇವಬಾರಡಿ ಇರೆಟುಂಡ ಆತ ಫಾಲ ಉಂಡು ಆ ಇತ್ತೆ ಬಾರದ ತೋಟ ಹೋಗ್ಬಂಡಲ್ಲ ನಂಗೆ ದೇವಬಾರದ ಇರ ದೆಪ್ಪರ್ ತಿಕ್ಕುಜಿ ಆ ಚುಪ್ಪುಡು ಚೀರಾಪುಂಡು ದಯವು ಅವು ಗಾಳಿಗಳತ್ತು ಬರ್ಸೋಗಳತ್ತು ಆ ಐಟ ಅಶ್ವಿನಿ ದೇವತೆಲು ಮಿತ್ತ ಮಿರಿ ಲೋಕದ ಮರ್ದದ ಪಂಡಿತೇರ್ ನಕಲು ಆ ಇರೆಟು ಕುಲ್ದು ನಲ್ಪುಣಿಗೆ ಅಂಚಾದೆ ಅವು ಪರಿಯುಂಡು ಈರೆ ಸಮ ಉಂಡು ಮುಂದಾಕುಲು ನಲ್ಪೋಡು ತುಂಬು ತುಂಡೇ ಇದೆ ಆ ಈರ್ಲ ಒಟ್ಟಿಗೆ ಕುಲ್ಲುವರೆ ಇಜ್ಜ ರಡ್ಡು ತುಂಡುಂಡು ರಡ್ಡು ಏಪಳ ಬಾರದ ತೋಟ ಹೋಗ್ಬಂಡ ನಾಮ ಆ ಒಂಟೀರೆ ಪತಂಬರ್ರವೆಲ್ಲಿ ಆ ಒಂಜಿ ಕೆಪ್ಪೆಲ್ಲ ಇಜ್ಜಿಂದ ರಡ್ಡು ತುಂಡೀರೆ ಪತಂಬರು ಅವನು ಮೂಲಿಗೆ ಅದ ಲೆಕ್ಕ ಈರು ಕುಲ್ಲು ಜಾರು ಯಾನ್ಕುಲ್ಲು ಯಾನ್ ಬಿನ್ನೆ ಹಾಂ ಎಂಕ್ ವನಸ್ ಒಣಸು ಆ ಬೋಡ್ತಿನಾತು ನೋಡು ಒಣಸುಡು ಏರ್ಲ ದಾಕ್ಷಿಣ ಮಾಲ್ಪರವೆಲ್ಲಿ ಆ ಒಣಸುಡು ಏರು ದಾಕ್ಷಿಣ ಮಾಲ್ಪೇಣ ಆ ಉಂಡಿ ಇಲ್ಲಾಗ ತುಪ್ಪೆ ತೂಮ್ ದೀಪೆ ಎಂದೇ ಅರ್ಥ ಆ ಬೋಡ್ತಿನಾತು ನೋಡು ದೇವಬಾರದ ಕೊಡಿ ತುಂಡಿ ರ್ಯಾಂಡ್ ಆ. ఒక ಒಂದೇ ತರಕಾರಿ ಒರಂಬ ಬಗೆ ತಗೈಪು ಹೂವು ಅವು ಬಂಡ ನಾಡೋ ಬಂಡ ಚಿಕ್ಕುಜಿ ಹೊರವರ ಆ ಗಂಡುಕಾಯಿ ಬಪ್ಪಂಗಾಯಿ ಬಪ್ಪಂಗಾಯಿ ಗಂಡುಕಾಯಿ ಹೌದಾನೆ ಒಂಜೆ ಅವು ಬಂಡ ಮಲ್ಪಂದೆ ಉಪಾಯಜ್ಜಿ ಆ ಒಂಜಿ ಉರೆ ಕೊಟ್ಟಿದ್ದಿನ ತೈ ತಿಕ್ಕಣೆ ಹೆಂಗೆ ಆ ಗಂಡುಕಾಯ್ದ ನನ್ನ ಪೆತ್ತೋಲ್ ತಿನ್ಪ ಬಂಡೆ ಇಲ್ಲೇ ದೂರ ಕಂತ ನಾಡಿಯೆ ಆ ನಡ್ದಾನಾಗ ಐಟ್ ಪಾತುಂಡಿ ಲೋಕೊಡತ್ತು ಆ ಯಾನು ದೇವರೆಗಳ ದೈವಗಳ ಬೋಡುನು ಕಮ್ಮಿ ನರಮಣ್ಣ ಕಣ್ಣುಗಳ ನಾಲಾಗಿಲ ಬಾರಿ ಬೋಡು ನಾನು ಆ ನನ್ನ ಈ ಗಂಡ್ಕಾಯ್ದ ಮರಕ್ಕೆ 3 ಸೈಪಿನ ಬರ್ಚಿ ಬಂಡೆ ಒಂಜಿ ಕುಂಟಿ ಮೈಪು ಕಟ್ಟಿಯ ಗಂಡ್ಕಾಯ್ದ ಮರತ ಕೊಡಿ ದಾನೆ ಅಂಡಿ ಕಟ್ಟದು 4 ದಿನ ದೂಪೆ ಗಂಡ್ಕಾಯ್ದ ಮರ ಮಾಗಿರುದು ಅವು ತಪ್ಪು ಮರತ ಓ ಇರ್ನಾನೆ ಎಂಚವು ಕುಂಟಿ ಮೈಪುದೊಟ್ಟಿಗೆ ಒಂಜಿ ಜೋಡುಲ್ಲ ಕಟ್ಟುದೋಡು ಜೋಡು ಕಟ್ಟರೆ ಕಟ್ಟದಲ್ಲಿ ಹಣ್ಣು ಮರಡಿ ಪೊಸತ್ತು ದೇತೊಂಡಿ ಗಂಡಕಾಯಿ ಮಸ್ತಿತ್ತಂಡೆ ಯಾನ್ಲೆ ನನ್ನ ಮಗಲ್ಲ ಗೆನ್ಪು 250 ಗಂಡುಕಾಯಿ ಓ ಪೂರ ಪಟ್ಟ್ಯಾರ ಅಂದ ನೀರಗಾರಿಕೆ ಬಾಲೆ ಬಂಡೋಲ್ ಅಮ್ಮೆರೆ ನಿರಕಾರಿ ತಗಲೆ ಪೂರ ಪಟ್ಟು ಗಂಡೋಲ್ ಆ ಎಂಕ್ ನಿರಕಾರಿ ಎಟ್ಟು ಒರಿಯಾಡಲ್ಲ ಸಮಾಜಿ ನೀರೇಕರೆ ಏಪಲ ಎಡ್ಡೆ ಬೋಡು ಸೆಟ್ರೆ ಯಾನೇ ನಿಷ್ಠುರ ಮಂದಿ ದಯೆ ಸಮತ್ತಿಂದ ಸಾಲೋ ಬರ್ತೇವೆ ಒಂದು ಸೀತಾಂಡ ಬಣ್ಣದ ಮೂಂಕುನು ಕುತ್ತುದು ದಕ್ಕಿ ಲೆಕ್ಕ ಅಂಡತ್ತೆ ನಂದ ಇದ್ದಾದ ಐಕ ಇನ್ನೇ ಊರ್ದು ಒರ್ಮ ದಿನ ಅಂಡ್ ಆ ಒಂಜೇರ್ದು ಶುರುವಾತಿನ ಒರ್ಮ ಹೋಗುದು ಆ ತೊಟ್ಟುಡೊಂಜಿ ಪುಡೆಟೊಂಜಿ ಇಡೆಟೊಂಜಿ ನಡುಟೊಂಜಿ ಗಡಿಟೊಂಜಿ ತುಂಡುಟೊಂಜಿ ನಮೊಂದ ಕೈಪು ಆ ಬೋಡ್ತಿನ ಆತು ನೋಡು ಕಜಿಪು ಏತಿತ್ತನಲ್ಲ ಓ ಉಪ್ಪಡೊಂಜಿ ಬೋಡೆತ್ತೆ ಉಪ್ಪಾಡು ರಡ್ಡು ಬಗೆ ತಂಡು ಒಯ್ತಾ ಒಂಜಿ ಗಂಡು ಕಾಯ್ದಾನೆ ಆ ಗಂಡು ಕಾಯ್ದಾನೆ ಗಂಡಕಾಯ್ದ ಉಪ್ಪಡ್ಲಾಪುಂಡೆ ಸಮ ಕೈಪೆದೆ ಬೇಯ್ಪೋಡು ಕೈಪೆದೆ ದೆಪ್ಪೋಡು ನೀರನ್ನು ಕೂಸೋಡು ಆ ಬೊಕ್ಕ ಮುಂಚಿದ ಪೊಡಿ ಬಾಡೋಡು ಉಪ್ಪು ಬಾಡೋಡು ಸಮ ಕಲಡೋಡು ಆ ಬೊಕ್ಕ ಒಣಸು ಕುಲ್ದಿನ ಎಲ್ಲ ಅಡೆಗೆ ಉಪ್ಪಾಡು ಉಂಪಿ ಬೊಕ್ಕೊಂಜಿ ಬೊಕ್ಕೊಂಜಿ ಮುಡಿ ಉಕ್ಕೋದು ಉಪ್ಪಾಡು ಐಟು ತೋಜ್ಜಿ ಕೆಲವರಿನೆಲ್ಲ ಉಪ್ಪಾಡಬಾರ್ದು 3 ತಿಂಗಳದಪ್ಪಾಗ ಬರೋಂದ ಬಾಯಿ ದೆಪ್ಪುನಾಗ 20 ಬಿಂಜರ್ ನಕುಲ್ ಮಿತ್ ಬತ್ಯಾರ ಆ ಕೈ ಲಕ್ಷಣ ಸಮಾಜಿಡು ಉಪ್ಪಾಡು ಎಲ್ಲಿ ತಿಂತಲ್ಲ ಹಾಳಾಪುಂಡು ಆ
ಮುಂದಕ್ಕೆ ಎಚ್ಚ ದಿನ ಎದ್ದಿನ ಅಂಡ್? ಎಚ್ಚ ದಿನ ಆತಿಜ್ ಹಾ. ಇನ್ನಿಕ್ಕೆ 4 ವರ್ಷ ಆಪುಂಡು. ಓ 4 ವರ್ಷ. ಹಾ ಅವು ಪಾಡ್ನಾಗ ಬುಡಿಗೂ ಕಾಯ್ದು ಬೊಕ್ಕ ಇಡಿಗೂ ಕಾಯ್ದು ಬೊಕ್ಕ ಗಾಡಿಗೂ ಕಾಯ್ದು ಬೊಕ್ಕ ಕೊರಂಟ್ ಜೂಲಿ ಕರ್ರಂಡು ಬೊಂಡು ಕರ್ರಂಡು ನನ್ನ 4 ದಿನ ದೀಪುಂಡ ಬರೋಣ್ಯ ಕರ್ರವುಂಡು. ಅವೇನು ತಿಂದಿನ ಎನ್ನ ಕರ್ಲುಲ ಕರ್ರವು ಅಂಚೆ ಉಪ್ಪಡ್ ಎಡ್ಡೆಣ್ಣು ನಮ್ಮ ಕುಪ್ಪಿ ತಿನ್ಪಣ ಒಂಚೂರು ನಕ್ಕಂಡ ಒಂಜಿ ಗುಳ್ಳ ಪುಚ್ಕೌಲಾಯ್ ಸೆಟ್ರೆ. ಓ ಒಂದು ಅದೇ ಚೀಪೆದ ಚೀಪೆದ ಪಾಯಸ ಒಯ್ತ ಗಂಡುಕಾಯ್ದನಿ ಗಂಡುಕಾಯ್ದ ಪಾಯಸಲ ಹಾಕೊಂಡತ್ತೆ ಬಾಲೆ ಪಂಡೋಲು ಅಮ್ಮೆರೆ ಪತೈವ ಗಂಡುಕಾಯಿ ಪುರಿದಿ ಲೆಕ್ಕಂಡು ಕೊಣ ದಕ್ಕಿಲೆಂದು ಪುಡ ಹಿಡ್ಕಂತ ದಿಯೋಳು ಅವು ಒಂಜಿ ಗಂಡುಕಾಯಿನ ದಕ್ಕುವೆ ದೇರ್ಪುವೆ ಬಿರೆಲು ಲಾಯ್ಪುಂಡು ಕುರಿದಿನ ಅಂದು ನಕ್ವೆ ತೀಪೆಂಡು ಕೂಡ ಬೀರಗಂತದ ಬಾಲಡ ವೆಂಡ ಅಡೆಗೆ ಪೂಜೆ ಅಂಕಿದ ಪಾಯಸ ಹಾಲ್ಪುಂಡು ಇತ್ತೆ ಒಂದೇನೆ ಇರ್ಲ ತಿನ್ಪರತ್ತೆ ದಾಣಿ ದಿನ ಅಂದೆ ಇತ್ತೆ ಎಕರೆಡು ದಿಂಚಿ ಓ ಬಾಲೆ ಬಾಲೆ ಎಂದು ಪನೊಂದುಲ್ಲ ಅಂದೆ ಬಾಲೆ ತೋಜತ್ತೆ ಬಾಲೆ ಪರಪುಣ ಬಾಲತ್ತು ನಡಪುಣ ಬಾಲ ಇತ್ತೆ ಬಲತ್ತು ಜೋಲ. ಓಹೋ ಅವು ಎನ್ನ ಮಗಲವು ಅಂದೆ ಹಾ ಅಲ್ಲೇನು ಕೊರ್ಪಾರ ಎನ್ನ ಕುಟುಂಬದ ಪರಕೆಂಡ ಈ ಎಂಚಿನ ಉರಬಡ್ಡಿ ಎರುದೆರ್ರವೇದಿನ ಒನಸಿಗೆ ಅಲೆ ಕೊರ್ಪಾರ ಅಂದಕ್ಕೆ ಎಂಡಿನ ಅಲ್ಲ ಜೊಂಬುಡೆಂಡು. ಹಾ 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 ಇರೇನು ಗುಂಡಿ ಬಾಡೋಡೆ ಇದು ನಿನ್ನ ಪುರ ಎಂಚಿನ ಏನಾರು ಗುಂಡಿನೂ ಕುರ್ದು ಈ ಒಂಜಿ ಸ್ವರ್ಗ ಬಂದ ಈರೇನು ಗುಂಡಿ ಬಾಡುವೆ ಬಣ್ಯತ್ತು ಮಡೆ ಈರೇನು ದೆತ್ತದು ಗುಂಡಿಗೆ ಬಾಡೋಡಾಗೆ ಮಡೆ ಇರೇನು ಈ ಮುಟ್ಟರನೆ ಬಲ್ಲಿ ಬಲಸಿನ ಫಲ ತಿಕ್ಕೊಟ್ಟ ಮಡೆ ಇರೇನು ಬಲಸಿನ ಏನೇ ದೆಪ್ಪೋಡು ಯಾನೇ ದೆಪ್ಪೆ ಆಂಡು ಕೈ ದೆಕ್ಕದು ಬತ್ತೆ ಓ ಅರಿವಣ ತೋಜುಂಡು ಅಂದೆ ಬಚ್ಚಿರೆಲ ಉಂಡು ಪೂರುಲ ಉಂಡು ಸುಣ್ಣ ತೋಜತ್ತೆ ಸುಣ್ಣ ಅವು ಅಂಗಡ್ದ ಗಲ್ಲೆಡೆ ಹೆಂಗ್ ನೆನೆಪುಜ್ಜಿ ನಿನ್ನಲ್ಲೇ ತೊಂಬರ್ಪಿ ನಂಬರಪ್ಪು ಗಲ್ಲೆಡೆ ಮಾರೆ ಸುಣ್ಣ ಇಜ್ಜಂದೆ ಬಾಯಿ ಕೆಂಪೆಂಚ ಅನ್ಕೊಂಡು ಸುಣ್ಣುಂಡು ಉಂಡೆ ಅಂದ ಗೋಲುಂಡು ಅವು ಗುವೆದ ಕಟ್ಟೆಡುಂಡು ತೇಜಿನ ಐಟು ಗೋಡೆಡುಂಡು ಉಬ್ಬಿ ನೀರು ರಂಕ ಅದಕ್ಕೆ ರೆಪ್ಪು ಗೋಡೆ ಕೆರೆಪ್ಪು ಅಂದ್ ದುಂಬೋರಿ ಕೋರಿ ಮೀನಿಡು ಒನಸು ಕೋರ್ದು ಹಾಂ ಕೈ ದೆಕ್ಕರೆಂಚಿ ನನ್ನ ಕೊರಿಯೇಗೆ ಅಂಬಿ ನೀರು ಇತ್ತೆ ಒಂದು ಅಂಚನೆ ಆಂಡ ಇಜ್ಜಪ್ಪ ಅಂಚದಲ್ಲ ಅಲೆ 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 ಹಾಂ ಸುಣ್ಣಯ್ಯ ಪಲ ಎದುರುಡು ಪರೆವಲ್ಲಿ ಬಚ್ಚಿರದ ಅಡಿ ಬಚ್ಚಿರದ ಅಡಿಟ್ಟು ಇತ್ತಲ್ಲಿ ಹಾಂ ಆಂಡು ಓ ಬಚ್ಚಿರೆ ತಿಂದದ ಆಂಡು ಹಾಂ ಶೆಟ್ರೆ ಓ ನರಮಾನಿ ಯಾವ ಒಂದು ಪಂಪಿನಿ ಒನಸು ಮಲ್ಪುನಾಗ ಮಾತ್ರ ಅಂದೆ ಬೇತೆ ಎಂಚಿನ ಸೊತ್ತು ಕೊರ್ಲಿ ಹಾಂ ನನಲ ಬೋಡು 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 ಒಂದು ಪಂಪಿ ಅಂದೆ ಯಾವ ಒಂದು ಪಂಪಿನಿ ಉನ್ನಾಗ ಉನ್ನಾಗ ಮಾತ್ರ ಈರೆಂಕ ನುಪ್ಪು ಕೊರಿಯರು ಓ ಈರು ಕೊರ್ನ ತೆನಸವು ಎಂಕತ್ತು ಹ್ಞೂ ಪ್ರತಿ ಒಂಜಿ ಜೀವರಾಶಿದ ಉಲ ಇಡು ಹ್ಞೂ ಉದರಾಗ್ನಿ ಪಂಡುದುಂಡು ಅಂದೆ ಆ ಉದರಾಗ್ನಿಗೆ ಹಾಂ ಬಡವು ಪಂಪಿನ ಅಗ್ನಿಗೆ ಈರು ಕೊರ್ನಂಚಿನ ತೆನಸು ಓ ಸಂತೋಷ ಹಾಂ ಅನ್ನದಾತ ಸುಖೀ ಭವ ಹಾಂ ನುಪ್ಪು ಕೊರ್ನಾಯಗೆ ಎಡ್ಡೆ ಆವಡು ಪಂಡದು ಉಂಡಿನಾಯ ಪಂಡದು ಪಿದಡಿಯಡ ಹಾಂ ಅವು ಎಡ್ಡೆ ಆಪು ನಂದು ಸಂತೋಷ ಅಂಡು ಓ ಬರ್ಪೆ ಉಂಡಿ ಇಲ್ಲಾಗೆ ಏಪಲ ಅದಗಣ್ಣೆ ಬೇರಿ ಪಾಡ್ದಿಯರ್ಲ ಪೋಪಿನ ಉಂಡ ಒಂಚೂರು ಕುಲ್ದು ಸುಖ ಕಷ್ಟ ಪಾತಿಯರ್ದು ಬೊಕ್ಕ ಪೋಪಿನ ಕ್ರಮ ಉಂಡು ಈರಲೆತ್ತರ ಪಂಡದು ಸಲಿಗೆ ಕೊರಿಯರ ಪಂಡದು ಓ ಸುರೂತ ವನಸು ಕೊರ್ನಾಗ ಹ್ಞೂ ಚೊಂಬುಡು ನೀರು ಕಂತು ಕೊರ್ಪೇರು ಅಂದೆ ಕೈ ದಿಕ್ಕಲೆ ಬಿನ್ನೆರೆ ಅಂತ ಹಾಂ ಆ ಬಿನ್ನೆ ಒಂಜಿ ದಿನ ಉಂತಾಡು ಹಾಂ ಮನದಾನಿ ಪಂಪೇರು ಹ್ಞೂ ಅಲ್ಲ ತಾರೆದ ಕಟ್ಟೆಡು ಹ್ಞೂ ಬೊಂಕ ತಿಪ್ಪಿ ಉಂಡು ಹ್ಞೂ ನೀರ್ಲ ಉಂಡು ಕಾಲ್ದೆಕೊಂದು ಬಲ ಐಟು ಜಕೋಮಲ್ಲೆ ಅಂತ ನನಲಾರಡ್ಡು ದಿನ ಉಂತೇಡ ಹಾಂ ಗುಡ್ಡೆಗೆ ಮೇರೆ ಬಿಡ್ತಿನ ಪೆತ್ತ ಕೈ ಕಂಜಿ ತೋಜ್ಜಿ ದೇವರಮ್ಮಲ್ಲ ಅನ್ಪೇರು ಅವೇ ಅವೇ ಕುಲ್ಲುದು ದಾಯ ಎಲ್ಲಿ ಆಪಿನಿ ಅಂಚತ್ತು ಒಂಚೂರು ಕುಲ್ ಇತ್ತೆ ಬರ್ಪೇನೆ ಎಂಡ ಪಣಂದ ಮೀನು ಪೋಯ್ದಿಟ್ರೆ ಅಲ್ಲಿ ಅಂದೆ? ಇತ್ತೇನೆ ಪೋಲಿ ಆವ ಹಾ. ಕಾಪು ಭಾಗವತಾರೆ ಓ ಜವಣಿ ಆವಿ ಅವ ಎನ್ನ ಮಗಲಿ ಪಂಚಿನ ಜವಣಿ ಅತ್ತ ಮೂಜರ್ ಸೇರ ತೊಂತಿ ಬಾಕಿದ ಕಲೆ ನಂಡ ಕೈಟ್ ಪತ್ತಲು ಹಾಕಾದೋಡು ಬೆದ್ದಾಡ್ಕ ಉಂಟು ದಿಡ್ಕಗೇನು ಮಡೆಯರೇನು ಓಲ್ ದಕ್ಕೊಂಡು ಉಣ್ಪಿನ ಕ್ರಮ ಲಂಚೇನೆ ಎಂಚ ಐನು ಬೀರೆಲ್ಲ ನಾಲಾಯಿ ಕೊಲ್ಪು ಅತ್ತ ಒಂಜಿ ಕೈಪುದ ಜಟ್ಟಿದ ಉಪ್ಪಡ್ದ ರುಚಿ ದಿಕ್ಕೊಟ್ಟ ನಮ್ಮ ಐನು ಬೀರೆಲ್ಲ ನಾಲಾಯಿ ಕೊಲ್ಪು ಕೆಲವರು ಉಣ್ಪಿನತ್ತಪ್ಪ ಕಂಡು ಬರಿಮಣ್ಣು ದೀಪಿ ದೇ ಕುಲ್ಲ ತಲ್ಲ ಸೇಮೆ ದಡ್ಡದ ಮುಟ್ಟು ಬಂದ ತಲ್ಲ ಲೆಕ್ಕ ಅರ್ಧ ಅಂಗಿಡ ಅರ್ಧ ಮಂಡ್ಯಡ್ ನುಪ್ಪೆ ಐಕ್ ಉಣ್ಪಿನತ್ತು ಬುದಾರ ಅರಂಟುಂಡು ಒಂದು ಬುದಾರ ಒಕ್ಕ ಉಣ್ಣೆ ಇರ ಕೆಲವರನ್ನ ದೆಪ್ಪರ್ಲ ದಿಕ್ಕುಜಿ ಅವೇನ್ ನವಂತು ಚುಪ್ಪುಡು ಚೀರು ಮಲ್ತದ ಒಕ್ಕ ಇರದೆ ಪುನಃ ಗೋಣಿಗೆ ಅಂತದೆ ಅರಂಟು ಕೊನೋಡ ಮುಂಬೆ ಉಂಚಿನ ಇರೇನು ಕುಡೋರ ದೆಕ್ಕದಿಂದ ಎಂಕುನು ಅಲ್ಲಿ ಐಟೆ ಉಣ್ಪಾರ ಉಣ್ಪರಂದತ್ತಿ ಉದಾಹರಣೆ ಬನ್ಯ ಅಂಚಾದೆ ಬೇನೆ ವೈಕಿಲೆ ತೊಂಬೈದನ್ನ ಮಗಳೇ ಗೊತ್ತು ಮಗಳಡೆಲ್ಲ ಎತ್ತು ಬಣ್ಕ ಅಲೋಲೋ ಓ ಅಲೋಲೋ ಬಾಲೆ ಶಿರೋಮಣಿಯೇ ಮಗಳೇ ನೀಲಮುತ್ತಿನ ಕಣಿಯೇ ಲೋಲ ಪುರುಷ ನಿವನೋಡಮ್ಮ ತಾಯೇ
ಬಲ ಪುರುಷನಿವನೋಡಮ್ಮ ತಾಯಿ ಚೌಷಷ್ಠಿ ವಿದ್ಯೆಯುಳ್ ಸಂಪನ್ನನಿವನು ಬಾಲ್ಯ ಶಿರೋಮಣಿಯೇ ಮಗಳೇ ನೀಲಮುತ್ತಿನ ಕಣಿಯೇ ಕಂದ ಹಲೋ ಓ ಐವಲ್ ಎತ್ತುಂಡಲ್ಲ ಈ ಮಣಿ ಪೂಜಾ ಮಗ ಒಂಜೇ ಲೆಪ್ಪುಗು ಓಕೆ ಅನ್ನಾಲು ಇನ್ನು ಐವಲ್ ಎತ್ತುಂಡಲ್ಲ ಮಣಿ ಪೂಜಾ ದೂರ పోతుంది ಅಪ್ಪಾಜಿ ಓ ಬೈದಿನ ಬಿನ್ನಾಗ ಒನಸು ಬಲಸೆ 5 ಬಕ್ಕ ಇರು ಒನಸು ಬತ್ತು ಜರತ್ತೆ ಅಂಚೆ ಅಂದ್ರೆ ರಂಗುಮಾಲು ಪೋದಿತ್ತೆ ಅಪ್ಪಾಜಿ ಏಳು ಮಾಲಿಗೆ ಅಪ್ಪಾಜಿ ರಂಗುಮಾಲದ ಗೋಡೆಡು ಸುತ್ತ ಮಾತ ಚಿತ್ರಡಿ ಮಾತ ಬುಡ್ಪಾದಂಡೆ ಐದು ಒಂಜಿ ಚಿತ್ರ ಇಂಕ ಮಸ್ತ್ ಖುಷಿ ಅಂಡ ಅಪ್ಪಾಜಿ ಓ ಮಗ ಮದ್ಮೆದ ಚಿತ್ರ ಏರ್ನೊಟ್ಟಿಗೂ ದುಂಬದ ಪುರಾಣದ ಕತೆ ಕೇಳಿ ಸೀತಾದೇವಿನ ಮದ್ಮೆದ ಚಿತ್ರ ಅಪ್ಪಾಜಿ ಅಂದ ಅಪ್ಪಾಜಿ ಸೀತಾದೇವಿನ ಅಪ್ಪಾಜಿ ಜನಕ ಮಹಾರಾಜರು ಒಂಜಿ ಪಂತದಿ ಇರ್ತೂಲೆ ಪಣದಿ ಹಾ ಶಿವಧನಸ್ಸಿನ ದೆತ್ತಿನಾಗಿ ತನ್ನ ಮಗಳನ್ನ ಮದ್ದೆ ಮಲ್ತು ಕೊರ್ಪೆ ಬಂಡದು ಅಪ್ಪಾಜಿ ಮಸ್ತ್ ರಾಜಕುಮಾರ್ ಮತ್ತೆ ಬರ್ಪೇರು ಹೀರೆಗ್ಲು ತೆರ್ಪೇರ ಅಪ್ಪೂಜಿ ಅಪ್ಪಾಜಿ ರಾಜಕುಮಾರರ ತೋರಿ ರಕ್ಕಸೆಲವೇ ಇದೆ ಏರೈ ರಾವಣಿ ಹಾ ಇರುವ ಮಂಡೆ ಬತ್ತೊಂದು ಶಿವಧನುಸುನು ಸೊಂಟ ಮುಟ್ಟ ದೇರ್ತದು ದೆರ್ಪರ್ತೀರಂದೆ ಆಯ್ತು ಅಡಿಗೆ ಬೂರ್ದು ನಕ್ಕೂರು ತುಳ್ಳಾರ ಲೆಕ್ಕ ತುಳ್ಳಾರ್ದು ಬೊಕ್ಕ 4 ಜನ ಹೋಯ್ತದ ಅಂತ ಅರ್ಧ ಗುರಿಕ್ ಬಾರ್ದೇರಂಜಿ ಇರುವ ರಾವಣ ವಿಷಯ ಬಾತ್ಯನ್ನು ಯಾನ್ ರಾವಣನ ಆಯ್ಗೆ 10 ಮಂಡೆ ಇರುವ ಕೈ ಆಯ್ಗೆ ಅವು ಈ ತೂನಾಗ ಹಾ ಯಾನ್ ತೂನಾಗ ಇರುವತ್ತು ನಾವು 10 ದುಣ್ಣಾಪುಣ ದೆತ್ತಿದ್ವಿ ಇದೆ ಮಲ್ನಾಡ್ ರಾಗ ಆಯ್ಗಲ ದೆರ್ಪರ ಅಪ್ಪಾಜಿ ಕಡೆಗೆ ರಾಮದೇವಿರು ಬರ್ಪೇರಪ್ಪಾಜಿ ನಮ್ಮ ದೇವಿಯರು ಬರ್ಪೇರು ರಾಮದೇವಿರು ಬರ್ತದೆ ಈ ಶಿವಧನಸ್ಸಿನ ತಿರ್ಪುಣಿ ಆತು ಪೊರ್ತಾನಗ ಸೀತಾದೇವಿ ಮಾಲನೆ ಕಲ್ತದೆ ಇತ್ತೆ ಪಾಡುವಿರ ಬಕ್ಕ ಪಾಡುವಿರ ಅವು ಬಾರ್ದು ರಡ್ಡು ಯುಗ ಪಿರಜಾರ್ದು ಅವು ತ್ರೇತಾಯುಗ ಬಾರ್ದಿನ 5 ಬಕ್ಕ ದ್ವಾಪರ ಬತ್ತನು ಒಂದು ಕಲಿಯುಗ ಅಪ್ಪಾಜಿ ಈ ರಂಜಿ ಬೇಲೆ ಮಲ್ಪೋಡು ದಾದೆ ಮಗ ನಮ್ಮ ರಂಗು ಮಾಲದ ಗೋಡೆಡ್ ಚಿತ್ರ ಬಂದತ್ತೆ ಅವನ ಈ ಸತಿ ಪೂರ ದೆಪ್ಪೋಡು ಒಲ್ಪ ತೂಂಡಲ ಮಾಲೆ ಪಣ್ಣ ಚಿತ್ರನೇ ಉಪ್ಪೋಡಪ್ಪಾಜಿ ಅವಿನಿ ಬುಡ್ಪವ್ರಿ ಇರು ಈ ಒಂಜೆಂತುದು ಬಾರ್ವೈದ ಬಿತ್ತಿಲ್ಲ ಉಂಡ ನಮ್ಮೊಂದ ಮಾಲದ ಚಿತ್ರ ಉಂಡು ಮಗ ಓ ಮಾತ ಈಶ್ವರ ದೇವರು ಪಾರ್ವತಿಗೆ ಮಾಲೆ ಪಾಡ್ನ ವಿಷ್ಣು ದೇವರು ಲಕ್ಷ್ಮಿಗೆ ಮಾಲೆ ಪಾಡ್ನ ಬ್ರಹ್ಮದೇವರು ಶಾರದೆಗೆ ಮಾಲೆ ಪಾಡ್ನ ಗುಣಸುಂದರಿ ಪಾಪಣ್ಣಗೆ ಮಾಲೆ ಪಾಡ್ನ ನಾಳೆ ದಮಯಂತಿಗೆ ಮಾಲೆ ಪಾಡ್ನ ಒಂತ ದುಂಪೇಡ ನಿನ್ನ ಅಪ್ಪೆ ಜ್ಞಾನ ಮಾಲೆ ಪಾಡ್ನ ನಾನು ಎನ್ನ ಬೋರ್ ಮಂಡ್ಯಡ್ಗೆ ಎತ್ತವಳು ಅಪ್ಪಾಜಿ ಓ ಅಮ್ಮನ ಸುದ್ದಿ ದೆಪ್ಪೊಡ್ಸಿ ಎಂತ ದುಃಖ ಬರ್ಪುಂಡು ಈ ಯಾನಲ್ಲಿ ಕೇಳ್ತಿಲ್ಲ ಕಣೆ ಬಾತೇರು ಅಂಚತ್ತಪ್ಪಾಜಿ ಹೆಂಗರ ನೀ ಎನ್ನುಂಡು ಎಂಕೆನ್ನುಜ ಯಾನ್ಲ ಕರ್ಗುಡೇನ ಎಂಕ್ಲ ಎನ್ನುಂಡು ಮಗ ಅಂದೆ ಎಂಕ್ಲವರ ಎನ್ನುಂಡು ಮರಣಿ ಆಟಿದ ಅಮಾವಾಸ್ಯದಾನಿ ಕನೊಟ್ಟು ಬೈದೋಲು ನಿನ್ನ ಅಮ್ಮ ಎನ್ನ ಬುಡೇದಿ 5 ಬಕ್ಕ ನಿನ್ನ ಅಮ್ಮ ಹಿಂದೆ ಆಟಿನ ಅಮಾವಾಸ್ಯದಾನಿ 4ನೇ ಜಾಮು ಕಟ್ಟಿನ ಕಣ ಮಗ ಒಂಜಿ ಕಂಡದ ಪುಣ್ಯ ಪುಣ್ಯವು ಬರುಂತುಂಡು ಯಾನಿ ನಿನ್ನ ಮಾರನೇ ದೇವಸ್ಥಾನ ಕೈತಲ್ ಬಣ್ಣಗ ಎನ್ನ ಬುಡೇದಿಂದ ಗುರ್ತಾಂಡು 14 ವರ್ಷ ಮೋನಿಡ್ತು ಅಂದಿನತ್ತ ತೂದು ಖುಷಿ ಅದು ಕಿಸ್ಕ ತೆಲ್ತೆ ಕಿಸ್ಕ ತೆಲ್ಪುನಾಗ ನಿನ್ನ ಅಪ್ಪಿಯಗಾರು ಆತೀನಿ ದಾನಿಯ ಮೂಲ ತೆಲ್ತೊಂದೆ ಕೂತೋಣ ವಾರ ಇರ್ನ ವಾಯ್ದಾತಿ ಬರ್ಪು ಜರ ಅಂದು ಅಡೆಗೆ ಅಮ್ಮತ್ತಿನ ಅಡೆಗೆ ಅಲ್ಲೇ ಒರ್ತಿಗೆ ಉರುವ ಪುಣ್ಗೆ ಐಕಿ ಮಂಡೆ ಮೂಲೊಂಜೇನು ಬುಡ್ದು పోతತ್ತ ಐಕ್ ಮದ್ದೆ ಮಲ್ತು ಬರ್ಪೆ ಮಂಡೆ ಮಣದಾನಿ ಕೂಡ ಆತೇ ಪೊರ್ತು ಕುಟೊಂಜಿ ಕಾಣ ಮಗ ಮಣದನ್ನ ಅಮ್ಮ ಬತ್ತೇರ ಅಮ್ಮನ ಅಮ್ಮೆ ಒಯ್ದಿನಿ ಬದಿತ ಕಾಸ್ಕೊರ್ರೆ ಯಾನ್ಲೆ ಎಂದಿನ ಅಂಚೇನೆ ಒಂಜಿ ಬಾಲ್ಯದ ಒಲ್ಲ ಖರ್ಚಿ ದೊಡ್ಡ ಕೊಡ್ರು ಎಂದಿನಿ ಕೈತಲ್ ಬಣ್ಣಾಗ ನಿನ್ನ ಅಜ್ಜಿಯಲತ್ತಿ ಎನ್ನ ತಮ್ಮಲ್ಲತ್ತಿ ಎನ್ನ ಬುಡೇಜಿನ ಅಮ್ಮೆಲತ್ತು ಪುಕ್ಕಿಯೇರಿ ಎಮ್ಮೆ ಬಲ್ಲು ಬತ್ತೋ ಒಯ್ದಿನಿ ಮಗ ಏನ ಪಣ್ಪರಿಯೇ ಯಾನ್ ಇತ್ತಿನೇನೆ ಮನ್ಪಿ ಮನ್ಪರಿ ಇತ್ತಿನೇನೆ ಮನ್ಪಿ ಅಂದೆ ಎಮೆ ಕೈತಲ್ ಬತ್ತದು ಉರ್ಲು ನನ್ನ ನಾಲಿ ದೆತ್ತು ದಕ್ಕದೆ ಅಯ್ಯೋ ದೇವ್ರೆ ಯಾನಿ ಅಮರ್ದ ಮಲ್ಲ ಬಿರ್ಸೆಂದು ಯಮ ಗೊತ್ತು ದಾದ ಮತ್ತೇರಿ ಉರ್ಲು ಕೈತಲ್ ಬಣ್ಣಾಗ ಮಂಡೆ ಬಗ್ಗ ಬಕ್ಕ ಉರ್ಲು ಒಡೆ ಪೋಂಡು ಅವು ಫಿರೋದಿಲ್ಲದ ಗುಜ್ಜೆ ಬೋದು ಊರ್ನು ಅವು ಬುಡ್ಮ ಬೂರ್ನಾಗೆ ಎಚ್ಚಾರ್ಗೆ ನಾನು ಒಂದು ಕಾಣ ಅಂದು ನನ್ನ ಮಾತ್ರ ಎನ್ನ ಧೈರ್ಯತ್ ಮಗ ಜುವಡುಪ್ಪನಾಗೆ ಸೈಪಿನ ಕಣ ಕಟ್ಟುಂಡು ಅವು ಪೋಯಿಂದೆ ಲೆಕ್ಕ
ಜಾದೆ ಶೆಟ್ರೆ ಓ ನಾಲೆ ಜಾಮಡು ಕಟ್ಟಿನ ಕನ ಸತ್ಯ ಪುಣಿಗೆ ಅಂದ್ ಯಾನ್ ಇತೋರ್ ಸೈಜ್ ಐತೆ ಉಲ್ಲೆತ್ತ ಅಂಚತ್ತೆ ನಾಲೆ ಜಾಮಡು ಕಟ್ಟಿನ ಕನ ಸತ್ಯ ಪುಣಿಗೆ ಅಂಚಾಲ ಸತ್ಯಾನಗ ಬಲೆ ಮಾರ್ಯಾರ ಪದ್ಮೂಜೆಟ್ಟೆಯನ್ನ ಕುಟುಂಬದಕ್ಕೂ ಉತ್ತರ ಕ್ರಿಯೆಯನ್ನು ಮಲ್ತೆರ್ಡ ಬಲೆ ಇರು ಒಣಸಿ ಬಲೆ ಪಂಜೆರಡಲ ಬಲೆ ಬರ್ತದೆ ಸೀದಾ ಅಡ್ಕಳ ಬೋಲೆ ಇರು ಸಮ ಅಡ್ಕಳ ಬೋದು ಭಟ್ರೆಡ ಬನ್ನಿ ನಾನು ಭಾಗವತರು ಬನ್ನಿ ಅದ ಕೆಲವರು ಅಟಿಲ್ದ ಭಟ್ರು ನಾకులు ಯಕ್ಷಗಾನ ಅಭಿಮಾನುಲకులు పేరు ಅಲ್ಲ ಭಾಗವತರು ಬೈದೇರು 15 ಚಟ್ಟಂಬಡೆಲ್ಲ 4 ಓಳಿಗೆಲ್ಲ ಕಟ್ಟುಕೋರು ಬನ್ನಿ ಅವೇನು 19 ಇಲ್ಲಟ್ ಸಮ 100 ಪುಲೆ ಬೋಲೆ ಅಂಚತ್ತಿ ಸತ್ಯ ಪುಣಿಗೆ ಬನ್ನಿ ಸತ್ಯಾಪುಣಿ ಅನ್ ಸೈಜ್ಯತೆ ಮಾರಾರಿ ಇರೇದಾದ ಅಂಗಲ್ಲಪ್ಪ ಮಾರಾರಿ ಅಂಚತ್ತ ಅಪ್ಪಾಜಿ ಆರು ಪನ್ಪುಡುಟ್ಟ ಸತ್ಯ ಉಂಡು ಓಲಾನ್ಲ ಇರಿಗೆ ಅಂಚಿಂಚ ಅದು ಪೋಂಡ ಎಂಕಿರು ಒರಿಯ ಅಪ್ಪಾಜಿ ಅತ್ತೆ ಪೊಣ್ಣಗೋಲ್ಲ ದಾರಂದ ಮಂಡೆ ತಾಂಟದು ನಾನು ದಯಗ್ ఒక బాకి దగలే నాల్ అప్పాజిండి ಅಯ್ಯೋ ಅಂಚತ್ತೆ ಇಲ್ಲಿಡಿ ಎನ್ನಮ್ಮ ತೀರ್ಪೋತ್ತೇರೆ ಐದು ಬಕ್ಕೆ ನಮ್ಮನ ಪ್ರೀತಿಲ ಎನ್ನ ಅಪ್ಪಾಜಿನ ಪ್ರೀತಿಲ ಕೊರ್ದು ಸಾಂಕದ ಮಲ್ಲೆ ಮಲ್ತಿನ ಎನ್ನ ಅಪ್ಪಾಜಿ ಒರಿಯತ್ತೆ ನೀನು ಏತ್ತು ಮೋಕೆ ಎಡ್ತಾ ಅಂಕಿದ್ದೆ ಮಗ ಒಂಜಿ ಪೊಣ್ಣು ಬಾಲೆ ಅಂದ್ ಬಂದು ಏತ್ತು ಮೋಕೆ ಎಡ್ತಾ ಅಂಕಿದೆ ನೀನು ಒಂಜಿ ತಾಂಕಿದೆ ಮಗ ಮೂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ಪೋಲಿ ಅಂದೆ ಆತು ಬಂಗ ಆತು ನಿಂಗೆ ಬಾಲೆ ಅವು ಮಾತ ಸಯ್ಯಾಡು ಮಧ್ಯಾಹ್ನ ನಡುವೆ ಜವಣಿ ನಮ್ಮ ಇಲ್ಲಾಡು ಉಂಡೆತ್ತಾ ಅಂದೆ ಎಂಚ ಜವಣಿ ಅಪ್ಪಾಜಿ ಓ ಆಯ್ಗ ನುಪ್ಪು ಬಲಸಿಯ ಮಧ್ಯಾಹ್ನಡೆ ಅಂಡೈ ಬೋಡು ಬೊಡ್ಚಿ ಪಣ್ಪಣ ಕೈನ ಮಾತ್ರ ತೂತೀನಿ ಮೊನ್ನೆ ತೂತು ಜಪ್ಪಾಜಿ ಮೋನೆ ಅಂತೂತೆ ಮಗ ಬಾರಿ ಬಿರ್ಸೆ ಬಾರಿ ಪೊರ್ಲುಲ್ಲೆ ಬಾರಿ ಕಲ್ದೆ ಪಾತೆರ್ ನೆಟ್ಟು ಬಾರಿ ಪಾತೇರ್ವೆ ಅಂದೆ ಪಾತೆರ್ರೆ ಬುಡ್ನ ಪುಳ್ಳೆ ಮುಟ್ಟ ಒರಿಯ ಪಾತೇರ್ವೆ ಅಂಚಾದು ಪುನಗ ರಡ್ಡು ಮಾಲೆ ಬತ್ತಂಬಲ್ಲ ఆయన ಕೇಕಿಲ್ಗಿ ನಿನ್ನ ಕೇಕಿಲ್ಗಾಯೆ ಚಿಕ್ಕದಾದರೂ ಚೊಕ್ಕ ಮದುವೆ ಬ್ರಾಣೆರೇನು ಬಂಡ್ರೆ ಜ್ಯಾನೆ ಬ್ರಾಣೆ ಮಾಂಗಲ್ಯಂ ತಂತು ನಾನೇ ನಮ್ಮ ಜೀವನ ಹೇತುನ ಮಂಡ್ಬಿಡೆ ಕಾರ್ಯಮಣಿ ಕಟ್ಟುನು ರರ್ಷೇರತ ಬೊಳಂತರ್ತ ನುಪ್ಪು ಮಲ್ಪು ಗಂಡಕಾಯಿ ಉಂಡ ಮುಗಿದುಂಡು ಬದಂದ ಕೊದ್ದೆಲ್ ಮಲ್ಪು ನಮ್ಮ 3000 ಉಣ್ಕಪ್ಪು ಅಪ್ಪಾಜಿ ಎಂಕ ಮದುಮೇನಾ ಅಂದ ತೂಲ ಅಪ್ಪಾಜಿ ಯಾನ್ ತೂ ಒಡೆ ಬೊಕ್ಕೆ ಎಂಕಾರ ಪುಣ ಅಂಚತ್ತ ಅಪ್ಪಾಜಿ ಯಾನ್ ಮದ್ಮೆ ಅಂಡ ಯಾನ್ ಎನ್ನ ಕಂಡಲ್ಡೆ ಪೊಪ್ಪೆ ಅದಕ್ಕಿರಿ ಬೆಚ್ಚ ಎಂಗ್ ಈಚಿನ ಒಂಜಿ ಬೆಚ್ಚ ಮಗ ಅಯ್ಯೋ ಇರಿ ಬೆಚ್ಚ ಚಪ್ಪೆ ಮಲ್ತಿ ಕೊರ್ಪುಳ ಕ್ಲಿಯರಿಂಡು ಈತ ನೀನು ಮದ್ಮೆ ಆಯ್ಬೆಟ್ಟಿಗೆ ಕಟೋಂ ಬೋಪೆ ಅಂದ ಯಾನ್ ಮದ್ಮೆ ಆಯ್ಬೇಕು ಎನ್ನ ಕಂಡಲ್ಡೆ ಪೋಡೆತ್ತೆ ಗತಿಜ್ಜಿ ಎಂಕ್ ಮಾತಿಜ್ಜಿ ಪಂಡ ಕಲ್ದೆ ನಿಗಂಟಿ ಇಲ್ಲಿಜ್ಜಿ ನನಗೆ ಎನ್ನ ಕಲ್ತು ಸಂಪಾದನೆ ಇಲ್ಲು ಬದುಕು ಪೂರ ಮಲ್ಪೆ ಅಂತ ಹಠ ಉಂಡು ಚಲ ಉಂಡು ಅಂಚಾದು ಪುಣಗ ఆయన ಮೋನೆ ತೂತೆ ಮಗ ಪೋ ಮಾಲೆ ಬತ್ತಾವಲ್ಲ ಪೋ ಅಪ್ಪಾಜಿ ಇತ್ತೆ ಹಿಂಗಿನ ಪಾತ್ಯರ ಅರ್ಥ ಅಂಡೆ ಮಧ್ಯಾಹ್ನದ ವನಸು ಊರಿಯಲ್ಲಿ ಎತ್ತೊಂದು ಬರ್ತಾರೆ ఆయన ಮದ್ನಾಲು ನಿಲ್ಪಣ್ಪಾರೆ ಅಪ್ಪಾಜಿ ಯಾನೊಂದು ಇರಡ ಪಾತ್ಯರಕ್ಕೆ ನೋಡಿ ಅಪ್ಪಾಜಿ ಪಣ್ಣು ಮಗ ಅಪ್ಪಯ್ಯ ಬಿಡುದು ಗುಡ ನೀ ತೆಪ್ಪಗೆ ಯೋಚಿಸಬೇಡ ಅಪ್ಪಾಜಿ ಒಪ್ಪುವವರನ ತನನೀಗಲೇ ಒಪ್ಪುವವರನ ತನನೀಗಲೇ ವೀಕ್ಷಿಪೆಯನ್ನು ತಲೆ ಕಟ್ಟನೆ ನುಡಿದಳು ಅಪ್ಪಯ್ಯ ಬಿಡುದು ಗುಡ ನೀ ತೆಪ್ಪಗೆ ಯೋಚಿಸಬೇಡ ಅಪ್ಪಯ್ಯ ಅಪ್ಪಾಜಿ ಇನ್ನ ಪಾತ್ಯರಿಗೂ ಎದುರುತ್ತಾರಂದತ್ತೆ ಮಧ್ಯಾಹ್ನದ ವನಸು ಊರಿಯಲ್ಲಿ ಎತ್ತೊಂದು ಬರ್ತಾರೆ ಆ ಎಡ್ಡೆಂತನೇ ಎಡ್ಡೆ ಕುನ್ನಡತೆ ನೀರು ಪಣ್ಪಾರೆ ಅಪ್ಪಾಜಿ ಈರು ಪಂಡರಂದಿಯ ನಾನು ಮದ್ಮೆ ಅಂದಡ್ಡ 4 ದಿನಟ್ಟಿಗೂ ಸಂಸಾರ ಮಲ್ತದೆ ಬೊಕ್ಕೇನು ಬುಡ್ದು ದೂರ ಪೋಯಿಂದ ಎಂಕೇರು ಗತಿ ಉಂಡು ಅಪ್ಪಾಜಿ ಅಪ್ಪಾಜಿ ಈನ ಪಾತ್ಯರ ಅತ್ತಂದತ್ತೆ ಎಂಕಲ ಒಂಜಿ ಆಶೆ ಉಂಡು ಅಪ್ಪಾಜಿ ಯಾನು ಮದ್ಯಾಪಣಚಿ ನಾನು ಎನ್ನ ಜೀವನದ ಕಡೆ ಮುಟ್ಟಲ ಸುಖ ಕಷ್ಟವನ್ನು ತೆರೆಯೊನ್ನಂಚಿನ ವ್ಯಕ್ತಿ ಅವಡು ಐಕ್ ಬೋಡದು ಎಂಕಾಯಿನ ಪರೀಕ್ಷೆ ಮಲ್ಪಡುವುದು ಆತನಪ್ಪಾಜಿ ಐಕೆ ಅಂದಾದ ಮಲ್ಪಡು ಪಿನಿ ಅಪ್ಪಾಜಿ ಯಾನು ಪರೀಕ್ಷೆ ಮಲ್ಪುಣಂಚಿನ ವಿಧಾನ ಬೆತ್ತೆ ಜಾಗಲ ಬೆತ್ತೆ ಯಾನು ಚೆಪ್ಪುಣಂಚಿನ ರಂಗುಬಾಲು ತುಲೆ ಇನಿ ರಾತ್ರಿದ ಪೊರ್ತುಗಾರನ ಕಡಪರಿಯ ನಂಡ ಅರ್ನ ಗುಣ ನಡತೆನ ಪರೀಕ್ಷೆ ಮಲ್ತದೆ ಬೊಕ್ಕಿನ ಮನಸ್ಸದ ಡಿಫ್ರೆಂಟ್ ಪಂಪೆ ಅಪ್ಪಾಜಿ ನಿನ್ನ ಕೆಪ್ತಂಡೆ ಒಳ್ಳುಂಡು ರೇಂಜಿಗೋರು ದಗಣೆ ದುರ್ದುಂಡೆ ದಸವತ್ರ ನಿನ್ನ ಸೋರ್ಪನೆ ಒಂಜಿ ಒಂಜಿ ಒಂದು ಮಂಡೆಡ್ಗುಲ್ಲ ಸಾಂಕಂಡ ಮೂಲೆ ಎಂಕು ಬುದ್ಧಿ ಬಂಡ್ರೆ ಬಿದ್ದಾಡ್ದವ್ರು ಯಾನ್ ಗಿರಾಕಿಲಡ ಪಾತೇರ್ನ ನಿನ್ನ ಮದ್ಮೆದಂಚಿ ತೂವನ್ನ ಒಂಜಿ ಪೊದು ಅದಗಂಡು ಆಲೆ ಬಂಡ್ಪೆ ಮೊಲೆ ಪರೀಕ್ಷೆ ಅಲ್ಪಡಿ ಎಂಚಿನ ಜರವಾಯ್ತು ನಂದ ಏಟು ಬೋಚಿನ ಆಲೆ ಬಾರಿ ಹುಷಾರುಲ್ಲ ಈ 2 ಇಂಚಿನ ಪಾತೇರು ಗೊತ್ತು ನಡಿಕ್ ತಮ್ಮಲೇರು ಅಪ್ಪೇರು ಅಮ್ಮೇರು ಗುರು ಹಿರಿಯರೇರು ನೀ ಗೊತ್ತುಂಡು ಅದೇ
ಎನ್ನ ಮಂಡೆ ಬೆಚ್ಚೆ ಇಂಕ್ ಮುಂದೆ ಎನ್ನ ಮಂಡೆದ ಸುಯಿತಾಲ್ದಿನಿ ಮುಂದತ್ತು ದಾಲ ಹತ್ತವು ಮಲ್ಲ ಮಂಡೆ ಬೆಚ್ಚೋಡೆ ಹೊರರ ಮೀನಾಗಿ ಈತಿತ್ತು ಹೋಪು ಸ್ವಯ ಸಮಾಧಾನ ತಿನ್ನಲ್ಲ ನಿಕ್ಕಾಯನ ಗುರ್ತಂಡ ಹೋಯ್ತದ್ದಿದೆ ಭೂತ ಮಾಡ್ಬಿಟ್ಟು ಬೈದೇನೆ ಏರಿಂದ ಅರ್ಥಜ್ಜಿ ఆయన ಪರಿಚಯ ರಂಗ ಮಾಲು ಕಡಪುಡಿ ಈ ಎನ್ನ ಮಗಲೇ ಹತ್ತು ನಡ ಮುದುದಿನ ಸೀರೆಡೆ ಅಂಗಿಡೆ ಪೂಜೆ ಪೋಡಿ ಎನ್ನ ಮಗಳತ್ತಿ ಮುಂದೆ ನಿಕಂಟು ಎಂಜ ಬರಬೇಕಣ್ಣು ಮುಚ್ಚಿಂದ ಇಲ್ಲಿ ಬದುಕು ಬಂಗಾರ ಬದ್ದೆ ಇದೆ ಅಂಗಡಿ ಪುರ ಎನ್ನ ಪೂಜಾಟ ತಿಕ್ಕೊಂಡು ಬಂದು ಈ ಕಣ್ಣೊಟ್ಟು ಎಂದೈ ಈ ತಂಡಲ ವಯಸ್ಸೊಂದೈ ಎಟ್ಟು ಪೋಚಿನಾಲು ನಿಕ್ ದಾಳದ ಅಂತ ಲೆಕ್ಕ ಮಲ್ಪ ಪೋನಡಪ್ಪು ಮಗಲೆತ್ತು ಭಾಗವತಾರ ಹೆಂಗ್ ಹೊರರು ಎನ್ನು ನೀ ಬಾಳೆ ಪಗಾರ್ದು ನಾನು ಕೆಲವು ಮೀಪರಕೊಂಡು ನಾ ಜೋಕ್ಲೇನು ಪಗಪ್ಪೀರಿಗೆ ಮೋಲ್ ಬೇರೆದಾಯನ ಮಗಲ್ ಲೆಕ್ಕ ಬಾತಿರುವ ಮೋಲ್ ಮಲ್ಲ ಗುತ್ತುದಿಲ್ಲದಾಯನ ಮಗಲ್ ಲೆಕ್ಕ ಬಾತಿರುವ ಆಲಾನಿ ಪೊಣ್ಣು ಮದ್ದೆ ಮಲ್ಪರ ಏತು ಬಂಗಣ್ಣನಿಗೇನು ಪೊಣ್ಣು ಬದ್ದ ಅಪ್ಪೆ ಮಾಡಗೇನು ಬಂಗ ಜಾತಕಗೇನು ಭಕ್ತ ಜಾತಕ ಗೋರಿ ಪೊಣ್ಣನ ಜಾತಕ ಗೋರಿ ಅಮ್ಮನ ಆನನ ಜಾತಕ ಗೋರಿಗೇನು ಯಾನ್ ಮನ್ಪಿನೀತೆ ಪೊಣ್ಣನ ಆನನ ಜಾತಕ ತಂದ್ರೆ ಬಲ್ಲಿ ಪೊಣ್ಣನ ಅಪ್ಪೆನಲ್ಲ ಆನನ ಅಪ್ಪೆನಲ್ಲ ಸುರುದೇತ ನೋಡು ಅವು ಕರ್ತನ ಮದ್ಮೆ ಆಪುಣಂದ ಅರ್ಥ ದಟ್ಟೆ ತರ್ಪೆ ಪೋ ಮಂಡೆ ಬಚಂಗಾಯ ಬಯಗಾಲೆಕ್ಕ ಹೊಡಿ ಎನ್ನ ಮಗಲೆತ್ತು ನಡಪ್ ಎನ್ನ ಪೂರಾ ಆಸ್ತಿನ ನಿಕ್ಕು ಒಂಜಿ ಅಕ್ಕಿಡ್ದ ಕಡ್ಡಿ ಮುಟ್ಟಾರ ಬಿಡೆ ಪೂರಾಲ ಮೇರೆ ಮದ್ಮೇಲೆ ಆತಿದ್ದಿ ಪೋಣ ಪತಂಬ ಬೇಟ ಪಾಡಗಿ ಅದಕ್ಕೆ ಪೂರ ಆಸ್ತಿ ಬದುಕ ಕೊರಿಯರಂದಂಡ ಇನ್ನ ಕೈಕಾರ ಪೂರ್ನಾಗ ಆರ್ತುವರೆ ಬರ್ಪುಜರಿ ಮಗಲ್ ಯಾನೆ ತೂಡಿ ಇನ್ನ ನಿಕ್ಕೊಂಜಿ ಅವೊಂಜಿರು ನಾನು ಅಮ್ಮೇರ್ನ ಒಂಜಿ ಕೈಕಾರ ಏಪ ಪೂರುನು ಎಣ್ಣೆ ಪೂಜಿದ ಸಮ್ಮತ್ತಿನ ಕಾರಿನ ಲೇಪ ದೆಪ್ಪೋಡು ಉಂದು ಉಂದುದು ಈ ಅಂಚಿನ ಮೂಲು ಈ ಒಂದು ಈ ಪಂಪೇನು ಪೆತ್ತದ ಮೋಣದ ಪೀಲಿ ಇದ್ದಾಗಲ್ ಬಾಜೆ ನೀನು ಗರ್ವಬತ್ತನ ನೀನು 32 ಕೂಲಿ ನಿಂತ ಕಲ್ತ್ಬಾಡು ತೀರ ದಾದಾತನ್ ಮಾರ ಇರಗೆ ಹೆಂಗ್ ಮರಲು ಶುರು ಆತನು ಅಂತ ಬರ್ತು ಕೂಲಿ ಆಡ ನಿಕ್ಕಲಾಗ್ಯೂ ಅರೇಕ್ಲಾಗ್ಯೂ ಓ ಅಪ್ಪಾಜಿ ದಾಯಿ ಇಂಚ ಪಾತ್ರೆ ಪಂಡಿತರು ಕೊಡ್ತಿರ ಮಾತ್ರ ಎತ್ತೊಂದು ಜರ ದಿನಕ್ಕೆ ಒಂಜಿದೆ ತಂದ್ರೆ ನಿಂಡ ಪಾತ್ರೆನಾಗ ರಡ್ಡು ತಿಂಗುಣ ಆತ ಮಂಡ ತಿನ್ಪೈ ನೆರ್ಪುಂದೆ ತೀರು ನಿಕ್ಕ ಮಗ ಮಂಗಳಾರತಿ ಮಲ್ಪೆ ಮಾರಾಜೆ ನಿಕ್ಕ ಮಂಗಳಾರತಿ ಮಲ್ಪೆ ಈತ ವಾನ ಮಂದ ಪರೀಕ್ಷೆ ಇರಕ್ಕೆ ಬಾರಿ ಬಾರಿ ಪಾತಿರುವಾರ ಇತ್ತೆ ಇರ ಮನ ತರೆಟ್ ಬಾರಿ ಉಂಡು ಎನ್ನ ಮಲ್ಲ ಚೆನ್ನ ಇಜ್ಜಿ ಬಂಡದು ಎಂಚವು ಬಗ ಬಗ ದಾಡಿ ದಿನೊಳ ಬಂದೆ ನೆರ್ಪುಣಿ ಇರಗೆ ಮಾತ ಕೊಡ್ಲಿ ಇರ ಸನ್ಮಾನ ಮಲ್ಪೇರಿ ಅಂಚಾದ ಎಲ್ಲ ಮಿತ್ತ ಜನ ಯಾರು ಬಾರಿ ಮಲ್ಲ ಒಂದು ಜನ ಎನ್ನುತ್ತಾರೆ ಇದು ಇಲ್ಲಡೆ ಬತ್ತದ ಇಂಚಿನ ನೆರ್ಪುಣಿ ಇರ್ನ ಇದೇ ಮಾತ್ರ ಇರ್ನ ಎಡ್ಡ ನೀರು ಸನ್ಮಾನ ವೈಕ್ ಮಲ್ದೇರ ನಿಗೋತುಂಡ ದೈಗೆ ಒರಿಯುನೇಕು ಕುರಿಯುನೇಕು ಎಣ್ಣೆಗೆ ಕಿಲು ಬಾರ್ದು ಬಿಡ್ತೀನಿ ಅಂಚದಲ್ಲ ಜಾವೆ ಇನ್ನು ವ್ಯಕ್ತಿತ್ವ ತೂದು ಸನ್ಮಾನ ಮಲ್ಪುಣು ಮನ್ಪೆಂದ ಕುಲ್ಲಿ ಎನ್ನ ವ್ಯಕ್ತಿತ್ವ ಈ ಮೂಜಿ ಕಾಸಕ್ಕೆ ಮಾರ್ದು ಬಿಡಿ ಈ ಬದುಕುದಿನೇ ನಿನ್ನ ಸ್ವರೊಟ್ಟು ಎನ್ನ ಅಮ್ಮಿರೇನು ತಂಗಣೆ ಮಂಗಣೆ ಮಲ್ತದು ಎಚ್ಚ ಪಾತಿರ್ನ ನಿನ್ನನು ಮೇರೆ ಸೆಟ್ಟಿಗಾರರು ಬರ್ಪಿ ವರ್ಷಲ ಪಂಪೇರಿಂದ ಅಂದದೆ ಇದನ್ನ ನಿನ್ನೊಂದು ಸ್ವರೊಂಜಿ ಬಗ್ಗೆ ಎತ್ತದ ನಿನ್ನ ನರಮಾಣಿ ಮುಸುದಂದು ಅತ್ತಿ ಅಪ್ಪಾಜಿ ಇರ್ ದಾಯಿ ಇಂಚ ನೆರ್ಪರ್ ಪನ್ಲೆ ದಾಣಿ ಇರೆ ಪ್ರಾಯ ಅಂಡ್ ತನ್ನ ಯಾನೆ ಇರೆ ಗತಿ ಇರ್ ದಾಯಿ ಪೊಕ್ಕಡ ಇಂಚ ನೆರ್ಪರ್ ಇಂಗ್ ಪನ್ಲೆ ಇತ್ತೆ ನಿನ್ನ ವಾಣ ಮೊಂದ ಗುವೆಲೆ ನೀರು ಪುಂಡು ಅವು ಮಿತ್ತುನ್ ತುಣ್ಣ ಏತು ಗುಂಡಿಡು ಗೊತ್ತಾಪುಂಡೆ ನಿನ್ನ ಗುಯಲ್ಗಿಲ್ಲ ಮತ್ತೆ ಜಾತ್ರೆನೆ ಗೊತ್ತಾಪುಂಡೆ ಒಡೆ ಮುಟ್ಟ ನೀರು ಬಂದೆ ಅಂಚೆನೆ ಒಂಜಿ ರಾತ್ರಿನ ಪೊರ್ತುಗು ಜವನೆ ಅನ್ನ ಕೈತಲೆ ಜವದಿ ಪೊಣ್ಣು ಮಗಲ ಪೋಣಗ ఆయన ಗುಣ ఆయన ನಡತೆ ಐ ಕಲುವಿನ ಕಲುವೆತ್ತ ಹುನ್ನೆನ್ ಮಾತ್ರ ತಿಳಿಯುವಂತ ಸಾಧ್ಯ ಆಪುಂಡು ಐಕ್ ಬೋಡದು ಈ ರೀತಿ ಪರೀಕ್ಷೆ ಮಲ್ಪೆ ಬಂಡನೆ ಆನ ಮುಂದ ಪರೀಕ್ಷೆ ಅಂದೆ ಆಯೇ ಪೊರ್ಲುದ ಪೊಣ್ಣಂತೂದ ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಡು ಬಂಗಾರ ಬದ್ದೆ ಪಾಡಂ ಪೊಂಡ ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಡು ಆನ ಮುಂದ ಪರೀಕ್ಷೆ ಅಂದೆ ಇನಿ ಅಂಡೆನ್ನ ಮಗಲ್ ಮಗ ಬಕ್ಕ ಕೋಡೆ ಕೋಡೆಲ ಈತ ಮಂಡೆಣ್ಣುಂದಿ ಹೆಂಗ್ ಇನಿ ಗೊತ್ತಾಯಿ ಪೋ ಅಂಜನೆ ಪರೀಕ್ಷೆ ಪೋಪೇನೆ ಈ ಸುರ್ಪ ಬತ್ತೊಂದು ಆಯ ಕುಡ್ಪಲ್ ಪೂತ ಬತ್ತನು ಲಕೊಂ ಬಲಿಪೆ ದೈಗೆ ಆಪಿನ ಪೊಣ್ಣನ್ನು ಆನಂದ್ ತೂವರೆ ಪೊಣ್ಣಾಗ ಪೊಣ್ಣು ಪೊರ್ಲಾದು ಪೋಡು ಮಗ ಆಯ್ತಾ ಒಡೆ ಆಯ್ತಾ ತಿನಿತಾನೆ ಅವಳು ತರಕ ಮೇಯ್ಕ ಮೀಯೋಡು ತರೇನು ಒಚ್ಚಿದು ಬರ್ತಿದ್ದು ಕಟ್ಟೋಡು ತೆತ್ತಿ ಬರ್ತಲ್ಲ ಸೊಂಟ ಪಟ್ಟಿ ಕಾರೆ ಗೆಜ್ಜೆ ಪಟ್ಟೆ ಸೀರೆ ಐಗೊಪ್ಪುನರ ಹಾಕಿ ఒక మరణి మల్పాయన ముత్తుద మాల అవేను పాడం పోతే ఆయన ఎదురుంతోడు ఆయన నిన్నంతూది ఎన్నడే పారుబారుడు శ్రేష్ఠిల ఆపుండ ఇరిన మగలేనందు పనిపాయాడ ನಿನ್ನ 14 ವರ್ಷ ತಾಂಕ ರಸೀದಿ ಕೊಡ್ಲೆಕ್ಕ ಪೋ ಭಾಗವತೇರ ಒಂಜಿ ಪೊಣ್ಣಾಗ ಮದ್ಮೆ ಮಲ್ಪರ ಈತು ಬಂಗೊಂಡ ಮಾರ್ಯಾರ ಯಾನ ಒಡು ಪೋಡುಂದಿ ತೆಂಚಿನ ಮಾರ್ಯಾರ ದುಮ್ಮು ಪೂರ ವರ್ಮ ಪೊಣ್ಣು ಪೆದ್ದುದೇರಿಗೆ ಮದ್ಮೆ ಮಲ್ದೇರ ತುಪ್ಪಾಡ್ಬಾರ್ದು ಮಾರ್ದೇರೆ ಗೊತ್ತು ಬೇವಲಿ ಇಲ್ಲದ ಜಾಗಲ್ದ ಕಟ್ಟಿಡ್ ಕುದೋ ಒಂದೆ
ಸೀದಾ ರಂಗು ಮಾಲು ಬೋರೆ ಮಣ್ಪೆ ದೇವರ್ದಿ ಲೆಕ್ಕ ಹಾಕೊಂಡು ಏನು ಕುಶಲವೋ ಚಿತ್ರಗಾರನ ನಾನಾ ವಿಧದ ಹಂಸ ಕೋಗಿಲೆ, ನಾನಾ ವಿಧದ ಹಂಸ ಕೋಗಿಲೆ, ಅನುಮಾನವಿಲ್ಲದ ಆನೆ ಕುದುರೆ ಮಂದಿ ಮಾರ್ಬಲ, ಅನುಮಾನವಿಲ್ಲದ ಆನೆ ಕುದುರೆ ಮಂದಿ ಮಾರ್ಬಲ, ಏನು ಕುಶಲವೋ ಚಿತ್ರಗಾರನ ಕುಶಲವೋ. ಏಳರೆ ಆಟದ ಓ ಶನಿರಾಯ, ಏಳೂರು ತಿರ್ಗಾಯ, ಇಂಚ ಎತೆಡುಪ್ಪು ನಂಚಿನ ಪುರ್ತುಡು, ಏರ್ನ ಕೈಯಡ್ಡೆ ಏರ್ನ ಬಾಯಡ್ಡೆ ಪಂಪಿನ ಸ್ಥಿತಿ, ತರ ಕಂಕನೆ ಪಾಡ್ದು ಕೈ ಮರಂಕನೆ ಪಾಡು ನಂಚಿನ ಸ್ಥಿತಿ ಟುಪ್ಪುನಗ ನಂದಿ ಶ್ರೇಷ್ಠಿಲು ಏನನ್ನು ಲೆತ್ತದು ಬಂಜರ ವನಸು ಕೊರಿಯೇರು ಪೊರ್ಲುದ ವನಸು ಜೆಪ್ಪರೆ ಅದೆ ತೋಜಾಯೇರು ರಂಗು ಮಾಲದ ಪೊರ್ಲು ತೂವೊಂದುಲ್ಲೆ. ಅಬ್ಬಬ್ಬಾ, ಉಜ್ಜಯಿನಿದ ಚಕ್ರವರ್ತಿ ವಿಕ್ರಮಾದಿತ್ಯನ ಎನ್ನ ರಂಗುಮಾಲ್ ಚಿತ್ರಶಾಲೆ ವಾರೀತಿಡುಂಡ ಅಂಚಿನನೆ ಪೊರ್ಲು ಪುಲಿಕೆದ ಈ ದೃಶ್ಯಲೆನು ತೂನಗ ಆಶ್ಚರ್ಯ ಒಂದುಂಟು. ಚತುರಂಗ ಸೇನೆದ ಚಿತ್ರನ ಬುಡುಪಾದೇರು ರಾಜ ವಿಕ್ರಮ ನನ್ನ ಈ ಚತುರಂಗ ಸೇನೆನಿ ಚಿತ್ರಡೇ ತೂವೊಂದು ಪುಲ ಪನ್ಪಿನ ಎಚ್ಚರಿಗೆನು ಶನಿದೇವರು ಕೊರೊಂದುಲ್ಲೆರ ಅಂದೆಂಕ ಒಂದುಂಟು. ಮುರ್ಗ ಪಕ್ಕಿಲೆದ ಚಿತ್ರನ ಬುಡ್ಪಾದನೆ ಚಿತ್ರಕಾರೆ ಜೀವಂತ ಚಿತ್ರಲೆ ಜೀವಂತ ಮುರ್ಗ ಪಕ್ಕಿಲೆ ಇತ್ತಿನ ಅನುಭವನು ಕೊರೊಂದುಂಟು. ಅತ್ ಈ ಚಿತ್ರಗಾರದಲ ನನೊರಿ ಚಿತ್ರಗಾರೆ ಉಲ್ಲೆ ಮುಂಡದ ಬರವು ಬರೆಪಿನಂಚಿನ ಬೆರ್ಮೇರು ಆ ಬ್ರಹ್ಮದೇವಿರ ಮುಂಡಡ ಬರೆಯಿನ ಬರವನು ಉಜ್ಜೆರಡು ಉರ್ದುಂಡಲ ಮಾಜಾರೆ ಆಪುಜಿ ಅಂಚಿನ ಚಿತ್ರಗಾರೆ ಏನನು ಇನಿ ಈ ಜಾಗೆಡೆ ಬತ್ತದು ಉಂತಾದೆ ಅರ್ಲೊಂದುಪ್ಪುನಂಚಿನ ನಂದಲನ ತೂವೊಂದುಲ್ಲೆ. ಅಬ್ಬಬ್ಬಾ, ವಾಮೈಟ ಇಕ ಎಣ್ಣೆ ಮೈಪುನ ವಾಮೈಟ್ ಎಂಚ ವರ್ಲೊಂದುಂಡ ಆಶ್ಚರ್ಯ ಒಂದುಂಡು. ಯಾನು ಕುಲ್ದಿನ ಮಂಚ ರತ್ನ ಖಚಿತವಾಯಿನ ಮಂಚ ಜೊಂಕಿಲು ಜೊಂಕಿಲಾದ ಮುತ್ತುಲು ನೇಲೊಂದುಂಡು ಎಂಚಿನ ಸಿರಿವಂತಿಕೆದ ಇಲ್ಲು ಒಂದು. ಈ ಊರುದ ಅರಸು ಚಂದ್ರಶಯನೆ ಎನ್ನ ಸಾಮಂತೆ ಅರಸು ಆಯನ ಪ್ರಜೆ ಈ ನಂದಿ ಶ್ರೇಷ್ಠಿ ಆಯನ ಇಲ್ಲಡೆ ಇಂಚಿನ ಸೊತ್ತುಲು ಉಪ್ಪೊಡುಂದಾಂಡ ಎಂಕ ಪೋಡಿಗೆ ಒಂದುಂಡು. ಯಾನು ಓವ ಮಾಯಕದ ಉರುಳುಡು ತಿಕ್ಕಿದಿನ ಅನುಭವ ಎಂಕ ಒಂದುಂಡು. ಶಿವನೇ ಶಂಕರ ಪರಮೇಶ್ವರ ಶಿವ ಧ್ಯಾನ ಮಲ್ತೊಂದು ಅಡೇಗೆ ಜಿಪ್ಪುವೆತು. ಎನ್ನಪ್ಪಾಜಿರೆಯಾನು ಪಂಡದ ಭಕ್ತನಾಲೆ ಎನ್ನರಡೆ ಪರೀಕ್ಷೆ ಮಲ್ಪೆ ಅಂದೆ ಹಣ ನಿಂಚೆಡೆ ಪೊಪ್ಪುನ ಎಡೆಯಿನ ತುತ್ತೈತ ಮಲ್ತಂದು ಪೋಡು ಐಕ್ ಬೋಡದು ಎಂಡಪ್ಪಾಜಿ ಕೊಡ್ತಿರ ತಿಂಕು ಚೀರೆ ಉಟ್ಟಳು ಪೈಟಾಣಿ ಸೀರೆಯನು ಆಲೋಲಿಕ ತೊಟ್ಟಳು ಜರತಾರಿಯ ಆಕುಪಸ ತೊಟ್ಟಳು ಜರತಾರಿಯ ಆಕುಪಸ ಉಟ್ಟಳು ತೊಟ್ಟಳು ಉಟ್ಟಳು ಪೈಟಾಣಿ ಸೀರೆಯನು ಆಲೋಲಿಕ ತೊಟ್ಟಳು ಜರತಾರಿಯ
ಕುಪ್ಪಸ ತೊಟ್ಟಳು ಜರಕಾರಿಯ ಆ ಕುಪ್ಪಸ ಕುಂಕುಮ ಇಟ್ಟಳು ಕುಂಕುಮ ಕಾಟಿಕೆಯನ್ನು ಕಾಲಲಿ ಪೈಜಾಣವನುಂಟು ಇಟ್ಟಳು ಕುಂಕುಮ ಕಾಟಿಕೆಯನ್ನು ಕಾಲಲಿ ಪೈಜಾಣವನುಂಟು ಎನ್ನ ಮುತ್ತದ ಕಂತಿ ನವರತ್ನ ಮಾಲೆಯ ಕೊರಳಲಿ ಇಟ್ಟು ಸೊಗಸಾದ ಕಂಠಿಯ ಹಾರವ ಕೊಟ್ಟು ಹಾ ನವರತ್ನ ಮಾಲೆಯ ಕೊರಳಲಿ ಇಟ್ಟು ಸೊಗಸಾದ ಕಂಠಿಯ ಹಾರವ ಕೊಟ್ಟು ಇದ್ದ ಮಸ್ತ್ ಖುಷಿ ಆಣೆಂಗೆ ಪತಿ ಸಲಕ್ಷಣ ಅವಳಿಗೆ ಉಂಟು ಮತಿವಂತ ಬಾಲೆಯು ಶೃಂಗರಲಿ ಕೊರಟು ಉಟ್ಟಳು ಪೈಠಾಣಿ ಸೀರೆಯನು ಆಲೋಲಿಕ ತೊಟ್ಟಳು ಜರಕಾರಿಯ ಆ ಕುಪ್ಪಸ ತೊಟ್ಟಳು ಜರಕಾರಿಯ ಆ ಕುಪ್ಪಸ ಉಟ್ಟಳು ತೊಟ್ಟಳು ಅಪ್ಪಾಜಿ ಕೊತ್ತಿನಂಚಿನ ಪೈಟೆನ ಸೀರೆನ ತುತ್ತೆ ಐಕ ಬೋಡ್ತಿನಂಚಿನ ರವಕ್ಕೆನು ಪಾಡ್ಯ పొండు పొర్లు కంటాదు తోజుడునండా ముండగు కుంకుమదిండిని పొర్లు ముండగు కుంకుమదియే కన్నిಗೆ ಕಾಡಿಗೆ ಪಾಡ್ಯೆ ಕೈക്ക് ಕಂಟೆಲಿ ಬೊಡ್ತಿನಂಚಿನ ಬಂಗಾರನಿ ಧಾರಣೆ ಮಲ್ತುಂಡೆ ಕಾರಿಗೆ ಕಿರಿಗಿಚ್ಚೆಲ್ಲ ಕಟ್ಟದಾಂಡು ಈತು ಐತಾಂಡಲ ಎನ್ನ ಮನಸ್ಸಿಗೆ ಒಂಜಿ ನಮ್ದೆ ಪೇಚಾರು ಯಾನು ದಾಡಿ పొర్లు తోచి పండుது ఇంచ ఆలోచన మల్తొందల్లే ఎన్నరని పరీక్ష మల్పునుంచిన ఈ పొర్తుడు ముత్తుద కంటిని పాడును పోలా అని ఎన్న మనసు పన్పుడు ముత్తుద కంటిని ఎన్న కంటెలిಗೆ పాడిನೇತ್ತಡ ಎನ್ನ ಪೊರ್ಲು ಎತ್ತೋ ಎಚ್ಚಾದ ಪೊಂಡು ಪೊರ್ಲ ಗಂಟೆದ ಪೊಣ್ಣು ಮಗಲಾದ ಏನೈತಾದಂಡೆ ತರೆಕ್ಕೆ ಒಂಜಿ ಚೆಂಡು ಮಲ್ಲಿಗೆನ ಪೂಲಾ ಬುಡಿತೊಂಡೆ ಬೈದಿನ ಭಿನ್ನನೆಯನ್ನು ಸತ್ಕಾರ ಮಲ್ಪರದು ಪೋಪುನಿ ಕಾಲಿ ಕೈಟು ಬರಬಲ್ಲಿ ಬಂಗಾರದ ಹರಿವನಡು ಫಲವಸ್ತಳು ಮಾತ ದೀಯೆ ಪನ್ನೀರ್ದ ತಟ್ಟೆಲ್ಲ ದೀದಾಂಡೆ ತಡಮಲ್ಪುಜಿ ಆನೆ ವಾರೀತಿಡೆ ಹೆಚ್ಚ ಪಡುಂಡ ಅವೇ ರೀತಿಡೆ ಹೆಚ್ಚ ಪಡೆದು ರಂಗಮಾಲಿ ಪೊಪ್ಪೇನೆ ಬತ್ತದೆ ರಂಗುಮಾಲಿಗೆ ಬತ್ತೆ ಎನ್ನ ಜೀವನದಲ್ಲಿ ಎಡ್ಡೆಪ್ಪದ ದಿನ ಎನ್ನ ಅಪ್ಪಾಜಿ ನನ್ನ ಸಾಂಕದ ಮಲ್ಲೆ ಮಲ್ತೆರಿ ಅದನ್ನ ಕರ್ತವ್ಯಗೆ ಬೋಡಾದ ಎನ್ನ ಮಗಲಿನ ಮದ್ನೆ ಮಲ್ಪಡು ಒಂದು ತುಂಬತ್ತೊಂದು ಬತ್ತದೇರಿ ಎಡ್ಡಂತಿನ ಜ್ಞಾನನಲ್ಲಿ ತೊಂದು ಬೈತೆ ಎಂದು ಪಂಡೇರಿ ಪರೀಕ್ಷೆ ಮಲ್ಪರೆ ಅಂದ್ರೆ ರಂಗುಮಾಲಿಗೆ ಬತ್ತೆ ಈ ಪೊರ್ತುಡು ಬಲತ ಕಾರಣ ರಂಗುಮಾಲದ ಉಲೈದ ಕಾರದೀತೆ ಹಾ ಉಲೈ ಬತ್ತ ತೂಪೇನೆ ಯಾನ ಏರೇನು ಪಾತಿಡೋದು ಬತ್ತೇನಾ ನಿದ್ರೆ ಮಲ್ತೊಂದುಲ್ಲೇನು ಮೇರನಿ ಎಚ್ಚರಿಕೆ ಮಲ್ಪೊಡು ಮೇರಡಿ ಇಂಕ ಪಾತಿರುಡು ಎಚ್ಚರಿಕೆ ಮಲ್ಪೊಡು ನಾಂಡ ದಾದಾನ ಶಬ್ದ ಅವಡು ಸಂಗೀತ ವಿದ್ಯೆ ಕಲ್ತಿನಂಚಿನ ಪೊಂಡು ಮಗಲಿ ಯಾನು ಐಕು ಬಾಡದೆ ಜಯದಿನಂಚಿನ ಈ ಹೊತ್ತುಡು ಓ ದೊರೇ ಲಕ್ಕಿಲ ಸ್ವಾಮಿ ಮಲಗಿ ನಿತ್ಯ ಮಾಡು ದೊರೆಯೇ ಲಲಿತಾತ್ಮನೀನೆ ಸರಿಯೇ ಏಳು ರಮಣ ಲಕ್ಕಿಲ ಸ್ವಾಮಿ ಏಳು ರಮಣ ಬೆಳಗಾಯಿತು ತಳತಳನೆ ಹೊಳೆಯುವಂತ ಎನ್ನ ಮುಖವ ನೋಡೋ ತಳತಳನೆ ಹೊಳೆಯುವಂತ ಎನ್ನ ಮುಖವ ನೋಡೋ ಏಳು ರಮಣ ಬೆಳಗಾಯಿತು ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ ನಿದ್ರೆಡು ಜೈದಿನಂಚಿನ ಓ ಎನ್ನ ದೊರೆಯೇ ಲಕ್ಕಿಲ ಸ್ವಾಮಿ ಲಕ್ಕುದೆರಡ ಪಾತಿರ್ಲಿ ಈರ್ನ ಎದುರು ಯಾನೆ ಪೊರ್ಲ ಗಂಟೆದ ಪೊಣ್ಣು ಮಗಲಾದ ಐತಾದಂತದೆ ಎನ್ನ ಮನಸ್ಸದ ಆಶೆ ನೆಂಚಿನ ತಿರಿಯುಳ್ಳ ಸ್ವಾಮಿ ಲಕ್ಕಿಲ ಸ್ವಾಮಿ ಹಾ ವೀಣನ ನುಡಿಸೆಯೇ ಪದ್ಯ ಪಂಡೆ ಆ ಸೊರಕು ಮೇರೆಗೆ ಎಚ್ಚರಿಕೆ ಆದಿ ಈ ಏರಿಂದ ಕೇನುವಿರೆಂದಿಂಡೆ ಎಚ್ಚರಿಕೆನೇ ಆ ಪೂಜಿ ಏತೋ ನಿದ್ರೆ ಬತ್ತನಲ್ಲ ಮೋನಿಗೆ ನೀರು ತಲ್ತಿಂಡ ಪಕ್ಕ ಎಚ್ಚರಿಕೆ ಆಪುಂಡು ಯಾನ ಕಂತಿನಂಚಿನ ಪನ್ನೀದ ನೀರು ಮೋನಿಗೆ ತಲ್ತೆ ಎಚ್ಚರಿಕೆನೇ ಆ ಪೂಜಪ್ಪ ದಾದ ಒಂದು ವಿಚಿತ್ರ ನಿಜವಾಯಿನ ನಿದ್ರೆನ ಮೇರೆಗೆ ಮಾಯಕದ ನಿದ್ರೆ ಪಲ್ಲ ಹೆಚ್ಚಾವಂದು
ಆಂಡ ಪದ್ಯ ಪಣದಿತ್ತಲಕ್ಕನೆ ಎಂಕ್ ನಡೀತ ಪುರ್ತಾ ಒಂದು ಬರ್ತದೆ ಎಂಕ್ಲಾಡಿದ್ರೆ ಬರ್ಪುಂಡು ಆಂಡ ಚೈತಿ ನಡೆ ಪರೀಕ್ಷೆ ಮಲ್ಪರಾದ ಬತ್ತನಾಲೆ ಆಂಡ ಜೊತೆ ನಡೆ ತೂಂದು ಲೆತ್ತ ಪೊರ್ಲ ಗಂಟದ ಆನ ಮೇರು ಎನ್ನ ಜೀವನೋಡು ಮದ್ಮೆತ್ತಂಡ ಆನ ಮೇರನೇ ಬದ್ನಾಪುಣಿ ಆಂಡ ಈ ಪೊರ್ತುಡು ಎಂಕ್ ನಿದ್ರೆ ಬರ್ಪುಣಿಚಿನ ಈ ಪೊರ್ತುಡು ಎಂಕ್ ಜೊಪ್ಪುಡು ಒಂದು ಎಂಕ್ ಆಸೆ ಆತನಪ್ಪ ಕನ್ನಡ ನಿದ್ರೆ ಬರೋದುಂಟು ಆಂಡ ಜೊಪ್ಪುನು ಅಲ್ಪ ದಿನ ನಿತ್ಯ ಜೊಪ್ಪುನಂಚಿನ ಜಾಗಡಿ ಇನ್ನು ಯಾರು ಜೈತರು ಈ ಪೊರ್ತುಡು ಎಂಕ್ ಮೇರ್ನ ದತ್ತ ಮರ್ಗಿಲ್ಲ ಜೊಪ್ಪುಡು ಒಂದು ಆಸೆ ಆತಂಡು ಆಂಡ ಗುರ್ತಾರ್ಥ ದಾಂತಿನ ಅಣ್ಣ ಕೈತಲೇನ ಜೊಪ್ಪುನ ಸರಿಯ ಅಂದತ್ತ ಪಣ್ಪಡ ವಿಮರ್ಶೆ ಬಲ್ಪುಣಿಚಿನ ಪೊರ್ತುಂದತ್ತೆ ಹಂಚಿಗೆ ಮೋನೆಪಾಡು ಜೈದರು ಆದ್ನ ವಿರುದ್ಧ ದಿಕ್ಕಿಗೆ ಇಂಚು ಮೋನೆಪಾಡು ಜೊಪ್ಪುಡು ದುಂಬು ಏತೋ ಬಂಗಾರ ಪುರ ಪಾಡೊಂದು ಬತ್ತನಾಲೆ ಐಟೆನ್ನ ಪ್ರೀತಿದ ವಸ್ತು ಮುತ್ತದ ಕಂಟಿ ಅವಿನ ಪಾಡೊಂದು ಜೊತೆಂದಂಡ ಪೊರಲ್ಲಿಗೆ ಆಲಾರ ಸಾಧ್ಯಂಡು ಮುತ್ತದ ಕಂಟಿನ ದೆತ್ತದೆ ಗಿಲಿತ ಗುಂಟುಡ್ತೀಯ ಎನ್ನ ತರಟೆತ್ತಿನ ಒಂಜಿ ಚೆಂಡು ಮಲ್ಲಿಗಿದ ಪೂನು ನಡುಕು ದಂಡದ ಲೆಕ್ಕ ಪಾಡಿಯ ತಡಮಲ್ಪುಜಿ ನಿದ್ರೆ ಬರದಂಡು ಚುಪ್ಪಯಾನು ವಿಕ್ರಮನು ಕಣ್ತೆರೆದು ಸುತ್ತಮುತ್ತ ತಿರುಗಿ ನೋಡೇ ಲೋಕದೊಳಿಲ್ಲದ ಆಶ್ಚರ್ಯವಾಯಿತು ಚಿತ್ರದ ಹಂಸವು ಹಾರಿ ಬಂದು ಒಂಜಿ ಮತ್ತೊಂದು ನಲೊಂಜಿ ಮಗನೊಂದು ಬೊಕ್ಕೊಂಜಿ ಇನ್ನೊಂದು ಕುಡೊಂಜಿ ಒಂದು ಮತ್ತೊಂದು ಮಗನೊಂದು ಇನ್ನೊಂದು ಒಂದೊಂದೇ ಮುತ್ತಿನ ಸರವನುಂಗಿತು ಒಂದೊಂದೇ ಮುತ್ತಿನ ಸರವನುಂಗಿತು ಇದು ಏನು ಚೋದ್ಯವು ಓ ಶಂಭುಲಿಂಗ ಏರ ಕುರ್ತುದು ಲಕ್ಕಾಯಿನ ಅನುಭವ ದಿಕ್ಕ ಲಕ್ಕದು ತೂವೊಂದುಲ್ಲೆ ಯಾನು ಎಕಡು ತೂಯಿನಂಚಿನ ಆ ಹಂಸ ಪಕ್ಕಿ ಚಿತ್ರದ ಹಂಸ ಪಕ್ಕಿ ಎನನೇ ಪಿಳಿ ಪಿಳಿಯಿಂದ ತುಯ್ಯರೆ ಶುರು ಮಲ್ತನತ್ತ ಯಾನು ತೂವೊಂದಿತ್ತಿ ಲೆಕ್ಕನೆ ಕೋಕೈ ಅನ್ನಾಂಡೆ ತಟ ಪಟ ಪಣದು ರೆಂಕೆನ ಹಾಕೊಂದು ರಾವೊಂದು ಬತ್ತಂಡಿ ಗಿಳಿಗುಂಟಡು ಕುಲ್ಲುಂಡು ನೇಲೊಂದುಂಡು ಮುತ್ತುದ ಕಂಟಿ ಅಲ ಒಂಜಿ ನಲೊಂಜಿ ಕುಡೊಂಜಿ ಬೊಕ್ಕೊಂಜಿ ಹಾ ಯಾನು ತೂವೊಂದಿತ್ತಿ ಲೆಕ್ಕನೆ ಆ ಕಂಟಿನಿತ್ತಿನ ಒಂಜೊಂಜೆ ಮುತ್ತುಲಿನ ನಿಂಗಿನಂಚಿನ ಹಂಸದ ಪಕ್ಕಿ ಕುಡ ರಾವೊಂದು ಬತ್ತದೆ ವಾ ಜಾಗೆಡು ಚಿತ್ರ ಆದಿತ್ತಂಡ ಅವಲೇ ಚಿತ್ರ ಆದು ಉಂತುನತ್ತ ಯಾನ ನಿದ್ರೆಡುಲಿನ ಎಚ್ಚರಿಕೆಡುಲಿನ ಪಂಡದವರ ಮೇಯ್ನಿ ಕಿನ್ಕದು ತುಯೆ ಇಜ್ಜಿ ಒಂದು ಸತ್ಯ ಚಿತ್ರದ ಪಕ್ಕಿಗೆ ಜೀವ ಕಳೆ ಬತ್ತೀನಿ ಆ ಹಂಸ ಪಕ್ಕಿಗೆ ಬಡವಾಪಿನಿಂದ ಅಂಡ ಎನ್ನ ಎದುರು ತಿನ್ನಿಯರ ಫಲವಸ್ತುಲುಂಡು ಮುಂದೆನ ತಿಂತೋಲಿ ಗಿಂಡೆಡು ಪೇರುಂಡು ಪೇರಿನ ಪರ್ತೋಲಿ ಹಂಸ ಪಕ್ಕಿಗೆ ಪ್ರಿಯವಾಯಿನ ಸೊತ್ತು ಪಂಡ ಪೇರಿಗೆ ನೀರಿನ ಬಿರಾದ ದೀಂಡಲ ರಾಜಹಂಸ ನೀರಿನ ಬುಡ್ದು ಬಜಿ ಪೇರಿನ ಸ್ವೀಕಾರ ಮಲ್ಪುನ ಗುಣ ಉಪ್ಪು ನಂಚಿನ ಪಕ್ಕಿ ಹಂಸ ಕ್ಷೀರ ನ್ಯಾಯ ಪಂಪಿನ ಶಬ್ದ ಉಂಡಾಯಿನೇ ಅಂಚ ಎಡ್ಡೆಂತಿನೇನೆ ಏರು ಬರ್ಬೊನ್ವೇರ ಅಕುಲು ಹಂಸ ಕ್ಷೀರ ನ್ಯಾಯದ ಲೆಕ್ಕ ನಡತೊನ್ವೇರು ಹಂಸ ಪಕ್ಕಿಗೆ ಈ ಪೇರು ತೋಜ್ಜಿ ಆಹಾರ ಮುತ್ತು ಅವು ಐತ ಆಹಾರ ಅತ್ತು ಆಲೋಲಿಕೆ ನಂದಿಶ್ರೇಷ್ಠಿನ ಮಗಲೇ ರಾತ್ರದ ಪುರ್ತು ಪ್ರಾಯಗ ಬೈದಿನ ಪುಣ್ಣು ಜವಣೆವರಿ ಗುರ್ತರ್ಥದಾಂತಿನ ಜವಣೆ ಜೈದಿನ ಅದೆಕ್ ಜೈದಿನ ಮಂಚೊಡೆ ಜೈದಲೆ ಈ ಮಲ್ಲಿಗೆದ ದಂಡೆ ಎನ್ನ ಕಾರ್ದಲ್ಪ ಅಲ್ನ ತರೆ ಎನ್ನ ತರೆ ತಲ್ಪಲ್ನ ಕಾರತ್ತ ದಾಯ ಬತ್ತಲಪ್ಪ ಮೂಲು ಈ ಹಂಸ ಪಕ್ಕಿ ನಿಂಗಿನಂಚಿನ ಮುತ್ತುದ ಕಂಟಿ ಮೊಲ್ಲನೆ ಅದು ಪೋಡು ಮೂಲೆಯಲ್ಲಿ ಎತ್ತದು ಇಜ್ಜಿ ಅಲ್ಲಿ ಜೈದಲ್ ಮುತ್ತುದ ಕಂಟಿನ ಪಕ್ಕಿ ನಿಂಗಿನ ಕತೆನ ನಂದಿಶ್ರೇಷ್ಠಿಡ ಪನೋಡ ರಾತ್ರಿದ ಪೊರ್ತು ಇಜ್ಜಿ
ಯಾನು ಓವ ಮಾಯದ ಉರುಳುಡು ತಿಕ್ಕಿದ್ದೀನಿ ಸತ್ಯ ಸತ್ಯ ನನ್ನ ಒಂಜಿ ಗಳಿಗೆಲ್ಲ ಮುಲುಪ್ಪರೆ ಬಲ್ಲಿ ಯಾನು ಪನಂದೆ ಪೋಯಡೆ ತಪ್ಪುಗಾರೆ ಆಪೆ ಸರಿ ಬರ್ಪಿನ ಪೂರ ಬರಡು ಒಯ್ಕ್ಲ ಪುಲ್ಯಾವಡು ಅದ ಮುಟ್ಟ ಮೂಲೆ ಜೊತೊನ್ವೆ ತೂಕ ಸೊಗಸಾಗಿ ಎಲ್ಲರೂ ಎಲ್ಲರೂ ಕೇಳಿ ವೈಶ್ಯನ ಮಗಳಾದ ಆಲೋಲಿಕೆಗೆ ಆಗ ಎಚ್ಚರಿಕೆ ಆಯಿತು ಹಸನ್ಮುಖಿಗೆ ಬೇಗ ಪುಲ್ಯಾಂಡಿ ಕೂಗಿದವು ಕೋಳಿಗಳೇ ഞാൻ ഇത്തിച്ചെത്തി നിന്നെ പക്ക എച്ചരിക്കാണ്ട് എച്ചരിയുടെ കാരണമുണ്ട് പുല്യായനെ പുറത്ത് മുടോന്ന് പറയുന്നുണ്ട് പക്കില് ബിലുത്തുന്നുണ്ട് കോരി കിളത്തുന്നുണ്ട് പുറത്ത് മൂടി പക്ക ഒവ്വേ ಒಂಜಿಲ್ಲಡು ಪೊಂಜೊಕ್ಕಲು ಜಪ್ಪರಬಲ್ಲಿ ಪೊರ್ತು ಮೂಡಿ ಬಕ್ಕಲ ಒಂಜಿಲ್ಲಡು ಪೊಂಜೊಕ್ಕಲು ಜತ್ತನಂಡ ಆ ಇಲ್ಲ ಮಾಟ ಮಲ್ಪೊಂದಿಚ್ಚಿ ಯಾನಂಚಿನ ತಪ್ಪ ಪೊರ್ತು ಮುಡದುಂಬೇ ಲಕ್ಕುನಾಲೆ ಇನ್ನಿಲ್ಲ ಅಂಚಿನ ಲಕ್ಕದೆ ಅಂದೇ ಈನರ ಬಡಿ ಚೆತ್ತೋಂದಿನಿ ಹತ್ತು ವಾನಮದ ನಿದ್ರೆ ಅಂದೆ ಈತು ಪೊರ್ತಾಂಡಲ ಮೇರೆಗೆ ಎಚ್ಚರಿಕೆ ಆತಜಿ ಓ ಇಂಚಿನೆಪ್ಪಡೆ ನಡತಿನ ಸಂಗತಿನೇ ಎನ್ನ ಅಪ್ಪಾಜಿ ಪನಡು ಮುತ್ತದ ಕಂಟಿ ನಾನು ಗಿಲಿತ ಗುಂಟುಡಿದು ಚೆತ್ತನಾಲೆ ಪಿರ ಎನ್ನ ಕಂಟೆಲ ಪಾರ್ವೆ ಎನ್ನ ಅಪ್ಪಾಜಿನ ಕೈತಲ್ ಬಪ್ಪ ಹಾ ಮುತ್ತದ ಕಂಟಿ ಇಚ್ಚಿ ಗಿಲಿತ ಗುಂಟುಡಿದು ಚೆತ್ತನಾಲೆ ತಿರ್ತು ಬುರ್ದಪ್ಪ ಹೊರ್ಮೆ ನಾಡ್ಯ ಹೋಲು ತುಳ್ಳ ಮುತ್ತದ ಕಂಟಿ ಇಚ್ಚಿ ಕಳುವೆರೆಯರ ಲಕ್ಕಾದಕೊಂಡ ಸಾಧ್ಯನೇ ಇಚ್ಚಿ ಅಂಚನೇನ ಮುತ್ತ ಕಂಟಿ ಒಡ್ಡೆಪ್ಪೊಂಡು ಹಾ ಎಂಕಿತ್ತೆ ಗೊತ್ತಾಂಡೆ ಎನ್ನ ಮುತ್ತದ ಕಂಟಿ ಲಕ್ಕಾದೆ ಕೋಮಟ್ಟಿಗೆ ನಿದ್ರೆ ಮತ್ತೊಂದಲ್ಲಿ ಕೋಡದ ದಿನ ಕೋಮಿನ ಮಿತ್ತೆಂಕೆತ್ತೋ ಪ್ರೀತಿತ್ತನ ಮೋಕೆತ್ತದೆ ಈ ನಿತ್ಯ ಈ ಪೊರ್ತುಡು ಮುತ್ತದ ಕಂಟಿ ಇಜ್ಜಿ ನನಗ ಮಿನ ಮಿತ್ತು ಕೋಪ ಪುಟ್ಟೊಂದುಂಡು ಪಗೆ ಪುಟ್ಟೊಂದುಂಡು ಯಾನಿಂಚನೆ ಪಂಚದ ಕುಲ್ಯನಂಡ ಮೇಗೆ ಎಚ್ಚರಿಕೆ ಸಾಧ್ಯ ಇಚ್ಚಿ ಜೈದಿನ ಜಲಬೇಗೆ ಕೈಟ ರೆಡ್ಡಿ ಹಾಕಿದ ಲೆಕ್ಕವೇ ಲೆಕ್ಕ ಕಲಿವಾ ಹೌದೌದು ಎಂದೇಳು ಕಳ್ಳರೇ ಹೌದೌದು ಎಂದೇಳು ಕಳ್ಳರೇ ಕಲಿವಾ ನಿನ್ನ ಮಾಯಾನಿದ್ದ ಬಲ್ಲೆ ಮೂರ್ಖನಿಯಗಳು ಮುಂದಿನ ಸರವನ್ನು ಬೇಗ ನಾಚಿಕೆಟ್ಟನೆಯ ಮರ್ಯಾದೆ ಕೆಟ್ಟನೆಯ ಮಾನಿ ಕೆಟ್ಟನೆಯ ನೀತಿ ಕೆಟ್ಟನೆಯ ಮಾನ ಮರ್ಯಾದೆ ಗಂಡ ಕಾಲಿ ಗೊತ್ತೆ ಅಂತೀನಿ ಎನ್ನ ಮುತ್ತದ ಕಂಟಿ ಲೆಕ್ಕದಿ ಕೋಮಕ್ಕೆ ನಿದ್ರೆ ಮಾಡ್ಪಡೆ ಕಲಿವಾ ಕೊರಿಲ್ಲ ಮುತ್ತ ಕಂಟಿ ಒಡೆ ತೂಪುಡು ಹಂಚಿ ಹಾ ಆಲೋಲಿಕೆ ಅವ್ವೇ ಆಲೋಲಿಕೆ ಅಂದಿ ಮಧ್ಯಾಹ್ನ ಬಂಜರ ನುಪ್ಪು ವಲಸಿದಿನ ಇಡತಡ್ಡೆಡು ಉಂತೊಂದು ಎನನೇತು ಒಂದಿತ್ತಿನ ಆಲೋಲಿಕೆ ಆ ಉಪ್ಪಡ ಕೋಡೆತ್ತ ಪನಿತೆಲಿಕೆ ದೂಸೊಂದಿತ್ತಿನ ಆಲೋಲಿಕೆ ಹಾಕ್ಯಾನ ಆ ಕೋಪ ವೈದನೆಂಕೆ ಶನಿಪತ್ತಿ ಕಾಲಗೆ ಇಂಚಲ ಆಪುಂಡತ್ತ ಪುಟ್ಟುದು ಈತ ಮಲ್ಲ ಆತೆ ಈ ರಾಜ ವಿಕ್ರಮೆ ಮೋನೆಡೆ ಮೀಸೆ ಇತ್ತಿನ ತಂಕ ದರ್ಪುದ ಆಣ ಆಂಜೋಲ್ನ ಕೈಟು ಪೆಟ್ಟು ತಿಂತಿನ ಎತ್ತು ಕೈಗೆ ಕಾಜಿದೀತಿನ ಪುಣ್ಣೋರ್ತಿ ಎಂಕ್ ಹಾಕಿಯಲ್ಲು ಬಾಯಿಗೆ ಬತ್ತಿ ಲೆಕ್ಕ ಎಂಕ್ ನೆರೊಂದುಲ್ಲಲು ಇಂಚಿನ ನೆರ್ಪನೆದ ನುಡಿ ಪಗರಿಡು ಕೂಂತಿನ ಕುಲು ಇದ ಮುಟ್ಟ ಎಂಕಿ ಇತ್ತಿಜೇರು ಶನಿದೇವ ಸರಿ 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 ಹಾಂಕರಗು ಉದಾಸೀನನೇ ಮರ್ದು ನಡತಿ ಕತೆನ ಮೊಲೆಡ ಪಂಡ ಮೊಲ್ನ ಕೋಪ ಗೆಜೇಲು ನನಲಾತು ನೆರುವಲು ನನಲಾತು ಹಾಕುವಲು ಇದ ಮುಟ್ಟ ಕೈಟ ಹಾಕಿಯಲು ನಡತಿ ಕತೆನ ಪಂಡ ತೊರ್ಪಲ್ ಮನಿ ಪಂದೆ ಕುಲ್ಲುವೆ ತಾನೆ ಎನ್ನ ಪಾತ್ರವನಿ ಕೇಳು ಜನಿಕೆ ಕೊರು ಎನ್ನ ಮುತ್ತ ಕಟ್ಟಿಕೊಡು ಬಾಯ್ ಬರ್ಪು ಜನಿಕೆ ನಾ ಕಾಣೆ ಹಾ ಬಾಯ್ ಬರ್ಪುಡು ಕೂಡ ಒಲ ಬರ್ಪು ಜಾನ್ಯನ್ಯೆ ಎಂಗೊತ್ತುಜ್ಜಿ ಗೊತ್ತುಜಿ ಬಂದು ಯಾನು ಕೇಂದ್ರ ತಯಾರಿಜ್ಜಿ ಎನ್ನ ಅಪ್ಪಾಜಿನ ಒಂದು ಪಣುವೇನೆ ನಿನ್ನ ಅಪ್ಪಾಜಿ ಎಂಗೊತ್ತುಜ್ಜಿ ఉందా ఎన్న అప్పాజిన పండుగలో గొత్తుచ్చా నీకు సరి అయిన శిక్ష కొడిచి పండు వగలేస్తావా ఎంగొత్తుజ్జి
ಇಲ್ಲದೆ ಮೋಸ ಮಾಡಲು ಪ್ರಾಣ ಹಿಂಸೆ ಕೊಡುವೆ ಚಂದ್ರಸೇನ ಕೇಳ ದಾರಿಕಾರ ಚಂದ್ರಶೇನ ಅರಸುಲೆ ಒಂದು ತಾಮಲಿಂದಾಪುರ ಹಾ ಮುಲ್ತಾರಸು ಚಂದ್ರಸೇನ ಮಹಾರಾಜರಿಂದ ಪಂಡಯಾನಿ ಆ ಅತಿಥಿಲಡೆ ದೇವರನ ತೂಪಿನಂಚಿನ ಒಂಜಿ ಪುಣ್ಯ ಭೂಮಿ ಉಂಟು ಆ ಇಂಚಿತ್ತಿನ ಭೂಮಿಡು ಓಲಾಯ್ತಿನಂಚಿನ ನನ್ನ ಇಲ್ಲಗಲೆ ತಂದು ಬರ್ತದೆ ಅತಿಸತ್ಕಾರಣ ಮಲ್ತಿನಂಚಿನ ಪ್ರಜಾಯನಂಚಿನ ನಂದಾಯ ಶೆಟ್ಟಿನ ಇಲ್ಲಾಡು ಆ ಮುತ್ತುದ ಮಾಲದ ಒಂಜಿ ಪ್ರಕರಣ ಲಕ್ಕಾದು ಪೋತುಂಡು ಪಂಪಿನ ನ್ಯಾಯಸ್ಥಾನಗೂ ನ್ಯಾಯ ಭಿಕ್ಷೆಗೆ ನ್ಯಾಯ ತೀರ್ಮಾನಗಬಹುದು ಪಂಪಿನ ಸತ್ಯ ಆ ಅಪರಾಧಿ ಸ್ಥಾನಡಿತನಂಚ ನಿನ್ನ ನ್ಯಾಯಸ್ಥಾನದ ಕಟಕಟೆಡು ಉಂಟಾದೆ ಆ ಒಲ್ತುರ್ದು ಬೌದ್ನ ಎಂದು ಗೊತ್ತಿಜ್ಜಿ ಒಡೆಬೋದು ಸೇರಿಯರ ಇತ್ತೇನೆ ಎಂದು ಗೊತ್ತಿಜ್ಜಿ ಆ ತನ್ಮಧ್ಯಡು ಅಪರಾಧಿಯಾದ ನ್ಯಾಯ ಭಿಕ್ಷೆ ಕುಂತುದನ ವ್ಯಕ್ತಿ ಆದವುಳ್ಳಂದ ಅಂಡಲ ನಿನ್ನಡ ಕೇರುಣು ಈತಿ ಆ ಲಕ್ಕಾದನಂಚಿನ ಮುತ್ತದ ಮಾಲೆಯನ್ನು ಕೊರು ನಿನ್ನ ನಾಯನ ತಾಜಿನ ಪತ್ತೊಂದು ಪೋ ನಿಕ್ಕಿಯಾನ ಕ್ಷಮಾದಾನನು ಕೊರುವೆ ಒಂಜು ವೇಳೆ ಯಾನು ಮುತ್ತದ ಮಾಲೆಯ ಲಕ್ಕಾದಿಜಿ ಎಂಕು ಗೊತ್ತಿಜ್ಜಿ ಪಂಪಿನ ವಾದನ ಮಂಡನ ಮಲ್ತದವನೇ ದುಮ್ಮುದಿ ಅಂದಾಂಡ ಯಾನಿನ ಅಪರಾಧಿಂದಿ ತೀರ್ಮಾನ ಮಲ್ತೆ ಅಂದಾಂಡ ಎನ್ನ ಶಾಸನ ಪ್ರಕಾರ ನಿಕ್ಕೆ ಕೊರ್ಪಿನಂಚಿನ ಶಿಕ್ಷೆ ಕಾಯ ಖಂಡನೆ ಮರಣ ದಂಡನೆ ಪಂಪಿನ ಎಚ್ಚರಿಕೆ ಪಡು ಪನ್ ಅರಸುಲೆ ಚಂದ್ರಸೇನ ರಾಜಕೇಳು ಮುದ್ದಿನ ದೂರವು ಎನ್ನುಳಿಲ್ಲ ಎರಡೈತಿ ಪಂದವ್ಯಾಕೆ ಕೊಡುತ್ತೀರ ಓ ಚಂದ್ರಸೇನ ಸುಳ್ಳನೆಂದು ಕಾಡಲಾರೆ ಕೇಳು ರಾಜ ಕೇಳರೆ ಯಾನ ಪಂಪಿನ ಸಾಗುತ್ತಿದೆ ಚಂದ್ರಸೇನ ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲ ಅದರಿಂದ ಈ ತೆರದ ಕಷ್ಟ ಬಂತಲ್ಲ ಚಂದ್ರಸೇನ ರಾಜ ಅರಸುಲೆ ನ್ಯಾಯಸ್ಥಾನ ಬೇತೆಯತ್ತು ಧರ್ಮಸ್ಥಾನ ಬೇತೆಯತ್ತು ಆನ್ ಒಂದು ದೇವಸ್ಥಾನಕ್ಕೆ ಸಮಾನವಾಯಿನ ರಾಜಸ್ಥಾನ ಅಂದು ತೆರೆಯೊಂದೇ ಯಾನ ಪಂಪಿನವು ಸತ್ಯ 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 ಆವಡ್ ಕಂಡಿದಿನಂಚಿನ ಮುತ್ತಿದ ಕಂಟಿನು ಕೊರು ಆನ್ ಸತ್ಯನ ಪಲ್ಲ ಆನ್ ಸತ್ಯ ಪಂಡಿಜಿಡ ಆ. ಪ್ರಾಣ ಹಿಂಸೆ ಕೊರ್ಪೆ ಅಂದೀರು ಪಂಡರ್ ಆನ್ ಏನ ನಂದಿಶ್ರೇಷ್ಠಿನ ಜನಕುಲು ಕೈಕಾರ ಕಟ್ಟದು ಒಯ್ತೊಂದು ಬತ್ತೇರು ಆ ಬೆರಿಮಳ್ಳು ಪೊಲಿವು ಲೆಕ್ಕ ನೋತುದೇರು ಆ. ಮೇಯ್ತ ಚರ್ಮ ಜಾರು ಲೆಕ್ಕ ಎಂಕ ಹಾಕದೇರು ಆ. ಮೂಂಕು ಮುಸುಂಟು ದರ್ತ ಪಾಡ್ದೇರು ಆ ಅಕುಲು ಕೊರ್ನ ಶಾರೀರಿಕವಾಯಿನ ಶಿಕ್ಷೆ ಹಿಡ್ದಲ ಆ ಈರು ಪಂಡಿನ ಒಂಜಿ ಪಾತೇರ ಆ ಕಂಡಿದಿನ ಸೊತ್ತುನು ಕೊರ್ಲ ಆ ಮುತ್ತುದ ಸರನು ಕೊರ್ಲ ಆ ಸುಳ್ಳು ಪಂಡಡ ನಿಕ್ಕ ಪ್ರಾಣ ಹಿಂಸೆ ಕೊರ್ಪೆ ಅಂದೀರು ಪಂಡರತ್ತೆ ಆನ್ ಆಪಾದಿತೆ ಆದಿತ್ತಿನ ಏನನು ಆ ಈರು ಯಾನು ಅಪರಾಧಿ ಪಂಡದೆ ಎನ್ನದೇ ಎಂಕ್ ಆ. ಆ ನುಡಿ ಕೊರ್ತರಂದು ಆ ಎನ್ನು ನಗೆ ಎಂಕ್ ಬೇಜಾರ ಒಂದುಂಡು ಆ ಕಂಡಿದಿನ ಕಲ್ವೆ ಏಪಲ ಕಂಡಿದಿನ ಸೊತ್ತು ನುದಿ ಒಂದು ಆ ಜಾಗೆಡು ಉಂಟು ನಾಯೇ ಅತ್ತೆ ಆ ಯಾನ ಅವಲೇ ಇತ್ತೆ ಆ ಯಾನ ಕಲ್ವೆನೇ ಆವಡುಂದಾಂಡ ಆ ಕಂಡಿದಿನ ಸೊತ್ತು ಏನಡ ತಿಕ್ಕುದೋಡು ಆನ್ ಆ ಸೊತ್ತು ಏನಡ ಇಜ್ಜಿ ಆ ಯಾನ ಕಲ್ವೆನೇ ಅಂದಂದಾಂಡ ಆ. ಎಂಕ್ ಕಂಡರೈಟೆ ಬೇತೆ ಸೊತ್ತುಲ್ಲ ಇತ್ತಂಡೆ ಆ ರತ್ನ ಖಚಿತವಾಯಿನ ಮಂಚಡಿಯಾನ ಜೈದಿನಾಯೆ ಆ ಬಂಗಾರದ ಅರಿವಣ ಇತ್ತಂಡೆ ಬೊಳ್ಳಿದ ಚೊಂಬಿತ್ತಂಡೆ ಆ. ಬೋಡು ಬೋಡಿತ್ತಿನ ಸೊತ್ತುಲು ಇತ್ತಂಡೆ ಆ ಅಕುಲು ನಿದ್ರೆಡು ಪುನಗವೇನ ಗಂಟು ಮೂಟೆ ಕಟ್ಟದು ಎಂಕ್ ಪೋತೋಲಿ ಆ ಅಂಚಿನ ಒವ್ವೇ ಕೃತ್ಯನ ಯಾನ ಮಲ್ತಿಜಿ ಆ ಜಕ್ಕಡು ಜವಾಂದಿ ಪೊನ್ನೊರ್ತಿ ಆ ರಾತ್ರದ ಪೊರ್ತು ಯಾನ ಜೈದಿನ ಅದೆಟ್ಟಿತ್ತಲೆ ಆ ಅಲ್ಲ ಮಾನಗ ಚ್ಯುತಿ ಬರ್ಪಿನ ಒವ್ವೇ ಒಂಜಿ ಕೃತ್ಯ ಆ ಏನರ್ದು ಆತಿಜಿ ಪಂಪಿನೆಕ್ಕು ಆ ಆ ದೂರುಲಾಯ ಸನ್ನಿಧಾನಗೆ ಬೈದಿಜಿ ಆ ಅಂಚಾದು ಯಾನ ಈ ಸನ್ನಿಧಾನದ ಸತ್ಯನೇ ಪಂಪೆ ದಾದಾಂದು ಅವಳೊಂಜಿ ಕತೆ ನಡತದಿತ್ತಂಡು ಮುತ್ತುದ ಮಾಲಿನಿ ಲಕ್ಕಾದಿ ಪನ್ಪಿನ ಯಾನು ಲಕ್ಕಾದಿಜಿ ಆ ಆಂಡ ಮುತ್ತುದ ಸರ ದಾದ ಆಂಡು ಪಂಪಿನ ಕತೆ ಇತ್ತಿನಂದು ಮುತ್ತುದ ಮಾಲಿ ಮುತ್ತುದ ಮಾಲಿನ ತೂತಿನಂದು ದಾದಾಂಡು ಗಿಳಿಗುಂಟಡಿತ್ತಿನಂಚಿನ ಮುತ್ತುದ ಕಂಟಿನ ಆ ಚಿತ್ರದ ಹಂಸಪಕ್ಕಿ ಜೀವ ಕಳೆ ಬತ್ತದು ಆ ಒಂಜೊಂಜೇ ಮುತ್ತುಲೆನು ನಿಂಗಿದು ಆ ಚಿತ್ರ ಅದು ಉಂತಿದಿನ ಒಂದು ಸತ್ಯ ಸತ್ಯ ಆ. ಸತ್ಯ ಒಂದು ದಾಯ ಇಂಚ ಆಂಡು ಕೇಂಡ ದಯಗಿ ಎನ್ನ ಗ್ರಾಚಾರ ಸಮೈಜ್ ಹಾ ಹಾ ಯಾನಿತ್ತೆ ಒಂದು ಸತ್ಯ ಅಂದಿರಡ ಪಂಡ ಅನ್ನಂದು ಈರು ನಂಬುಜರಿಂದ ಎಂಕು ಗೊತ್ತುಂಟು ಗೊತ್ತುಂಟು ದಾಯ ಪಂಡ ಯಾನೇ ನಂಬರೆ ಆ ಒಂದಿನ ಕತೆ ಅವಳು ಆ
ಅವನ್ ಯಾನ ನಂದಿಶ್ರೇಷ್ಠಿಡಾವಡ ಆಲೋಲಿಕೆಡಾವಡ ಪಂತನಕಲು ನಂಬಯೇರು ಪಂಡದು ಅಕೆಲಡ ಯಾನು ಪಂತಿಜಿ ಸನ್ನಿಧಾನದ ಪ್ರಾರ್ಥನೆ ಮಲ್ಪುನು ಏನನು ಈರು ಕಲ್ವೇಂದು ಎನ್ನೆರಡ ತಪ್ಪಾಂಡು ಯಾನ ಮಲ್ತಿನ ತಪ್ಪಾಂಡು ಎಂದು ಯಾನ ನಟೋನ್ವೆ ಎಂಕ ಮಾಪು ಕೊರುಡು ಎನ್ನ ಗ್ರಾಚಾರ ಪಿರಿಯು ನಡೆಮುಟ್ಟ ಎನ್ನ ಮಿತ್ತು ಹೂವೇ ಕ್ರಮದೆ ತೊನಂದೆ ಶಿಕ್ಷೆ ಕೊರಂದೆ ಏನನ್ನು ಬುಡುಗಡೆ ಮಲ್ಪುಡು ಒಂದು ಪ್ರಾರ್ಥನೆ ಅವು ಬೊಕ್ಕದ ವಿಷಯ ನ್ಯಾಯ ತೀರ್ಮಾನ ಸರಿ ಅವಡತ್ತ ಈ ಅಪರಾಧಿಯೋ ನಿರಪರಾಧಿಯೋ ಅಂದ ತೀರ್ಮಾನ ಅವಡುಂದಾಂಡ ನಿನ್ನೆನೇ ನಿಂಚಿನ ವಾದೋಡು ಎನ್ನ ಕೆಲವು ಪ್ರಶ್ನೆಲು ಉಂಟು ಮುತ್ತುದ ಮಾಲೆ ನೀ ಲಕ್ಕಾದಿಯಿಂದಾಂಡಲ ನಿಜ ಆ ನಿಜಸ್ಥಿತಿದಾದ ಅಂದಿಕೆ ಎಂಡ ಮುತ್ತುದ ಮಾಲೆ ಹಂಸಪಕ್ಷಿ ಒಂಜಿ ಜೀವ ಕಳೆ ಒಂದು ಬತ್ತದು ಮುತ್ತುದ ಮಾಲೆ ದಿಂಗುನೆ ನೀನು ತುಯ್ಯ ಅಂದು ಪಂಡ ತೂತೆ ನಿರ್ಜೀವವಾಯಿನ ಒಂಜಿ ಹಂಸಪಕ್ಷಿಗೆ ಜೀವ ಬತ್ತನೆ ತನ್ನನೇ ಆಹಾರ ಅತ್ತಾವನಂಚಿನ ಮುತ್ತುನ ದಿಂಗಂಡು ಇತ್ತೆ ಈತ್ ಮುತ್ತುದ ಮಾಲೆ ದಿಂಗುನಂಚಿನ ಪುಡ್ತುಡು ನೀಕೊಂಜಿ ಪತುದೋಲಿ ಅತ್ತವೆ ಅವೇ ಯಾನು ಎನ್ನು ಒಂಜಿ ಮುತ್ತಾಂಡಲ ಒಂಜಿ ಸಾಕ್ಷಿ ಕೊಡ್ತವನೆ ಪುಣ್ಯಾತ್ಮ ಯಾನು ತೂವೊಂದಿತ್ತಿರಕನೆ ಕಣ್ಣು ಬಾಯಿ ಜತ್ತದು ತೂವೊಂದಿತ್ತೆ ಎನ್ನ ಬಾಯಿಡ್ದು ಬರೊಂದಿತ್ತಿನ ಶಬ್ದ ಈತೆ ಶಿವ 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 ಆಶ್ಚರ್ಯಡು ತೂವೊಂದಿತ್ತೆ ಆಶ್ಚರ್ಯ ದಾದ ಮಲ್ಪೋಡು ಒಂದು ತೆರಿಯಂದ ಇತ್ತೆ ಅವು ದಾಯಾಂಚ ಉಂತಿಯೇ ಗ್ರಾಚಾರ ಅತ್ಯ ಕೂಡ ಒಂಜಿ ಪ್ರಶ್ನೆ ಉಂಟು ಚಿತ್ರಶಾಲಡಿ ಜೌದನೆ ಅಂದಂದಾಂಡಲ ಕೇವಲ ಒಂಜಿ ಹಂಸಪಕ್ಷಿದ ಚಿತ್ರ ಮಾತ್ರ ಉಪ್ಪರ ಸಾಧ್ಯತೆ ಇಚ್ಚಿ ಇತರ ಪ್ರಾಣಿಲ ಚಿತ್ರ ಉಪ್ಪರ ಯಾವತ್ತ ಪಿಲಿತ ಚಿತ್ರ ಇತ್ತಂಡ ಇತ್ತಂಡೆ ಇತ್ತಂಡೆ ಸತ್ಯನು ಮಂಡ್ಲಾಂದು ಬಂಡ ವಾದನು ಮಲ್ಪುನಂಚ ಮಂಡನ ಮಲ್ತಿನಂಚಿನ ವಾದನು ಅಜ ತಪ್ಪಾದು ಕತೆನು ಒಡೆಯೊಡೆಯ ಕೊಡಪಾಯಿ ಇಜ್ಜಿಯಿಂದಾಂಡ ಈ ಅವಳು ನಡತಿನ ಘಟನೆಗಳ ಈ ಪಂಪಿನ ಘಟನೆಗಳ ಒಂಜಿಲ ಸತ್ಯ ಇಜ್ಜಿ ಪಂಪಿನ ಪಾತ್ರೊಡೆಯ ಅರ್ಥ ಮಲ್ತೊಂದು ನಿನಾನಿಯಾನ ಕಲ್ವೆ ಅಂತ ತೀರ್ಮಾನ ಕಲ್ವೆ ಪಣ್ಣಿನದ ಪಕ್ಕ ಎನ್ನ ಶಾಸನ ಪ್ರಕಾರ ಶಿಕ್ಷೆ ಅವಳು ವಾ ಪುಣ್ಯ ಭೂಮಿ ಆಯ್ನ ಈ ತಾಮಲಿಂದಾಪುರಕ್ಕೆ ಬೈದನ ಅಂಚಿತ್ರ ನಿನ್ನ ಕಾರಣ ದೇಹೊಡ್ದು ಕಡ್ಪಾವೆ ಶಿವನೇ ದಾನ ಧರ್ಮಾದಿ ಸತ್ಕರ್ಮಲೇನು ಮಲ್ಪಡುತ್ತಿನ ಕೈನಿಯ ಲಕ್ಕಾವರ ಉಪಯೋಗ ಬಲ್ತಾನ ಅಂಚಿತ್ತನ ಕೈನ ನಿನ್ನ ದೇಹೊಡ್ದು ಕಡ್ಪಾವೆ ನ್ಯಾಯಸ್ಥಾನ ಬೇತತ್ತು ದೇವಸ್ಥಾನ ಬೇತತ್ತು ಬಂಡೆ ಅಂಚಿತ್ರ ನ್ಯಾಯಸ್ಥಾನದ ದುಮ್ಮದಿಕ್ಕದ ಸುಳ್ಳುನು ಬಗಲಿನ ನಿನ್ನ ಬಾಯಿಗೆ ಬಿಟ್ಟು ನುಪ್ಪು ನೀರು ಕರೆಯರಬಲ್ಲಿ ಅಂಚಿನ ಕಠೋರವಾಯಿನ ಆಜ್ಞೆನ ಮಲ್ಪಬೇಕು ಕಟುಕೆರೆ ಆಜ್ಞೆ ಮಲ್ದೆ ಕೈಟಿ ಕತ್ತಿನ ಕೊಡ್ತೆ ಬೋರುಗುಡ್ಡೆಗೆ ತೊಂದು ಬೋಲೆ ಇತ್ತಿನಂಚಿನ ಬಂಡೆಗಳ್ಳಿ ಮೇನ ಗುಲ್ಲಾದು ಪೆಟ್ಟೊಂಜಿ ನಾಲು ತುಂಡು ಆಪಿಲಕ್ಕ ಮೇನ ಕೈನ್ಲ ಕಾರಲ್ಲ ಕಡ್ಪಿ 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 ಗಾದಿ ಬಂದಿತು ಸುರಿದ ನೇತ್ರಗಳು ಕೇಳಿದ ನೀವು ಅಯ್ಯೋ ಹರಗರ ಮಹದೇವ ಹರ ಹರ ಮಾಧವ ಮರೆಯದೆ ಹರ ಹರ ಧ್ಯಾನ ಮಾಡಿದ ರಾಯ ವಿಕ್ರಮರಾಯಗೆ ಕಾಶಿ ಬಂದಿತು ಕೇಳು ರಕ್ಕಸ ಲೆಕ್ಕ ಮಲೆಯೊಂದು ರಾಜೇ ಆಜ್ಞೆ ಮಲ್ತು ಗುಡಿಯೇ ಪಿಲಿತ ಲೆಕ್ಕಂತಿನ ಮಂತ್ರಿಲು ಐಕ ಅನುಮೋದನೆ ಕೊರಿಯೇರು ಶ್ವಾನ ಸ್ವರೂಪಿಲಾಯಿನ ಪ್ರಜಾವರ್ಗ ಕಟುಕೆರೆನನ್ನು ಒಯ್ತೊಂದು ಬನ್ನಗ ಉಂಡಿಲ್ಲಡೆ ರಡ್ಡಿಯನ್ನಿನಂಚಿನ ಕಲ್ವೆ ವಿಭಾಕರೆ ಛೀ ತೂಂದು ಪನೊಂದುಲ್ಲೇರು ಬೋರುಗುಡ್ಡೆಗೆ ಒಯ್ತೊಂದು ಬತ್ತೇರು ಎನ್ನ ರಡ್ಡು ಕೈ ಎನ್ನ ರಡ್ಡು ಕಾರನ ಕರ್ತು ಬಾಡಿಯರೆ ಅರಿಯೊಂದುಂಡು ನೆತ್ತೇರು ಪೊರೆಲೊಂದುಲ್ಲೆ ಬರಲೊಂದುಲ್ಲೆ ತೊಂಡೆದ ಪಸೆ ಆಜಿದುಂಡು ನೀರು ನೀರು ಬಾಜೇಲಿ ಹಾ ಏರ್ಲ ಎನ್ನ ಮುಟ್ಟ ಬರೊಂದಿಜ್ಜೇರೆ ದಂಗುರದ ಸ್ವರಕ್ಕೇನೊಂದುಂಡು ಕಲ್ವೆ ವಿಭಾಕರಗೆ ಏರಾಂಡಲ ನುಪ್ಪು ನೀರು ಕೊಂಡ ಅಕೆಲೆಗಳ ಆಯಗಾಯಿನ ಗತಿಯೇ ಬರೂ ಪಂಡದು ಆಂಡು
ಚಕ್ರವರ್ತಿ ವಿಕ್ರಮಾದಿತ್ಯನ ಅಂತ್ಯ. ಕೈಕಾರು ಕಡಿದು ಬೂರ್ದು ಒರೆಂಕೊಂದು ಬರೆಲೊಂದು ಪೊರೆಲೊಂದು ನರೆಲೊಂದು ಈ ಬೋರುಗುಡ್ಡಿಡೆ ಅಂತ್ಯಾಪುಲೆ ಕಾಂಡೆ. ಶಿವನೇ, ಮಹಾದೇವ, ಶಂಕರ, ಪರಮೇಶ್ವರ ತಾದ ವಿಚಿತ್ರ. ಒಂಜತ್ತು ರಡ್ಡತ್ತು 29 ದಿನ ಕರಿಂಡು ನುಪ್ಪು ನೀರು ದಾಂತೆ ಕೈಕಾರು ಕಡಿದಿನ ಈ ಸ್ಥಿತಿಟ್ಲ ಈ ಯಾನ ಬದುಕುದುಲ್ಲೆತ್ತ ಒಂದು ಎಂಚ ಸಾಧ್ಯ ಅಂಡೆ. ಏನನ ಈ ಸ್ಥಿತಿಗೆ ಕೊನಬೈದಿನಾರು ಏರೆಂದು ಇಂಕು ಗೊತ್ತುಂಟು. ಶನಿದೇವೇರು ಏನನ ಕಂಡಂದನೆ ಕಲ್ವೇಂದ ಮಲ್ಪಾಯಿನ ಶನಿದೇವೇರು ಎನ್ನ ಸಾಮಂತ್ಯರಸುವಾಯಿನ ಚಂದ್ರಶಯನಗೆ ಎನ್ನ ಗುರ್ತ ತಿಕ್ಕಂದಿ ಲೆಕ್ಕ ಮಲ್ತಿನ ಶನಿದೇವೇರು ಎನ್ನ ಕೈಕಾರು ಕಡ್ಪಾಯರ ಆಜ್ಞೆ ಮಲ್ಪಾಯಿನಂಚಿನ ಶನಿದೇವೇರು ಎಂಕು ನುಪ್ಪು ನೀರು ಕೊರಿಯರ ಬಲ್ಲಿ ಪಂಪಿರಂಚಿನ ಪಾತೆರನ್ನು ಅರಸುನ ಬಾಯಿಡ್ದು ಬರ್ಪಾಯಿನ ಶನಿದೇವೇರು ಎನ್ನ ದುಃಖಿನ ದಾಯ ಒರಿಪಾಯೇರು ಎನ್ನ ಪ್ರಾಣನ ದಾಯ ಒರಿಪಾಯೇರು ಅಪಗಾಂಡ ಎನ್ನ ಪ್ರಾಣ ಒರಿದಿನಿ ಅವು ಶನಿದೇವರೆಡ್ದು ಪಂಡಾಂಡತ್ತ. ಶನಿದೇವರು ಪಂಡಿಲೆಕ್ಕನೆ ನಡಪುನ ದೇವರೆಂದು ಎಂಕ ಅರ್ಥಾಂಡು. ಶನಿಯಿಂದ ದೋಷ ಏನನ್ನು ಈ ರೀತಿ ಬರೆಲಾ ಒಂದುಂಡು. ಶನಿದೇವರು ಪಂಡಿಲೆಕ್ಕನೆ ನಡತೊಂದುಲ್ಲೆರತ್ತ. ಅರ್ನ ಮಿತ್ತಿತ್ತಿನ ಪ್ರೀತಿ ಗೌರವ ಅಭಿಮಾನ ಭಕ್ತಿ ಅವು ಕಡಿಮೆ ಆವೊಂದಿಜ್ಜಿ ಎರ್ಕೊಂದುಂಡು. ಶನಿದೇವಾ ಇರನೇ ಸುಗಿಪುವೆ, ಇರನೇ ಸುಗಿಪುವೆ. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ಪುಲ್ಯಾಂಡತ್ತ ಆ ಏರವು ಸತ್ಯವಂತರಾದ ಕೃಪಾಳು ಜನರು ನಿತ್ಯದಿ ಆಹಾರವ ಕೊಡುತ್ತಿರಲು ಆಯಿತು ವಿಕ್ರಮಗೆ ಅನ್ನದ ಸುಖವು. ಆದರೂ ಕೈಕಾಲು ಹೋದ ದುಃಖವು. ಇವರು ಸತ್ಯವಂತರು, ಇವರು ಧರ್ಮವಂತರು, ಇವರು ನೀತಿವಂತರು, ಸತ್ಯವಂತರು. ರಾತ್ರಿ ಇಡೀ ಶನಿಗೆ ನಡೆಯುತ್ತಿನ ಯಾನ ಕಣ್ಣರಲ್ತು ತೂನಗ ಎನ್ನ ಕಣ್ಣನೇ ಎಂಕ ನಂಬರ್ ಯಾವೊಂದಿಜ್ಜಿ ಕೋಡೆ ಮುಟ್ಟ ಒರಿಯಲ ಎನ್ನ ಮುಟ್ಟ ಬರೊಂದಿತ್ತಿಜೇರಿ ಆಂಡ ಇನಿ ತೂವೊಂದುಲ್ಲೆ ತಾಮಲಿಂದ ಪುರ ನಿವಾಸಿಲು ಎನ್ನಂಚಿ ಬರೊಂದುಲ್ಲೆರತ್ತ. ಕೈಟ್ ಫಲಪರ್ದು ಬತ್ತೊಂದು ಎಂಕ ತಿನಿಯರೆ ಕೊರೊಂದುಲ್ಲೆರತ್ತ. ಎಂಚಿನ ಪರಿವರ್ತನೆ ಒಂದು. ಒಂಜಿ ತಿಂಗಳು ನುಪ್ಪು ನೀರು ದಾಂತ ಯಾನ ಬರೆಲೊಂದಿತ್ತೆ. ಆ ಡಂಗುರದ ಸ್ವರ ಅಂದ ಕಲ್ವೆ ವಿಭಾಕರಗು ನುಪ್ಪು ನೀರು ಕೊರೋಲಿ ಕೊರಿಯರೆ ಬಲ್ಲಿ ಪಂಪಿನ ಅರಸುವೆ ನುಪ್ಪು ನೀರು ಕೊರೋಲಿ ಪಂಪಿನ ಆಜ್ಞೆನ ಬೊಕ್ಕೊರ ಮಲ್ಪೊಡುಂದಾಂಡ. ಐಕ ಕಾರಣ ಯಾನ ರಾತ್ರಿ ಶನಿದೇವರನ್ನು ಸುಗಿತೆ ಐತ ಫಲಪಕ್ಕಾರನ ಎಂಕ ಶನಿದೇವರು ಒದಗಾದು ಕೊರಿಯೇರು. ಶನಿದೇವ ಇತ್ತೆ ಎಂಕ ತಿಕ್ಕು ನಂಚಿನ ಈ ಫಲಪರ್ದು ಒಂದು ಈರು ಕೊರ್ನವು ಶನಿದೇವರನ್ನ ಪ್ರಸಾದ ಪಂಡದು ಸ್ವೀಕಾರ ಮಲ್ಪುವೆ. ಏನನ ಕಟುಕೇರು ಒಯ್ತೊಂದು ಬನ್ನಗ ಯಾನೊಂಜಿ ಪಾತೆರ ಪಂಡದಿತ್ತೆ. ಈ ಊರುದಕುಲು ಶ್ವಾನ ಸ್ವರೂಪಿಲು ತಪ್ಪಾಂಡು ಯಾನು ಎಂಡಿನ ತಪ್ಪಾಂಡು ಮೊಕೆಲೆಗೆ ಕನ್ನಡ ನೆತ್ತೆರುಂಡು ದಾನ ಬುದ್ಧಿ ಮೊಕೆಲೆಡ ಉಂಡು ಆಂಡ ರಾಜನ ಆಜ್ಞೆಗೆ ತರೆತಗ್ಗಾದು ಏರ್ಲ ಎಂಕೆ ನುಪ್ಪು ನೀರು ಕೊರ್ಜೇರು ಇತ್ತೆ ನುಪ್ಪು ನೀರು ಕೊರಿಯರತ್ತ ಸಂತೋಷ ಆಂಡೆ. ಶನಿದೇವ ಶನಿದೇವ ಶನಿದೇವ. ಪರಮ ಪತಿವ್ರತೆ ಆಸುಶೀಲೆಯು ಹಿರಿದು ಸದ್ಗುಣತೀಲಿ ಜಾತೆಯು ಹಿರಿದು ಸದ್ಗುಣತೀಲಿ ಜಾತೆಯು ಹರುಷದಿಂದಲೇ ಹೊರಟು ಚೆಲುವೆಯು ವರನ ಗೇಗಕ್ಕೆ ಬಂದಳು ಸುಶೀಲೆ. ಸ್ವಾಮಿ ದೇವರ ರಕ್ಷಣೆ ಮಲ್ಪಲಿ ಪುಣ್ಯ
ಪುಣ್ಯದ ಮಣ್ಣು ಉಜ್ಜನಾಪುರ. ಈ ಮಣ್ಣೆಡು ಪುಟ್ಟುನಂಚಿನ ಯೋಗ ಭಾಗ್ಯನ ಕೊರನ ದೇವರಿಗೆ ಸುರೂಕಾತ್ರ ನಮಸ್ಕಾರ. ಆಯರೆ ಪಾಪದಪ್ಪೆ ಗಾಣಿಗಿರಿನ ಕುಟುಂಬದ ಪುಟ್ಟಿನಂಚಿನ ಪುಣ್ಯ ಮಗಲ್ಲಿಯಾನು ಜೋಕ್ಲು ಪುಟ್ಟಿ ಬೆಟ್ಟಿಗೆ ಅಪ್ಪೆಮ್ಮೆ ಜೋಕ್ಲಿಗೆ ಪುದರ್ದಿಯರೆ ಮಸ್ತ್ ಆಲೋಚನೆ ಮಲ್ಪೀರಿ ಲೆಪ್ಪುನ ಪುದರಿ ಇಡ್ಡೆ ಪೊರ್ಲ ಗಂಟದ ಅದು ಪೋಡುಂದೈತೆ ಅರ್ಥತ್ ಆ ಪುದರ್ದ ಲೆಕ್ಕ ಜೋಕಲ್ನ ಜೀವನ ಆವಡುದು ಮನ್ಪುನ ಆಶಯ ಸುಶೀಲೇಂದು ಮನ್ಪುನ ಪುದರ್ದಿಯೇರಿ ಶೀಲಾಂದು ಮನ್ಪುನವು ಪುಣ್ಣನ ಜೀವನಡು ಬಿಲಕಟ್ಟೆ ರಾವಂದಿನಂಚಿನ ನಗ ಐನಿ ಒರಿತೊಂದು ಬದುಕಲ ಮಗ ಕೇರಿ ಮುಟ್ಟ ಅಂದೆ ಆಯ್ತು ಅರ್ಥ ಆಂಡ ಐಗುಲ್ಲ ಮಟ್ಟಟ್ಟು ಬೋದು ಮಸ್ತ್ ಕಲ್ತಿನ ಪೊಣ್ಣು ಮಗಲ್ಯಾನತ್ತು ತೆರಿದಿನ ಮಸ್ತ್ ಹಿರಿಯಾಕ್ಲು ಪುಣ್ಯೋನಕ್ಲೆಡ ಅಪ್ಪೇರ್ಲೆಡೆ ನನಗೆ ತೆರಿದಿನ ಕೇಂಡು ತೆರಿದಿನವು ಮಸ್ತಿ ಹೆಚ್ಚಿಗೆ ಪೊಣ್ಣನ ಜೀವನಡು ಪೊಣ್ಣಾಯಿನಾಲ ಪೊಣ್ಣಾದು ಪುಟ್ಟಿನಾಲು ವಾನಮನೆ ಬದುಕಣ್ಣಾಂಡ ಅಲ್ಲ ಜೀವನ ಸಾರ್ಥಕ್ಕೆ ಆಪುಂಡು ಪೆಲವೇರು ಪನ್ಪೇರತ್ತ ಪರಮ ಪತಿವ್ರತೆ ಎಂದು ಪತಿವ್ರತೆ ಪೂರ ಪರಮ ಪತಿವ್ರತೆ ಆತು ಸುಲಭಡು ಸಾಮಾನ್ಯ ಪೊಣ್ಣು ಜೋಕ್ಲು ಆಯ್ರೆ ಸಾಧ್ಯ ಉಂಡ ಅಂಚಂದ ಆಯ್ನಕ್ಲಿ ಇಜ್ಜೇರ ಕರಿಕಾಲಡು ಪೂರ ಎತ್ತೇರಿಗೆ ಅತ್ರಿ ಮಹರ್ಷಿನ ಬಡಿದಿ ಅನಸೂಯಾದೇವಿ ಪರಮ ಪತಿವ್ರತೆ ಮೂಜಿ ಮೂರ್ತಿಲೋ ಅಪ್ಪೇನು ಪರೀಕ್ಷೆ ಮಲ್ಪೇರೆ ಪಾತಿವ್ರತೆಯನ್ನು ಪರೀಕ್ಷೆ ಮಲ್ಪೇರೆ ಆರ್ನ ಕೈತಡೆ ಪೋಯರಿಗೆ ಉರ್ಬಿಲಾದ ಎಂಕ್ಲಿಗೆ ತೆನಸನು ಕೊರಡು ದಾರಡ ಕೇಂಡೊಂಡೇರಿಗೆ ವಾ ಪುಣ್ಣಾಂಡಲ ಈಕ ತಯಾರಾವಲ್ಲ ಅಂಚಾಂದ ಆ ಅಪ್ಪೆ ಆಪುಜಿಂದ ಬಂಡಿಗೇರಿ ಸೀದಾ ಉಲೈ ಪೋಯರಿ ಕಂಡ ನಿನ್ನ ಕಮಂಡಲಡೆತ್ತಿನ ತೀರ್ಥನ ಮಂತಿರ್ತದ ಮೂಜಿ ಮೂರ್ತಿಲೇನ ತರತಮಿತ ತಲ್ತೀರಿ ಮೂಜಿ ಮೂರ್ತಿಲಿ ಎಲ್ಲೆಲ್ಲಿ ಬಾಲೆಲಾದು ಪೋಯರಿ ಎಲ್ಲೇ ಬಾಲೆಲೆಗಿ ಉರ್ಬಿಲಾದ ಇತ್ತಿನದಾನೆ ಅಥವಾ ಕುಂಟು ಮೇಯ್ತ ಮಿತ್ತಿ ಇತ್ತಿನದಾನೆ ಅವು ಎಂಚಿನಂದು ಗೊತ್ತಾಪುಡ ಆ ನಮೂನೆ ಆರು ಮಲ್ತೀರು ಮಾತ್ರ ಅತ್ತಿ ಆ ಮೂಜಿ ಮೂರ್ತಿಲಿ ಕೇಂಡಿರತ್ತ ಅವೇ ನಮ್ಮನೆ ಬೋಡಿತಿನ ತೆನಸನು ಪೂರ ಅಪ್ಪೆ ಕೊರಿಯರಿಗೆ ಕೆಲವು ದಿನ ಅಂಡು ಮೂಜಿ ಮೂರ್ತಿಲನ್ನ ಬೊಡಿದೇರ್ಲೆಗೆ ಮಂಡೆ ವೆಚ್ಚ ಅಂಡು ಮೊಕಲು ಓಡೆ ಬೋತೀರಿ ಮೊಕಲು ತೋಜ್ಜೇರತ್ತ ನಾರದೆರಡ ವರ್ತಮಾನ ತಿಕ್ಕಂಡಿಗೆ ಪರಮ ಪಾತಿವ್ರತೆ ಅಪ್ಪೇನು ಪರೀಕ್ಷೆ ಮಲ್ಪೇರೆ ಬೋಡಾದ ಪೋದು ಅಲ್ಪ ಆರ್ನ ಪಾತಿವ್ರತದ ಉರುಳುಡು ತಿಕ್ಕದು ಬೂರ್ದೇರಿಂದು ನೆಟ ಮೂಜಿ ಮೂರ್ತಿಲನ್ನ ಬೊಡಿದೇರ್ಲು ಬತ್ತದ ಅಪ್ಪೆಡ ಸೆರಂಗ ನೊಡ್ಡುದು ನಟ್ಟೊಂಡೇರಿಗೆ ದುಂಬುದ ಲೆಕ್ಕನೆ ಕಣ್ಣನೇನು ಮಲ್ಪೋಡು ಒಂದು ಬೊಕ್ಕ ದುಂಬುದ ಲೆಕ್ಕನೆ ಮಲ್ತದ ಬುಡಿಯರಿಗೆ 6 ಪರಮ ಪತಿವ್ರತೆ ಯಮಧರ್ಮರಾಯ ತನ್ನ ಕಣ್ಣನೆನ್ನ ಪ್ರಾಣನ ಒಯ್ತೊಂದು ಕೊನಗ ಪಾತಿವ್ರತ್ಯದ ಮೂಲಕ ಕಣ್ಣನನ್ನ ಪ್ರಾಣನ ಪಿರವೈತು ಕಣತಿನಾಲು ಸತ್ಯವಾನನ ಬಡಿದು ಸಾವಿತ್ರಿ ಆಲು ನೀ ಪರಮ ಪತಿವ್ರತೆ ಆವಡು ಅಂಚಿನಕ್ಲ ಕಥೆನ ಕೇಂದ್ರದ ತೆರಿನ ಯಾನು ಎನ್ನ ಬದುಕಿ ಎಲ್ಲೇ ಪೋದು ಮಲ್ಯ ಒಂದು ಬತ್ತೆ ಪ್ರಾಯಗ ಬನ್ನಗನೆ ಮುರಾಣಿ ವಿದ್ಯಾವಂತೆ ಬುದ್ಧಿವಂತೆ ರೂಪವಂತೆ ಗುಣವಂತೆ ಆಯ್ನ ತಾಮಲಿಂದ ಪುರತ ಪೊರ್ಲಗಂಟದ ಜವನನೊಟ್ಟಿಗೆ ಎನ್ನ ಮದುವೆಲ್ಲ ಅಂಡು ಇನ್ನು ಎನ್ನ ಮಾಮಿ ತಮ್ಮಲೆ ಮಸ್ತ್ ಜನ ಪಿನ್ನೆರಿನ ಪೂರ ಲೆತ್ತೊಂದು ಬತ್ತೀರಿ ತಮ್ಮನದ ಒಣಸು ಎಂಕ್ಲ ಇಲ್ಲಲ್ಲಿನಿ ಒಣಸು ಪೂರ ಆಂಡು ಎನಲ್ಲಿ ಲೆತ್ತೊಂದು ಪೋಯರೆ ದಂಡಿಗೆನೆ ಮತ್ತೊಂದು ಬೈದೇರಿ ಪಲ್ಲೆಂಕಿನ ಕಣ ಇದ್ದೇರಿ ಆಂಡ ಎಂಕ್ಲ ಊರ್ದು ಒಂಜಿ ಕಟ್ಟುಂಡು ಮದುವೆ ಆದ ಪೋಪುನಂಚಿನ ಪೊಣ್ಣು ಮಗಲ್ಲಿ ಅರಂತಡೆಗೆ ಪೋದು ಅರಸುಲು ಕುಲ್ಲೊಂದು ಇತ್ತಿನ ಸಿಂಗಲಣ್ಣೆಗ ಪುಡ್ಯಪಾಡ್ದು ಆರ್ನ ಮುತ್ತುದೆಲ್ಲ ಕಂತಿನ ರಡ್ಡ ಆಶೀರ್ವಾದದ ಪಾತೆರನ್ನ ಕೇಂಡಿದು ಪೋಂಡು ಅಂಡ ಅಲ್ಲ ಬದುಕು ಬಂಗಾರ ಪುಣುಂದು ಅಂಡ ದಾದ ಮಲ್ಪನೆ ಆ ಸೌಭಾಗ್ಯರ್ದು ವಂಚಿತೆ ಆಯ್ನಲ್ಲಿ ಯಾನು ದಾಯ್ ಪಂಡ ಎಂಕಲು ಊರ್ದ ಅರಸುಲಿ ವಿಕ್ರಮಾದಿತ್ಯರು ಓಡೆ ಪೋತಿರೋ ದಾದ ಆತಿರೋ ಏರೆಗೆಲ್ಲ ಗೊತ್ತಿಜ್ಜಿ ಆಂಡಲ್ಲ ಕ್ರಮ ಕಟ್ಟಿನ ಬುಡಿಯರ ಬಲ್ಲಿ ಪಂಡದ ಅರಂತಡೆಗೆ ಹೋದು ಏನು ಅಡ್ಡ ಬೂರ್ದು ಪುರ ಇಲ್ಲಡೆ ಬತ್ತೆ ಅಪ್ಪೆಮ್ಮನ ಕಾರಿಗೆ ಅಡ್ಡ ಬೂರಿಯೇ ಅಪ್ಪೆಮ್ಮೆ ಒಂಜಿ ಪಾತೆರ ಪಂಡೀರಿ ನಿಕ್ಕೆ ಜನ್ಮ ಕೊರಿನಂಚಿನ ಅಪ್ಪೆಮ್ಮೆ ಎಂಕ್ಲು ಮಗ ನನ್ನ ವಾ ಇಲ್ಲನಿ ಪೊಗ್ಗೋನ ಆಕ್ಲಿ ನಿನ್ನ ಪಾಲ್ದ ಮಾಮಿ ತಮ್ಮಲ್ಲಿ ಎತ್ತೆ ಆಕ್ಲಿನ ಅಪ್ಪೆಮ್ಮಲಕ ಚಾಕರಿ ಮಲ್ತೊಂದು ಸೇವೆ ಮಲ್ತೊಂದು ಬಲ ಕೈಪತ್ತಿನ ಕಂಡನೇಡ ದೇವೇರನ್ನು ತೂಲ ದೇವೇರನ್ನು ಪಂಡದ ಚಾಕರಿ ಮಲ್ಪುಲ ನಿನ್ನ ಜೀವನ ಎಡ್ಡೆ ಆಪುಣು ಒಂದು ಅಂಚಿನ ಪಿರ ತಿರುಗುದು ತೂನಗ ಸಗ್ಮಾಲ್ ಪೊಂಡು ನಕ್ಲಿ ಕಣ್ಣ ನೀರು ದೆತ್ತೊಂದಿತ್ತೀರಿ ಮುರಣಿ ಬಿಟ್ಟು ಆಕ್ಲಿನ ಒಟ್ಟಿಗೆ ಗೊಬ್ಬೊಂದಿತ್ತಿನಾಲಿ ಯಾನು ಆಕ್ಲಿಗೆ ಸಮಾಧಾನದ ಪಾತೆರ ಪಂಡೆ ಕೆಲವೇ ದಿನ ತೂಲೆ ಯಾನು ಬರ್ಪೆ ನಿಕ್ಲ ಒಟ್ಟಿಗೆ ಗೊಬ್ಬಿರೆ ಬೈ ಕುಡವರ ಬರ್ಪೆ ಎಂದು ದಂಡಿಗೆದ ಮಿತ್ತು ಕುಲೊಂದು ಕಣ್ಣನನ್ನು ಇಲ್ಲದಂಚಿ ಪೋಡು ಪೋಪೆ ದುಃಖ ಕಾಡ ಸಾರಿಯ ತುಂಬ ಬತ್ತಿಲ್ಲ ಕಾಂಡು ಇನ್ನೊಂದು ಬೋರು ಗುಡ್ಡಿದ ಜಾಗೆ ಈ ಜಾಗೆಗೆ ಬನ್ನಗ ದಾದನ ಒಂಜಿ ಶಬ್ದ ಎನ್ನ ಕೆಬಿಕ್ಕೆ ಕೇಳುನುಂಡು ದಾದವು ಪಾಜೆಲಾಪುಂಡು ದೇವರೇ ಏರೋ ಕಷ್ಟುಡಿತ್ತಿನಕ್ಲ ಸ್ವರತೆಲಕ್ಕೆ ಕೇಳುನುಂಡು ತುಂಬ ಬೇರೆ ಮನಸ್ಸು ಬರೊಂದಿಜ್ಜಿ ದಂಡಿಗೆ ತುಂಬಿನಕ್ಲಿನ ಕೈಬಾಸಿಡು ಉಂತೇರ ಪಂಡೆ ದಂಡಿಗೆ ಹಿಡಿದು ತಿರ್ತು ಜತ್ತೆ ಸ್ವರ ಒಂಚಿ ಬರೊಂದುಂಡು ನಾಡೊಂದು ಬತ್ತುಂದಂಡ ಎಂಕ ಏರ್ಲ ನರಮಾನಿ ತೋಜೊಂದಿಜ್ಜಿರಪ್ಪ ಒಂಜಿ ಕೆದು ಅತ್ತು ಕರ್ನೆತ್ತಿರು ದಿಂಜಿಲೆಕ್ಕ ತೋಜೊಂದುಂಡು ಒಂಜಿ ಮರತ ಕುದೆತ್ತಲೆಕ್ಕ ಮುರುಕುದುಂಡು ಅಲ್ಪಡದೆ ಸ್ವರ ಬರೊಂದುಂಡು ನರಮಾನಿಯ ಶಿವನೇ ಅಯ್ಯೋ ದೇವರೇ ದಾದನೆ ಉಪ್ಪಡು ನರಮನೆ ಅದು ಪೋಡು ಎನ್ನ ಈ ಕೈಟೆ ಕಂಕನ ಬೂರ್ನ ನರಮನೆಯನ್ನು ಮರಂಕನ್ ಓ ದೇವರೇ ಬಾಜೆಲಾಪುಡಿಗೆ ಒಂಜಿ ಬೊಟ್ಟು ನೀರಿನ ಬಾಯಿಗೆ ಮೈಪುವೆ ನೇರಿಯ ಗೋಲಿದ ಮರತ ಗೆಲ್ಲಿನ ಮುದೇಲಿಡದೆ ಕಡ್ತಂದಾಂಡ ಎಂಚ ಬೋರು ತೋಜುಂಡ ಅಂಚಿನ ಕೈಕಾರು ರಡ್ಡೆಲ್ಲ ತುಂಡಾಯಿನಂಚಿನ ಒಂಜಿ ಮರತ್ತ ಕುದೆತ್ತಲೆಕ್ಕ ಉಪ್ಪುನ ನರಮಾನಿ ಜೀವಡು ಉಪ್ಪುನ ನರಮಾನಿ ಮೋನೆ ಪೂರ ನೆತ್ತಿರು ಕರ್ನೆತ್ತಿರು ಜಿಂಜಿದನು ಕೆಸರು ಜಿಂಜಿದನು ದೇವರೇ
ಅಂಡ್ಲ ಮೋನಿನ ತೂದಾನಗ ಈ ಮೋನಿನ ಓಲೋ ತೂತೆಂದು ಹಿಂಗೆ ಅವನುಂಡತ್ತ ಓಲ ಅದುಪ್ಪು ಏರಾದುಪ್ಪು ಇಂಕಲ ಊರ್ದ ಅರಸುಲು ವಿಕ್ರಮಾದಿತ್ಯರನ್ನ ಲೆಕ್ಕ ತೋಜುಂಡುಂಡತ್ತ ಛೇ ಎನ್ನ ಮರಳು ಬುದ್ಧಿಗೆ ದಾದಪ ನೋಡು ಎಂಕ್ಲ ಊರ್ದ ಚಕ್ರವರ್ತಿಲು ವಿಕ್ರಮಾದಿತ್ಯರನ ಯೋಗ್ಯತೆ ಹೋಲು ಈ ನರಮನಿನ ಹಣೆ ಬರ ಹೋಲು ಖಂಡಿತವಾರ್ಲ ಅದು ಪೇರು ಸಾಧ್ಯಜ್ಜಿ ಅಂಡ ಪನ್ಪುನಿನ ಯಾನೊಂಜಿ ಪಾತ್ರೆ ಕೇಳಿದೆ ಒಂಜೇ ನಮನೆದ ಒರುತಕಲು ರೂಪದಕಲು ಈ ಭೂಮಿಡಿ 7 ಜನ ಉಪ್ಪೇರಿಗೆ ವಿಕ್ರಮಾದಿತ್ಯರಲ್ಲ ಕಂತಿನವೇ ನರಮಾನಿ ಆ ಸುದ್ರೂಪೈತನ ನರಮನಿ ಈ ನರಮನಿ ಆದುಪ್ಪ ಒಂಜಿ ವೇಳೆ ಅತ್ತಂದೆ ವಿಕ್ರಮಾದಿತ್ಯರೇ ಅಂದಂದಾಂಡ ಯಾನು ತೂದು ಬುಡ್ದು ಪೋಯಿಂದಂಡ ಭಾರೀ ಮಲ್ಲ ದೋಸತ್ತು ಪಾಪತ್ತು ಬರಂದ ಎಂಕ್ ಪಂಡ ವಿಕ್ರಮಾದಿತ್ಯರ ಅಂದ ಅತ್ತಂದೆ ಅಂತ ತೆರಿವಿನ ಎಂಚ ದಾದ ದೇವರೇ ಓ ಸಾದಿಂದೆಕ್ ಓ ಒಂಜಿ ಸಾದಿ ಉಂಡು ಆರ್ನ ಪುದರ್ನ ಪಂಡದಲ್ಲಿ ಎಪ್ಪುಡು ಆರ ಅಂದಂದಾಂಡ ಖಂಡಿತವಾದ್ಲು ಓ ಕೊನ್ವೇರಿ ಐಕು ಬಡದು ದೇವರನ ಮಿತ್ತು ಬಾರಬಾರ್ದು ಗಟ್ಟಿ ಮನಸ್ಸು ಮಲ್ತದು ಅವೇ ಪುದರ್ ದಯಪಂಡ ಆರ್ನ ಪುದರ್ನ ಈ ಪೊಟ್ಟು 4 ಎಂಕ್ಲು ಎತ್ತಿನಕ್ಲು 10 ಎಂಕ್ಲು ಲೆಪ್ಪಂದ ಉಪಾಯ ಇಜ್ಜಿ ಸ್ವಾಮಿ ವಿಕ್ರಮಾದಿತ್ಯರೇ ಓ ಆ ಶಿವ ಶಿವ ಅಯ್ಯೋ ಮನದಲ್ಲಿ ನಾನೊಂದು ಏನು ಆಶ್ಚರ್ಯ ಎಂದು ಹರದರ ನಿಮ್ಮನ್ನು ಈ ಸ್ಥಿತಿಗೆ ತಂದವರು ಯಾರು ಕೈ ಕಾಲುಗಳನ್ನು ಕಡಿದು ಹಾಕಿದವರು ಯಾರು ಕೈ ಕಾಲುಗಳನ್ನು ಕಡಿದು ಹಾಕಿದವರು ಯಾರು ಏರಿ ದೇವರೇ ಎನ್ನುತ್ತ ಸುಶೀಲೆ ಕೇಳಲು ಹರ ಹರ ವಿಧಿಯೇ ಶಿವ ಶಿವ ವಿಕ್ರಮಾದಿತ್ಯರೇ ಇರಿ ಗಟ್ಟಿ ಪನಡ ಬೋವುಲೆಗಕೇನು ಇರಿ ವಿಕ್ರಮಾದಿತ್ಯರೇ ಗುರ್ತಪತ್ಯನ ಗುರ್ತ ತಿಕ್ಕಿಡು ದೇವರೇ ಏರಪ್ಪಾಯಿ ಇನ್ನ ಪುದರೆಂಚ ಉಜ್ಜನಾಪುರತ ವರ್ತಿ ಸಾಮಾನ್ಯ ಪ್ರಜೆ ಪುದರೆ ಸುಶೀಲೆ ನನ್ನ ಪುದರೆ ವಾಯಿಲ್ಲದಾಲೆ ಸಾಮಾನ್ಯ ಗಾಣಿಗೆರ್ನ ಪಡಪತ್ತದ ಗಾಣಿಗೆರ್ನ ಕುಟುಂಬದ ಪುಟ್ಟಿನ ಪೊಣ್ಣು ಮಗಲಿ ಆನೆ ಒಂಚಿ ಪಿದಡಿಯ ಮದಿಮೆ ಆಯ್ನ ಮದಿಮಾಲಿ ಪೊಣ್ಣು ಮಗಲು ಕಣ್ಣನೇ ನಡಪಿದ್ದಾನೆ ದೇವರೇ ತಾಯಿಗೆ ಈ ಸ್ಥಿತಿ ಹೆಂಗೆ ಅಯ್ಯೋ ದೇವರೇ ಯಾರು ಎಚ್ಚರಿಕೆಡಿಲ್ಲ ಯಾನ ಕರೆಂಟ್ ಇಲ್ಲೇನಾ ಯಾರು ತೋಂದಪುರ ಇದು ಸತ್ಯನಾ ಇದು ಸತ್ಯನಾ ಅಯ್ಯೋ ದೇವರೇ ವಾ ಜನ್ಮಡಿ ಯಾನು ತಪ್ಪು ಮಲ್ತಿನಿಗೆ ಇಂಕಿ ಶಿಕ್ಷೆ ಏನು ಈ ಅವಸ್ಥೆಡಿ ಈ ಸ್ಥಿತಿ ಇಟ್ಟು ಯಾನು ತೂಪೆಂದು ಯಾರು ಕನ ಮನಸ್ಸಿಲ್ಲ ಆಲೋಚನೆ ಮಲ್ತಿದ್ದಿ ದೇವರೇ ಯಾನು ಆಲೋಚನೆ ಮಲ್ತಿದ್ದಿ ಈರ್ನ ಕೈಕಾರ ಅಯ್ಯೋ ದೇವರೇ ನೆತ್ತಿರು ಇವು ಒಡ್ಡೊಂದುಂಡು ದೇವರೇ ಮದಿಮಾಲು ಪೊಣ್ಣು ಮಗಲು ಪಟ್ಟೆ ಸೀರೆ ತುತ್ತೊಂದು ಕಣ್ಣನ ಇಲ್ಲಡೆ ಬಿದ್ದಾದ್ನಲ್ಲಿ ಆ ಕರ್ಮಗೆಂಕಿ ಪಟ್ಟೆ ಸೀರೆದ ಕೊಡಿನ ಪರ್ತದೆ ಈರ್ನ ನೆತ್ತಿರ ಒಡ್ಡಿನ ಜಾಗಿಗೆ ಬಿಗಿತದ ಕಟ್ಟಿ ಬಕ್ಕೊಂಜಿ ಕೋಡಿನ ಪರ್ತದೆ ಈರ್ನ ಮೇಯ್ಟ ಆಯ್ನಂಚಿನ ಕೆಸರನ್ನು ಧೂಳನ್ನು ಪೂರ ಒರೆಸದು ದೆತ್ತೆ ದೇವರೇ ಒರೆಸದು ದೆತ್ತೆ ಆಂಡಲ ಎನ್ನ ಕರ್ಲು ಕತ್ತೇರ್ನ ಒಂಜೇ ಸಂಗತಿ ಸಿಂಗದಣತೆ ಮಿತ್ತು ಮುತ್ತು ರತ್ನ ವಜ್ರ ವೈಡೂರ್ಯ ದಿಂದಿನ ಆ ಸಿಂಗದಣತೆ ಮಿತ್ತು ಕುಲ್ಲೊಂದು ಮೆರೆ ಹೊಡಿತಿನ ಈರಿ ದಟ್ಟ ದರಿದ್ರನಿದ ಕಡೆಯಾದ ಬೋರು ಗುಡ್ಡೆಡಿ ಈ ಅವಸ್ಥೆಡಿ ಬೂರ್ದರೆ ಇರಿ ಕೈಕಾರು ರಡ್ಲ ತುಂಡ ತಿನ ಅತ್ತಪ್ಪ ಏರೋ ಪಾಪಿಲಿರ ಕೈಕಾರನ ತುಂಡು ಮಲ್ತಿದ್ದೀನಿ ಏರಿಗೂ ಆ ತಪ್ಪು ಮಲ್ತಿನಾರು ದೇವೇರೇ ಇರಿ ಯಾರು ತೀರಿಲೆಕ್ಕ ಏರೆಗಲಾ ತೀರಿದ ಅನ್ಯಾಯ ಮಲ್ತಿನಾರು ಈ ರತ್ತಿ ಈರಿನ ಯೋಗ್ಯತೆ ಮಲ್ಲೆ ಮಿತ್ತ ಮೀರಿ ಲೋಕದ ದೆಯ್ಯೇಂದ್ರನ ಯೋಗ್ಯತೆಯನ್ನು ಹೊಂದಿನಾರೀರ ದೇವರೇ ಏರಾಂಡಲ ಪಾಪದಕ್ಲಿ ಬತ್ತಿರ್ನಾಂಡ ತರೆತು ಈ ನಾಯಗಿ ಅಯ್ಯೋ ದೇವರೇ ಎಣ್ಣೆ ದಾನ ಪಂಜಿತು ಈ ನಾಯಗಿ ನುಪ್ಪು ದಾನ ವಿದ್ಯಾದಾನ ಭೂದಾನ ಗೋದಾನ ನಾನಾ ನಮನೆದ ದಾನ ಧರ್ಮ ಮಲ್ತಿನಂಚಿನ ಪುಣ್ಯಾತ್ಮೆ ಬಲತ ಕೈಟು ಕೊರ್ನ ಆ ದಾನ ದತ್ತ ಕೈಗೆ ತೆರಿಯರ ಬಲ್ಲಿ ಬಂಡದು ಆರಮನ ದಾನಮ ಧರ್ಮ ಮಲ್ತಿನ ಈರ್ನ ಕೈ ಕಾರ ನೀರು ಕಳೆ ಹೊಂಡರ ದೇವರೇ ಕೈ ಕಾರಣ ಕಳೆ ಹೊಂಡರೆ ಏರಿ ನಿಡಿಗಿಲೆ ತುಂದು ಬತ್ತಿನಕ್ಲಿ
ಏರಿ ಇರಗಿ ಅವಸ್ಥೆನ ಕಡುತ್ತಿನಕ್ಲಿ ದಾಯಗ ಮಾಡದ ಈ ಶಿಕ್ಷೆ ಇರಗಿ ಪಣಯರೆ ದೇವರೇ ಪಣಯರೆ ಕಣನೀರು ಅರಿಪ ಒಂದು ಬೊಕದಾದ ಮಲ್ಪುಡಿಯಾನೆ ಪೊಣ್ಣನ ಕಣನೀರು ಭೂಮಿಗೆ ಬೂರಿಯರೆ ಬಲ್ಲಿ ಅಯ್ಯೋ ತಡೆ ಪೂಜತ್ತ ದೇವರೇ ನಿನ್ನ ಕಣನೀರು ಒಚ್ಚರೆ ಎಂಕ ಕೈ ಜಪ್ಪೆ ಎನ್ನ ಆಶೀರ್ವಾದ ನಟ್ಟೊಡು ಪಂಪಿನ ಅಂಗಲಾಪು ನಿಕ್ಕಿತ್ತನಲ ಎಂಕ ಕಾರಿಜ್ಜಪ್ಪೆ ನಾಲೈ ಮಾತ್ರ ಒರಿದಿಂಡೆ ಎಡ್ಡೆಪ್ಪುದ ಪಾತೆರ ಪನ್ಪೆ ಪಲ್ಲೆ ದೇವರೇ ಪಲ್ಲೆ ಮದಿಮೆ ಆಯಿನ ಪುಣ್ಣು ಆಲು ಮುತ್ತೈಸಿ ಮುತ್ತೈದೆತನ ನಿನಗೆ ಶಾಶ್ವತವಾಗಲಮ್ಮ ಮುತ್ತೈದೆತನ ನಿನಗೆ ಶಾಶ್ವತವಾಗಲಮ್ಮ ಮತ್ತೆ ನಮ್ಮಯ ಪುರದ ವೃತ್ತಾಂತ ಪೇಳಮ್ಮ ಮುತ್ತೈದೆತನ ನಿನಗೆ ಶಾಶ್ವತವಾಗಲಮ್ಮ ಮುಂಡದ ಕುಂಕುಮ ಮುಂಕುದ ಬೊಟ್ಟು ಕೆಕ್ಕಿಲದ ಕರಿಯಣಿ ಕೈತ್ತ ಕಾಜಿ ಕಾರ್ದ ಉಂಗಿಲ ಈ ಐನ ಮುತ್ತುಲು ಇತ್ತಿನಾಲು ಮುತ್ತೈದೆ ನಿನ್ನ ಮುತ್ತೈಸನ ಶಾಶ್ವತವಾದು ಪಡಪ್ಪೆ ಶಾಶ್ವತವಾದು ಪಡೆ ಈನ ಆಶೀರ್ವಾದ ದೇವರೇ ಎನ್ನ ಉಜ್ಜಯಿನಿ ಹಿಡಿದು ಬತ್ತನ ಮಗ ಅಂದು ಅಂದು ಎಂಚ ಉಂಡು ಎನ್ನ ಉಜ್ಜಯಿನಿ ಎನ್ನ ಸಿರಿಬೂಡು ಉಜ್ಜಯಿನಿ ಎಂಚ ಉಂಡು ಒಂದು ಪನ್ವನ ಮಗ ದೇವರೇ ಕಾಲ ಕಾಲಕ್ಕೆ ಬರ್ಸ ಬರುಂದುಂಡ ದಾನ ಧರ್ಮಾದಿ ಸತ್ಕರ್ಮಲು ಎನ್ನ ಬೂಡು ನಡತೊಂದುಂಡ ಎನ್ನ ಪ್ರಜಾವರ್ಗದಕ್ಕಲು ಕ್ಷೇಮವಾದುಲ್ಲೆರ ಎನ್ನ ಊರ್ದ ಸ್ಥಿತಿಗತಿನ ಪನ್ವನ ಯಾನಿಜ್ಜಾಂದಿನ ಪುರ್ತುಡು ಎನ್ನ ಮೆಗ್ಗೆ ಭಟ್ಟಿ ಪ್ರಜಾರಂಜಕೆಯಾದ ಪ್ರಜೆಕ್ಲಿನ ತೂವೊಂದುಲ್ಲೆತ್ತ ಎನ್ನ ಬುಡದಿ ಪ್ರಭಾವತಿ ಅಪ್ಪೆಯಾದ ಎನ್ನ ಪ್ರಜಾವರ್ಗನ ಮಾನ್ಯೊಂದುಲ್ಲತ್ತ ಎನ್ನ ಮಗೆ ಕಂಠೀರವೇ ಚಾರಿತ್ರ್ಯವಂತೆ ಆದ ಎಡ್ಡೆ ಬದುಕನ ನಡಪಾವೊಂದುಲ್ಲೆತ್ತ ಪನುವನಪ್ಪೆ ಈ ಅವಸ್ಥೆಡ್ಲ ಊರ್ದ ಜನಕ್ಕಲ್ಲ ಕಷ್ಟ ಸುಖನ ತೆರೆಯರಡು ಅನ್ಪನ ಆಸೆನೆ ದೇವರೇ ಇರಗಿ ಅಂದಪ್ಪ. ಕೇಳುವರ ಇರಗಿ ಸರ್ವ ಜನರು ಕ್ಷೇಮಿಗಳು ಸರ್ವ ಜನರು ಕ್ಷೇಮವಾಗಿರುವರು ರಾಯಕ್ಕೆ ನಿಮ್ಮ ದೇಹಕ್ಕೆ ಬಾಧೆ ಬಂದಿರುವುದು ಯಾಕೆ ನಿಮ್ಮ ದೇಹಕ್ಕೆ ಬಾಧೆ ಬಂದಿರುವುದು ಯಾಕೆ ರಾಯಕ್ಕೆ ಕೈಕಾಲುಗಳನ್ನು ಕಡಿದು ಹಾಕಿದವರು ಯಾರು ರಾಯಬೇಡು ಸರ್ವ ಜನರು ಕ್ಷೇಮಿಗಳು ರಾಯಬೇಡು ಬರೀ ಸಾಮಾನ್ಯ ನರಮನಿಂದಾಂಡ ಕೈಕಾರು ತುಂಡಾದ ಈ ನಮನೆ ಬೊಲ್ಲದ ಲೆಕ್ಕ ನೆತ್ತಿ ರೊಟ್ಟಿನ ಬದುಕಿರೆ ಸಾಧ್ಯ ಉಂಡ ಆಂಡ ಈ ಬದುಕದವ್ರು ಇದಿಲ್ಲರದಾಯಿ ಬರೀ ಚಕ್ರವರ್ತಿ ಆವಡ್ನಾಂಡ ಸಾಮಾನ್ಯದಾಯಿಗ ಆಯರ ಸಾಧ್ಯ ಇಜ್ಜಿ ದೇವಾದಿ ದೇವತೆಲ್ನ ಪ್ರತಿವರ್ಯನವನೊಂಜಿ ಅಂಶಲೂ ಚಕ್ರವರ್ತಿಡ ನಿಕ್ಷೇಪವು ಆದು ಪುಂಡಿಗೆ ಆಯ ಮಾತ್ರ ಚಕ್ರವರ್ತಿ ಕೈಕಾರು ತುಂಡಾಂಡಲ ಇರ್ನ ತಂತು ಒರಿದಿಂಡು ದೇವರೇ ನೆತ್ತಿರು ಬೊಲ್ಲದ ಲೆಕ್ಕ ಒಡ್ಡೊಂದಿತ್ತಿನಲ್ಲ ಎನ್ನ ಊರ್ದ ಜನಕಲ್ನ ಕಷ್ಟ ಸುಖ ತೀರಿ ನೋಡೋಣ ಆಸೆ ಅಡ್ಡ ತೀರಿಗೆ ಒಂಜೇ ಒಂಜಿ ವಾಕ್ಯಡು ಪನ್ಪುಣದಾಂಡ ಈರ್ನ ಊರ್ದ ಜನಕ್ಲು ಕ್ಷೇಮಡುಲ್ಲಿರಿ ದೇವರೇ ಕ್ಷೇಮಡುಲ್ಲಿರಿ ಪೇರು ಪರ್ಲೆ ಕಾಂಡಪ್ಪೆ ಐಕ ಕಾರಣ ಉಂಡು ದೇವರೇ ಕರಿಕಾಲಡು ರಾಮದೇವರಿತ್ತೀರಿಗೆ ರಾಮದೇವರನ ಮೆಗ್ಗೆ ಭರತೆ ರಾಮದೇವರಿಗೆ ತಿಕ್ಕೊಡಿತ್ತಿನ ಅಧಿಕಾರ ತಿಕ್ಕಂದೆ ಪುನಗ ಭರತಗ ಅಧಿಕಾರ ಅಂಡಿ ಆಂಡ ಭರತನ ಆಳ್ವಿಕೆಡ್ಲ ಸುಕ್ಷೇಮಡು ಆ ಅಯೋಧ್ಯದ ಜನಕಲಿತ್ತೀರಿಗೆ ಅವೇ ನಮ್ಮನೆ ಈ ರಿಜ್ಜಂದಿನಂಚಿನ ಆ ಪೊರ್ತುಡು ಈರ್ನ ಮೆಗ್ಗಿ ಬಟ್ಟಿ ಈರುವ ನಮ್ಮನೆ ಪ್ರಜೆಕಲ್ನ ಕಷ್ಟ ಸುಖನ ತೆರಿದು ಪ್ರಜೆಕಲ್ನ ಕಷ್ಟ ಸುಖಕ್ಕೆ ಸ್ಪಂದಿಸಾದ ಆಕ್ಲಿನ ಪುರ್ಲೂಡೆ ತನ್ನ ಜೋಕ್ಲಿ ಲೆಕ್ಕ ತೂಂದಿತ್ತಾರ ಅವೇ ನಮ್ಮನೆ ಈರ್ನ ಮೆಗ್ಗಿ ಬಟ್ಟಿಲ ಪ್ರಜೆಕಲಿನ ಪುರ್ಲೂಡೆ ತೂಂದಿತ್ತಿನ ಕಾರಣ ಮಾತಿರ್ಲ ಸುಖ ಸಂತೇಸಡು ಉಲ್ಲೇರು ದೇವೇರೆ ಸಂತೋಷ ಪೊರ್ತುಗೆ ಸರಿಯಾದ ಬರ್ಸ ಬರೊಂದುಂಡು ಬುಲಸಲೆ ಪೂರ ಪೊರ್ತುಗೆ ಸರಿಯಾದ ಆ ಒಂದುಂಡು ದೇವೇರೆ ಆಂಡಲ ಮಾತೆರ್ನ ಉಡಲಿಡ್ಲ ಒಂಜಿ ಬೇನೆ ದೆಂಗಿದುಂಡು ಎಂಕಲ ಊರ್ದ ಅರಸುಲು ಚಕ್ರವರ್ತಿಲು ಓಡಿಪೋಯೇರಿ
ಆರು ದಾದಾತೀರು ದೇವರೇ ಆರು ಪೊರ್ಲುಡೆ ಪಿರ ತಿರುಗಿದ್ದು ಬರಡನ್ನು ಮಾತೆಲ್ಲ ಕೈ ಮುಗ್ಗೆಂದುಲ್ಲೇರು ನಟ್ಟೊಂದುಲ್ಲೇರು ಅಣ್ಣ ನನ್ನ ಒಂಜಿ ಪ್ರಶ್ನೆ ಕೇಂಡರೆ ತೀರಿ ಐಕು ಉತ್ತರ ಕೊರಿಯರೆ ಎನ್ನ ನಾಲೈಡು ಬಲ ಇಜ್ಜಿ ದೇವರೇ ಎನ್ನ ನಾಲೈಡು ಬಲ ಇಜ್ಜಿ ಅರಸು ಅಬ್ಬೆ ಮಹಾರಾಣಿ ಆರು ಎಂಚ ಉಲ್ಲೇರ್ದು ಕೇಂಡರತ್ತ ಎಂಚ ಪನಡಿ ನಾಲೈಡಿ ಅನು ಈ ರಿಜ್ಜಂದಿನ ಆ ಗಳಿಗೆರ್ದು ಬಕ್ಕ ಆ ಅಪ್ಪೆನ ಅವಸ್ಥೆ ಪಂಡದು ಸಾಧ್ಯ ಪನೀರ ಸಾಧ್ಯ ಇಜ್ಜಿದೆ ಬೇರೆ ಬಂಜಿದ ಬಡವಗೂ ಒಣಸು ಮಲ್ತೊಂದಿದ್ದೀರಿ ಕಣ್ಣ ಬಚ್ಚಲಿಗೆ ನಿದ್ರೆ ಮಲ್ತೊಂದಿದ್ದೀರಿ ಆ ನೀರು ಇನಿ ಮುಟ್ಟೆಲ್ಲ ಕಣ ನೀರು ದೆತ್ತೊಂದು ತಿಕ್ಕಿನ ದೇವರಿಗೆ ಇತ್ತಿನ ದೇವರಿಗೆ ಪೂರ ಪರಕೇನೋ ಸೇವೆನೋ ಪಣ್ಣೊಂದು ದೇವರೇ ಎನ್ನ ಕಂಡನಿ ಪಿರ ತಿರುಗಿದ್ದು ಬತ್ತಿರ್ನಂಡ ಈರೆಗೆ ಆ ಸೇವೆನು ಕೊರ್ಪೆ ಈ ಪರಕೇನು ಒಪ್ಪಿಸಾವೆ ಈರೆಗೆ ಐನು ಮಲ್ಪವೇ ದೇವರೇ ಇದನ್ನು ಆ ಅಪ್ಪನ ಸ್ಥಿತಿ ಅಂಚ ಎಡ್ಮೆದ ಒಟ್ಟಿಗೆ ಕಡ್ಲೆಲ ಕರಂಚುಂಡು ಪನ್ಪಿನ ಸತ್ಯತ್ತ ಮಗ ಅಂದು ದೇವರೇ ಕಂಡನಿ ಬೊಡೆದಿಯಿಂದ ಪಂಡ ಪೇರ ನೀರ್ದ ಸಂಸಾರ ಆ ಪೇರಿನ್ಲ ನೀರಿನ್ಲ ಒಟ್ಟಿಗೆ ಕುದುಪೇಡದೀದು ಕೊದ್ಯಾನಗ ಹಾ ಅವು ಉರ್ಕರ್ನಗ ಬಜಿ ಪೇರು ಮಾತ್ರ ತೂಕು ಬೂರ್ನತ್ತು ಆಹಾ ಪೇರದ ಒಟ್ಟಿಗೆ ಎತ್ತಿನ ನೀರ್ಲಾ ತೂಕು ಬೂರುಂಡು ಅಂದೆ ಕಂಡನಿ ಬೊಡೆದಿ ಪಂಡ ಅಂಚ ಎಂಕೆಲ್ನ ಪೇರ ನೀರ್ದ ಸಂಸಾರ ಪೇಸ್ ಅಂಚ ಅದೇ ಆ ಸ್ಥಿತಿ ಆರೆಗೆಲ್ಲ ಬೈದಂಡು ದೇವರೇ ಆ ಈರೆಡ್ದ ಬಕ್ಕ ಉಜ್ಜನಾಪುರತ ಪಟ್ಟದ ಮಣೆತ ಮಿತ್ತು ಕುಲ್ಲುದು ಪ್ರಜೆಕ್ಲೇನು ಪೂರ ತನ್ನ ಜೋಕ್ಲೆಗ ತೂಡಿತ್ತಿನ ಈರ್ನ ಮಗೆ ಕಂಠಿರವೇ ಆ ಬಾಲೆ ಆ ಈರಿದ್ದಂಚಿನ ಬೇನೆನು ನನವರಿಯಡ ಪಂಡೊನೆರ ಸಾಧ್ಯ ಇಜ್ಜಂದೆ ಕಣನೀರಿದೆತ್ತೊಂದುಂಡು ಆ ಬಾಲೆಲ್ಲ ಹಾ ಇಂದು ಉಜ್ಜನಾಪುರತ ಸ್ಥಿತಿಗತಿ ಹ್ಮ್ ಐನತ್ತು ದೇವರೇ ನಾನು ಆಲೋಚನೆ ಮಲ್ಪುನೆ ಎಕಡ್ದು ಬಕ್ಕ ಈರ್ನ ಮೋನಿನ ತೂವೊಂದುಲ್ಲೆ ಎಕಡ್ದು ಬಕ್ಕ ಈರ್ನ ಸ್ಥಿತಿನಿ ಆನು ತೂವೊಂದುಲ್ಲೆ ಹಾ ಎನ್ನ ಉಡಲುಡು ಕೊರೆ ಒಂದು ಪುರ ಪ್ರಶ್ನೆ ಒಂಜೆ ಅಲ್ಪ ಇತ್ತಿನಾರಿ ಇಡಗೆಂಚಿ ಬತ್ತರಿ ಬರೀರ ಕಾರಣದಾನೆ ಈರ್ನ ಕೈಕಾರು ಈ ನಮ್ಮನೆ ಆಯ್ರೆ ಅಥವಾ ಈ ಸ್ಥಿತಿನ ಕೊನೆಯರೆ ಏರೆ ಕಾರಣ ದಾಯಕ ಬಡದೀರಿ ಈ ಅವಸ್ಥೆ ಬರ್ತದೆ ಪಣಯರ ದೇವರೇ ಪಣಯರಿ ಈ ಸಾದಿಡು ಸಾರ ಜನ ಬೈದೇರು ಪೋತೇರು ಒರಿಯಗ್ಲ ಎನ್ನ ಗುರ್ತಪತ್ತರೆ ಆಯಿಚಿ ಈ ಗುರ್ತಪತ್ತಿಯತ್ತ ದೇವರ ದೇ ಆಹಾ ಅದಕ್ಕೆ ಕಾರಣದಾದ ಗೊತ್ತುಂಟು ದಾದೆ ಈ ಬಜಿ ಪೊಣ್ಣತ್ತೆ ಬೊಕ್ಕ ಈ ಪತಿವ್ರತೆ ಕೇಳು ಪತಿವ್ರತೆಯನಗೆ ಬಂದುದು ಕಾಶಿ ಬೇಡುವೆ ಕೇಳು ಎಂದನು ಬಾಳುಗೆಡಿದಿದು ಕರ್ಮ ಭೋಗ ಬಾಲೆ ಕೀಳು ನನಗೆ ಗ್ರಹಗತಿ ಅನುಕೂಲವಿಲ್ಲದಿರೆ ಈ ತರದ ಕಷ್ಟ ಬಂತು ಇನ್ನು ಬೇಡುವುದೇನೋ ಕೇಳು ಪತಿವ್ರತೆ ಅರುಂಧತ್ತನಸೂಯಾಚ ಸಾವಿತ್ರಿ ಜಾನಕಿ ಸತಿ ತೇಜಸ್ವಿನಿ ಚ ಪಾಂಚಾಲೆ ವಂದನೀಯ ನಿರಂತರಂ ಕಲ್ಜಿಗದ ಸಾವಿತ್ರಿ ಮಗಾಯಿ ಓ ಮಲ್ಲಪಾತಿರ ದೇವರೇ ಎಂಕ್ ದಾಯ ಈ ಸ್ಥಿತಿಯಿಂದ ಕೇನೊಂದುಲ್ಲ ಅಂದಿ ಮೂಲೆಡಿತ್ತಿನ ಮಡುನು ಒಯ್ತದ ಕಾರಿಗೆ ಪಾಡೊಂದಿನ ಪೊಟ್ಟು ಪೊಡುಂಬೆ ಯಾನ ಮಗ ಬೀದಿಲ್ ಪೋವಂದಿತ್ತಿನ ಮಾರಿನ ಸೆರಂಗಿಗೆ ಕೈಪತ್ತದು ಒಯ್ತೊಂದು ಬತ್ತದು ಅದೆಟ್ಟು ಕುಲ್ಲಾಯಿನ ಕಡುಮೂರ್ಕೆ ಯಾನ ಮಗ ಓ ಶನಿನಿಂದೆ ಮಲ್ತೆ ಶನಿನಿಂದ ದೋಷ ಏನನ್ನು ಪೊದ್ಯೊಂದುಂಡು ಶನಿನ ನೆರಿಯೇ ಓ ಐತ ಫಲಪಕ್ಕಾರ ಎಂಕ್ ತಿಕ್ಕಂಡೆ ಪಂಡ ಈ ಊರುದ ಅರಸು ಚಂದ್ರಶಯನೇ ಹಾ ನಂದಿಶ್ರೇಷ್ಠಿನ ಮಗಲ ಆಲೋಲಿಕೆನ ಮುತ್ತುದ ಕಂಟಿನ ಕಂಡಿನ ಕಲ್ವೇ ಪಂಪಿನ ಆ ಕಾರಣನು ದುಂಬುದೀದು ಎನ್ನ ರಡ್ಡು ಕೈ ಎನ್ನ ರಡ್ಡು ಕಾರನ ಕಡ್ಪಾದ ಗುಡಿಯೇ ಅಮ್ಮ ದೇವರನೇ ಒಂಜಿ ತಿಂಗಳು ನುಪ್ಪು ನೀರು ಅಂತೆ ಇತ್ತೆ ಶನಿದೇವರ ಅನುಗ್ರಹ ಮಲ್ತೀರಿ ಓ ಊರ್ದಕಲು ನುಪ್ಪು ನೀರು ಕೊರೊಂದುಲ್ಲೇರಿ ಹಾ ರಡ್ಡು ತಿಂಗೊಲಾಂಡ ಮಗ ನುಪ್ಪು ನೀರು ತಿಕ್ಕದು ದೇವರೇ ಕೈಕಾರು ಕಡಿದು ಬೂರ್ದು ಅಮ್ಮ ಮೂಜಿ ತಿಂಗೊಳೊಡ್ದಿಂಚಿ ಮೂಲೇ ಉಲ್ಲೆ ಮಗ ಮೂಲೇ ಉಲ್ಲೆ ಅಯ್ಯೋ ಅಪ್ಪೆ ಓ ಓ ಅಲ್ಲ ಉದಿತ್ತಿನ ಸೂರ್ಯ ಕಂತುನ ಪೊರ್ತಾಂಡೆ ಅಂದಿ ಪೆತ್ತ ಕೈಕಂಜಿಲು ಕಿದೆ ಸೇರ್ನ ಪೊರ್ತಾಂಡೆ ಕಂಡನಿಲ್ಲಡಿಪಿ ದಡ್ದಿನಾಲ ಅಂದಿ ದೇವರೇ ಪೊರ್ತು ಕಡೆ ಸಾವಡ ಹಾ ದುಂಪು ಹಾ ಎನ್ಮ ಜೋಕುಲೆಗೆ ಅಪ್ಪೆ ಆದ ಸುಖತ್ತ ಸಂಸಾರನ ಕರಿಪುಲ ದೇವರೆಡ್ಡೆ ಮಲ್ಪಡೆ ಪೋಲ ಪೋಲ ಯಾನ್ ಪೋಡೆ ನಿನ್ನ ಕಂಡನಿಲ್ಲಡೆ ಪೋ ಮಗ
ಈರು ಮಲ್ತಿ ಕರ್ಮನ ಅರ್ದುವೆ ಉಪ್ಪು ತಿಂದಿನಾಯ ನೀರು ಪರೋಡು ಮಗ ತರಕ್ಕೆ ಮೈತಿನ ಎಣ್ಣೆ ನೀರು ಕಾರುಗರಿಯಂದೆ ಕುಲ್ಲಂದು ಕೈತ್ತ ಎಣ್ಣೆ ಕಣ್ಣಿಗೆ ಕೊಲ್ಪಂದೆ ಉಪ್ಪಂದು ಶನಿನಿಂದೆ ಮಲ್ತೆ ಐತ ದೋಷನ್ ಫಲನ್ ಯಾನ ತಿನ್ನೊಂದುಪ್ಪುವೆ ಮಗ ಯಾನ ತಿನ್ನೊಂದುಪ್ಪುವೆ ಈರನ್ ಈ ಅವಸ್ಥೆ ಈ ಸ್ಥಿತಿ ಯಾನು ತೂದು ಬುಡ್ದು ಪೋಯಂದಾಂಡ ದೇವರ ಮೆಚ್ಚುವೆರೆ ದೇವರೇ ಐಕೆ ಎನ್ನ ಒಂಜಿ ಪಾತೆರ ನಡಪಾದು ಕೊರ್ಪರೆ ಈರು ದಾದ ಮಗ ಎನ್ನ ಒಟ್ಟಿಗೆ ಎನ್ನ ಕಣ್ಣನ್ನು ಇಲ್ಲಡೆ ಈರ್ಲ ಬರುಡು ಈರನ್ಲೆ ತುಂದು ಪೋಪೆ ಅಲ್ಪ ಒಂಜಿ ಪುಂಡಿ ನುಪ್ಪು ಕೊರಿ ನನ್ನ ಈರೇ ಕೊರ್ದು ತೆಲಿನಿ ಆನು ಪರ್ದಿ ಆನ ಜೀವನ ಮಲ್ಪುವೆ ಈರ್ನ ಗಡಿಗಾಯಗ ಆಯ್ನಂಚಿನ ಆ ಗಡಿಗಾಯಗ ಮರ್ದಿನ ಮಲ್ತದೆ ಎನ್ನ ಜೀವನ ಸಾರ್ಥಕ್ಯ ಮಲ್ತಾನೆ ಎನ್ನ ಒಟ್ಟಿಗೆ ಇರ್ ಬರುಡು ದೇವರೇ ಎನ್ನ ಒಟ್ಟಿಗೆ ಇರ್ ಬರುಡು ಸುಶೀಲ ತೆಲ್ಪಂದೆ ಮೂಜಿ ತಿಂಗೊಲಾಂಡ್ ಮಗ ನಿನ್ನ ಪಾತೆರಕ್ಕೆ ಎನ್ನಗೆ ಹೆಂಗೆ ತಿಳಿಪೊಡ ಬುಲಿಪೊಡ ಅಂದು ಗೊತ್ತಾ ಪೂಜಿ ದಾಯಿ ಅಂಚಿನ ಹೊಸ ಮದಿಮಾಲಿ ಅಂದೆ ನಿನ್ನ ಕಂಡನಿ ಎಂಚ ನಿನ್ನ ಮಾಮಿ ತಮ್ಮಲೆ ಎಂಚ ಆಕೆಲ್ನ ಗುಣದೋಷಲು ನಿಕ್ಕೆ ತೆರಿಯಂದು ಮಗ ಪುಣ್ಣ ಜೀವನ ಅಂದು ಪಂಡ ಮಣ್ಣ ಭಾಜನ ಇತ್ತಿ ಲೆಕ್ಕ ಮುಳ್ಳುದ ಮಿತ್ತಿ ಕುಂಟು ಬೂರುಂಡಲ ಕುಂಟುದ ಮಿತ್ತಿ ಮುಳ್ಳು ಬೂರುಂಡಲ ಪರಿಯುನು ಕುಂಟೇ ಮಗ ಸರಿ ಜಾಗೃತೆಡು ಉಪ್ಪುಡು ಹೊಸ ಮದಿಮಾಲಿ ಸಂತೋಷಡು ನಂಚಿನ ಪುರ್ತುಡು ಕಲ್ವೆ ವಿಭಾಕರನ ಇಲ್ಲಿಗಿಲ್ಲೆ ತೊಂದು ಪೋದು ನಿನ್ನ ಸಂತೋಷಗೆ ಏ ದಾಯೆ ಕುದಂಟಿದ ಪೆಟ್ಟು ಪಾಡುವ ಬುರ್ಚಪ್ಪೆ ಚದಿಮಲ್ಪಡ ಪೋಲ ಬರೇರಿ ಯಾನ ಬರ್ಪುಜಿ ಮಗ ಬರೇರಿ ಸಂಸಾರ ಪಂಪಿನ ಕಡಲನ್ನು ನೀಂದು ನಂಚಿನ ಪೊರ್ತುಡು ಏರ್ಲ ಕಡೆಪಿ ಕಲ್ಲದ ಕಂಜಿನಿ ಕೆಕ್ಕಿಲಿಡು ಕಟ್ಟೊನ್ನ ಪ್ರಯತ್ನ ಬರ್ಪುಜೇರು ಮಗ ಗೊತ್ತು ಏನನ ದಾಯಪ್ಪೆಲೆಪ್ಪುವೆ ಪೋಲ ಮಗ ಹೆಜ್ಜಿ ಈರು ಬರ್ಪುಜಾರಂದಾಂಡ ಯಾನಲ್ಲ ಪೋಪುಜಿ ಪಂಡ ಇಂಕುಪ್ಪುನ ಸಾದಿ ಒಂಜಿ ಈರು ಯಾನ ಪಂಡೆಲಕ್ಕ ಬರ್ಪುಜಾರಂದಾಂಡ ಸೀರೆದ ತುಂಡು ರಡ್ಡು ಮಲ್ತದೆ ಉದೋದ ಒಂಜಿ ತುಂಡುಂಡು ಬರ್ಪುಜಿಯಿಂದ ಈರು ಪಂಡರಂದಾಂಡ ಐನೇ ಕೆಕ್ಕಿಲೆ ಬಿಗಿತ್ತದೆ ಈರ ಕಾರ ಪ್ರಾಣವೇ ಪಾತೆರದ ಬಲ್ಲಡೆ ಕಟ್ಟದ ಪಾಡಿಯ ಮಗ ಸರಿ ಏನನ್ಲೆ ತೊಂದು ಪೋಪೆ ಅಂದು ಪಂಡತ್ತ ಮಗ ಅಂದ್ರಿ ಶಾನೆ ಎಂಚ ಬರಡು ಮಗ ಎಂಕ ನಡಪರ ಕಾರೆಂಜಿ ಮಗ ಎಂಕ ಕಣ್ಣುಂಡತ್ತಿ ಪಂಡ ಈರ್ನ ಅವಸ್ಥೆ ಎಂಕ ತೋಜೊಂದುಂಡು ಒಂದು ಶಾನೆ ಎಂಚ ಬರಡು ಏನನ್ನು ತುಂಬಂದು ಬತ್ತಿನ ದಂಡಿಗೆ ತುಂಬಂದು ಬತ್ತಿನ ಜಮನೇರಿ 4 ಜನ ಬೋವಿನ ಕ್ಲಿಲ್ಲೇರಿ ಕೈ ಬಾಸಿಡಲೆತ್ತೆ ಕೈ ತಡ ಬತ್ತು ಉಂಚುದೀರಿ ಅವು ನಿಕ್ಕ ಮಗ ಹೊಸ ಮದ್ಮಲೆಗೆ ಪೋಯರೆ ದೇವರ ಕಣ್ಣೆ ತಿರುಡುಪನಗ ದೇವರಿಗೆ ಅತ್ತಂದು ಈ ಎಂಕತ್ತು ದೇವರೆ ಈರುಕುಲ್ಲುಡಾಯನ ಜಾಗೆ ಅಕ್ಲನ ಸಾಯೋಡು ಈರಿನ ದೆರ್ತಿದ್ದು ದಂಡಿಗೆ ಮೆತ್ತು ಕುಲ್ಲಾವೆ ಈರ ಅಂಚಿಂಚಿ ಪನ್ನೊಂದು ಲೆಕ್ಕ ಆದೆರ್ತಿದ್ದು ಈರಿಗೆ ಯಾನು ಕೈ ಕೊಡ್ದು ಈರನ್ನು ದೇವರ ಲೆಕ್ಕ ಲೆತ್ತೊಂದು ಯಾನು ಪೋಪೆ ಎಂಚ ದೇವರ ಲೆಕ್ಕ ಈರನ್ನು ಲೆತ್ತೊಂದು ಯಾನು ಪೋಪೆ ಈಲೆ ತೊಂದು ಪೋಪಿನ ಅತ್ತು ಮಗ ಬೊಕ್ಕ ಶನಿದೇವೆರಿಯನನ್ನು ಒಯ್ತೊಂದು ಕೊನ ಒಂದುಲ್ಲೇದು ಪೊಯ್ ಪೊಯ್. ಪೊಯ್ ಪೊಯ್ ಆಗ ಬಗೆಯ ಮಾವ ಕಾಣುತ್ತದೆ ದರಿದ ಈಗ್ರವ ಮನೆಗೆ ನೀಯಾಗಿ ತಂದೆ ಎಂದು ಆಗ ಬಗೆಯ ಮಾವ ಕಾಣುತ್ತದೆ ದರಿದ ಈಗ್ರವ ಮನೆಗೆ ನೀಯಾಗಿ ತಂದೆ ಎಂದು ಗಡ್ಡ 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 ನಡುಗಿದ ಕಾಣಿಗಾಗಿ ಇನ್ನು ಕೊಡವಿ ಬದಿಯು ನೋಡೆಗಾಗಿ ಕೊಡೋನು ಸ್ವಾಮಿ ಶನಿದೇವರ ರಾಮಣ್ಣ ಗಾಣಿಗೆ ಎಂದು ಬಂಡ ಕೊಪ್ಪರದ ಎಣ್ಣೆದೆತ್ತದು ಭಾರೀ ಬಂಗೋಡು ದಿನದೆತ್ತ ಒಂಚಿನೇಯ ನರಮಾಣಿ ಮರ ಪುಟ್ಟದು ಮರ ಸೈತಿ ಲೆಕ್ಕಾರ ಬಲ್ಲಿ ಒಂಜಿ ನರಮಾಣಿ ಲೆಕ್ಕ ಒಂದು ಮಾತೆರೆಗಳ ಆಸಕ್ತಿ ದಾಲ ಬೆಂದಂಡ ಒಂಜಿ ಪುಂಡಿ ಪಣವು ಹತ್ರ ಒಂಜಿ ಪುಂಡಿ ಅರಿಯೇ ಇಲ್ಲಡೆ ಪತಂಬೋದು ಬೇಯ್ಪಾ ತಿನ್ನೋಳಿಂದು ಅಂಚ ಇತ್ಯಾನ್ ಪ್ರಾಯ ಪರಬ್ಬೆ ಅಂಡ ದುಂಬುಡು ಜವನದಿಗದ ಕಾಲೋಡು ನಮ್ಮಡ ದಾಲಜ್ಜಿ ಭಟ್ರೆ ಅಂಚ ಏತ್ ಮಲ್ಲಾದಿಗೆ ಅಂಡುಡ್ಲ ನಮ್ಮ ದುಂಬುಡ್ದು ತಿರ್ತಿರ್ಜಿ ಅಂಚ ಮಿತ್ತು ಬೈದಾನ್ ತೂವೋಡು ತೂವೈ ಮಿತ್ತಿರ್ದು ತಿರ್ತದು ವರವಲ್ಲಿ ಬೊಕ್ಕ ಮಲ್ಲಾದಿಗೆ ಉಂಡು ಒಂದು ನಮ್ಮ ತಿಂಗಳದ ಒಲ್ಪು ಕೊಡೆ ಬರ್ತಾರೆ ಆಪುಣ ಅಂಚೆ ಇನ್ನ ಜವನಾದಿಗದ ಕಾಲದ ಎನ್ನು ನ್ಯಾನ್ ಎಂಚ ಹತ್ತಿನೇ ಎಂಚಾಯ
ಜವನದಿಗೆದ ಕಾಲೋಡು ಎನ್ನ ಅಮ್ಮೇರು ದಾಲ ಮಲ್ದೇರು ಒಂಜಿ ಗಾನದ ಕೊಟ್ಟೆಲ್ಲ ಒಂಜಿ ಮಲ್ದೇರು ಬೆಂಡ್ರೆ ಏನನ್ನು ಪಂಪೇರು ಮಗ ಬೇನು ಉಂದು ಬೆಂಡ್ರೆ ಪೋನಾಗ ನಿದ್ರೆ ಬರ್ಪಿನಿ ಉಂಡ್ರೆ ಬನ್ನಾಗ ಕರ ಕಾಲಿ ಬೆಂಡ್ರೆ ಉದಾಸೀನ ಅಂಚೆ ನರವಾಣಿಗೆ ಇಂಚ ತಾನೇ ಆಪುಂಡು ಬನ್ನಿ ಇಂದು ಎನ್ನದು ನನ್ನ ಇಂಚನೆ ಅಂಡದಾಯ ಬದುಕುನು ಬಂದು ನೀರು ಲಾಗ್ಯಾರ ಪೋಯ ಓ ಯಾನ್ ಈರುಲ್ಲಾರಂದು ಒಟ್ಟುಲಾಗಿ ಗಂದು ಈರ್ಲ ಒಂಜಿನ ಅರಮಾನ್ಯ ಒಂಜಿ ಜೂವದೆ ತೊಂದರೆ ಪೋಯಿನ ಇನ್ನು ಬೊಕದಾಣಿ ಪಿರ ಬತ್ತಿನಿಗೆ ಉನ್ನ ಒರ್ತೋನು ಮಾರ ಪ್ರಯತ್ನ ಬಲ ಅವನು ಒರ್ತೋನು ಒಂದು ನೋಡಿ ಏತು ಪಗ್ಯನ ಎಲ್ಲ ಆಡು ಯಾನ್ ಈರುಲ್ಲಾರನ್ಲ ಬೈದಿನತ್ತು ಗುಯಲ್ಗೆ ನಿಲ್ಕು ತೂಪೆ ನೀರು ಹೆಚ್ಚಂಡು ನನ್ನ ನೆಕ್ಕಲಾಗಿಂಡೇನ ಪುಣಲ ತಿಕ್ಕಂದು ಒಕ್ಕ ಗರುಡ ಪಾತಾಳ ಬಾಡ್ದಿ ತಿರ್ಗಾವಡವು ಬಂದು ಪಿರ ಬತ್ತೀನಿ ಮನದಾನಿ ದೇವೇರು ಬುರ್ಜಿಯರು ಎನ್ನ ಜಾತಕ ಅನ್ಕೊಳೋದು ಬಟ್ರೆಡ ತೊಜಪ್ಪಾಗ ಇತ್ತದ ಕಾಲೋಡು ಪಾತೇರ್ನ ದೇವೇರ ಬಂಡೆ ಇರುವೆರೆ ಒಂಜಿ ನಾಗ ದೇವೇರ್ಲ ಬೊಕ್ಕ ಒಂಜಿ ಬಟ್ರ ನಾಕುಲ್ಲ ಇತ್ತ ನಮ್ಮ ದೇವಸ್ಥಾನ ಪಾಪ ದೇವೇರ್ದ ಕೈ ಮುಗಿಯುವ ಸ್ವಾಮಿ ದೇವರ ಎಂಕ್ ಸುಖ ಕೊರ್ಲೆ ಎಡ್ಡೆ ಮಲ್ಪಲೆ ಎಂದು ಬಂದು ನಟೋಣುವ ವಾ ದೇವಸ್ಥಾನದ ದೇವೇರ್ಲ ಪಾತೇರ್ದೇರ ದೇವೇರ್ ಪಾತೇರು ದೇವೇರ್ನ ಪರವಾದ ಬಟ್ರ ನಕುಲ್ ಪಾತೇರು ಅಂದೆ ಅಂಜ ಕೆಲವರು ಬಂದ್ಪೇರು ಪುರೋಹಿತರು ಪುರದ ಹಿತವನ್ನು ಬಯಸುವವರು ಪುರೋಹಿತರು ಕೆಲವರು ಬಂದ್ಪೇರು ಗಣೋ ದಿನ ಹರಿತಾರ ಜಿಂಚಿ ಪೂರ ಹೋಯ್ತವು ಪೋಯರು ಯಾ ಬಣೆ ಓವಾಂಡಲ ಅಂದು ಬಟ್ರ್ ನಾಕಲ್ನ ಸಾಪೋ ಬುರ್ರ ಬಲ್ಲಿ ವಾ ಬಟ್ರ್ ನಾಕಲ್ನ ಸಾಪೋ ಬುರ್ಂಡ ಏಳು ಜಲ್ಮತ್ತು ಮೂಜಿ ನಾಗಮಂಡಲ ಮಲ್ತಂಡಲ ಪರಿಹಾರವನ್ ಅಂಜೆ ಯಾನ್ ಬಾತೇರು ಅಂಚೆ ಎಂಕಲ್ನ ಕುಟುಂಬದ ಬಟ್ರ್ ನಡೆ ಬೋದು ಎನ್ನ ಜಾತ ಕೊಂಡ್ಕೊಳೋದು ತ್ವಜಪ್ಪಾಗ ಒಂದು ಜಾತ ಕೊಂಡು ಪಾತ ಪೋಯ ಪೋನಾಗ ಬಟ್ರ್ ಇತ್ತೇರು ಜಾತ ಕೊಂಡು ತೂಯರು ನಿಕ್ ಶನಿದೇವರನ ದೋಷ ಎಂಡು ಬಂಡೇರು ಅಂದ ಉರ್ದುದ ತಿನ್ಪರ ಪತೊಂದು ನೈರೇನು ಯಾನಿ ಎನ್ನ ಬಂಗೊಂಡು ಪಾತೇರು ಯಾರು ಒಯ್ತ ದೋಷಗೆ ಏನು ಶನಿದೇವರನ ದೋಷ ಐಕಿದಾಲ ಪಿದಿ ಕಟ್ಟಿದ್ದೆ ಬಟ್ರೆ ಯಾನಿ ಇಂಚನೆ ಜನನೋ ಬತ್ತದ ಮನುಷ್ಯ ಜನ್ಮೋ ಬತ್ತದ ಇಂಚನೆ ಸೈಯೋಡ ಬಂದು ಬಟ್ರನ ಕಾರ್ ಬತ್ತು ಬುಲ್ತೆ ಬಟ್ರ್ ಬಂಡೇರು ಭಯಾಂ ಪೋತ್ರಿ ಇಂಡೆ ಬಟ್ರನ ಕಲ್ನ ಭಾಷೆ ಅವೇ ಒಂಜಿ ಚೊಂಬಾಳೆಲ್ಲ ಬೊಕ್ಕ ಭಯಾಂ ಪೋತ್ರಿ ಇಂದಿಲ್ಲ ಭಯಾಂ ಪೋತ್ರಿ ಇಂಡೇರು ಈ ಶನಿದೇವರನ ಜಪ ಮಲ್ಪು ಒಂಜಿ ತಿಂಗೋಲು ಬೊಕ್ಕ ತರಕ ಮೇಯ್ಕ ಮೀದು ತುಳಸಿ ಕಟ್ಟಿ ಮೂಜಿ ಸುತ್ತು ಬತ್ತದು ಪಿತ್ತಲ್ದ ಚೊಂಬುಗೆ ಎಡ್ಮೆದೆನ್ನ ಮೈತದ ನಿನ್ನ ಮೂಸುಂಟು ನೈಟು ತೂಲ ಅಂಡ್ಯಾರ ಮೋನೆ ದೊಡ್ಡ ಇತ್ತಂಡ ಇಜ್ಜಿಡ ಮೂಸುಂಟೆ ಬಗ್ಗೆ ಐಟು ತೂಲ ಬೊಕ್ಕ ಒಂಜಿ ತಿಂಗಳು ಬರ್ತೆ ಕೂಡ್ಲೆ ಆ ಎಣ್ಣೆ ಎನ್ಕೊಳೋದು ಈಶ್ವರ ದೇವಸ್ಥಾನ ಮೈಪುಂಡೆ ಎಡ್ಡೆ ಹೊಡತ್ತೆ ಬಟ್ಟೆ ಅಂತ್ಯ 29 ದಿನ ತುಯ್ಯೆ ಒಂಜಿ ದಿನ ಮನೆದಾನಿಲ್ಲ ತರೆಕ ಮೇಕ ಮೀದ್ ಚೊಮ್ಮುಣು ಪತ್ತೊಂದು ರಡ್ಡು ಸುತ್ತು ಬೈದೆ ಮೂಜಿನೇ ಸುತ್ತು ಬಣ್ಣಾಗ ಕಾರ್ಲ ಜಾರ್ನಿ ಯಾನ್ಲ ಜಾರ್ನಿ ಕಂಕಣ ಬೂರ್ದಿನಿ ಯಾನ್ ಮಂಡೆ ಬೆಚ್ಚೀರೆಗ ಎಂಚ ಬೂರ್ದಿನಿಗೆ ಕೂಡ ಚೊಮ್ಮುಣು ಪತ್ತೊಂದು ಬಟ್ರೆಡೆ ಬಲ್ತೆ ಭಟ್ರು ದೂರೋಡೆ ಬಂಡೇರು ರಾಮ ಶನಿದೇವರು ಚೊಂಬುಡೆ ಕುಲ್ದೇರು ಈಜಿಂದ 29 ದಿನ ತೂತಿನ ನಿಕ್ 30ನೇ ದಿನ ದುನ್ನಾಪುಂಡ ನೆಕ್ ನನ್ನ ನೀರು ಮರ್ದು ನಾಟುಜಿ ಸೂಜಿ ಮರ್ದವಡು ಬಂಡೇರು ದಾದವಡು ಶನಿ ಪೂಜೆ ಹೋದವಡಿಗೆ ಮಲ್ಲ ಬೆಟ್ಟಿ ಬೆದ ಕುಲ್ಲರೆ ಇಲ್ಲಿಜ್ಜಿ ಜೊಪ್ಪರೆ ಪಜಿ ಹಚ್ಚಿ ಉಂಡ್ರೆ ಉಪ್ಪುಜ್ಜಿ ಅಡ್ಪರೆ ಮೈಸೂಡಿಜ್ಜಿ ನಮ್ಮೊಂದ ಅವತ್ತೆಡು ಯಾನ್ ಶನಿ ಪೂಜೆ ಎಂಚ ಓದುನ್ ಭಟ್ರೆ ಅಂದ್ ಕೇಂಡೆ ಭಟ್ರು ಧೈರ್ಯ ಬಂಡೇರು ಮದ್ಮೆ ಮಲ್ಪೊಡ್ಡ ಇಲ್ಲು ಕಟ್ಟೊಡ್ಡ ಪೂರ ನಮ್ಮ ಇಜ್ಜಿಂದ ಮನ್ಪಂದ ಕುಲ್ರೆ ಬಲ್ಲಿ ಜತ್ತು ಉಂಪೋಡು ದೇವೇರು ಎತ್ತಾವೇರು ಮಲ್ಪು ಒತೋನು ಎಡ್ಡಪ್ಪ ಅಂದ್ ಬಂಡೇರು ಅಂಚ ಆ ಒಂದು ಒತ್ತೊಂಡೆ ದೊಡ್ಡ ಬದುಕು ದೊಡ್ಡ ಇಜ್ಜಿಗ್ಲ ಉಂಡುಡ್ಲ ಸಂಡಿ ಪೂಜೆ ಹೆಂಗ್ ಹೋದಾರ ಪುಣ ಒಂಜೆ ಭಟ್ರು ನಾಕುಲು ಓದೋಡು ಇಜಿಂದ ಯಕ್ಷಗಾನ ಮಂಡಲದ ಕುಲು ಓದೋಡು ಭಟ್ರು ನಾಕುಲು ಓದುಂಡ ವಾರ್ತಾ ಪೂಜೆ ಬಂದೆ ಅನು ಯಕ್ಷಗಾನ ಮಂಡಲದ ಒಂಜಿ ಕೈ ನೆನೆತೆ ಕೈದಾಯ ನೆನೆತೀನಿ ಮುಲ್ಪ ಐನಾಜಿ ಮಂಡಲಿ ಉಂಡು ಒರಿಯನ್ ಬಂಡ ಒರಿಯಾಗ ಪೂಜೆ ಬೊಕ್ಕೊಂಜಿ ಮಂಡಲದೆ ನಮ್ಮ ಮೋನೆನೆ ತೂಪೂಜೆ ಬೊಕ್ಕ ಏನನ್ ಪಂತು ಜೇರು ದೇವರಿಗೆ ದಾಲ ಉಪ್ಪಾಡೊಂದು ಬಂಡೆ ಆ ಉಂತೋಜಿನ್ ಅಂಜಿ ಭಟ್ರನೇ ಭಟ್ರು ಅರ್ನ ಕಾಯಿನ ಆ ಉಂತೋಜಿನ್
ಆ ಒಂದು ತೋಜಿಂಡೆ ಆ ಭಟ್ರೆಗೂ ವಹಿವಾಟು ಮಸ್ತ್ ಉಂಡು ಶನಿ ಪೂಜದ ಮಂಡಳಿ ಉಂಡು ಬೊಕ ಗಣವ ಮೋಗುಪುರ ಮಂತ್ರ ಗೊತ್ತುಜ್ಜಾರೆ ಭಟ್ರು ಮಂತ್ರದಾಲ ಗೊತ್ತುಜ್ಜಿ ಈ ಮಲಮಲ್ಲ ಭಟ್ರ ನಕಲ್ ನಟು ಬಿರೋ ಓಪಿನ್ ಆ ರಾತಿ ಪೊತ್ತಾರ್ಲ ಆ ರಾತಿ ತೆಕ್ಕಾರ್ಲ ಬೊಕ ಜಾಗಟೆ ಬೊಟ್ಟು ನಾತೆ ಬೊಕ ದಿನೋಲ ಗಣವ ಮಾಪುನ ಬೊಕ ನೆತ್ತ ಇಡೆ ಖರ್ಚಿಗ ಹೊಡ್ಚೆ ಇಲ್ಲಾಡ ನೀರು ದೋಸೆ ಮೈಪು ಮುನ್ನೂರು ಇರ್ನೂದು ನೀರು ದೋಸೆ ಎತ್ತಿ 500 700 ಒಂಜಿ ಸಾರ ನೀರು ದೋಸೆ ಎಂಚ ಮೈಪೇರ ಕಡೆಗೆ ಒರಿನ ಬಂದೊಂದು ದಿಕ್ಕಿಲ್ಗೆ ಮೈಪೇರೆ ಆಂಡ ಲಾಭದ ಒಂಜಿ ಪಂಡ ನೀರು ದೋಸೆ ನೂದೊಂದು ಪಂಡ ಇಟ್ಟು ಪುಣಿ 80 ಮನೆ ಏರ್ಲ ಇಲ್ಲದ ಕುಲ ನೀರು ದೋಸೆ ಎಣ್ಪರೆ ಹೋಗ್ಬೇರ ಐಟ್ 80 ಮನೆ ಇರುವ ಕಮ್ಮಿ ಅಂಚ ಅದು ಮಾಲಿಗದ ಇಲ್ಲಿ ಕಟ್ರೆ ಭಟ್ರು ಅಂಚ ಭಟ್ರು ಬಂಡೇರ ಒಂಜಿ ದಿನಲ್ಲ ಇಲ್ಲಡಿಜ್ಜರ್ ಮಾರ ಅರ್ನ ಕೈ ಎಂಚ ನೆನತ ನಿನ್ನ ಪೂಜೆ ನಿಘಂಟಾಯನ ಆದಿಜ್ಜಡ್ಡ ದಾದ ಮಲ್ಪ ಹೋಗಂಡೇರು ಏರಿಜ್ಜಡ್ಲ ಶನಿದೇವರಿಜ್ಜಾರ ಯಾನಿ ಶನಿದೇವರಿಗೆ ಕೈ ಮುಗ್ಗಿನಿ ಸ್ವಾಮಿ ಶನಿದೇವರ ಎನ್ನ ಪೂಜೆ ನಿಘಂಟಾಯನಾನಿ ಆ ಭಟ್ರೆ ದಾಲ ತಿಕ್ಕದೆ ವಾಡುಂದು ಎಂಕ್ ಎಡ್ಡೆ ಹೊಡ ಎಂಕ್ ಆಯ್ನಾಥ ಪಕ್ಕ ಎಡ್ಡೆ ಹೊಡುಂದು ಮನಸ್ಸು ಅಂಚ ಕಾಂಡೆಲ್ಲ ಕೊಂದ ಆ ಭಟ್ರೆ ಮಂಡಲದ ಭಟ್ರ ನಡೆ ಪೋಯ 6 ತುಳಸಿ ಕಟ್ಟೆ ಸುತ್ತುವರು ಅಂತೆ ತೂಲೆ ಅರ್ನ ವಹಿವಾಟು ಏತುಂಡು ತೂಲೆ ಇರ್ನ ತುಳಸಿ ಕಟ್ಟೆ ಸುತ್ತಿ ಎತ್ತಿ ಯಾನ್ ಪೋಯ್ಬೇಕ 23 ಸುತ್ತು ಒಯ್ದೇರ ಕೇಂಡಾನೆ ಲೆಕ್ಕ ತತ್ತದ ಬಲಿ ಬರ್ಪಿನ ಕೇಂಡ ಎಂಕ್ ಮಾರ್ಲ ಅವು ಪರ ಉರ್ಡಾಕಲೆ ತುಳಸಿ ಕಟ್ಟೆ ಹೆಜ್ಜಿಗೆ ಅಕುಲ್ ದೊಡ್ಡ ಕಾಡ ಪುಡ್ದೇರ ಅಕಲ್ನ ಬರವಾದ ಯಾನ್ ಬಲಿ ಬರ್ಪಿನ ಹಿಂದೆ ಅಂಚಂಡ ದೊಡ್ಡ ಕೊರ್ನ ನೀಗುಲು ಗೋಕದ ಮರಕ್ಲ ಬಲಿ ಬರ್ಪಾರ ತೆಲ್ಪೋರ ಕೂಡ ಎಂಕಿದೆ ಗಾಲೆಕ್ಕೆ ಪೋತಿನ ಎರ್ಮೆದಾಗ ದಾನಿ ಬತ್ತಾರ ಮಕೇಂಡೇರ್ ದಾಲಜ್ಜಿ ಎಂಕೊಂದು ಶನಿ ಪೂಜೆ ಹೊಡ್ಬಟ್ರೆ ಬಾರಿ ಕಮ್ಮಿಡು ಮಲ್ಪುಲೆ ಬೊಕ ಎಡ್ಡೆ ಮಲಮಲ್ಲ ಅರ್ಥದಾರ ನಕಲೇನು ಪೂರ ಫೋನೋಡ್ಚಿ ಆಕುಲು ಅಮಸಾರ ಕುಟುದು ಅದಗನೆ ಬಲ್ಪುವೇರು ದಾಲ ನರಮಾಣಿ ಮೂಸನ್ನ ಕಲಾವಿದರನ್ನು ಪಂಡ್ಲೆ ಆಕುಲು ಪುಲ್ಲೆ ಮುಟ್ಟಲ್ಲ ಕಡೆ ಮುಟ್ಟಂಡಲ್ಲ ಕುಳ್ಳುವೇರು ಕಮ್ಮಿಡ ಹೊಡ್ ಬಂಡೇರು ದಾಲ ಮಲ್ಪೊಟ್ಟಿ ದೊಡ್ಡ ಬೊಡ್ಡ ಎಡ್ಡೆ ಬೊಕ್ಕ ಕೂರು ಉಂಡೆ ಎಡ್ಡೆ ಭಟ್ರು ಅರೆಗಳ ಗೊತ್ತುಂಡು ಶನಿದೇವರನ ಋಣ ದೀವನು ಜೇರುಂದು ಪಟ್ಟಿಗಂತೂ ಕೊರಿಯರಿ ಇತೇ ಉದ್ದದ ಪಟ್ಟಿ ಕೊಟ್ಟು ಕೀಲ್ದೀವಲ್ಲಿ ಯಾನ್ಲ ಕೀಸೆಡ್ದೀವಿ ಒಂದು ಭತ್ತದ ನೆಟ್ಟು ಉಪ್ಪಂದಿನ ಸಾಮಾನು ಎಂಡ ಮಲ್ಪರಾಜಿಡ ಕೂಡ ಪಿರ ಭತ್ತದ ಭಟ್ರ ಎಡ ಬಂಡೆ ಈರು ನೆಟ್ಟು ಉಪ್ಪಂದಿನ ಸಾಮಾನು ಕೆಲವು ಈರೇ ಪತ್ತೊಂಬಲಿ ಆಯ್ತದು ಯಾಂಗ್ ಕೊರ್ಪೆ ಬಂಡೆ ಪಣವು ಪಟ್ಟಿನ ಕೀಸೆಡ್ದು ದೆಪ್ಪರೆ ಬಂಡೆ ಪಟ್ಟಿನ ಕೀಸೆಡ್ದು ದೇಯ್ದೆ ಪಟ್ಟಿ ಜಾಲದ್ದು ಬಿದೆ ಗೂಡ್ದಿಪ್ಪದ ಬೀಳದಲಕ ಈತುದ್ದ ಇಟ್ಟು ಮೂಜಿ ಬ್ರಹ್ಮ ಕಲಶ ಮಲ್ಪೊಲಿ ಮಾರ್ಯಾರ ಕಡೆ ಕಡೆತ ಅಕ್ಷರನೇ ತೋಜಿ ಓ ಸಂಶಯ ಪಟ್ಟಿ ಅವೆ ಶನಿದೇವರ ಪ್ರಸನ್ನ ಕುಲದೇವರ ಪ್ರಸನ್ನ ಖಡ್ಗೇಶ್ವರಿ ಪ್ರಸನ್ನ ತೀರ್ತು ಒಂದು ಸಿಮೆಕೋಲು ಒಂದು ಉರಿ ಹಗ್ಗ ಒಂದು ಮಣ್ಣಿನ ಮಾಡಕ್ಕೆ ಎಂಚ ಪಟ್ಟಿ ಎಂಕಲ ಸಿಮೆಕೋಲು ತೂತು ಎಂಕಲ ಪೋಡಿಗೆ ಅಂಡಿ ಈ ಭಟ್ರು ಏನನ್ನ ಅಡ್ಡ ಜೋಪಡಾದಿಲ್ಲ ತಗೊಂಬೋಪೇರ ಅಂದು ಬೊಕ್ಕ ಕೇಂಡೆ ಅಂಡ್ ಸಿಮೆಕೋಲು ಒಯ್ಕೆ ಕೇಂಡೆ ಶನಿದೇವರನ ಮಂಟಪ ಮಲ್ಪರಗೆ ಬೊಕ್ಕ ಉರಿಯಾಗ ಬಿಗಿಪರ ಬೊಕ್ಕ ಮಣ್ಣದ ಕಲಶ ಶನಿದೇವರನ ಕಲಶ ತೀಯಾರ ಇದಕ್ಕೆ ಅಂದಾಜಾಂಡ ಹಾ ತೀರ್ತೆ 25 ಸಿಂಹಲ ಊರುಂಟುದ ದೇವರಿಗೆ ಎತ್ಕೊಂಡೆ ದೇವರೇ ಮೂಜಿ 22 ಕಲಾವಿದರ್ನ ಕಲೆ ಎಡ್ಡೆ ಮುಂಚಿದ ಕಷಾಯ ಬರ್ನ ಪೂಜೆ ಬೊಂಡನೆ ಬರೋಡ ಇಡೆಗ ಅರ್ಥೋ ಬರ್ಪಿನ ಪೂರ ಬಜ್ಜಾಯಿ ತೋಟ ತಾರೆ ತೋಟದ ಕುಲೆ ಆಕುಲು ಬಜ್ಜಾಯಿನ್ಲ ಬೊಂಡೊಂಡ್ಲ ಮಾರ್ನು ಪೋಯಿನವಳು ನಾಲ್ ಬರ್ಪಿನಿ ದಯಾಗ ಇಂಚ ಪೂರ ಕುರೆಗಟ್ಟುವೆರ ಎಂಕ ಅಂದಾಜ ಆಪಿಜಿ ಮಾರ್ಯಾರ ಒಕ್ಕ ಭಟ್ರೆ ಗರ್ವ ಆತನ ಈ ಮೂಜೆ ಮಾತಮಲ್ಲ ಅಂಡೆ 22 ಒರಿಜ ಭಟ್ರೆ ಬೇಜಾರಂಡೆ ಎಂಕಿದಾದ ಬೊಕ್ಕ 150 ದೇವು ಬಾಳೆ ಗೋಣೆ ಒಂದು ಬಾಕಿ ಪರಂದ ಆಪು ಜಕೆ ಅಂಡೆ ಅಗ್ಗದ ಪರಂದು ಅವು ದೇವರೇ ಸೀತಾಪುನ್ಗೆ ದೇವರೇ ಸೀತಾಪಿನ ಹತ್ತು ಕೊಂಡ್ಪಿನಾಗ ಸೀತಾಪಿನಿ
ಏತ್ ಬಂಗೋಡ್ಲ ಬಾರಿ ಬಂಗೋಡು ಶನಿ ಪೂಜೆ ಮಲ್ತೆ ಎಂಚ ಅಂಡಿತ್ತೆ ಓದ್ಯವರೆ ಅದಗದ ಕಾಲದ ನಿತ್ಯ ತೂಪೆ ಮಾರ್ಯಾರೆ ಭಾರಿ ಅನುಕೂಲ ಶನಿದೇವರು ಮನಸ್ಸು ಮಲ್ತಿರ ತೆಡಿಲ್ ಹಾಕಿದ್ನ ಮರಲ ತೆಗುಳು ನುಣ್ಪಿನಕ್ಕೆ ಏನಂತೂದು ಮದ ಪೋಡು ಅಂದ ಭಾರಿ ಅನುಕೂಲ ಅಂದ ಇತ್ತೆ ಪ್ರಾಯಕರ ಇದನ್ನು ಅದಗ ಅನುಕೂಲ ಇತ್ತೆ ಭಾರಿ ಅನುಕೂಲ ಅಪ್ಪ ಎಂಚ ಪೂರ ಕಾಗಜಿ ಬರ್ಪಿ ಕಾಕಜಿ ಇಲ್ಲಡೆಗ ಅಂದ ಎಂಡ ದೊಡ್ಡ ದಾಂತಿನದ ಇಲ್ಲಡೆ ಕಾಕಜಿ ಬರ್ಪಿನಿ ಎಂಚ ರಾಮ ಪಂಡ ರಾಮಿತ್ ಮಾತಿರ್ತ್ ಬರಪಿನ ಆಗ್ಲ ಸಣ್ಣಿ ಮೀರು ಹಾ ಹಾ ಇತ್ತೆ ಬಾರಿ ಸೇರ್ದು ನೆಂಗ್ ಎಂಚ ದೊಡ್ಡ ಆತನತ್ತೆ ಅಂದ ರಾಮಣ್ಣ ಹ್ಮ್. ರಾಮಣ್ಣ ರಾಮಣ್ಣೆ ಅಣ್ಣೆ ಅಣ್ಣೆ ಇತ್ತೆ ಕುಡಲ ಕಾಕಜಿಡು ಕುಡಲ ಅಕ್ಷರಂಡಿ ಎಂಚೆ ರಾಮಣ್ಣ ಗಾಣಿಗರವರು ಆಲೆಕೊಡು ನನ್ನ ಭವಿಷ್ಯ ಎಷ್ಟೇ ಉಂಡಿರಿ ಎಂಚೆ ಶ್ರೀ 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 ರಾಮಣ್ಣ ಗಾಣಿಗರವರು ಓಹೋ ಹೋ ಶ್ರೀ ಶ್ರೀ ಬೊಕ್ಕೊಂಜಿ ಬುಡಿ ಹರಿಯದು ಓಯ್ ದಿವಂಗತ ಬೊಕ್ಕೆಂಜಿನ ಈರನ ಮಠಾಧಿಪತಿ ಬಿದ್ದಾಡ್ನ ಮಾರನ್ನ ನಿಕಲೆ ಬೊಕ್ಕೊರಿ ಅನುಕೂಲರ ಬಲ್ಲಿ ಅವಳ ಈರ್ ಮಾಮಲ್ಲ ಜನ ಉಂಡತ್ತೆ ಈರ್ ಬಂಗಾರದ ಬಿಸತೀರ್ ಈರ್ ಮಾಮಲ್ಲ ಕಿಚ್ಚೇಲೆ ನಂಜೇಲೆ ಇದೇ ಬೊಕ್ಕೊರಿ ಎಡ್ಡಾರೆ ಬಲ್ಲಿ ನಿಕಲ್ಡನೇ ನಟದು ಸೈ ಒಂದು ಪೋಡೆಂಗು ಆ ಬುದ್ಧಿ ಬಿಡ್ಲೇ ಇರು ಎಡ್ಡ ಪಡ್ಡ ಆಪರಂಚಿ ಅಂಚ ದೇವರ ಅನುಕೂಲ ಅಂಡ್ ಜವನಾದಿಗೆದ ಕಾಲೋಡೆ ಇಂಕ್ ಮದುವೆ ಅಂಡಿಯೇ ಅಂದ ಎಂಚ ಬುದಾರಿ ಎನ್ನ ಗುರ್ಕಾರ್ದಿನ ಅಂದು ಅಪ್ಪಿ ಒಬ್ಬರು ಎಡ್ಡೆ ಬುದಾರ ಅಪ್ಪಿ ಅಂದ ಅಪ್ಪಿ ಆಲೊಂತೆ ಕೆಪ್ಪಿ ಪಂಡ ಕಣ್ಣು ಬರ್ಪಿನ ಸೀಕಲೆ ಕೆಬಿಕ್ ವೈದಿನಿ ಎಂಚ ಬೋಡ್ತಿನ ಬಂಡ ಒಂಜಲೆ ಕೆಣ್ಣೆಜ್ಜಿ ಬೋಡ್ಚಾಯಿನ ಬಂಡ ಮಾಲಪಟಾಕಿ ಪುಡ ಲೆಕ್ಕನಿ ಅಂದ ಇಲ್ಲಡಿ ಅನ್ನ ತುಯಿ ಕುಡ್ಲೆ ಅಲೆ ದರ್ಶನ ಅರ್ಬಿನಿ ಅಂದ ಬೊಕ ಮಾತ ಸಮ್ಮತ್ತಂಡ ದೇವರೇ ದಾದ ಬೇಲಂಡು ಅಂದ ದೇವರು ಈತೊಂದು ನರಮಾಣಿ ಎಂಕಲ್ಲ ಸಮಾಜೋಡು ಒಂಜಿ ಗುರುಕಾರೆ ಮಲ್ತೇರು ಅನುಕೂಲ ಮಲ್ತೇರು ಬತ್ತಿನಲೆ ಸಣ್ಣ ಮೀರು ಅಣ್ಣ ಮೋಕೆ ಉಂಟು ಮೋಕೆ ದೂರಕರ ಬೋಡು ದೂರಕರ ಬೋಂಡ ನೆರ ಕಟ್ಟ ಪೊರ್ನಿ ಒಳ್ಳೆ ಬೋದು ಕೇನಿಗೆ ಎಂಜಿನ ಕಾಂಡ ಪಿದಾರ್ದಂಡ ಬೈತ ಗಾಡಿ ಒಡೆ ಬೋದು ಎತ್ತದಂಡ ಓಲ್ ಮರ ಕಟ್ಟದಂಡ ತಂಕ ಮತನ ಸಿಂಧು ಸಾಹಿತ್ಯರ ಉಂದೆ ಭಾಷೆ ಭಾಷೆ ಗೆಟ್ಟಿನ ಓಕೆ ಹಾ ಇಲ್ಲಡ್ ಪೂರ ಮಲ್ತು ಪಾಡುವಾರ ಮಲ್ತುಪಾಡೋಡು ಯಾನ್ ಮಲ್ತುಪಾಡ್ನ ಒಂಜಲ ಕೇಣಿ ಇಜ್ಜತಿ ಎಂಚ ಅಪ್ಪೆ ಒಂಜಿ ನಾಲ್ಕು ದಡ್ಡು ಕಟ್ಟದ್ರು ಮಾರ ಇದೆ ರಡ್ಡು ಬಗೆತ ಕೈಪ್ ಮಲ್ಪು ಎಂಚಿನ ತಿನ್ನೇನೇ ತಿಂದು ಸೈಯೋಡೆ ನಿತ್ತ ದೇವೇರು ನಂಗೆ ಕೊಡ್ತು ಜರ ಮಲ್ಪುಂದು ಮಂಡ ಎಂಗ್ ನೇರ್ಪಾಡ ನೀರೆಗೆ ಅಡುಬಲ ಸರ ಬೈದಿ ನಾಳೆ ಇರೆಗೆ ದಾನಿ ಮಲ್ಪರ ಸನ್ಯ ಇರೇ ದಾನಿ ಕೈಕಾರಿಗೆ ವಾತ ಮೀರ್ದಳ ಈರ್ ಬೋರ್ಡಂಡ ತಿನ್ನೆ ಇಜಿನ ಮಣ್ಣು ತಿನ್ಲೇನು ಆನಿ ಆನಿ ಉಪ್ಪಡಿ ಇತ್ತೆ ಮಾತ್ರ ಅಲ್ಲ ಕಲ್ದೆ ಎಂಚ ಎಲ್ಲ ಎಂಕ್ ದಾಲ ಒಡ್ಡ ಪಂಪಿನ ಅಪ್ಪೆ ಎಲ್ಲ ಖಾಲಿ ಉಪ್ಪಡ್ಡು ಉಂಡ್ಕಣಮ್ಮ ದಾಲ ಮಲ್ಪೊರ್ಚಿ ಬಂಡ ಆನಿ ಏಲ್ ಬಗೆ ತಕೈಪು ತತ್ಸಮ ತದ್ಭವ ಅಂಚೆ ಬಾರಿ ಬೊಕ ಒಂಜಿ ಇಲ್ಲಡ್ ಕಣ್ಣನೆ ಬುಡದಿ ಲಡಾಯ ಮಲ್ತೊಂದು ಉಪ್ಪಡಿ ಅಂದಪ್ಪ ಒಂಜಿ ಇಲ್ಲಡು ಆ ಇಲ್ಲಡ್ ಕಣ್ಣನೆ ಬುಡದಿ ಲಡಾಯ ಮಲ್ತೊಂದು ಉಪ್ಪು ಜರ ಆ ಇಲ್ಲ ಗಣವ ಮದಿಂಡಲ್ಲ ನಾಟುಜಿ ಅಂದ ಬೊಕ ಇರಿ ಇಲ್ಲು ಕಟ್ಟನ ವಾಸ್ತು ತೂಪರ ವಾಸ್ತು ತೂವಡದಿ ವಾಸ್ತು ತೂವಡುಂದೇಜ್ಜಿ ಅಂದ ಕನ್ನಡ ಬುಡದಿ ಲಡಾಯ ಮಲ್ತೊಂದು ವಾಸ್ತು ಪುರುಷಲ ಬತ್ತು ನಿಲ್ಕುವೆಗೆ ನಿಲ್ಕದ ಪಂಪೆಗೆ ಪಿದಾಯ ಬತ್ತದು ಎನ್ನಡ್ದು ರಡ್ಡು ಮಲ್ಲ ವಾಸ್ತುಲು ಮೂಲುಲ್ಲ ಅಂತ ಜತ್ತೊಂ ಪೋಪಿ ಒಕ್ಕಡೆ ದಯಗವು ಖರ್ಚಿ ಲಾಭ ಲಾಭನೇ ಮದುವೆ ಆದ ಸುಮಾರು ವರ್ಷ ಅಂಡಲ್ಲ ಎಂಕಲೆ ಜೋಕುಲಾಯ್ಜಿ ದದೆ ದದೆ ಮದುವೆ ಆದ ಏತೋ ವರ್ಷ ಅಂಡಲ್ಲ ಎಂಕಲೆ ಜೋಕುಲಾಯ್ಜಿ ಅಂದ ಭಟ್ರು ದಾಲ ಪ್ರಯತ್ನ ಮಲ್ದಿದ್ದೀರ ಎಂಚ ಉಂಡಾರ ಭಟ್ರು ದಾಲ ಪ್ರಯತ್ನ ಮಲ್ದಿದ್ದೀರ ಇರೇ ಮರಲ್ನಾಯಿ ಸುತ್ತಿದೆಯ ಸಮಯ ಸ್ವಯ ಸಮಾಧಾನ ಬಾತೆ ಮಾತೆಗೆಲ್ಲ ಬಟನ್ ನಡೆ ಬಲ್ಪರೆ ಹೆಂಗ್ ಮರಲಿ ಜಾತಕ ತೋಜಿಪಾರ ಫಲ ಉಂಡ ಕೇಂಡರ ಕುಡಬಹುದು ಬಟ್ರಟ ಕೇಂಡೆ ಅಂದೇ ಬಟ್ರೆ ಜೋಕುಲಾಪಿನ ಲಕ್ಷಣ ಉಂಡ ಕೇಂಡೆ ಆಯ್ ಕಾರ್ಬಂಡೆ ಜೋಕುಲಾಪಿನ ಲಕ್ಷಣ ಉಂಡು ನಿಕಲೆಗೆ ನಿಕಲು ಇರುವರಪ್ಪ ಅಶ್ವತ್ಥ ಕಟ್ಟೆಗೆ ಮೂಜಿ ತಿಂಗಳು ಸುತ್ತು ಬಲ್ಲ ಎಂಡೆ ಯಾನ್ಲೆನ್ನ ಗುರ್ಕಾಡ್ದಿಲ್ಲ ಮೂಜಿ ತಿಂಗಳು ಸುತ್ತು ಬತ್ತೆ ಫಲ ಅಶ್ವತ್ಥ ಕಟ್ಟೆನೆ ಮಗರ್ನಿ ಮೋಲ್ ಬೆದ್ದು ಜೋಳು ಫಲ ಇಜ್ಜ ಅಂಡ ಸುತ್ತು ಬೈದ್ನ ಫಲೋಟು ಏತೋ ವರ್ಷದ್ದು ಬೊಕ್ಕ ಒಂಜಿ ಆಣ್ ಬಾಲೆನ್ ದೊರ್ತೋಲ್ ಪೆದ್ದು ನದಿ ಅವು ಪ್ರಾಯೋಡು ಒಂದು ಪ್ರಾಯ ಕರಿದು ದೊರ್ತೀನಿ ಅಂಚ ಆಣ್ ಬಾಲೆನ್ ಪೊರ್ಲುಡು ತಾಂಕಿದೆ ಪೊರ್ಲುಡು ಕಲ್ಪಾಯ ಬೊಕ್ಕ ಗಾನದ ಕೊಟ್ಟದ ವೈವಾಟೆ ಪೊರ್ಚಿಂದ ಬಂದು ಎಡ್ಡ ಕಲ್ಪಾದು ಇತ್ತೆಂಗಲ್ನ ಇಲ್ಲು ತೂ ಒಂದುಲ್ಲೆ ಮರಣಿ ಮದ್ಮೆ ಅಂಡಿ ಅನ್ನ ಮಗಕ್ಕೆ ಉಜ್ಜಯಿಂದ ಪೊಣ್ಣು ಸುಶೀಲ್ ಎಂದು ಪುದರ್ ಹೊಸ ಮದ್ಮಲೆಲ್ಲಿ ಎತ್ತ ಬರ್ಪಿನ ಕ್ರಮ ಬಟ್ರೆಡ ಪೋತಿಗೆ ಅಂಡೆ ಗೋಧೋಳಿ ಮೂರು ತೋಡು ಇರ್ನ ಮಗಲ್ ಮರ್ಮಲ್ಲಿ ಇಲ್ಲ ಪೊಗ್ಗಾಡು ಕಿದಕ್ಕೆ ಇರ್ನ ಕುಟುಂಬ ತಗಲ್ಬಾಡು ಇಲ್ಲ ಕಿದಕ್ಕೆ ಮದ್ಮೆ ಬೇಕು ಇರ್ ಕಿದಕ್ಕೆ ಬೋತಿನ
ಆತು ಒಂಜಿ ತಸರ ಬರ వెళ్ళి ಪಾಪದೇ ಇಲ್ಲೇನು ಅಂಚ ಪೆತ್ತೋಲ್ ಕಿದ್ದೆಗೆ ಪೋಪಿನ ಪೊರ್ತುಡು ಇರ್ನ ಮಾರ್ಮಲ್ಲಿ ಇಲ್ಲ ಉಲಾಯ ಬಗ್ಗಾಡು ಅಂಚ ಯಾನ್ ಪಿದ್ದಾಡ್ಡಿ ಓ ಏರು ಎನ್ನ ಬುಡೇದಿ ಅಲ್ಲಿರೆಗ ಅಮ್ಮಯ್ಯ ಪಾಯಿನಿ ಗೌರವ ಓ ದೊಡ್ಡ ಸತ್ತಿಗೆ ಈರು ಏರಲ್ಲ ಅಮ್ಮ ಅನ್ಪಾರ್ ಅಂಚನ ಆಲಪ್ಪೆ ಅಮ್ಮ ಯಾನಿರೆ ದಾದವಡು ರಾಮಪ್ಪೆತ್ತ ಈರಲ್ಲಿನ ಅಪ್ಪಿ ಅಂದೇ ಪಡ್ಲೆ ಅವು ಪೊರ್ಲು ಅಲ್ಲ ಆಯುಷ್ಯ ಕಮ್ಮಿ ಆಪಿನ ಮುರ್ಚಾವಿ ಅಂಚ ಅಲ್ಲೇನು ದೂರಕರ ಬುರಲ್ಲಿ ತಮ್ಮ ಪೋಪು ಜಾನ್ ಅಲ್ಲಿ ಐತದ ಮರ್ಲಿ ಪದ್ದೆ ಬಂಗಾರ ಸೀರೆ ಹಾಕಿದ ಮರ್ಲತ್ತಲೆ ಅಲ್ಲಿ ಅಂಬಡ್ ಸುಡ್ದ ಮರ್ಲು ಅಂಬ ಮಾತಿರದು ಸಬೇಟೆ ಎನ್ನನೇ ಅಂಬಡ್ ಸುಡಿ ತೋಜೋಡು ಮಲ್ಲ ತೋಜೋ ಉದುರಿ ಮೇಲ್ಗೆ ಮಾತ್ರ ಉಲಾಯಿ ನೀರು ಪರಿಪಿನ ಚೊಮ್ಮು ಉಂಟಲ್ಲ ಅವಳು ಐಟ್ ಕಟ್ಟುಂಡು నేను ಕೆಲವು ಮದ್ಮೆದವಳು ಫಿರೋದವಳು ದೆತ್ತೆಡೆಲ್ಲ ಐಕ್ಬೋದಜ್ಜಿ ಇತ್ತೆಲ್ಲ ಚೊಮ್ಮು ಅಂಜಲ ಫಿರ ಇಲ್ಲಡಗಿಜ್ಜಿ ಇತ್ತ ಲೋಟೆಡ್ ಶುರು ಆತನು ದೂರೋರು ದೂನಾಗ ಮೂಡೆ ಇಟ್ಟಿದ ಲೆಕ್ಕನೆ ಹಾಪುಂಡು అంటే ఎంకుదాద ನಮ್ಮ ಲಡಾಯಿ ಮಲ್ಪರ ಹಾಪುಂಡೆ ಅవి ಎಂಕೊಂಜೆ ಇರೆಗೆ ತುಣ್ಣು ನಾನು ನೀರ್ನಿಲ್ಲಡೆ ಕಾಣಿಸಿ ಮಾರಿ ವೈಜಿ ಎಂಕೊಂಜೆ ಅಂಚೆ ಅದು ಉಪ್ಪನಾಗ ಈ ಬೊಟ್ಟು ತಿಂದಿಪಿಂಡೆ ಇನ್ನು ಕಾರು ಬತ್ತು ಬುಲ್ತೋಲು ಎಂಕ ಮರ್ಮಲ್ ನೀళ్ళు ತೂವೋಡು ಐತದ ಮರ್ಲು పోతును ಅನ್ನು ಪಿದಾಡ್ದಿನಿ ದಂಡಿಗೇನು ಬಂತೆ ಅನ್ನು ಬೋವಿದಕಲೇನು ಬಂತೆ 4 ಜನ ಅಂಚೆ ಪೋದು ಪೋದು ಮಧ್ಯಾಹ್ನದ ಪೊರ್ತುಗು ಉಜ್ಜಯಿನಿಗೆ ಎತ್ತಿಯ ಮಧ್ಯಾಹ್ನಡೆ ಎಂಕಲೇನು ಊಲಾಯಲ್ಲಿ ಎತ್ತೋಲು ಓ ಬಯ್ಯಾಗ ಸೈದಿನ ಕಲೇನು ಎಂಕಲ್ ಜುಗೋಡುಲ್ಲತ್ತಿ ಊಲಾಯಲ್ಲಿ ಎತ್ತೋದು ಪಡ್ಸಾಲೆ ಗಿಲಿಯಣ್ಣು ಎತ್ತೋಬೋದು ಬಾರಿ ತಮ್ಮನ ಬಾರಿ ಗೌಜಿ ಬಾರಿ ಒಣಸು ಪಾತಿರ್ತಾನಾಗ ಮರ್ಮಾಲ್ಡ ಪಂಡ ಪಿದ್ದಾಡ್ಗ ಮಗ ಐಕಾಲ್ ಬಂಡೋಳು ಎಂಕ ಧನಿಕುಲ್ ನಡೆ ಪೋರೆಂಡು ನೆರೆಕರ್ತಕಲ್ಡ ಪಂಡ್ರೆಂಡು ಮಾಮಾಜಿಲ ಮಾಮಿಲ ನಿಕುಲ್ ದುಂಪೋಲೆ ಎಂಡೋಳು ಅಂಚ ಯಾನ್ ಬತ್ತದ ಈತು ಪೊರ್ತಾಂಡು ಮರ್ಮಲ್ ನನಲ ತೋಜ್ಜೋಳು ತಾಜಿಗೆ ತೂಪೆ ದಂಡಿಗೆ ಬರೊಂದುಂಡು ಮರ್ಮಲ್ ನಡ್ತೊಂದು ಬರೊಂದುಲ್ಲೋಳು ದಂಡಿಗೆದೆಲ್ಲ ಜನ ಬೇತೆಂಡು ಬೊಕ್ಕಳ ನಿಲ್ಕುವೆ ಅವು ಮರಣಿ ಕೈಗಾರ ಕಟ್ಬಂದ ನರಮಾಣಿ ಕಲ್ವನ್ಲೆ 95 ಧನಿಕುಲು ನುಪ್ಪು ನೀರು ಕೊರಳಿ ಬಂತಿರ್ಸುವ ಇಲ್ಲಡೆಲೆ 90 ತಾಂಕ್ಲೇನು ಬಂತಿಜೇರು ಮೋಲ್ ಫರ ಉರ್ದಾಲ್ ಗೊತ್ತು ಬುಲ್ತಿನೆಕ್ಲೆ 95 ಅಂಚೆ ಅದು ಪುಣಗ ಎನ್ನ ಇಲ್ಲು ಬದುಕು ಬಂಗಾರ ಪದ್ಯ ಪೂರ ಲಗಾಡಿ ದೆತ್ತು ಬುಡಿಯೋಲು ಮೋಲು ಎನ್ನ ಇಲ್ಲಡೆಗೆ ಒಂದು ಧನಲಕ್ಷ್ಮಿ ಅದು ಪುಗ್ಗೋಲು ಎನ್ನ ದರಿದ್ರ ಲಕ್ಷ್ಮಿ ಅದು ಪುಗ್ಗಿಯೋಲು ಕಲ್ವಾಣಿ ಇಡ್ಡಲೆ 90 ಎನ್ನ ಲಗಾಡಿ ಗುಡ್ಡಿಯೋಲು ಇತ್ತ ಧನಿಕುಲೆ ಕೇಂಡ ಎನ್ನ ಇತ್ತಿನ ಒಂಜಿ ಮಂಡೇನು ದೆಪ್ಪುವೇರು ನಿಗಂಟು ಅಂಚೆ ಅದು ಪುಣಗ ಓ ಅಪ್ಪಿ ರಡಿ ಸೇರ ನೀರ್ತೆಲ್ಲ ಕಡೆವು ಅಡೆಗೆ ಚುಯಿಂಕ ಮೈಪು ಒಂಜಿ ಪಜ ಒಂಜಿ ಲಾಂಟಾನು ಒಂಜಿ ಮೈಸೂಡಿ ಬತ್ತೊಂದು ನಮ್ಮ ಊರು ಹುಡ್ಕ ಪಜ ಜೋಪ್ಪರೆ ಮೈಪಾಡ್ಪರೆ ಲಾಂಟಾನ್ ರಾತ್ರಿ ಪೊತ್ತುಗಂತನಾಗ ಪೊತ್ತಾದ ತಿಗಲದ ಮಿತ್ತದಿ ಪೊತ್ತ ಅಜ್ಜೆ ತೊಂಡು ಇಜೆಲ್ಲ ದೆಂಕೊಂಬ ಬಲ್ತೇಳ್ದ ಕೋಪಿನ ಎಲ್ಲ ಬರ್ತಿ ಮಾಮಣ್ಣ ಯಾನ್ ಬತ್ತೆ ಮಾಮಣ್ಣ ಈ ಭತ್ತ ಏನಂದೆತ್ತ ಮಗ ದಾಯೆ ಇದು ಕಲ್ವಾಣಲ್ಲಿ ಎತ್ತೋ ಮತ್ತದ ಅಣ್ಣ ಇಲ್ಲ ಸುಡುದು ಗಾರಿ ಮಲ್ತ ಬೋಡಿಯ ಕಲ್ವಾಣಲ್ಲಿ ಎತ್ತೋ ಬೈದ ಏನು ಅಯ್ಯಪ್ಪ ನೋಡಿ ಕಳು ಎತ್ತವು ಇವರೇ ಉಜ್ಜನಪುರದ ಗರಸು ಮಾಮಣ್ಣ ಮಾಮಣ್ಣ ಇವರೇ ಉಜ್ಜನಪುರದ ಗರಸು ಮಾವ ಇವರೇ ವಿಕ್ರಮನೆಂಬವರು ಮಾವ ಗ್ರಹಬೀಡಿಯಲ್ಲಿ ಇವರಿಗೆ ಕಿಟ್ಟುಗಟ್ಟವು ಬಂದು ಮಾವ ಇವರೇ ಉಜ್ಜನಪುರದ ಗರಸು ಮಾಮಣ್ಣ ನನ್ನ ಒಂಜಿ ಸರ್ತಿ ಆರೇನು ಕಲ್ವೆಂದು ಪನೀರವಲ್ಲಿ ಇರು ಪಂಡರ್ನಾಂಡೆ ನಾಜೊಂಡು ಏರ್ ನಿನ್ನ ಕುಟುಂಬದರ ಮೇಲೆ ಮಾಮಣ್ಣ ಓ ಅದು ಏರಿಂದ ಆಲೋಚನೆ ಮಲ್ತಾರೆ ಏರು ಆ ಪುಣ್ಯಾತ್ಮನ ಯೋಗ್ಯತೆ ಎಂಚಿನೋ ಗೊತ್ತುಂಡೀರಿಗೆ ಈರ್ ಪನ್ಪುನ ಕೇಂದ್ರ ಮಾಮಣ್ಣ ಉಜ್ಜನಾಪುರ ತರಸುಲಿಯರನ್ನು ಗೊತ್ತುಂಡೀರಿಗೆ ವಿಕ್ರಮಾದಿತ್ಯರಂದು ಮಣ್ಮಿನಗೆ ಅಂದೆ ಆರೇ ಇಂಬೇರಿ ವಿಕ್ರಮಾದಿತ್ಯರು ಏನ್ ತೂತು ಜಿಡ್ಲ ಪಣ್ಪಿನಕ್ಕೆ ಅಂದೆ ಮಗ ಆರು ಏತು ಮಲ್ಲ ಜನ ಶ್ರೀಮಂತ ಧೀಮಂತ ವ್ಯಕ್ತಿಯಾರು ಜೂವಪ್ಪ ಸ್ವರ್ಗಲೋಕ ಹೋಗ್ಬೋದು ದೇವೇಂದ್ರ ಇಂಚಿನ ಚರ್ಚೆ ಮಲ್ತದ ಪಾತೆರ್ನ 32 ಬೊಂಬೆಲಿತ್ತಿನ ಸಿಂಹಾಸನ ಭೂಲೋಕ ಕಂಜಿನ ಮಲ್ಲ ವ್ಯಕ್ತಿಯಾರು ಏತ 50 ದೇಶದ ಅರಸರ್ನ ಪಾದೋಗ ಅಡ್ಡ ಬೂರ್ದು ಅರೆ ಗೋಣಿ ಗೋಣಿ ಕಪ್ಪೆಲೇನು ದೊರ್ತು ಅಂತೇರು ಕಪ್ಪೆಲೆ ಹತ್ತು ಮಾಮಣ್ಣ ಕಪ್ಪು ಅವೇನೆ ದೊರ್ತು ಅಂತೇರು ಆತ ಮಲ್ಲ ಈತು ಎಲ್ಲಿಯ ಚಲ್ಟ್ ಬೇಲೇನು ಮಲ್ಪುನ ನರಮಾನ್ಯ ಮೇರು ಆರೇ ಇಂಬೇರು ನರಮಾನ್ಯಾಗ ಗ್ರಾಚಾರ ಬತ್ತುಂಡ ಎಂಚಿನಾಗಲ ಎಂಚಲ ಆಪುಣು ಮನ್ಪನೆಕ್ಕೆ ಸಾಕ್ಷಿ ಇಂಬೇರು ಮಾಮಣ್ಣ ಮಾಮಣ್ಣ ఆయన ಅವರ ಕಳುವೆಂದು ಪನಡೆ ಒಂಜಿ ಉಪಕಾರ ಮಲ್ಪೋಡು ಮಾಮಣ್ಣ ಆರೇನು ನಮ್ಮ ಇಲ್ಲಲ್ಲಿ ರಕ್ಷಣೆ ಮಲ್ಪೋಡು ಆರೇನು ಆರೈಕೆ ಮಲ್ಪೋಡು ಅನ್ನೋ ಉದ್ದೇಶದಲ್ಲಿ ಎತ್ತೊಂದು ಬೈದೆ ಮಾಮಣ್ಣ
ನೆಟ ಉಂತೇರ ಅವಕಾಶ ಮಲ್ತು ಕೊರುಡೀರಿ ಅವು ಆಪುಜಿ ಭಾಗ ದಾಯಿ ಧನಿಕುಲು ನುಪ್ಪು ನೀರು ಕೊರಳಿ ಬಂತಿರಿಸುವ ಇಲ್ಲಡೆಲ್ಲ ತುಂಬ ತಾಂಕಿಲೆ ಬಂತಿದ್ದೆ ಅಂದೆ ಆಂಡ ಧನಿಕುಲ್ಡ ಬೋದು ಕೇಂದು ಬರ್ಕ ಬೋಡ್ಡ ಹಾ ಅಂಚ ಆವುಡ ತಾಂಕಗ ಹಾ. ಇಜಿಂಡ ಓಲು ಇಲ್ಲ ತೊಂಬೈದ ಅಡಿಗೆ ಕೊಣೋದು ಬೂಡೋಡಿ ಸರಿ ಮಾಮಣ್ಣ ಕೇಂದ್ರದ ಬರ್ಪಾರೆ ದಂಟೆ ಕೊರು ಪತೊನ್ಲೆ ಯಾನು ಪೋನಾಗ ಧನಿಕುಲು ಶಿವು ಒಂದೆಟ್ಟು ಮಸ ನೋಡ್ಕೊಳ್ಳು ಅಂತ್ಯರಿಯೇ ಅಂದ ಎಪ್ಪರದ ಜಿಡ್ಡೆ ಐಟ್ ಕುದ ಅಂತ್ಯರ್ ದಾನಿ ಬತ್ತ ರಾಮ ಗೇಂಡೇರ್ ದಾಲಜ್ಜಿ ಧನಿಕುಲ ಇರ್ ಕೈಕಾರ ಕಟ್ಪಾದ ನರಮಣಿ ಇಲ್ಲಡೆ ಕೊಂಡು ತಾಂಕು ಎಂದು ಮಂಡೆ ಭಾರಿ ಖುಷಿ ಬಲಿರೆ ನೀನು ಭಾಗ್ಯವಂತವು ಗಾಣಿಗ ರೋಣಿ ನಿನ್ನ ಭಕ್ತಿಗೆ ಎಣ್ಣೆ ಇಲ್ಲ ಅಂದ್ ಬಂಡೇರ್ ಈ ನರಮಣಿ ಹತ್ತು ಬಂಡೆ ರಕ್ಕಸೆ ಈರ್ ನರಮಣಿ ಬೊಕ್ಕ ರಕ್ಕಸೆನ ದೇವೇರ್ ಲೆಕ್ಕ ಅಂತಿನ ಏನನ್ನು ಭಾರಿ ಸನ್ಮಾನ ಮಂಡೆ ಗೀತ ಮಲ್ಲ ಟೊಪ್ಪಿ ಒಂಜಿ ಸಾಲು ಬೊಕ್ಕ ಒಂಜಿ ಈತ ಮಲ್ಲ ತಟ್ಟೆಡು ನಾಲ್ಕು ಕುಕ್ಕು ರಡ್ಡು ಚುಕ್ಕು ಅವು ಇಲ್ಲಡೆ ಬಣ್ಣಗ ಞಾಪಿ ಹಾಪಿನ ಬೋರ್ಚಿಂದ ನಾನು ಅವಲೆ ತಿನ್ನಿ ಸನ್ಮಾನ ಮಲ್ತಿಯರು ಅಂಚೆ ಅದು ಬಿರುದು ಬಾವಲಿ ಕೊಡ್ದು ಎಂಕೆ ಎಂಚಿನ ಕೊಣು ತಾಂಕಲ ನಿಕ್ಕ ಎಂಚಿನ ಬೋರ್ಡು ಮುಲ್ತು ಪತೊಂಬೋಲ್ಲ ಅಂದ್ ಬಂಡೇರು ಅಂಚೆ ರಡ್ಡು ಕಬೋಲ್ತಿ ಬೆತ್ತು ಅಂತೇರು ಒಂಬೈದೆ ದೇವೇರು ಕೊರ್ನಾಗ ಕುಟು ಕೊರ್ಪೇರು ಮನ್ಪಿನಕ್ಕೆ ಉನೆಂತೂದು ಮಾದಪೋಡು ಯಾನ್ ರಡ್ಡು ಕಬೋಲ್ತಿ ಬೆತ್ತೊಂದು ದೇರೊಂಬೈದೆ ಇಲ್ಲ ಜಾಲ್ಡ್ ನಲ್ಪ ಬೆತ್ತೋಲುಲ್ಲ ಏರೇರು ಬುಡ್ದೇರ್ ದಿನ ಆಯ್ತಾ ಬಿರಿಯಾನಿ ಬೇಯ್ತೀನಿ ಬರೋದು ಅಂಚೆ ಅದು ಪುನಗ ಇತ್ತ ಮರ್ಮಲ್ ಡಬ್ಬ ನೋಡು ಮಗ ಮಾಮಣ್ಣ ತಾಂಕಿಲೆ ಬಂಡೇರು ಪಂಡೇರ ಮಾಮಣ್ಣ ಅಬ್ಬಾ ಮಾಮಣ್ಣ ಓ ಒಂಚೂರು ದುಮ್ಮಂತುಲೆ ಈರ್ನ ಕಾರವಲ್ ಮರ ತಡಿದ್ದೀತೆ ಬೋಟ ಪತೊಂಬು ಓ ಅತ್ಯ ಮೂಲಿ ಈ ಕಾರು ಈರ್ನ ಕಾರ್ ಪತ್ತು ಅಂದು ಮೂಲುಂಡು ಅವೇ ಐನೆ ಪತ್ತು ಒಂಚೂರು ಎದುರು ಬಲೆ ಈರ್ನ ಪುನೀತವ ಇನ್ನ ಕಾರಣ ಒಂಜಿ ಪತ್ತೆ ಮಾಮಣ್ಣ ಅಂದ್ ಮಗ ಮಾಮಣ್ಣ ಓ ಎಡ್ಡ ಉಪಕಾರ ಮಲ್ತಾರೆ ಅಣ್ಣ ನಾನು ಒಂಜಿ ಪಾತೆ ನಡಪಾಲೆ ಅರ್ನ ಕೆಬಿಕ್ ಕೇಂಡ್ಲಕ್ಕ ಕಡೆ ಕಲುವೆ ಎಂದು ಬಂಡಾರಿ ಪೇರ್ದಲಕ್ಕಂತಿನ ಅರ್ನ ಉಡಲಿಗೆ ಅರ್ನ ಮನಸ್ಸಿಗೆ ಎತ್ತು ಬೇನೆ ಆತನದ ಅನ್ನ ಅರಡ ಒಂಜಿ ಮಾಪು ನಟು ನೋಡು ಮಾಮಣ್ಣ ಇರು ಯಾನು ಅಡ್ಡ ಸಮಯಕ್ಕೆ ಅಣ್ಣ ಯಾನ್ ದಾದ ಕಲ್ದೆ ಮಗ ಯಾನ ಆತಮಲ್ಲ ನರಮಣ್ಣ ಎದುರು ಪಾತೆರ್ನ ಯಾನತ್ ಈ ಅಂಡ ಮಸ್ತ್ ಕಲ್ದಿನಾಲ್ ಈಯೆ ಕೇನು ಯಾನು ಮಾಮಣ್ಣ ಅಂಚ ಆಪುಡೆ ಅಡಪಿಲ್ಲಡು ದಂಟದ ಬೂರ್ನ ಜಾಲಡ್ ಲಕ್ಕೆರ ಆಪುಂಡೆ ಮಾಮಣ್ಣ ಅವಲೆ ಕೈ ಕೊರ್ದು ಆಯ್ತು ಆಧಾರ ಲಕ್ಕೊಡು ಮಗ ಅತ್ತೆ ಎರ್ಮೆಗೆ ಜ್ವರ ಬತ್ತಂಡ ಎರುಕ್ಕು ಬರೆ ಹೋಯ್ತಂಡ ಆಪುಂಡೆ ಮಾಮಣ್ಣ ಏರು ನಿಗಂಟು ಸೈಪುಂಡು ಅತ್ತೆ ಆಪಂಡ ಏರು ತಪ್ಪು ಮಲ್ತೇರ ಹಾಕ್ಲೇ ಮಾಪು ನಟ್ಟು ನೋಡ್ಚಿ ಇರೇ ಬಡ ಆಪುಂಡ ಈರೇ ಉನ್ನೋಡು ಅನ್ಪಿನೆ ಅವು ನನ್ನ ಪನೋಡ ಬೇತೇನ್ ಬಟ್ರೆ ಒಂದು ದಿವಸ ಮುಂಚೆ ಚುಟಿ ಅಂಚೆ ಯಾನೆ ಕೇನೋಡು ಅನ್ಪಿನತ್ತ ಅಂದು ಮಾಮಣ್ಣ ಈ ಒಂದು ಕೆಲಸ ಮಲ್ಪು ಬಡಕೆಂದ ಚಟ್ನಿ ಮಾಡ್ಬು 1 ರೂಪಾಯಿ ಇರ್ತ ಗಂಜಿ ಮಲ್ಪು ಬೆಂದರು ತೂಬಾಡು ಬೆಂದಿರ್ತ ದಿಕ್ಕೆಲ್ಗಿ ಸರಿ ಯಾನ್ ಇತ್ತೆಲ್ಲ ತೊಂಬ ಆವು ಮಾಮಣ್ಣ ಸ್ವಾಮಿ ಧನಿಕುಲ ಎಣ್ಣ ಮರ್ಮಲ್ನ ಭಾಗ್ಯೋಡಿ ಇಲ್ಲಡೆ ಬತ್ತಾರ ಬತ್ತಿನ ತೂದಿರೇನು ದೂರಡೆ ತೂದು ಕಲ್ವೆ ಎಂದು ಬಂದು ದೂರೋಡ್ ನೆರಿಯೆ ಕೇಂದಿಲ್ಲ ಕೇನಂದಿ ಲೆಕ್ಕ ಮಲ್ತಿನ ಮಲ್ಲ ಶಕ್ತಿ ಎಂಕಲ್ನ ಇಲ್ಲಡೆ ಪೊಗ್ಗುಂಚಿ ಪೊರ್ತುಡು ಯಾನು ದಾಲ ನೆರ್ತಂದಿಟ್ಟು ಮನಸ್ಸು ದೀವಂದೆ ಎಂಕಲ್ನ ಕುಟುಂಬದ ಒಂದು ಸದಸ್ಯ ಆದು ಇಲ್ಲಡೆ ಎಂಚಿನ ಬೋಡು ಅವನ್ ಕೇಂದೆತ್ತದು ಕೈಪಾಡ್ದು ತಿಂದು ಎಂಕಲ್ನ ಇಲ್ಲದ ಕಡೆ ಇದ್ದದು ಎಂಕಲಿಗೆ ತಮ್ಮಲ್ಲಿ ಅದು ಬುದ್ಧಿ ಬಂದು ಎಂಕಲಿನ ಬೆಳಗಾವಡು ಓಯ್ ಪದ್ಮನಾಭ ಶೆಟ್ಟಿಗಾರ್ರ ಎಂಜಿನ ಪುಡಪ್ಪು ಅರವೇನು ಈ ನನ್ನ ಬುಡಂದೆ 4 ದಿನ ಉಂಡು ಎಲ್ಲ ಎಂಜಿನ ಬಟಲ್ ಬೊಟ್ಟುವರೇರು ಮೂಲ ಎಂಜಿನ ಭೂತ ದರ್ಶನ ಮಾರಾಯರು ಯಾನ ಅಡ್ಡ ಸಮಗೆಯನ್ನು ಈ ಜನ ಮೈಸಾಸುರನ ಒಂದೇ ಪ್ರವೇಶ ಕೊರ್ಬೋದು ಧನಿಕುಲ ಕ್ಷಮೆ ಕೊರು ಯಾನು ಮಧು ಪಂಡ್ರೆಲ್ಲ ಬಂದು ಪೂಜಿ ತಿನ್ರೆಲ್ಲ ತಿಂತೀನಿ ರಾಮಣ್ಣ ಗಾಣಿಗ ವಿಕ್ರಮನು ಇಲ್ಲಿ ಎಂದೋ ನವಗಿಲ್ಲವಾಗ್ತಾರು ನೀವು ರಾಮಣ್ಣ ಗಾಣಿಗ ಓ ಈ ಎಂಕಿ ನನ್ನ ಆಪ್ತ ಮಿತ್ರೆ ಎಂಕಿ ಈ ಇಲ್ಲಡೆ ಮುಂತರೆ ಎಂಕಿ ವ್ಯವಸ್ಥೆ ಮಲ್ತದ ಒಂಜಿ ಪಾತ್ರೆ ನಡಪಾದು ಕೊರುಡು ದಾದೆ ಯಾನ್ ಚಕ್ರವರ್ತಿ ವಿಕ್ರಮಾದಿತ್ಯ ಪಂಪಿನ ಸತ್ಯ ಈ ಇಲ್ಲದ ಕೆಲೆಗೆ ತಂದೆ ಊರಿಯ ಕೆಲೆಗೆ ತೆರಿಯರೆ ಬಲ್ಲಿ ಈ ಪಾತ್ರೆ ನಡಪಾದು ಕೊರುವ ಹೌದನಿಕುಲ ಎಂಕೊಂಜಿ ಬೇಲೆ ಬೋಡತ್ತ ಬೇಲೆಣ ವಾ ಬೇಲೆ ಅಲ್ಲ ಅಂಚಂಡ ರಡ್ಡು ಕಡ್ಪಣ್ಣ ಗುಯಲ್ ಹಿಡಿದು ನೀರು ಬತ್ತವಲ್ಲಿ ನೀರು ಒಯ್ಪೊಡು ಕೈ ಬೋಡತ್ತೆ ಕೈ ಬೋಡ್ಡ ಪಿರೋಡ್ದು ಯಾನೇ ಬೋಡ್ದೆ ಅಂಜನ ಈರು ಮಲ್ಪುನ ಬೇಲೆ ಮೂಲತ್ತು ಈರು ನನ್ನ ಎಚ್ಚ ನರಮಣ್ಣ ಕಡ ನರಮನುಷ್ಯ ಪಾತ್ರೆ ಬಲ್ಲಿ
ಇರ್ ನನ್ನ ಬೋರ್ಲು ಎಡವತಿರು ಎಂಚ ಗಾನದ ಕೊಟ್ಟಾಡು ಪುಣ್ ಬೋರ್ಲುದೆ ಆ. ಇರ್ ಖಾಲಿ ಹೈ ಹೈ ಬಂಡ ಅಡ್ಡಾಂಡ್ ಆ. ಅಂಚದ ಗಾನದ ಕೊಟ್ಟಾಡು ಬೋರ್ಲು ತಿರ್ಗೊಂದು ಉಪ್ಪ ಇರೇನು ಗಾನದ ಜಿಡ್ಡದ ಮಿತ್ತು ದೆರ್ತು ಕಾಲ ಕಳೆಯುತ್ತಲೂ ವಿಕ್ರಮ ಕೇಳಿ ಮನೆಯು ಗಾನ ಹೊಡೆಯುತ್ತ ಅನುಜಾಯಿರು ಕಲಿದಾದ ನೀನೇ ಎಂದು ಬೇಡು ಬೀಳು ಇಂದುಗಳ ಗಾನ ಹೊಡೆಯುತ್ತ ಗಾನ ವಿಕ್ರಮರಾಜ ನೀರುದಿರಿ ಗಂಡ ವಿಕ್ರಮರಾಜ ನೀರುದಿರೆ ಗಾಣದ ಚಕ್ರ ತಿರುಗೊಂದುಂಡು ಕಾಲಚಕ್ರಲ ತಿರ್ಗೊಂದೇ ಉಂಡತ್ತ ಯಾನ್ ಗಾಂದೊಟ್ಟಿಗೆ ಬತ್ತದ 7 ವರ್ಷ ಕರಿದು ಪೋಂಡ್ರು ಯೋಚನೆ ಮಲ್ತೊಂದುಲ್ಲೆ ಗಾಣದ ಜಿಡ್ಡೇಡು ಕೈದಾಂತಿನ ಯಾನ್ ಕಾರ್ದಾಂತಿನ ಯಾನ್ ಕುಲ್ಲೊಂದು ಹೈ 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 ಪಂಡದು ಬೋರಿಲಿನ ದೇರೊಂದುಲ್ಲೆ ಚಕ್ರವರ್ತಿ ಆಯ್ನ ಯಾನ್ 32 ಸಜೀವ ಗೊಂಬೆಲುಪ್ಪುನ ಧರ್ಮಸಿಂಹಾಸನದ ಮಿತ್ತಿ ಕುಲ್ದಿನಾಯಿ ಇನಿಕಾನಗ ನೆನಪಾವೊಂದುಂಡು ಇಂದ್ರನ ಸಬೆಟ್ಟು ಅಪ್ಸರನ ಕೆಲ್ನ ನಲಿಕೆದ ಪಂತ ರಂಬೆ ಬೊಕ್ಕ ಊರ್ವಶಿನ ಕೆಲ್ನ ನಲಿಕೆದ ಪಂತಡು ಬಿರ್ಸೆರಿ ಏರು ಪಂಪಿನ ತೀರ್ಪು ಕೊರಿಯರೆ ಬೋಡಾದು ಏನನ್ನು ಸ್ವರ್ಗಗಿಲೆ ಪುಡಾಯೆ ಇರುವೆರ್ನ ಕೈಟ್ಲ ಮಲ್ಲಿಗೆದ ಚೆಂಡಿನ ಕೊರ್ದು ನಲಿಪರೆ ಪನ್ನಗ ರಂಬೆನ ಕೈಟಿತ್ತಿನ ಚೆಂಡು ಜಾರಂಡು ಊರ್ವಶಿಯೇ ಬಿಗಿನ ನರ್ತಕಿ ಪಂಪಿನ ತೀರ್ಪುನು ಕೊರ್ನಗ ಇಂದ್ರ ಎಂಕ್ 32 ಗೊಂಬೆಲುಪ್ಪುನ ಧರ್ಮಸಿಂಹಾಸನ ಉಡುಗೊರೆಯಾದ ಕೊಡ್ದಿತ್ತೆ ಅವೇ ಪೊರ್ತುಡು ಊರ್ವಶಿನ ಒಟ್ಟಿಗೆ ಅಗ್ನಿದೇವೇರು ದೀಪಕಮಾಲಾ ಪಂಪಿನ ರಾಗದ ಅನುಗ್ರಹನೆಂಕ್ ಮಲ್ದೇರು ಇನ್ನು ಮುಟ್ಟೈತ ಪ್ರಯೋಗ ಮಲ್ದಿಜಿ ಉಲ್ಲೇಸದ ಪೊರ್ತು ಕಂತೊಂದುಂಡು ಅಗ್ನಿದೇವೇರು ಅನುಗ್ರಹ ಮಲ್ತಿನ ದೀಪಕಮಾಲಾ ರಾಗಡು ಪದಪನ್ಪೆ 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 ದೀಪಮೂಲೆ ತಿಥೋ ಬ್ರಹ್ಮ ದೀಪಮಧ್ಯೆ ಜನಾರ್ದನ ದೀಪಾಗ್ರೇ ಶಂಕರ ಪ್ರೋಕ್ತ ಇತ್ಯೇನ ದೀಪದೇವತಾ ಜ್ಯೋತಿ ಶುಕ್ಲಸ್ಯ ತೇಜಸ್ಯ ದೇವಾನಾಂ ಸತತ ಪ್ರಿಯ ಪ್ರಭಾಕರೋ ಮಹಾತೇಜೋ ದೀಪೋಯಂ ಪ್ರತಿಗಹ್ಯತಾ ದೀಪೋಯಂ ಪ್ರತಿಗಹ್ಯತಾ
ತಾನೇ ಮುಂದನ್ನಾರು ಎನ್ನ ರಾಜ್ಯವು ಎನ್ನಗೆ ಶನಿರಾಜನಾಗ್ರಿಮೆ ಎಲ್ಲಿಗಾಗುವುದು ಎನ್ನುತ್ತ ವಿಕ್ರಮ ಮನದಲ್ಲಿ ಚಿಂತಿದೆ ಕನಕಷ್ಟ ಹರಿಯುವ ಕಾಲ ಬಂದೈತೆ ಇದ್ದ ಪದ್ಮಾವತಿ ನಿದ್ರೆಗೆಯಲು ಕೇಳು ಕೊಂದಾನು ವಿಕ್ರಮ ಹಿಂದೆಯುಳುತ್ತಾನು ಚಂದ್ರಶಯನ ಅರಸುನ ಮಗಳೇ ಕಡಪುರ್ದು ಎನ್ನ ಅರಮನೆಗೆ ತರ್ಪುಡಾಯಲೆ ರಾತ್ರಿದ ಪೊರ್ತು ಅಲ್ನ ಮಂಚಡು ಕುಲ್ಲಿಯೇ ಪದಪನೊಡು ಒಂದು ಪಂಡಲಿ ಪದ ಪಂಡೆ ಐತ ಪರಿಣಾಮ ನಾಲು ತೂವೊಂದುಲ್ಲಲಿ ಬಾಣ ಮಂಡಲದ ಜೊಂಕಿಲಾದ ಜತ್ತೊಂದು ಬರ್ಪಿನಂಚಿನ ಬೊಲ್ಪುದ ಮಾಲೆನ್ನು ತೂಯಲಿ ಊರಿಡೀ ಬೊಲ್ಪಾಂಡೆ ಸಂತೋಷಡು ತೆಲಿತೊಂದು ನಲಿತೊಂದು ನಿದ್ರೆಗೆ ಜಾರ್ದಲು ರಾಜಕುಮಾರಿ ಯೋಚನೆ ಮಲ್ತೊಂದುಲ್ಲೆ ಊರಿಡೀ ಬೊಲ್ಪಾತಂಡೆ ವಿಕ್ರಮನ ಜೀವನ ಮಾತ್ರ ಕತ್ತಲೆಡೇ ಉಂಡತ್ತ ಶನಿದೇವಿರ ಪಂಡಿನ 7 ವರ್ಷದ ಅವಧಿ ಇನಿಕಾನಗ ಮುಗಿಯೊಂದು ಬತ್ತಂಡೆ ಕೈಕಾರದಾಂತಿನ ಸ್ಥಿತಿಟಿ ಯಾನುಲ್ಲೆ ಎನ್ನ ರಾಜ್ಯಗೆ ಯಾನು ಚಕ್ರವರ್ತಿಯಾದ ಪಿರಪೋಯರೆ ಸಾಧ್ಯ ಉಂಡ ಎನ್ನ ರಾಜ್ಯ ಎಂಕೆ ಏಪ ತಿಕ್ಕುಂಡ ಆ ಅರಸೊತ್ತಿಗೆ ಏಪ ತಿಕ್ಕುವ ಈ ಯೋಚನೆದ ಒಟ್ಟಿಗೆ ಇತ್ತೆ ಎಂಕೆ ಗೇನ ಬರ್ಪಿನಿ ಶನಿದೇವರನ್ನ ಯಾನ ಪನ್ಪಿನ ಬುಡುಪೆ ಎನ್ನ ಪನ್ಪಿನ ಸುಡುಪೆ ಆ ಶನಿದೇವರನೆ ಉಡಲ ಗುಂಡಡದೀದು ಸುಗಿಪುವೆ ನೀಲಾಂಜನ ಸಮಾವಾಸಂ ರವಿಭದ್ರಮ್ಯಮಾಗ್ರಜಂ ಛಾಯಾ ಮಾರ್ಕಂಡ ಸಂಭೂತಂ ಧಂ ನಮಾಮಿ ಶನೇಶ್ವರಂ ಸೂರ್ಯಪುತ್ರೋ ದೀರ್ಘದೇಹಿಯೋ ವಿಶಾಲಾಚ ಶಿವಪ್ರಿಯಃ ಮಂದಜಾರ ಪ್ರಸನ್ನಾತ್ಮ ಪೀಡಾಂ ಹರತು ಮೇ ಶನಿಃ ಅನ್ಯದಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇ ರಕ್ಷಾ ಶನೈಶ್ಚರ ರಕ್ಷಾ ಶನೈಶ್ಚರ ಆರಾಧನ ಅಭಿವಂದನ ನಿವೇದನ ನೀರಾಜನ ದೇವ ನೀರಾಜನ ತಂದೆಯು ನೀನಲ್ಲದೆ ದೇವಾ ವಂದನ ಕಾಯುವ ಕಾಲವು ನಿನಗಲ್ಲವಿ ದೇವ ನಿನಗಲ್ಲವಿ ಹೃದಯಕ ಮನವೆಂಬ ಬೀಡಾದೊಳ್ಳಿನ ನಿರಿಸಿ ಪತಿಯ ಪೂಜೆಯ ಮಾಡಿದಿ ದೇವ
ವಿಕ್ರಮ ಶನಿದೇವಾ ಗರ್ವಿಷ್ಠ ವಿಕ್ರಮೆ ಅದು 7 ವರ್ಷದ್ದು ತುಂಬಿತ್ತ ಹಾ ಇನ್ನು ಎಂಚ ಗುರ್ತ ತಿಕ್ಕಡ ದೇವಾ ಓ 7 ವರ್ಷದ ದುಂಬು ಉಜ್ಜಯಿನಿದ ರಾಜಸಭೆಗೆ ದತ್ತ ಉಂಗುಟನ ಊರ್ದು ಪ್ರವೇಶ ಮಲ್ತಿನಂಚಿನ ಪುರ್ತುಡು ಸಿಂಹಾಸನದ ಮೆತ್ತಿ ಕುಳ್ದಿತ್ತಿನ ಯಾನ್ ಆ ಸಿಂಹಾಸನದ ಜತೊಂದು ಇರ್ನ ಪಾದ ಮೂಲಕ ಬತ್ತಿತ್ತೆ ದೇವರೇ ಇತ್ತ ಇರನೆ ಯಾನು 7 ವರ್ಷದ ಬೊಕ್ಕ ತೂವೊಂದುಲ್ಲೆ ಎನ್ನ ಎದುರು ತೋಜೊಂದುಪ್ಪುನಂಚಿನ ಇರ್ನ ಮುಟ್ಟ ಪಾರುಬರಡು ಪಂಪಿನ ಅಂಗಲಾಪು ಎಂಕಿತ್ತಿನಲ್ಲ ನಡಪರೆ ಕಾರಿಜ್ಜಿ ದೇವರೇ ಇಂದೆ ಈ ಮಂಚೊರ್ದು ಪೊರಲದು ತಿರ್ತು ಬೂರ್ದೆ ಪೊರಲೊಂದು ಮನಸ್ಥಾನ ಪಾಡೊಂದು ಬೈದೆ ಎನ್ನ ಮಂಡೆ ನೀರಿನ ಪಾದಗೆ ತಾಗಾದೆ ಶರಣು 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 ವಿಕ್ರಮ ತುಂಡಾಯಿನಂಚಿನ ಕೈತ ನಿನ್ನ ರಟ್ಟೆಡು ದೆರ್ತದು ತಾಂಗದು ಬತ್ತದೆ ಮಂಚೊಡು ಕುಲ್ಲಾದೆ ಧನ್ಯಯಾಯಿ ಧನ್ಯಾನು ನೀನಯ್ಯ ವಿಕ್ರಮ ರಾಜ ನಿನ್ನಂತ ಪರಾಕ್ರಮಿ ಯಾರೋ ಇಲ್ಲೆಲ್ಲ ಪ್ರತ್ಯಕ್ಷವಾದೆನು ಬೇಡುವರಗಳ ಕೊಡುವೆನು ಬೇಡಿತು ಶನಿರಾಯ ಎಂದಾಯ ಧನ್ಯಾನು ನೀನಯ್ಯ ವಿಕ್ರಮ ಶನಿ ಪರಮಾತ್ಮ ಧನ್ಯಯಾಯಿ ಧನ್ಯಯೋ ಧನ್ಯಯ ಹಾ ಆನಿ ಮುಗ್ಗೆರೆ ಕೈ ಇತ್ತಂಡು ನಡಪರೆ ಕಾರಿತ್ತಂಡು ಹಾ ಅಂಡ ನಿನ್ನ ಮನಸ್ಸು ಶುದ್ಧ ಇಜ್ಜಾಂಡು ಹಾ ಇನಿ ಕೈ ಮುಗ್ಗೆರೆ ಕೈ ಇಜ್ಜಿ ನಡತೊಂದು ಬರಿಯರೆ ಕಾರಿಜ್ಜಿ ಆಂಡಲ ಪುರೆಲೊಂದು ಬತ್ತನಂಚಿನ ನಿನ್ನ ಮನಸ್ಸುಡಿಚಿನಂಚಿನ ಶುದ್ಧ ಸಂಕಲ್ಪ ಎನ್ನ ಮನಸ್ಸನ್ನು ಮೆಚ್ಚಿಸಾದಂಡು ವಿಕ್ರಮ ದೇವಾ ಈ ಪ್ರಪಂಚಡು ಏರೆಗ ಯಾನು ಪನ್ಪುನ ಅಹಂಕಾರ ಎನ್ನವು ಪನ್ಪುನ ಮಮಕಾರ ಇಜ್ಜ ಅಕಲು ದೇವರಿಗೆ ಭಾರಿ ಕೈತಲಾಪೇರು ಆನಿದ ದಿನ ಈ ಮಲ್ತನಂಚಿನ ಒಂಜಿ ತಪ್ಪು ನಿಕ್ 7 ವರ್ಷದ ಅನುಭವವನ್ನು ಕೊರಂಡು ಆನಿದ ದಿನ ಈ ಒಂಜಿ ಪ್ರಶ್ನೆನ ಕೇಂದ್ರದಿತ್ತ ಏರು ನವಗ್ರಹಕ್ಕೂ ನೆಟ್ಟು ಶ್ರೇಷ್ಠೆ ಖಾಲಿ ಬಾಯಿದ ಪಾತೆರ್ದ ಒಂಜಿ ಉತ್ತರನು ಈ ಪಂಡಿತೆರ್ಡ ಕೇಂಡ ನಿಕ್ಕವು ಸಮಾಧಾನ ಅಂದೆ ಪೋಂಡು 7 ವರ್ಷದ ಕಾಲಡು ಅನುಭವಡು ಉತ್ತರ ತಿಕ್ಕೊಡುಂದೆ ಈತ್ ಸಮಯ ನಿನ್ನ ಬರೆಲ್ಪಾದು ನಿನ್ನ ನರೆಲ್ಪಾದ ನಿನ್ನ ಅಸ್ಕಾದಾಳಕ್ಕಾದು ಈ ಸ್ಥಿತಿ ಕೊಂದೀತೆ ಇನಿಕಾನಗ ಈರೇ ಪನ್ಪುರಂಚಿನ ಬಾವಗು ಏಪ ಬತ್ತನ ಅಡೆಗೆ ನಿನ್ನ ಮಿತ್ತು ಶಾಂತ ದೃಷ್ಟಿನದಿ ಇದು ಶಾಂತ ರೂಪೇ ಅದು ಅನುಗ್ರಹದಾಯಕಿ ಅದು ಅನ್ನು ಬರ್ತದೆ ಏತಮಲ್ಲ ಚಕ್ರವರ್ತಿ ಆವಡು ಏತಮಲ್ಲ ರಾಜನೇ ಆವಡು ಲೋಕಗು ಪೂರ ರಾಜೇ ಅಂಡಲ ಆಯನ ಮಂಡೆಡ್ ಒಂಜಿ ಪ್ರಾಥಮಿಕವಾದ ಉಪ್ಪೊಡಾಯಿನ ಪ್ರಜ್ಞೆ ಎಂಚಿನ ಅಂದಕೇಂಡ ಯಾನು ಲೋಕಗು ಚಕ್ರವರ್ತಿ ಆದುಪ್ಪು ದೇವರಿಗೆ ದಾಸೇ ಪನಪನ ಪ್ರಜ್ಞೆ ಏರೆಗುಂಡ ಆಯೇ ಏಪಗುಲ ರಾಜೇ ಆದೆ ಒರಿವೆ ಏಪ ಯಾನು ಎನ್ನವು ಅನ್ಪುನ ಅಹಂಕಾರ ಮಮಕಾರ ಬರ್ಪುಡ ಆಗ ಬರ್ಪುನ ಸ್ಥಿತಿ ಎಂಚಿನ ಪನ್ಪುನಕ್ಕೆ ಲೋಕಗು ಪಾಠ ಆದು ಪೋಯ ಇನಿ ಕಾನಗ ನಿನ್ನ ಭಕ್ತಿಗೆ ನಿನ್ನ ಆತ್ಮಸಮರ್ಪಣಾ ಭಾವಗು ಮೆಚ್ಚಿದು ಅನುಗ್ರಹದಾಯಕ ಅದು ಉಂಟದಕ್ಕೆ ಏನಂದುಲ್ಲ ವರ ಕೊರುವೆ ಎಂಚಿನ ಬೋಡು ನಿಕ್ಕೆ ದೇವರೇ ಎಂಕು ವರ ಕೊರ್ಪೆ ಅಂದೀರು ಪಂಡರತ್ತ ಏನ ರಾಜ್ಯ ವ್ಯವಸ್ಥೆ ಮಲ್ತಿನಾರಿ ಏನಡಿತ್ತೆ ರಾಜ್ಯ ಇಜ್ಜಿ ಕೋಶ ಇಜ್ಜಿ ಮಂದಿ ಮಾರ್ಬಲ ಇಜ್ಜಿ ಕಲ್ವೆ ಪಂಪಿನಂಚಿನ ಹಣೆಪಟ್ಟಿಯನ್ನ ಒರಿದುಂಡು ಕೈಕಾರು ಕಡಿದು ಬೂರ್ದುಂಡು ಈ ಸ್ಥಿತಿ ಎಂಕ್ ದಾದ ಬೋಡುಂದು ಕೇನ್ವರತ್ತ ದೇವರೇ ದೇವರೇ ಹೇಳಿಕೊಂಡೆನು ನಿನ್ನ ಚರಣವ ತುಂಬು ಉಜ್ಜಯಿನಿದ ರಾಜಸಭೆಟ್ಟು ಪಂಡಿತರನ್ನ ಕೆಳ್ಳ ಕೇನ್ನ ಪ್ರಶ್ನೆ ನರಮಾನ್ಯನ ಜೀವಿತದ ಎರ್ತ ಜಪ್ಪಲೆಗೆ ನವಗ್ರಹಕುಲು ಕಾರಣರಾದುಲ್ಲೇರಿ ಅಂಚಿನ ನವಗ್ರಹಕಲನ ವಿಚಾರಡೊಂಜಿ ತುಲಿಪು ನಡಪೊಡು ಪಂಡದೆ ಒಂಜೊಂಜಿ ಗ್ರಹತವರ್ಣನ ಒಂಜೊಂಜಿ ಪಂಡಿತೇರ ಮಲ್ಪುನಗ ಸೂರ್ಯೇ ಚಂದ್ರೇ ಮಂಗಳೇ ಬುಧೆ ಗುರು ಶುಕ್ರೇ ರಾಹು ಬೊಕ್ಕ ಕೇತು ಅಕುಲು ಬಲವಂತೇರೆ ಪಂಪಿನ ಯಾನು ಒತ್ತೊಂಡೆ ಶನಿಗ್ರಹದ ವರ್ಣನೆಗೆ ಪಂಡಿತೇರಿ ಪಿದಾಡ್ನ ಪುರ್ತುಡು ಪುಟ್ಟಾಯಿನ ಅಮ್ಮೆರು ಸೂರ್ಯ ದೇವರಿಗೆ ಕಷ್ಟ ಕೊರ್ನಂಚಿನ ಶನಿ ದೇವರತ್ತು ಎಂದು ಬಗಿಲಿಯ ದೇವರೇ ದೇವರೇ
ಇನಿ ಎನ್ನ ಅನುಭವಡು ಎನನು ಯಾನು ತೆರಿಯೊಂದು ಆ. ಇರೆನ ತೆರಿಯೊಂದು ಪಂಪಿನ ನುಡಿ ಈತೆ ಓ ಈರು ಕಲಿಯುಗ ವರದೇ ಪಂಪಿನ ಪಾತೆರ ಸತ್ಯ ಹ್ಮ್ ದೃಷ್ಟಿ ಚಮತ್ಕಾರ ಉಪ್ಪುನಾರು ಈರು ಪಂಪಿನ ಅನುಭವಡು ಯಾನು ತೆರಿಯೊಂಡೆ ಆ ದೇವಾ ಓ ಎನನು ಈ ಸ್ಥಿತಿಟ್ಟು ಆ ಬೋಡಿತ್ತಿನ ವರಕೊರ್ಪೆ ಅಂದು ಪಂಡಿನಂಚಿನ ಈರು ಆ ನಿಗ್ರಹ ಅನುಗ್ರಹ ಶಕ್ತಿ ಸಂಪನ್ನರಾಯಿನ ಈರು ಆ ಕಲಿಯುಗ ವರದೆ ಆ ಅಂಚಾದು ಆ. ನವಗ್ರಹ ಕಿಲೆಡು ಆ. ಕಲಿಯುಗಟ್ಟು ಆ. ಶನಿದೇವರೇ ಮಹಾಬಲವಂತೆ ಪಂಪಿನ ಸತ್ಯನು ಹ್ಮ್ ಯಾನು ತೆರಿಯೊಂಡೆ ದೇವರೇ ಓಹೋ ಅಂಚಾದು ಹ್ಮ್ ಕಲಿಯುಗ ವರದೆ ಆಯಿನಂಚಿನ ಈರು ಆ. ಎಂಕು ಕುರಡಾಯಿನವರ ಬೇತೆ ಊಲಾತ್ ಎಂಚಿನ ಬೋರ್ಡ್ ಎಂಕು ಕೊರ್ನಂಚಿನ ಕಷ್ಟನ ಮೇಲ್ಕಾಲಡಿಯನ್ನ ಪ್ರಜಾವರ್ಗದ ಕಿಲೆಗೆ ಆ. ಕೊರ್ಪುಜಿ ಪಂಪಿನ ವರ ಕೊರ್ಲೆ ಯಾವ ನಿಕ್ ಕೈಕಾರು ಬರ್ಚಯ ಕೈಗಾಲು ರಾಜ್ಯವು ಕೇಳಲೇ ನೀನು ಲೋಕ ಕುಮಗಾರವದ ವರವ ಬೇಡಿದೆಯ ಎನ್ನೋಳು ಬಿಡದಂತೆ ನಿನ್ನ ಚರಿವೆಯ ಭಜಿಸುವರಿಗೆ ಮೌನೆ ಪಡಿಸುವುದಿಲ್ಲ ಬಂಧನವ ಕೊಡುವುದಿಲ್ಲ ಈ ಮಾತು ಸದ್ಯ ಕೇಳಯ್ಯ ವಿಕ್ರಮನೇ ನೀನು ದ್ವಾದಶೋಡಿರಲು ನಾ ಬಿಡುವೆನು ಎಂದಾಗ ಏನಯ್ಯ ವಿಕ್ರಮ ದೇವಾ ಚಕ್ರವರ್ತಿ ಪೀಠೋಡಿತ್ತನಂಚಿನ ನಿಕ್ಕ ಅಧಿಕಾರ ಇಜ್ಜಿ ಆ ಅಧಿಕಾರ ಬೋಡು ಒಂದು ಕೇಂಡಿಜ ಕಂಡಂಜನೆ ಕಳುವೆ ಪನ್ಪುನಂಚಿನ ಅಪವಾದ ಬತ್ತದುಂಡು ಆ ನಿರಪರಾಧಿ ಯಾವುದು ಏನೋ ಒಂಜಿ ನಿರೂಪಿಸಲೇ ಅಂತ ಪಂಡದು ಕೇಂಡಿಜಾಯಿ ಆಹಾ ಬಡದಿನ ಮೋನೆದು ಒಂದೇ ಮಗನ ಮೋನೆದು ಒಂದೇ ಅವೇತೋ ಸಮಯ ಕರಿಂಡು ಆ ಹೊರ ಆ ಯೋಗನು ಕಲ್ಪಿಸಾಲೆ ಎಂದು ಈ ಕೇಂಡಿಜ ಆ ಅತ್ತು ಸಂಪತ್ತಿನ ಕಳೆ ಒಂದು ದಾಲಾ ಇಜ್ಜಂದೆ ಉಲ್ಲೆ ಎಂಕೊರ ಆ ಯೋಗನು ಕುಡರ ಕೊರ್ಲೆ ಎಂದು ಕೇಂಡಿಜ ಆ. ಲೋಕಗು ಉಪಕಾರ ಆಪುನಂಚಿನ ಲೋಕದ ಜನಕ್ಕಲೆಗೆ ಈ ಬಂಗನು ಕೊರೊಡ್ಚಿ ಎಂದು ಈ ಕೇಂಡ ಆ ವಿಕ್ರಮ ದೇವಾ ಬದುಕು ಬೇತೆ ಬಾಳು ಬೇತೆ ಚರಿತ್ರೆ ಬೇತೆ ಆ ಒಂಜಿ ನಾಲ್ಕಾರದ ಪ್ರಾಣಿಲ ಬದುಕೊಂದು ಉಪ್ಪುಂಡು ಆ ಐತ ಬಂಜಿ ದಿಂಜಾಂಡ ಯಾವುಂಡ ಐಕ್ ಆ ಐಕ್ ಬದುಕು ಎಂದು ಬುದಾರು ಆ ನಮ್ಮೊಟ್ಟಿಗೆ ಬೊಕ್ಕೊರಿಲ ಬದುಕೊಡು ಬಂಡದು ನಮ ಎಂಚಿನ ತನುವನ ಐನು ಬೊಕ್ಕೊರಿಯಗೆ ಪಟ್ಟು ನೆಕ್ ಬಾಳು ಎಂದು ಬುದಾರು ಆ ನಮಕ್ ಏತು ಬಂಗ ಅಂಡಲ ಮಲ್ಲೆತ್ತು ಒರಿನ ಕೆಳಗೆ ಬಂಗಾರ ಬಲ್ಲಿ ಕಷ್ಟ ಬರಿಯರೆ ಬಲ್ಲಿ ಇಂದು ಒರಿ ಎಣ್ಣೆಂಡ ಆ. ಆಯನವು ಬದುಕು ಹತ್ತು ಆಯನವು ಬಾಳತ್ತು ಐಕ್ ಚರಿತ್ರೆ ಎಂದು ಬುದಾರು ಆ ಕೃತಯುಗೊಟ್ಟವರಿದ್ದಗೆ ನಳಚಕ್ರವರ್ತಿ ಆ ಒಂಜಿ ಕಾಲೊಡು ಆಯ್ ಮಾತೆಲ್ನ ಕಳೆ ಒಂದು ತನ್ನ ಬೊಡೆದ್ದಿನ ಸೀರೆದ ಸೆರಂಗಿಡು ಮಾನ ಮುಚ್ಚಿನಂಚಿನ ಪರಿಸ್ಥಿತಿ ಬತ್ತದಿತ್ತನಿಗೆ ಆ ಅಂಚಿನ ಕಾಲೊಡ್ಲ ಕಾರ್ಕೋಟಕ್ಕೆ ಬನ್ಪುನ ಉಚ್ಚು ಆ ಸೂಕು ಪೂರ್ಣ್ಯ ಪೊರ್ತುಗು ಸರ್ವಭೂತ ದಯಾ ಪರತೆ ಬನ್ಪುನವು ಎನ್ನ ವ್ರತ ಬನ್ಪುನ ಭಾವನೆಡು ಆ ಐನ ಒರಿಪ್ಪಾರೆ ಪೋಯೆಗೆ ಆ ತನ್ನ ಬಂಗನು ಯೋಚನೆ ಮಲ್ಪಂದೆ ಬೊಕ್ಕೊರಿಯನ ಬಂಗಗು ಬೋಡಾದು ಆ. ಏರು ಮರುಕ ಪಡೆಪೆನ ಆಯನವು ಚರಿತ್ರೆ ಕೃತಯುಗೊಟ್ಟು ನಳನವು ಚರಿತ್ರೆ ಆ ತನ್ನ ಬಡೆದಿನ ಕಳೆ ಒಂದು ಕಣನೀರು ಜಪಡ ಉಂಡಲ ಕಪಿರಾಜ ಆಯ್ನಂಚಿನ ಸುಗ್ರೀವೆ ಎನ್ನ ಬುಡೆದಿಜ್ಜೋಲ ಒಂದು ಬನ್ನಾಗ ಆ ತನ್ನ ಬಡೆದಿನ ಪಡೆಯರೆದು ಸುಗ್ರೀವನ ಬಡೆದಿನ ದೆಪ್ಪಾದು ಕೊರಿಯಗೆ ರಾಮಿ ಆ ತ್ರೇತಾಯುಗೊಟ್ಟು ರಾಮನವು ಚರಿತ್ರೆ ಆ ಅವು ಏತು ಭಂಗ ಕೊಂಡಲ ತನ್ನ ಬಡೆದಿನ ಮಾನಭಂಗಗೂ ಪ್ರಯತ್ನ ಮಲ್ತುಂಡಲ ಆ ಎಂಕ್ ಅರಸೊತ್ತಿಗೆ ಬೊರ್ಚಿ ಎಂಕ್ ಬಡೆಪತ್ತೆ ಆವು ಕಾಡುಗೆ ಪೋಂಡಲ ಕೌರವೇ ಸುಖವಾದಿತ್ತೆ ಎಂದು ಕೇಂಡ ಯಾವು ಒಂದು ಬಂಡೆಗೆ ಆ. ಧರ್ಮರಾಯಿ ಆಯನವು ದ್ವಾಪರಾಯುಗೊಟ್ಟು ಚರಿತ್ರೆ ಆ. 7 ವರ್ಷ ಅಲ್ಕದು ಅಸ್ಕದು ಬಂಗೊಡು ನರೆಲದು ಬರೆಲದು ಆ. ಕೈಕಾರಿಜ್ಜಂದು ಇಂಚಿನ ಸ್ಥಿತಿ ಟಿತ್ತನಲ ಲೋಕದ ಜನಕ್ಕಳಿಗೆ ಕಷ್ಟ ಕೊರಚಿ ಎಂದು ಕೇಂಡತ್ತ ಕಲಿಯುಗೊಟ್ಟು ವಿಕ್ರಮಾದಿತ್ಯನವು ಚರಿತ್ರೆ ಆ. ವಿಕ್ರಮನ ಚರಿತ್ರೆ ಐತೊಟ್ಟಿಗೆ ಉಪ್ಪುನಂಚಿನ ಶನೀಶ್ವರ ಮೈಮೆನ ಏರು ಶ್ರದ್ಧಾಪೂರ್ವಕವಾದ ಓದುವೇರ ಕೇನುವೇರ ಆಕಲಿಗೆ ಬಾಧೆ ಬಂಧನನು ಕೊರಂದೆ ದ್ವಾದಶೊಡಿತ್ತಂಡಲ್ಲ ಆಕಲಿನ ಬುಡ್ದು ಬೋಪೆ ಬುಡ್ದು ಬೋಪೆ ಬುಡ್ದು ಬೋಪೆ ಇನ್ನೆಂದು ಶೈಲಿಯವರು ವಿಕ್ರಮನ ಮೇಲೆ ಕೃಪಾವಂತನಾಗಿ ಪೂರ್ವದಲ್ಲಿದ್ದ ಸೌಂದರ್ಯಕ್ಕಿಂತಲೂ ಅತಿಶಯವಾದ ಸೌಂದರ್ಯವನ್ನು ಮತ್ತು ಕೈ ಕಾಲುಗಳ ಕರುಣಿಸಲು ವಿಕ್ರಮನು ಸಂತೋಷಪಟ್ಟು ಶನಿದೇವರ ಪಾದಾರವಿಂದಗಳಿಗೆ ಅಷ್ಟಾಂಗರ ಮಂಕರವ ಮಾಡಿ ಏನೆಂದು ಕೇಳಿಕೊಳ್ಳುತ್ತಿದ್ದಾರದಿದ್ದೇನೆ ವಿಕ್ರಮ ಶನಿ ಪರಮಾತ್ಮ ಈ ದಾದಬೋಡು ಒಂದು ಕೆಂಡ ಈ ಕೆಂಡಿನಾತೇ ಕೊರ್ತವೆ ಆ ನರಮಾನ್ಯಾಗಿ ಏತು ಬೋಡು ಒಂದು ನರಮಾನಿ ಪಂಡದ ದೇವರಿಗೆ ಗೊತ್ತಾಗೋಡು ಒಂದು ಇಜ್ಜತ್ತ ಆ ನರಮಾನ್ಯಾಗಿ ಏತು ಬೋಡು ಒಂದು ದೇವರಿಗೆ ಗೊತ್ತಾಗುಂಡು ಆ. ಅಂಚಾದ ನಿಕ್ಕು ಬೋಡಾಯಿ ನಾವು ಎಂಚಿನ ಅಂದು ಎಂಕು ಗೊತ್ತುಂಡು ಆ
ಈ ದಾಲಾ ಬೊರ್ಚಿಯಿಂದ ಕೇಂಡ ಅಂದ ನಿಕ್ಕ ಕೊರಡಾಯಿ ನಾವು ಮಲ್ಲ ಉಂಡು ಒಂದು ಲೆಕ್ಕ ಎಂಕ ಚಿರಂಜೀವಿತ್ವ ಬೋಡುವುದು ಬ್ರಹ್ಮಡ ರಾವಣ ಕೇಂಡೆಗೆ ಹಾಗೆ ಚಿರಂಜೀವಿತ್ವ ಕೊರ್ಜೆಗೆ ಬ್ರಹ್ಮೆ ಏಪ ಆಪತ್ ಕಾಲೊಳ್ಳ ಎನ್ನ ಮನಸ್ಸಿಡ್ದು ಧರ್ಮ ವಿಚಲನೆ ಅವಂದೆ ಉಪ್ಪಡು ವಿಭೀಷಣೆ ಕೇಂಡೆಗೆ ಆಯ ಕೇನಂದೇನೆ ಚಿರಂಜೀವಿತ್ವ ಕೊರಿಯೆಗೆ ಈ ಕೇನಂದೆ ಉಪ್ಪುನ ಕಾರಣ ನಿಕ್ಕ ಕೊರಡಾಯಿ ನಾವು ಮಲ್ಲ ಉಂಡು ಪನ್ಪುನಂಚಿನ ಸ್ಪಷ್ಟನೆ ಎಂಕ ದಿಕ್ಕದಂಡು ಐಕ್ ಬೋಡಾದ ನಿನ್ನ ಮೇಯ್ನವರ ಪೂಜಿ ವಿಕ್ರಮ ಪತ್ತಿ ಬಿರಲ್ ಒಪ್ಪ ಮಲ್ತೊಂದೆ ಸಾಷ್ಟಾಂಗ ಪ್ರಣಾಮ ಮಲ್ತದೆ ಎದುರುಡುಪ್ಪುನ ಕನ್ನಡಿಡಿ ಮೋನೆ ತೂನಗ ಎನ್ನ ಮೋನೆದ ದೇಕಿ ದುಂಬುದ ಐಸ್ಲೊಡ್ದು ಸಾರ ಪಟ್ಟು ಪೊರ್ಲುಡು ನೆಗಪುನೇನು ತೂಯೆ ಸಂತೋಷ ಅಂಡ್ ದೇವರೇ ವಿಕ್ರಮ ಇತ್ತೆ ಕೈ ಮುಗಿದು ಇರಡು ನಟ್ಟೊಂದುಲ್ಲೆ ಪತ್ತಿ ಬಲ್ಲನೆ ಪತ್ತುವೆ ಅಂದು ಎನ್ಯರ ಬಲ್ಲಿ ದೇವರೇ ಯಾನ ರಾಜಾ ವಿಕ್ರಮೆ ನಾಲು ವೇದ ಆದಿಶಾಸ್ತ್ರ ಪದಿನೆನ್ಮ ಪುರಾಣ ಅಜಿಪತ್ತ ನಾಲು ವಿದ್ಯೆಯನ್ನು ಕಲ್ತಿನಂಚಿನ ಈ ವಿಕ್ರಮಗೆ ಭೇತಾಳ ಪರಿಗ್ರಹಣ ಮಲ್ತಿನ ಎಂಕಿ ಮಹಾಕಾಳೇಶ್ವರನ ಪರಮಭಕ್ತೆ ಮಲ್ತಿನ ಪುಗಾರ್ತೆ ಪಡೆಯಿನ ಎಂಕಿ ಕಾಳಿಕಾದೇವಿನ ವರಪುತ್ರಿಯಾಯಿನ ಎಂಕೆ ಈರುಕೊರ್ನ ಬಂಗನ ತಾಂಗೊಂಡು ತೀರ್ಜಿ ದೇವರೇ ಏತ್ ಕಷ್ಟ ಕೊರಿಯರು ದೇವರೇ ಏತ್ ಕಷ್ಟ ಕೊರಿಯರು ವಿಕ್ರಮ ನಿಕ್ಕ ಕೊರ್ನ್ಯ ಕಷ್ಟ ಬಾರಿ ಮಲ್ಲ ಅಂದ್ ನಿನ್ನ ಮಂಡೆಡೊಂಜಿ ಬಾದು ಬತ್ತುಂಡು ಅಂದು ದೇವರೇ ನಿಕ್ಕ ಕೊರ್ನ್ಯ ಕಷ್ಟ ಮಲ್ಲ ವಿಷಯನ ಅತ್ತಿಯ ಪಂಡ ಎಂಚೆಂಚಿನ ಕಷ್ಟ ಕೊಡ್ತೆ ಗೊತ್ತುಂಡ ಏಪ ಓಲು ಸುಗುಣನಿದಿನ ನಿನ್ನ ಬಳಲಿಸಿದೆನೆಂದು ಬಗೆಯದಿರು ಮನದಿ ಈ ಅಂಚ ಎನ್ಯಡ ನಾನಿನಗಿದ್ದ ಕಷ್ಟವದು ತುಸು ಎಂಚ ನಾನಿನಗಿದ್ದ ಕಷ್ಟವದು ತುಸು ಅಂಚನ ಮಲಮಲ್ಲ ಕಷ್ಟನ ಬೇತೆ ಕೊಡ್ತಾರೆ ದೇವರೇ ಲೋಕದ ದೇವರಾಯಿನಂಚಿನ ಈಶ್ವರ ದೇವರು ಬೆದರ ಬುಂಡೆಲ್ಡು ಪಿಜಿನಾದು ಕುಲುದೇರು ಬ್ರಹ್ಮಜ್ಞಾನಿ ಆಂಡಲ ಅರೆಗೆ ಪುತ್ರ ಶೋಕ ಬರ್ಪುಲೆ ಕಮಲ್ತದೆ ದೇವಗುರು ಆಂಡಲ ಮರಣದಂಡನದ ಕೈತಡೆ ಕೊನತ್ತೆ ಆಯಗಾಂಡಲ ಅಪಗಪಗ ರಕ್ಕಸರ್ನ ಬಾಧೆ ಆಪುಲೆ ಕಮಲ್ತದೆ ಆಯಗಲ ಕ್ಷಯರೋಗ ಬರ್ಪುಲೆ ಕಮಲ್ತದೆ ರಾಮಗಾಂಡಲ ಬಡದಿನ ಕಳೆ ಒಂದು ವನವಾಸ ಪುಲೆ ಕಮಲ್ತದೆ ಅಂಚಿನ ಮಲ್ಲ ಕೆಳಗೆ ಮಸಣ ಕಾಪು ಲೆಕ್ಕ ರಾಜ್ಯ ಪೋಪು ಲೆಕ್ಕ ಮಾಡ್ತದೆ ದುರಿದವು ನಿನಗೆ ಶುಭ ಮತ್ತು ಎಂದು ಸುಗುಣ ನಿಧಿ ವಿಕ್ರಮ ದೇವರೇ ಏರೆಗೆ ಬಾಲ್ಯ ಕೌಮಾರ ಯೌವನ ವಾರ್ಧಕ್ಯ ಮನ್ಪುನಂಚಿನ ಅವಸ್ಥಾಂತರ ಇದ್ದ ಆ ದೇವರೆಡ್ದು ಶುರುವಾದ ಏರನ್ನು ಕಾಂಡ ಲೆಕ್ಕದ ಪ್ರಾತಸ್ಮರಣೀಯರು ಲೋಕದ ಕುಲುಪುರ ಎನ್ನಿಬೇರ ಅಕ್ಕಲಿಗೆ ಕೊರ್ತನ ಕಷ್ಟದ ಪರಂಪರೆನ ಪೂರ ಕೇಂಡತ್ತ ಒರಿಯೊರಿಯಾಗಲ ಒಂಜೊಂಜಿ ಮಲಮಲ್ಲ ಕಷ್ಟನು ಕೊರತೆ ಮಸಣ ಕಾಪು ಲೆಕ್ಕ ಮಲ್ತದೆ ಬುಡದಿನ ಕಳೆವಲ್ ಲೆಕ್ಕ ಮಲ್ತದೆ ಮಾನಮುಚ್ಚರೆ ಕುಂಟಿಜ್ಜಂದ್ ಲೆಕ್ಕ ಮಲ್ತದೆ ನಿಕ್ಕ ಆತಮಲ್ಲ ಕಷ್ಟನು ಕೊರ್ತುಜಿಯಾನು ಅಕ್ಕಲ್ನ ಕಷ್ಟದಿದ್ರು ನಿಕ್ಕ ಬಜಿ ಕಡಿಮೆ ಇನಿ ಕೋಡೆದಾರ ಕೃತ ತ್ರೇತ ದ್ವಾಪರ ಪಂಪಿನ ಕರಿದು ಪೋಯಿನ ಮೂಜಿ ಯುಗಕ್ಕಲೇಡಿ ನಡತಿನ ಕಥೆನ ಪೂರ ಪಂಡರು ದೇವರೇ ಅಂದೆ ಇತ್ತ ನಡತೊಂದು ಪುನ ಕಲ್ಜಿಗ ಅಂದೆ ಈ ಕಲ್ಜಿಗಡು ಎಕಡೊಂಜಿ ಪಾತೆರ ಪಂಡರು ಎಂಚಿನವು ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಾತ್ಮೆ ಅಂದೆ ನಿನ್ನ ಕಲ್ಜಿಗಡು ಎಂಚ ಸ್ವಾಮಿ ಪ್ರತಿದಿನ ಓದು ಪ್ರತಿದಿನವೂ ಓದು ಬಗೆ ಸಂತೋಷಕ್ಕೆ ಬಡಿಸುವೆ ನಿರ್ಮಲದಿ ಕೇಳುವ ಜನರಿಗೆ ಆಧಾರವಾಗುವೆ ದೌತ್ಯ ಸಂಪತ್ತು ಕೊಡುವೆ ಪುತ್ರರಾಗುಡುವೆನು ಭಾಗ್ಯವಾಗುಡುವೆನು ಸತ್ಯ ಕೇಳಯ್ಯ ಇರು ವಿಕ್ರಮನೆ ನೀನು ಶನಿವಾರದ ದಿವಸ ಓದುವಂತ ಪೂಜೆ ಮಾಡುವಂತ ನರರಿಗೆ ಎಂದಿಗೂ ನಾನು ಪೀಡಿಸುವವನಲ್ಲ ಯಾರೊಬ್ಬ ಈ ಕೆಟ್ಟ ದೂಷಣೆಯ ಮಾಡಲು ಬಿಡದಂತೆ ಕಾಡುವೆನು ನಾನು ಪ್ರತಿದಿನವೂ ಓದುವಗೆ ಸಂತುಷ್ಟಿ ಪಡಿಸುವೆ ವಿಕ್ರಮ ದೇವಾ ನಿಕ್ಕೆಂಚಿನ ವರವಡು ಒಂದು ಕೆಣ್ಣಗ ಈ ಐನಿಕೆ ಎನ್ನಿ ಸಕಲ ಲೋಕದ ಜನಕ್ಕಲಿಗೆ ಕಷ್ಟ ಕೊರಚಿದೇವರೆ ಅಕಲಿಗೆ ಕಷ್ಟ ಬರಿಯರೆ ಬಲ್ಲಿಯಿಂದ ಅಂಡ ಅಕಲು ದೇವತೆಗೆ ದೇವರಿಗೆ ಪ್ರೀತಿ ಆಪನಂಚಿನ ಕರ್ಮವನ್ನು ಮಲ್ಪಡು ಎಂಚಿನ ಕರ್ಮ ಅಂದಕೆಂಡ ಕಲಿಯುಗ ವರದೆ ಆಯ್ನಂಚಿನ ಶನಿನಿ ಮೆಚ್ಚಿ ಸಾವನಂಚಿನ ಬೇಲಿನ ಮಲ್ಪಡು ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಿಮೆ ನೀನು ಏರು ಪ್ರತಿದಿನ ಓದುವೇನ ಆಯಾಗ ಏಪಲ ಆಯುಷ್ಯ ಆರೋಗ್ಯ ಸೌಭಾಗ್ಯ ಸಂತೋನನ್ನು ಕೊರ್ದು ಯಾನ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶೋಡಿ ಇತ್ತುಂಡಲ್ಲ ಅಕ್ಕಲಿಗೆ ಪ್ರಭಾವದ ಎರಿನ ಕಡಿಮೆ ಮಲ್ತದು
ಅಕಲಿಗೆ ಆಪುನಂಚಿನ ಪರಿಣಾಮನು ಕಡಿಮೆ ಮಲ್ತದೆ, ಅಕಲಿಗೆ ಸುಖ ಕೊರ್ಪು ಲೆಕ್ಕ ಮಲ್ಪುವೆ. ದೇವರೇ ಓ ಒಂದು ಕಲ್ಜಿಗ ಅಂದು ನಿತ್ಯ ಓದರೆ ಯಾವಿ ದೇವರೇ? ನಿತ್ಯ ಹೋದರೆ ಜಿನ್ನ ವಾರಡೋರಲ್ಲ ಯಾವ, ಅವು ಬಂಗಾಂಡ, ಅವು ಬಂಗಾಂಡ ತಿಂಗೊಳ್ಳೋರಲ್ಲ ಯಾವ, ಅವು ಕಷ್ಟಾಂಡ, ಅವು ಕಷ್ಟ ಅಂಡ ವರ್ಷೋಡೋರಲ್ಲ ಯಾವ, ಅವಲಾ ಆಯ್ಜಿಡ ಜೀವಮಾನೋಡೋರಲ್ಲ ಯಾವ, ಕಾಸಿತ್ತಿನಾಯ ಕಾಶಿಗೆ ಪೋಪೆ ಅಂದು ಪನ್ಯರ ಸಾಧ್ಯ ಇಲ್ಲ. ಸಾಧ್ಯ ಇಜ್ಜಿ ಯೋಗ್ಯತೆ ಉಪ್ಪು ಅಂದು ಯೋಗ ತತ್ತದು ಪೋವತ್ತೆ ಅವ ಆಪುಂಡು ಜೀವಮಾನೋಡೋರಲ್ಲ ಒರಿಯಾಗ ಓದಾವರ ಆವಂದೆ ಪೋವು ಆ. ಆಯ ಓದಾವುಡು ಒಂದಿಜ್ಜಿ ಆ. ಸಾರ್ವಜನಿಕವಾದ ಆಪನಂಚಿನ ಶನಿ ಪೂಜೆ ಶನಿ ಗ್ರಂಥ ಪಾರಾಯಣ ಆ ಐನ್ ಏರು ಶ್ರದ್ಧಾ ಭಕ್ತಿ ಇಡಕೇನುವೇನ ಆ. ಐಕೆ ಶ್ರವಣ ಭಕ್ತಿ ಇಂದು ಪುದರ್ ಆ ದುಂಬೋರಿ ಪರೀಕ್ಷಿತೆ ಪನ್ಪುನಂಚಿನ ಒಂಜಿ ರಾಜ ಇತ್ತೆಗೆ ಆ ಆಗ 7 ದಿನತ್ತೊಲ ಈ ಮರಣ ಬರ್ಪುಂಡು ಒಂದೊಂಜಿ ಋಷಿಪುತ್ರನ ಶಾಪ ದಿಕ್ಕಣಿಗೆ ಆ. 7 ದಿನತ್ತೊಲ ಯಾನ ಸೈಪೆ ಅಂದ ಯಾನ ಪಡೆಯೋಡ ಆಯ್ನ ಗತಿನ ಪಡೆಯವರ ದಾದ ಮಲ್ಪೊಡು ಆ. ಪಂಡದ ಬೇಜಾರು ಮಲ್ಪನಂಚಿನ ಪುರ್ತಕು ವ್ಯಾಸಪುತ್ರ ಆಯ್ನಂಚಿನ ಶುಕೆ ಆ ಸಪ್ತಾಹದ ಕಾಲ ಭಾಗವತ ಶ್ರವಣನು ಮಲ್ಪರೆ ಆ ಆಗ ಅವಕಾಶ ಮಲ್ತು ಕೊರಿಯೇಗೆ ಆ ಆ ಶ್ರವಣ ಭಕ್ತಿಡೆ ಆಯ ಪಡೆಯೋಡ ಆಯ್ನಂಚಿನ ಗತಿನ ಪಡೆಯೇಗೆ ಆ ನಮನೆ ಮಲ್ಪೊಡು ನಿಜ್ಜಿ ಸಾರ್ವಜನಿಕವಾದ ಆಪುನಂಚಿನ ಶನಿ ಪೂಜೆನು ಶನಿ ಗ್ರಂಥ ಪಾರಾಯಣನು ಆ. ಏರಾಂಡ್ಲ ಶ್ರದ್ಧಾ ಭಕ್ತಿಡ್ ಕೇಂದ್ರಂಡ ಆ. ಏರ್ ಮಲ್ಪೆರ ಅಕ್ಕಲ್ನ ಪುಣ್ಯದ ಪಾಲಡ್ ಒಂಜಿ ಭಾಗ ಆಯಗಲ ತಿಕ್ಕು ದೇವರೇ ಓ. ಮೇಷ ವೃಷಭ ಮಿಥುನ ಕರ್ಕ ಸಿಂಹ ಆ. ಕನ್ಯಾ ತುಲಾ ವೃಶ್ಚಿಕ ಆ. ಧನು ಮಕರ ಕುಂಭ ಮೀನ ಆ. ಪದ್ರಾಡು ರಾಶಿ ಹ್ಮ್. ಒಂಜೊಂಜಿ ರಾಶಿಡ್ ರಡ್ಡರೆ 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 ವರ್ಷ ಅಂದ್ ಒಂಜೊಂಜಿ ರಾಶಿಡ್ ಆ. ಮುಪ್ಪ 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 ತಿಂಗಳು ಆ ಒಟ್ಟು ಸ್ವಲ್ಪ ತಿಂಗಳು ಆ. 7 ವರ್ಷ ಇರ್ನ ಪ್ರಭಾವನ ತೋಜಾವರು ಅಂದ್ ಎನ್ನ ಜನ್ಮ ರಾಶಿ ಆ ಐತ ದುಂಬುದ ರಾಶಿ ಅಂದ್ ಐತ ಬೊಕ್ಕದ ರಾಶಿ ಅಂದ್ ಕನ್ಯಾ ತುಲಾ ವೃಶ್ಚಿಕ ಪಂಪಿನ ಮೂಜಿ ರಾಶಿಲೆಡೆ ಇತ್ತದು ಆ. 7 ವರ್ಷದ ಅವಧಿಡಿ ಎಂಕಿ ಇತ್ತು ಭಂಗ ಕೊರಿಯರು ಅಂದ್ ಒಂಜಿ ನರಮಾನ್ಯನ ಜೀವಿತದ ಅವಧಿಡಿ ಆ 30 ವರ್ಷದ ಅವಧಿಡಿ 7 ವರ್ಷದ ಲೆಕ್ಕ ಆ. ಒಂಜಿ ನರಮಾನಿ ಸ್ವಲ್ಪ ವರ್ಷ ಬದುಕಿಯಡ ಮೂಜಿ ಸರ್ತಿ 7 ಶನಿ ಅತ್ತಿ ದೇವರೇ ಅಂದ್ ಅಪಗಾಂಡ ಆ 7 ಶನಿ ಕಾಟ ತಪ್ಪೊಡುಂದಾಂಡ ಆ. ಐಕು ಸುಲಭ ಸಾದಿ ಆ ಶನಿ ಗ್ರಂಥ ಪಾರಾಯಣ ಶನಿ ಪೂಜೆ ಶನಿ ದೇವರ್ನ ಚರಿತ್ರೆನು ಮಹಿಮೆನು ಕೇನ್ನವೇ ಸುಲಭ ಸಾಧ್ಯ ಪತ್ತಿ ಬಿರೆಲ್ಲ ಒಂಜೇ ಲೆಕ್ಕ ಉಪ್ಪುಜೇರು ಉಪ್ಪುಜಿ ಉಪ್ಪುಜಿ ಆಸ್ತಿಕರು ಉಪ್ಪು ನಲ್ಪ ನಾಸ್ತಿಕರೆಲ್ಲ ಉಪ್ಪು ಇರತ್ತೆ ದೇವರೇ 33 ಕೋಟಿ ದೇವತೆಲಿ ತಿಂಡ ರಕ್ಕಸೇರ ಅಜಿಪತ್ತ ಆಜಿಕೋಟಿ ಇತ್ತೇನೆ ಆ ಅಂದನು ಎಡ್ಡೆನ್ನಕಲು ಒಂಜಿ ಇತ್ತಿನ ಆಳುದಕಲು 2 ಜನ ಉಪ್ಪು ಆ ಅಂದ್ ಕಲ್ಜಿಗ ಅಂದ್ ಏರಾಂಡಲ ಈ ಗ್ರಂಥನ ದೂಷಣೆ ಮಲ್ತಂಡ ದೂಷಣೆ ಮಲ್ತೆ ಎಂದಾಂಡ ಆ ಆಯಗ ಏಪಲ ಜೀವನಡು ಬರೆಲದು ಆ. ಆಯಗ ಕಡೆ ಕಣ್ಣಿಡು ಕೊಡಿ ನೀರನ್ನು ಜಪುಡಾವು ನಂಚಿನ ಸ್ಥಿತಿ ಬತ್ತದು ಆ. ಆಯಗ ಏಪಲ ಶನಿ ಪ್ರಭಾವಡು ಅಸ್ಕದ್ ಅಳುಕದು ಆ. ಆಯನ ಬದುಕು ತುಳಿತದು ದೇವರೇ ಈ ನರುಣ ಬಾಧೆ ಪುತ್ರ ಸಂತಾನ ಇಜ್ಜಿ ಸೌಭಾಗ್ಯ ಇಜ್ಜಿ ದರಿದ್ರ ಜೀವನ ದೇವರೇ ಓ 7 ವರ್ಷದ ದುಂಬು ಆ. ಎನ್ನ ಸಭಾಸ್ಥಾನನ ಪ್ರವೇಶ ಮಲ್ಪುನಾಗ ಆ. ಈರೇನು ತೂತಿನ ಸಾರ ಕಣ್ಣುಲಿತ್ತ ಅನ್ನನ್ ಇನಿಕಾನಗ ಎಂಕು ಒರಿಯಗೆ ತೋಜಿದು ಬತ್ತಾರೆ ಅಂದ್ ಮೇಲ್ಕಾಲಗ ಅಪಕಪಕ ತೋಜುವರೆ ದೇವರೇ ಇಜ್ಜಿ ಕಲ್ಜಿಗೋಡು ಯಾನೇ ತೋಜಿದು ಬರ್ಪುಜಿ ಆ. ಅಂಡ ಯಾನು ತೋಜಿನ ಒಂಜಿ ಮಾಧ್ಯಮ ಉಂಡು ಎಂಚ ಈ ಪೊರ್ತುಗು ಈ ನಿಕ್ಕು ತೋಜಿನಂಚಿನ ಪೊರ್ತುಗು ಏರೆಗಳ ತೋಜೊಂದಿಜ್ಜಿ ಆ ನೀನನ್ನು ಏರು ಇಡೆಗೆ ಕೊಂದತ್ತೇರ ಅಂಚಿನ ಪದ್ಮಾವತಿ ಮಾಯಕದ ನಿದ್ರೆನು ಮಲ್ತದೋಳು ಆ ಅವು ಎಂಚಿನವು ಅಂತಪುರಡು ಮಗಳನ್ನ ಅಂತಪುರಡು ಬೊಲ್ಪುಂದು ತೂವರೆ ಬತ್ತನ ಚಂದ್ರಶಯನೆಲ್ಲ ಅಲ್ಪ ಪುಟದ ಬಾಕಿಲ್ಲ ಜೆತ್ತದೆ ಆ ಏರೆಗಳ ಕಣ್ಣು ಬುಲಾವಂದು ನಂಚಿನ ಪೊರ್ತುಗು ನಿಕ್ಕೋರಿಯಾಗಿ ತೋಜಿದೆ ಆ. ಮೇಲ್ಕಾಲಗು ಏನನ್ನು ತೂವೋಡು ಉಂದ ಅಂಡ ಆ ಎನ್ನ ವಾಹನ ಅಂಚಿನ ಕಕ್ಕೆ ವಿಸರ್ಜನೆ ಮಲ್ಪನೆಟ್ಟು ಪುಟ್ಟನವು ಅತ್ತೊಸದ ಮರ ಆ. ಅತ್ತೊಸದ ಮರಟ್ಟು ಎನ್ನ ಸಾನ್ನಿಧ್ಯ ಉಂಡು ಆ. ಏರು ಶನಿವಾರದ ದಿನ ತಾನೆ ಅತ್ತೊಸದ ಕಟ್ಟೆಗೆ ಸುತ್ತು ಬತ್ತದು ಆ. ಅತ್ತೊಸದ ಮರಕ್ಕೆ ಪುಡ್ಯ ಪಾಡುವೇರ ಆ. ಅಕ್ಕಲಿಗೆ ಶನಿದೇವರ್ನ ಪಾದకు ಪುಡ್ಯ ಪಾಂಡಂಚಿನ ಫಲ ತಿಕ್ಕಟ್ ನನ್ನ ಎಂಕದಾದೆ ಆದೇಶ ವಿಕ್ರಮ ಯಾನೆಂಚ ನಡತು ನೋಡು ನಿಕ್ಕ ಅಪರಾಧಿ ಈ ಅಪರಾಧ ಮಲ್ಪಂದೆನೆ ಅಪರಾಧಿ ಪನ್ಪುನಂಚಿನ ಅಪವಾದ ಬತ್ತದನು ಆ ನಮ್ಮ ಜಾಲಡು ಬುರುಂಡ ಆಕಾಶಡು ಲಕ್ಕರಾಪು ಜತ್ತ ಆಹಾ ಜಾಲನೇ ನಮ್ಮ ಆಧರಿತದ ಲಕ್ಕೋಡು ಆ ಈ ಓಲು ಕಲ್ವೇಂದು ಪನ್ಪುನಂಚಿನ ಒಂಜಿ ಅಪವಾದ ಬತ್ತುಂಡ ಆ. ಅವಲೇ ಈ ಕಲ್ವೆ ಹತ್ತು ಪನ್ಪುನಂಚಿನ ನಿರ್ಣಯ ಲಾಪುಂಡು ಅನುಗ್ರಹ ಐತೊಟ್ಟಿಗೆ ಆ ಒಲಿದು ಬತ್ತನಂಚಿನ ಪೊಣ್ಣು ಪರಿದು ಬತ್ತನಂಚಿನ ನೀರು ನೇನು ಬುಡಿಯರ ಬಲ್ಲಿ ಪನ್ಪುನವು ಶಾಸ್ತ್ರ ಆ. ನಿಕ್ಕ ಒಲಿದು ಬತ್ತನಂಚಿನ ಆಲೋಲಿಕೆ ಪದ್ಮಾವತಿ ಆ. ಮೊಕ್ಕಲಿನ ತಿರಸ್ಕಾರ ಮಲ್ಪೊಡ್ಚಿ ಆ
ಬೊಕ್ಕೊಂಜಿ ಈ ಪ್ರಪಂಚದ ಎಂಚಿನ ಅಪರಾಧ ಮಲ್ತಂಡ್ಲ ಐಕೊಂಜಿ ಪ್ರಾಯಶ್ಚಿತ್ತ ಉಂಡು. ಗೋಹತ್ಯೆ ಮಲ್ಪಡು, ಬ್ರಹ್ಮಹತ್ಯೆ ಮಲ್ಪಡು, ಸ್ತ್ರೀ ಹತ್ಯೆ ಮಲ್ಪಡು, ಸರ್ಪಹತ್ಯೆ ಮಲ್ಪಡು, ಶಿಶು ಹತ್ಯೆ ಮಲ್ಪಡು ಐಕೊಂಜಿ ಪ್ರಾಯಶ್ಚಿತ್ತ ಉಂಡು. ಪ್ರಾಯಶ್ಚಿತ್ತ ಇಜ್ಜಿ ವೈಕ್ ಕೇಂಡ ಕೃತಜ್ಞೆ ನಾಸ್ತಿ ನಿಷ್ಕೃತಿ. ಕೃತಜ್ಞರು ಏರು ಉಲ್ಲೇರ, ಉಪಕಾರ ಮಲ್ತನೇನು ಏರು ನೆನಪುದಿ ಒಂಜೇರ ಅಕ್ಲೆಗ್ ಬೇತೆ ಪ್ರಾಯಶ್ಚಿತ್ತನೇ ಇಜ್ಜಿ. ನಿನ್ನ ಕಷ್ಟ ಕಾಲಡು ನಿಕ್ಕ ಉಪಕಾರ ಮಲ್ತನ ಬಡವೆ ಆಂಡಲ ರಾಮಣ್ಣ ಗಾಣಿಗೆ ಶನಿಪತ್ತಿನ ಎಂದು ಗೊತ್ತಾಂಡ ಬಂದುಲು ಮುಟ್ಟವರ್ ಪೂಜೆರು ಗುರ್ತ ಇತ್ತಿನಕಲು ಗುರ್ತ ಇಜ್ಜ ಅಂದಿ ಲೆಕ್ಕ ಬೋಪೆ ನಿಜವಾದ ಒಂಜಿ ನರಮನೆಗೆ ಆಯನಕುಲು ಏರೆಂದು ಗೊತ್ತಾವಡ ಹಾಗೆ ಶನಿ ಬತ್ತೋಡು. ಶನಿ ಬತ್ತನ ಮಾತ್ರ ಆಯನಕುಲು ಏರೆಂದು ಗೊತ್ತಾಪುಂಡು. ಎಡ್ಡ ಪುನಗ ಪೂರ ಒಟ್ಟಿಗೆ ಒಪ್ಪಿರು. ಶನಿ ಬತ್ತನ ಕಾಲಡು ಏರು ಒಟ್ಟಿಗೆ ಉಳ್ಳೇರು ಅಕುಲು ನಿಜವಾದ ಆಯನಕುಲು ಅಂಚಾದ ನಿನ್ನನು ಆತೊಂಜಿ ಮೋಕೆಡು ತೋಯಿನಂಚಿನ ರಾಮಣ್ಣ ಗಾಣಿಗನು ಮರಪ್ಪಡ ಐತೊಟ್ಟಿಗೆ ಶನೀಶ್ವರ ಮಹಿಮೆ ವಿಕ್ರಮಾದಿತ್ಯ ಚರಿತ್ರೆ ಇಂದೆತ್ತ ವಿಶೇಷತೆ ಎಂಚಿನ ಅಂದ ಪ್ರಪಂಚಕ್ಕೂ ಪನ್ನ ದಯಗ್ ಯಾನ ಆನಿದ ಕಾಲಡು ಕಕ್ಕೆದ ಮಿತ್ತು ಪಿದಾರ್ತಿನೇ ಐಕ್ ಕಲಿಯುಗೆ ವರದೆ ಆಯ್ನಂಚಿನ ಶನೀಶ್ವರನ ಮಹಿಮೆನು ಲೋಕಕ್ಕೂ ಪನೊಡಾಂಡ ಒಂಜಿ ಮಾಧ್ಯಮ ಬೋಡಿತ್ತುಂಡು. ಮಾಧ್ಯಮ ಏರು ಎಂದು ತೋಂದು ಪುನಗ ಎಂಕ್ ತೋಜಿನ ಐ ಕೃತಯುಗೊಟ್ಟು ನಾರಾಯಣನ ವಿಶೇಷದ ಪಣಿಯರೆ ನಾರದರಿತ್ತೇರು, ತ್ರೇತಾಯುಗೊಟ್ಟು ರಾಮನ ವಿಶೇಷದ ಪಣಿಯರೆ ಹನುಮಂತೆ ಇತ್ತೆ, ದ್ವಾಪರಾಯುಗೊಟ್ಟು ಕೃಷ್ಣನ ವೈಶಿಷ್ಟ್ಯನು ತೊಜಿಪಾರೆ ಅರ್ಜುನ ಇತ್ತೆ, ಕಲ್ಜಿಗೊಟ್ಟು ಕಲಿಯುಗ ವರದೆ ಶನಿನ ವಿಶೇಷತೆಯನ್ನು ತೊಜಿಪಾರೆ ಏರುಲ್ಲೇರು ನಾನ್ನಗ ಈತಿಕ್ಯ ಕಾಟ ಕೊರ್ನ ಪಾಠ ಕಲ್ಪಾಯ ಅಂದು ಆ ಪಾಠನು ಕಲ್ಪಾರೆ ಬೋಡದು 7.5 ವರ್ಷ ನೀನನ್ನು ಪತ್ತದು ಬಾರೆದ ಪರಂದಿಲ್ಲ ತಾರಾಯಿಲ್ಲ ಗರ್ಭಗುಡಿக்கு போப்பு நடைமுட்ட தாராயில பாரத பறந்துல ಅವು ಪಿದೈ ಬಂದಾಗ ಹಣ್ಣುಕಾಯಿ ಪ್ರಸಾದ ಅಂತ ಉದಾರ ಇತ್ತೆ ನಿಜವಾಯಿನ ಹಣ್ಣುಕಾಯಿ ಪ್ರಸಾದ ಆತಾಯಿ ಪ್ರಪಂಚಕ್ಕೂ ಪೂರ ಶನೀಶ್ವರ ಮಹಿಮೆ ವಿಕ್ರಮಾದಿತ್ಯ ಚರಿತ್ರೆ ಇಂಚಿನ ಅಂದ ಪಲ್ಲ ಎನ್ನ ಅಮ್ಮೇರು ನೇಸರ ದೇವರು ಉದಿಪಿನಂಚಿನ ಪೊರ್ತು ಆ ಪೊರ್ತು ಲೋಕದ ಜನಕ್ಲೆಗೆ ಪೂರ ಕಣ್ಣಿಗೆ ತೋಜಿ ಎಡ್ಡಾವಡು ಎಡ್ಡಾವಡು ರಾತ್ರಿಗಳದು ಉದಯವಾಗಲು ರಾಮಲಿಂಗಾಪುರದ ಜನರು ಎಲ್ಲರೆಲ್ಲರ ಬೆಳಗುವಾಗಲು ಆಶ್ಚರ್ಯಗಳು. ಇಂಚ ಶನಿದೇವಿಯರು ಬೋಡುತ್ತಿನ ಅಭಯ ವಾಕ್ಯನ ಪಂಡದ ಮಾಯ್ಕಾ ಪೇರು ನಿದ್ರೆಡಿತ್ತಿನಂಚಿನ ಚಂದ್ರಶಯನ ಲಕ್ಕದ ತೂನಗ ಕೈಕಾರದ ಅಂತಿನ ವಿಭಾಕರಗೆ ಕೈಕಾರ ಬೈದನ್ರಿ ಮಗಲ್ನ ಅಂತಪುರಟ್ಟುಲ್ಲೇ ಕಲ್ವೆ ವಿಭಾಕರೆ ದಾದ ಸಂಗತಿ ಎಂದಕ್ಕೆ ಎನ್ನಗ ನೆಕ್ ಪೂರ ಉತ್ತರನೆಯಾನ ರಂಗಮಾಲಡು ಕೊರ್ಪೆ ಬಲೆ ಎಂದು ಲೆತೊಂದು ಪೋಪೆ ನಂದಿಶ್ರೇಷ್ಠಿನ ಎದುರುಡು ಚಿತ್ರದ ಹಂಸ ಪಕ್ಕಿದ ಎದುರುಡು ವಿಕ್ರಮಾದಿತ್ಯ ಭಕ್ತಿಡು ಕೈ ಮುಗಿದು ಶನಿದೇವರನ್ನು ಸುಗಿಪುನಗ ಆ ಚಿತ್ರದ ಹಂಸ ಪಕ್ಕಿ ಬೊಕ್ಕೊರ ಜೀವ ಕಳೆ ಬತ್ತದು ಮಾತೆರ್ನ ಎದುರುಡು ತಾನ ನಿಂಗಿನಂಚಿನ ಮುತ್ತುದ ಕಂಟಿನ ಕಕ್ಕೊಂಡು ಯಥಾಸ್ಥಾನಡು ಚಿತ್ರ ಅದು ಉಂಟುಂಡು ನಡತಿ ಕತೆನು ವಿವರವಾದ ಪಂಪಿ ವಿಕ್ರಮಾದಿತ್ಯ ಶನಿನಿಂದೆ ಮಂತಿನೆರ್ದಾತ್ರ ಆ ದೋಷ ಏನನ್ನು ಪುದ್ದಿನೆರ್ದಾತ್ರ ಯಾನ ಇಂಚ ಈ ಸ್ಥಿತಿಗೆ ಬರೋಡಾಂಡು ಒಂದೇನೆ ತೆರಿಪಾವೆ ತಪ್ಪಾಂಡು ಪಂಡದು ಚಂದ್ರಶಯನೆಲ ನಂದಿಶ್ರೇಷ್ಠಿಲ ನೀಟಪ್ಪ ಅಡ್ಡಬೂರುವೇರು ಆಲೋಲಿಕೆ ಬೊಕ್ಕ ಪದ್ಮಾವತಿನ ಮದ್ಮೆ ಆವೋಡು ಪಂಪಿನ ಅಕೆಲ್ನ ಪಾತೆರದ ಲೆಕ್ಕ ಅಕೆಲ್ನ ಸ್ವೀಕಾರ ಮಲ್ಪುವೆ ತಪ್ಪಾಂಡು ಪಂಡು ಕೈ ಮುಗಿದು ಉಂತಿನಂಚಿನ ಅರಸು ಚಂದ್ರಶಯನಗ ಪನ್ಪೆ ನಿನ್ನ ಮನಸ್ಸುಡೊಂಜಿ ಶಂಕೆ ಉಂಡು ಯಾನು ತಪ್ಪುಗಾರೆ ಅರಸುಲೆಗೆ ಯಾನು ಶಿಕ್ಷೆ ಕೊರಿಯೇ ಪನ್ಪಿನ ಬೇನೆ ಬೇಸರ ಬುಡ್ಲ ಐಕ್ ದಾನ ಧರ್ಮಾದಿ ಸತ್ಕರ್ಮಲೇನು ಮಲ್ತಂಡ ನಿನ್ನ ದೋಷ ಪರಿಹಾರ ಆಪುಣು ಒಂದು ಪನ್ನಗ ಆ ಅರಸು ದಾನ ಬುದ್ಧಿಡು ಧರ್ಮ ಬುದ್ಧಿಡು ಬೋಡು ಬೋಡಿತ್ತಿನ ದಾನಲೇನು ಮಲ್ಪುವೆಗೆ ಆಶ್ರಯ ಕೊರ್ನಂಚಿನ ಗಾಣದ ರಾಮಣ್ಣಗ ಒಂಜಿ ಊರುನು ಉಂಬಳಿಯಾದು ಕೊರ್ಪೆ ಅವು ಇತ್ತೆಲ ಗಾಣಗಾಪುರ ಪಂಪಿನ ಪುಗಾರ್ತೆ ಪಡೆದುಂಡು ಶನಿಪತ್ತಿನ ಕಾಲಡು ಒತ್ತೆ ಒರಿಯೇ ಉಜ್ಜಯಿನಿದ್ದು ಪಿರಬೈದಿನಂಚಿನ ಚಕ್ರವರ್ತಿ ವಿಕ್ರಮಾದಿತ್ಯೆ ಶನಿ ವಿಮೋಚನೆ ಆಯಿಬೊಕ್ಕ ಶನಿನ ಅನುಗ್ರಹ ಆಯಿಬೊಕ್ಕ ಬೋಡು ಬೋಡುತ್ತಿನ ಉಡುಗೊರೆಯನ್ನು ಪತ್ತೊಂದು ಚತುರಂಗ ಸೇನೆದ ಒಟ್ಟಿಗೆ ಉಜ್ಜಯಿನಿನ ಪ್ರವೇಶ ಮಲ್ಪುವೆ ಬುಡಿದು ಜೋಕೆಲ್ನ ಸೇರೊನ್ನುವೆ ಮಂತ್ರಿನ ಕೆಲ್ನ ಸೇರಾವುಂಟು ಪುರೋಹಿತನ ಕೆಲ್ನ ಎದುರುಡು ಶನಿದೇವರ್ನ ಮಹಿಮೆದ ಕತೆನು ಬೊಕ್ಕೊರ ಪಂಡದು ಸ್ವತಃ ರಾಜ ವಿಕ್ರಮಾದಿತ್ಯನೇ ಶನಿ ಪೂಜೆಯನ್ನು ಮಲ್ಪುವೆಗೆ ಒಂದು ಮೂಲಡು ಮರಾಠಿ ಭಾಷೆಡಿತ್ತಂಡು ಮಹಾರಾಷ್ಟ್ರ ಭಾಷೆಯುಳ್ ಶನಿಗಾದೆ ಇರುತ್ತದೆ ಮಹಾಲಿಂಗ ಗುರು ಭಜಿಸಿ ಬೇಡಿದ ನಂದಿನಿ ಕಥೆಯ ಈ ಕಥೆಯ ಯತಿ ಗಂಡ ಪ್ರಾಸಗಳು ಏನೋ
ಎನ್ನಲು ಶನಿರಾಜ ಎನ್ನಲು ಶನಿರಾಜ ಎನ್ನಲು ತಪ್ಪುಗಳೀತಿ ಓದುವ ಜನರಿಗೆ 20,000 ಶರಣಾರ್ಥಿ ಎಂದೇ ಶರಣಾರ್ಥಿ ಎಂದೇ ಶರಣಾರ್ಥಿ ಎಂದೇ ಮಹಾರಾಷ್ಟ್ರ ಭಾಷೆ ಯೋಜನೆಗಾದೆ ಇರುವುದಿರೆ ಮಹಾಲಿಂಗ ಗುರುವರನ ಕರುಣಾದಿಂದ ಮಹಾಲಿಂಗ ಗುರುವರನ ಕರುಣಾದಿಂದ ಕರ್ನಾಟಕದ ಚಿನ್ಮಯದಾಸರು ಪಂಪಿನಾರು ಈ ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಾತ್ಮೆನು ಮರಾಠಿ ಭಾಷೆಡ್ ಕನ್ನಡ ಬರೆತಿನಾರು ಅರ್ನ ಗುರುಕುಲಾಯನ ಮಹಾಲಿಂಗ ಸ್ವಾಮಿ ಮೇಟಿ ಕಪ್ಪುದ ಕಲೆ ಬೂರ್ದಿತ್ತಿನ ಶಿಷ್ಯಗೆ ಪಂಪೇರು ಈ ಇಂಚಿನ ಗ್ರಂಥ ರಚನೆ ಮಲ್ಪು ಪಂಡದು ಗ್ರಂಥ ರಚನೆ ಆಯಿ ಕೂಡಲೇ ಮೇಯ್ತ ಕಲೆ ಮಾಜಿನಾಗ ಅರೆಗೆ ಚಿನ್ಮಯದಾಸರು ಪಂಪಿನ ಪುದರ್ನು ಮಹಾಲಿಂಗ ಸ್ವಾಮಿಲಿ ದೀಪೇರಿಗೆ ಚಿನ್ಮಯದಾಸರು ಯಕ್ಷಗಾನ ಕತೆ ಇಂಚ ಬರೆಪೇರು ಶನಿದೇವರಿಗೇನ ಕೊರ್ಲೆಕ್ಕ ಯಾನು ಶನೀಶ್ವರ ಮಹಾತ್ಮದ ಗ್ರಂಥ ರಚನೆ ಮಲ್ದೆ ಮುಂದೇನು ನೆಟ್ಟು ಸಾರ ಬಗೆತ ತಪ್ಪುಲುಪ್ಪರೆಯಾವು ಯತಿ ಗಣ ಪ್ರಾಸ ಛಂದಸ್ಸಿಡು ದೋಷಲುಪ್ಪರೆಯಾವು ಅವೆನು ಸಮಮಲ್ತೊಂದು ಓದುನ ಭಕ್ತರಿಗೆ ಎನ್ನ ಇರುವ ಸಾರ ನಮಸ್ಕಾರ ಅಂದು ಪಂತೇರು ಎಂಕುಲು ಶನೀಶ್ವರ ಭಕ್ತವೃಂದ ಪಕ್ಷಿಕೆರೆ ಪದ್ಮನಾಭ ಶೆಟ್ಟಿಗಾರರ ಸಂಯೋಜನೆದ ಕಲಾವಿದರ್ನ ಕೂಟ ಇನಿ ಈ ಜಾಗೇಡು ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಾತ್ಮೆನು ಕಲಶ ಮಧ್ಯೆಡೆ ಶನೀಶ್ವರ ದೇವರನ್ನು ಪ್ರತಿಷ್ಠಾಪನೆ ಮಲ್ತದು ಯಕ್ಷಗಾನ ಸ್ವರೂಪಡು ಎಂಕುಲು ನಡಪಾದು ಕೊರಿಯ ಭಾಗವತೇರ್ ಪಂತಿನ ಪದಟಾವಡು ಎಂಕುಲು ಪಂಡಿನ ಅರ್ಥಡಾವಡು ತಪ್ಪುಲಿತ್ತಂಡ ಅವೇನು ಸಮ ಮಲ್ತೊಂದು ಕೇಂಡಿನಂಚಿನ ಭಕ್ತರಿಗೆ ಚಿನ್ಮಯದಾಸರ್ನ ಇರುವ ಸಾರ ನಮಸ್ಕಾರದ ಒಟ್ಟಿಗೆ ಎಂಕೆಲ್ನ ಇರುವ ಸಾರ ನಮಸ್ಕಾರನ ಸೇರಾದು ಕೊರೊಂದುಲ್ಲ ಐತ ಒಟ್ಟಿಗೆ ಇನಿತ್ತ ಈ ಕಾರ್ಯಕ್ರಮ ನಿಶ್ಮಿತಾ ಬೊಕ್ಕ ರವಿ ಕಿರಣ್ ಮೊಕ್ಲೆನ ಮದ್ಮೆ ಎಲ್ಲಂಜಿ 13ನೇ ತಾರೀಕಿಗೆ ನಡಪರೆ ಉಂಡು ಸೇವಾಕರ್ತರಾಯಿನ ಶ್ರೀಮತಿ ಶಶಿಕಲಾ ಬೊಕ್ಕ ನಾರಾಯಣ ಶೆಟ್ಟಿಗಾರ ದಂಪತಿಲು ಅಂಚನೆ ಶ್ರೀಮತಿ ಕೂಸು ಪಂಚು ಶೆಟ್ಟಿಗಾರ್ ಅರ್ನ ಇಡೀ ಪರಿವಾರದ ಕುಲು ಒಂಜಿ ಮದ್ಮೆದ ಮಂಗಳ ಕಾರ್ಯಕ್ರಮ ಐತ ಪೂರ್ವಭಾವಿಯಾದ ನಡಪುನಂಚಿನ ಮದ್ರಿಂಗಿದ ಆ ಲೇಸದ ಸಂದರ್ಭಡೆ ಶನಿದೇವರನ ಪೂಜೆನೆ ಶ್ರದ್ಧಾಭಕ್ತಿಡೆ ನಡಪಾದೇರು ಕಲಶ ಮಧ್ಯಡುಪ್ಪುನ ಶನಿದೇವರು ಈ ಶನಿಕತೆನ ಕೇಂದ್ರದಿಂದ ಲೆಕ್ಕ ಈ ಮದ್ಮೆದ ಮದ್ರೆಂಗಿದ ಒಂಜಿ ನೆವನಡು ಶನಿದೇವರಿನ ಆರಾಧನೆಗೆ ಒಂಜಿ ಅವಕಾಶ ನಂಗೆ ತಿಕ್ಕಿದಂಡು ಶನಿಕತೆನ ಶ್ರದ್ಧಾಭಕ್ತಿಡು ಕೇಂದ್ರಿನಂಚಿನ ಭಕ್ತರ್ನ ಕೆಲೆಗೆ ಎಂಚಿನ ಫಲ ಒದಗದು ಬರ್ಪುಂಡು ಪಂಪಿನೇನು ಶನಿದೇವರೇ ವಿಕ್ರಮಾದಿತ್ಯಗೆ ಪಂತಿನ ಪಾತೆರಡು ನಂಗೆ ಸ್ಪಷ್ಟವಾದ ತೆರೆಯುಂಡು ಅಂಚಾದ ಆ ಶನಿ ಪೂಜೆದ ಫಲ ಸೇವಾಕರ್ತರ್ನ ಒಟ್ಟಿಗೆ ಕೇಂದ್ರಿನಂಚಿನ ಭಕ್ತರ್ನ ಕೆಳಗೆಲ್ಲ ಉಂಡು ಅಂಚನೆ ಈ ಕಾರ್ಯಕ್ರಮ ಇನಿ ಯಕ್ಷ ವಾಹಿನಿಡು ಯಕ್ಷ ಇಶ್ಯು ವಾಹಿನಿಡು ಯೂಟ್ಯೂಬ್ ಚಾನೆಲ್ಡು ನೇರ ಪ್ರಸಾರ ಒಂದುಂಡು ಈ ವಾಹಿನಿದ ಮೂಲಕ ಈ ಶನಿಕತೆನ ಕೇಂದ್ರಿನಂಚಿನ ಭಕ್ತರ್ನ ಕೆಳಗೆಲ್ಲ ಪುಣ್ಯ ಒದಗದು ಬರ್ಪುಂಡು ಬೊಕ್ವರ ಎಂಕೆಲ್ಲ ಶನೀಶ್ವರ ಭಕ್ತವೃಂದದ ಪರವಾದ ಎಲ್ಲಂಜಿ 13ನೇ ತಾರೀಕಿಗೆ ದಾಂಪತ್ಯ ಜೀವನಗೆ ಹೆಜ್ಜೆದಿಯರು ಪುನಃ ನಿಶ್ಮಿತಾ ಬೊಕ್ಕ ರವಿ ಕಿರಣ್ ಮೊಕ್ಕಲಿಗೆ ಆ ಶನಿದೇವರು ನಮ್ಮ ನಂಬೊಂದು ಬೈದಿನಂಚಿನ ದೈವದೇವರು ಎಡ್ಡೆ ಮಲ್ಪಡು ಪಂಪಿನಂಚಿನ ಪ್ರಾರ್ಥನೆ ಮಲ್ತೊಂದು ಭಾಗವತೇರು ಮಂಗಳ ಪದ್ಯ ಪಂಪೇರು ಐದು ಬೊಕ್ಕ ಶನಿ ಪೂಜೆ ಆನಾಗ ಮಾತೆರ್ಲ ಲಕ್ಕದುಂತುದು ಆ ಶನಿ ಪೂಜೆಡೆ ಪಾಲು ಪಡೆದು ಐದು ಬೊಕ್ಕ ನಡಪುನಂಚಿನ ಮದ್ರೆಂಗಿದ ಕಾರ್ಯಕ್ರಮಡ್ಲ ವೈದಿನಂಚಿನ ಮಾತ ಮಿತ್ರೇರು ಇಷ್ಟೇರು ಬಂದುಲು ಪಾಲು ಪಡೆಯೋಡು ಪ್ರಸಾದನ್ಲ ಸ್ವೀಕಾರ ಮಲ್ಪಡೊಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದು ಸರ್ವಮಂಗಲ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರ್ಯಂಬಕೆ
ರಾಣಿಗೆ ತಾನೋ ದೋತಾನೋ ನಿರ್ಮಯನಾದ ಮರಿಯಾದೆ ಅನುನೀನ ಆಯೋವ ಜನಿಮಾಂಗ ರಾಜಗೆ ಮಂಗಾಳೋ ಮಂಗಾಳ ಹರಿ ರಾಜಗೆ ಮಂಗಾಳ ಬೆಳಗುವೆ ಜನಿಮಾಂಗ ರಾಜಗೆ ಆರತಿ ಮಹನೀಯಗೆ ಮಂಗಳಾರತಿ ಜನಿರಾಜಗೆ ಭಾರತ ಕುಮಾರ ಸದ್ಗುಣಹಾರಗೆ ಕುಜನೀರಗೆ ತಂದೆಗಾಯವ ಪುತ್ರಗೀರಾನದಿವುಗಾಯ್ದಾದಗೆ ಪಾರವೈರಿಗೆ ಗಿರಿಯೊಳಗಿನ ಪುರದ ಬೀದಿಯ ನೆಟ್ಟಗೆ ಶೂರನಾಗಿ ಅಗುರುವ ಶೂಲಗೆ ಏರಿಸಿ ಕಾಯ್ದಾದಗೆ ಆರತಿ ಮಹನೀಯಗೆ ಮಂಗಳಾರತಿ ಜನಿರಾಜಗೆ ಆರತಿ ಮಹನೀಯಗೆ ಮಂಗಳಾಗಲಿ ಬಂದಾಗೆ ಏರುತ್ತ ವಿಕ್ರಮ ನೀರಗೆ ಭಕ್ತಾಚಾರಿಗೆ ಬಂದಾಗೆ ದೈವಾಗಾಜೆ ದೇವಗೆ ಆರತಿ ಮಹನೀಯಗೆ ಮಂಗಳಾರತಿ ಜನಿರಾಜಗೆ ಆರತಿ ದಿನದಾರತಿ ಪ್ರದಾರತಿ ಮಂಗಳಾರತಿ ಆರತಿ ಮಹನೀಯಗೆ ಕರದುಳು ಪರಶುಭಾಯ ತುಜದ
ಹಲೋ ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಶ್ರೀಗುರುಭ್ಯೋ ನಮಃ ಪ್ರಾರ್ಥನಮರ್ಪಯಾಮಿ. ನಮೋ ಭ್ರಾತಪತಯೇ ನಮೋ ಗಣಪತಯೇ ನಮೋ ಪ್ರಮತಪತಯೇ ನಮಸ್ತೆ ಅಸ್ತು ಲಂಬೋದರಾಯ ಏಕದಂತಃ ವಿಘ್ನನಾಶಿನೇ ಶಿವಸುತಾ ಶ್ರೀ ವರದಮೂರ್ತಯೇ ನಮಃ ಶ್ರೀ ಮಹಾಗಣಪತಯೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಉಗ್ರಂ ವೀರಂ ಮಹಾವಿಷ್ಣುಂ ಜ್ವಲಂತಂ ಸರ್ವತೋಮುಖಂ ನರಸಿಂಹಂ ಭೀಷಣಂ ಭದ್ರಂ ಮೃತ್ಯುಂ ಹರಶಂಭೋ ಮಹಾದೇವ ವಿಶ್ವೇಶ್ವರ ಅಮರವಲ್ಲಭ ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮೋಸ್ತುತೆ. ಸರ್ವಸ್ವರೂಪ ಸರ್ವೇಶಿ ಸರ್ವಶಕ್ತಿ ಸಮನ್ವಿತೆ ಭೈರ್ಭ್ಯೋಸ್ತಾಹಿನೋ ದೇವಿ ದುರ್ಗೆ ದೇವಿ ನಮೋಸ್ತುತೆ. ಜಯತ್ತಂದಿ ಚಾಮುಂಡಿ ಜಯಭೂತಾಪಹಾರಣಿ ಜಯ ಸರ್ವಗದೇ ದೇವಿ ಕಾಲರಾತ್ರಿ ನಮೋಸ್ತುತೆ. ಅರಿಷ್ಟಾನಿ ಪ್ರಣಶ್ಯಂತು ದುರಿತಾನಿ ಭಯಾನಿ ಚ ಶಾಂತಿರಸ್ತು ಶಿವಂ ಮೇಸ್ತು ಗ್ರಹ ಕುರುವಂತು ನೋ ಮಂಗಲಂ. ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಲಾಯ ಬುಧಾಯ ಚ ಗುರುಶುಕ್ರಧನಭ್ಯಸರಾಹವೇ ಕೇತವೇ ನಮಃ. ಶನಿಸ್ಥರೋ ರಾಶಿತೋ ರಾಶಿಮೇತಿ ಶನಿರ್ಭೋಗೋ ಧಮನಂ ಚೇಷ್ಟಿತಂ ಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಹನ್ನಂ ಮಂದಂ ಸದಾ ಶರಣಮಹಂ ಪ್ರಪದ್ಯೆ. ಅವಡ ಪೂಜಾ ಅಂತೆ ದೇವ ಪ್ರಸನ್ನ ಅಂತ ಪ್ರಸನ್ನ ಕಾವಡುಮ ಅಂತ ನಮ್ಮ ಅಭೀಷ್ಟನಮ ಅಂತ ದೇವರ ಅನುಗ್ರಹ ಮಳಿಪೇರಿಂದಿಪ್ಪನ ಅವಡ ದೇವತಾರಾಧನೆ ಅಂತ ಇಲ್ಲಡೆಯೇ ಪರ ದೇವತಾರಾಧನೆ ಅಂತ ಮಲ್ತೊಂದೀಪ ಅಂಚಾದ ಮನುಷ್ಯ ಜನ್ಮ ಸಾಫಲ್ಯಂ ಕೇವಲಂ ಧರ್ಮ ಸಾಧನಂ ಒಂದು ಮನುಷ್ಯ ದೇವರನ್ನ ಕೆಲಸನಮ ಅಂತ ನಮ್ಮ ದಾಯಿ ಮಲ್ಪಡು ಕೆಣ್ಣಗ ನಮ್ಮ ಜೀವನಮ ಅಂತ ಸಾಫಲ್ಯಾಪನಯಪ ಕೆಣ್ಣಗ ಕೇವಲಂ ಧರ್ಮ ಸಾಧನಂ. ನಮ್ಮ ಸಂಪಾದನೆ ಮಲ್ಪ ಇಲ್ಲು ಕಟ್ಟುವ ಬದುಕುವ ಮಂತ ಉಣ್ಪ ಸಂಸಾರದೊಟ್ಟಿಗೆ ಬದುಕುವ ಆತನ ಪ್ರಾಣಿ ಪಕ್ಷಿಳ್ಳಮ ಅಂತ ಮಲ್ಪುಗೆ ಗೂಡು ಕಟ್ಟುವ ಬದುಕುವ ಆತಕ್ಕೆ ನಮ್ಮ ಜೀವನ ಸಾರ್ಥಕಾಪನಜ್ಜಿ. ಪ್ರಪಂಚಡು 84 ಲಕ್ಷ ನಮುಂದ ಜೀವರಾಶಿಲುಂಡು ಆಂಡ ಕೈಯಿಂದುಪ್ಪುನ ಮನುಷ್ಯಗೆ ಮಾತ್ರ ಸಹಸ್ರಪದಿಯಿಂದುಂಡು ಸಾವಿರಾರು ಕಾರುಂಡು ಐಕ್ಲಿಗೆ ಆಂಡ ಒಂಜಿಲ ಕೈಯಿಜ್ಜಿ ಕೈಯಿಂದ ಕೊಡ್ತನ ದೇವರು ಮನುಷ್ಯಗೆ ಮಾತ್ರಗೆ ದಾಯಿಕೆಣ್ಣಗ ನಾಮ ಅಂತ ಧರ್ಮ ಕಾರ್ಯವನ್ನು ಅಂತ ಮಲ್ತೊಂದುವಲ್ಲ ಅಂದು ಸುರುತ ಪಾಲನೆ ಧರ್ಮ ಕಾರ್ಯಗೂ ದಿವೊಂದು ಬರೊಡಗೆ ಅಪಂಡನೆ ನಮ್ಮ ಜೀವನಮ ಅಂತ ಸಾಫಲ್ಯವಾಪನ ಅಂದಿಪ್ಪನ ಅಮ ಅಂತ ಗೊತ್ತಿತ್ತಿನ ಕುಳಿಗಳು ಏ ಫಲ ಧರ್ಮ ಕಾರ್ಯನಮ ಅಂತ ಈ ಜಾಗಡು ಅನ್ನದಾನಾದಿ ಸತ್ಕರ್ಮಳು ಎಡ್ಡೆ ಕೆಲಸ ಬಣ್ಣಗ ರಡ್ಡೆ ಒಂಜಿ ವರ್ಂಬವಿತದ ಭಕ್ತಿ ನಂಗೆ ಮಲ್ಪರೆಗೆ ಆ ಬಂದು ಶ್ರವಣವೇನ ಮೊದಲಾದ ನವವಿಧ ಭಕ್ತಿಯ ವರ್ಂಬಟ ವಿತದ ಭಕ್ತಿಡು ಶ್ರವಣಗೂ ಪ್ರಾಧಾನ್ಯತೆ ದಾಸರ್ನ ಕುಳ್ಪಂಡರಿಗೆ ಅಂಚನೆ ಎಡ್ಡ ಏತ ಯಾಗ ಯಜ್ಞಾದಿ ಪೂಜನ ಮಾಂತ ಇವುಲಾ ಮಾಂತ ಮಲ್ಪೊಳಿ ಆಂಡ ದೇವರಿಗೆ ಇವು ಬೋಡಾಕೆಣ್ಣಗ ದೇವರಿ ಮಾಂತ ಬುರ್ಸನಜ್ಜಿ ದೇವರಿಗೆ ಲಾಯಕದ ಅಲಂಕಾರ ಮಂಟಪ ನೈವೇದ್ಯ ಏತು ಮಾಂತ ಕಂತದಿಂಡಲ ದೃಷ್ಟಮಕ ವೈ ದೇವಾನಾಂ ದೇವರ ಮಾಂತ ತೂಪುನ ಮಾತ್ರಗೆ ಅಪಂಡ ದೇವರ ತಿನ್ಪುನ ಮೂಜಿಬಿದೊಟ್ಟು ಮಾತ್ರ ಒಂಜಿ ಅಗ್ನಿಮುಕಟ್ ಒಂಜಿ ಪೆತ್ತದ ನಾಲಗೆಡು ಒಂಜಿ ಮನುಷ್ಯನ ಆತ್ಮಡು ದೇವರ ಅನ್ನದಾನ ಮಲ್ಪುನ ಮುಖೇನ ಮಾದು ಮನುಷ್ಯನ ಆತ್ಮಡಿತ್ತದು ದೇವರ ಸ್ವೀಕಾರ ಮಲ್ಪಿರೊಂದೊಂದಿಗೆ ಅಹಂ ವೈಶ್ವಾನರೋ ಭೂತ್ವ
ಪ್ರಾಣೀನಾಂ ದೇಹಮಾಶ್ರಿತ ಪ್ರತಿಯೊಂದು ಜೀವರಾಶ್ರಿತ ಆತ್ಮಲ್ಲ ದೇವರುಳ್ಳೆರು ಆ ಒಂಜಿ ಬಡ ಶ್ರೀಮಂತಡು ಏರಮಲ್ಲ ವಿದ್ವಾಂಸನ ಆತ್ಮಡು ಒಂಜಿ ದೇವರುಳ್ಳೆರು ಉಮಿಲ್ದ ಬಂಜಿಡ್ಲಿಪ್ಪು ನವೇ ದೇವರು ದಾಯಕೆಣ್ಣಗ ಬೇತ ದೇವರಿಜ್ಜಿ ಮಾಂತ ವೈಶ್ವಾನರೋ ಪನ್ಪನ ಅಗ್ನಿದೇವರು ಬಡವುಗು ಬೇನೆಗು ಜಾತಿನು ತೂವಡ ಅಂದು ಜ್ಞಾನಿಡು ತೆರಿನಕ್ಲು ಮಾಂತ ಬಂಡಿರು ದಾಯಕೆಣ್ಣಗ ಮಾಂತೆಗಳ ಒಂಜಿ ಎಂದು ಅಂಚಾದು ಅಂಚಿತ್ತನ ಧರ್ಮಕಾರ್ಯ ಪನ್ಪನ ಒಂಜಿ ನೆಮನಡು ಇಲ್ಲಡು ಮಾಂತ ಶುಭ ಸಂದರ್ಭಾನಗ ಶುಭಕಾಲ ಸಮಾರಂಭನ ದೇವರು ಪೊರ್ಲುಡು ಮಲ್ಪಾಡು ಲಾಯ್ಕದ ಜೀವನನ ದೇವರು ಕೊರಡು ಪನ್ಪನ ಉದ್ದೇಶಡು ಮಾಂತ ದೇವರನ್ನ ಸತ್ಕರ್ಮನ ಮಾತ ಮಲ್ತೊಂದು ದೇವರನ್ನ ಅನುಗ್ರಹನ ಪಡೆತೊಂದು ನನ್ನ ಶುಭ ಸಮಾರಂಭ ಕಾರ್ತಿಕ ಪನ್ಪನ ನಿಗಲನ ಎಡ್ಡ ಸತ್ತು ಸಂಕಲ್ಪಗ್ ಭಗವಂತೆ ಪೂರ್ಣಾನುಗ್ರಹ ಮಲ್ಪಡು ದಾಯಿಕೆಣ್ಣಗ ನನಗೆ ಮದಮೆನ ಮಾಂತ ಏತ್ಲಾ ಪೊರ್ಲುಡು ಮಲ್ಪೊಳಿ ಪೊರ್ಲುದ ಜೀವನ ಬೋಡು ಅವು ಮುಖ್ಯ ಸತ್ಸಂತಾನ ಪಂದೊಂದು ಜೀವನಾಂತ್ಯ ಮಟಲ ಅನಾದಿ ದಂಪತಿಳ್ಳಕ್ಕ ಪ್ರತಿಯೊಂದು ಮನುಷ್ಯಗಲ ಸಂಪತ್ತು ಮಾಂತ ಶಾಶ್ವತಾತ್ ಬರೋಂದಿಪ್ಪುಂಡು ಸಂಪತ್ತು ಪೋಂದಿಪ್ಪುಂಡು ಆಂಡ ಜೀವನಡು ಇವು ಪ್ರಧಾನವಾಯಿನ ಕೆಂಡ ಸಂತೋಷದ ಜೀವನಗೆ ಅಂಚಾದು ನಾರಾಯಣ ದೇವರನ್ ಪನ್ಪನ ಅನಾದಿ ದಂಪತುలు ದುಃಖನೈಜ್ಜಂದನ ದೇವರಿಗೆ ನಾರಾಯಣ ಶಬ್ದ ಮಾತ್ರಂ ವಿಮುಕ್ತ ದುಃಖಾಸುಖಿನೋ ಭವಂತು ಒಂದು ದುಃಖನೈಜ್ಜಂದನ ದೇವರೇರಿಕೆಣ್ಣಗ ಭಗವಂತೆಗೆ ಅಂಚಿತ್ತನ ದುಃಖಜ್ಜಂದನ ಜೀವನದ ಜೀವನಾಂತ್ಯ ಮಟಲ ಸಂತೋಷಡು ಜೀವನ ಮಲ್ಪನ ಯೋಗವಾಗ್ಯನು ಭಗವಂತೆ ಅನುಗ್ರಹ ಮಲ್ಪಡೆ ಇಲ್ಲಡ ಮಾಂತ ನಮ್ಮ ಮಾಂತ ಖರ್ಚು ಮಲ್ಪೊಳಿ ಆಂಡ ಒಂಜಿಲ್ಲಡ ಪೂಜಾ ಒಡಾಂಡ ಒಂಜಿಲ್ಲದ ಕುಲತ್ತು ನಾಲಿಲ್ಲದ ಕುಲ ಯಾವ್ಜಿ ಮಾಂತ ಬುಟ್ಟು ಆಂಡಲ್ಲ ಯಾವ್ಜಿ ದಾಯಿಕೆಣ್ಣಗ ಮಾಂತ ಸಂಪತ್ತಿತ್ತಿ ಸಾತ್ಗೆ ನಂಗೆ ಸತ್ಕರ್ಮ ಮಲ್ಪರೆ ಆಪನಜ್ಜಿ ಮಾಂತ ಬಂಧು ಬಾಂಧವರೇನು ಸೇರ್ಸಾ ಒಂದು ಮಲ್ಪುಲ ಅಂದು ದುಂಬದ ಕುಳು ದಾಯ ಪಂಡಿನ ಅಂದು ಕೆಣ್ಣಗ ಯಜಮಾನಿ ಬ್ರಹ್ಮಾರ್ಪಣ ಮಾಂತ ಸುರುಟು ಬಿಡುಪನ ಪ್ರಸಾದ ಕಡೆಗೆ ತೊಣಗೆ ಬಂಧ ಬಾಂಧವರೇನು ಮಾಂತ ಸೇರ್ಸಾದ ಮಲ್ಪುಲ ಗುರು ಹಿರಿಯರು ದೈವಾದೇವರು ನಂಗೆ ದೇವರನ್ನ ಅನುಗ್ರಹ ಬೋಡಾಂಡ ಗುರು ಹಿರಿಯರನ್ನ ಕಲ್ನ ಆಶೀರ್ವಾದನ ಪಡೆತೊಂದು ಮಲ್ಪಡೊಂದು ಅಪ್ರಾಪ್ತಸ್ಯ ಅಪ್ರಾಪ್ತ ಯೋಗ ಅಂದು ಅಂಚಾದ ಅಪ್ಪೆನದೀದು ಪೊರ್ಲುದ ಪೂಜೆ ಮಲ್ತಾರೆ ಅಯ್ಯಪ್ಪರ್ ಲಕ್ಕು ರಾಜ್ಯ ಗೊತ್ತು ಜಾಂಡತ್ಯ ಮಾಂತ ಜೋಕುಳು ಬುಳ್ಳಳ್ಳು ಮಾಂತ ಬನ್ನಗಾರ ಸರ್ತಾಯರ್ ಲಾಯ್ಕಯರ್ ಅಂತೆನ್ನದೀದು ಪೂಜೆ ಮಲ್ಪನ ಯೋಗನೆ ಭಗವಂತೆ ಸಂತೋಷ ಆಗುಂಡು ದಾಯಕೆಣ್ಣಗ ಮಸ್ತ್ ಜೋಕುಳೇನು ಪಡೆತೊಣ್ಣತ್ತು ಎಡ್ಡೆ ಜೋಕುಳೇನು ಪಡೆತೊನ್ನೊಡಗೆ ನೂದು ಜೋಕುಳೇನು ಪಡೆತೊನ್ನಂಚಿನ ಗಾಂಧಾರಿ ಕಣ್ಣ ನೀರಿಗೆ ತಲ್ಗೆ ಭೂಮಿಡ ಎಂಕ್ ಒಂಜಿ ಬಾಲೆನ್ನು ದೀತವನೆ ಅಂದು ರೈದನ ಹೆಜ್ಜಿ ದಾಯಕೆಣ್ಣಗ ಎಡ್ಡೆ ಜೋಕುಳೇನು ಪಡೆತೊನೊಡು ಅಂಚಿತ್ತನ ಇಲ್ಲಡು ಶುಭ ಶೋಭನಾದಿಲು ಮಂಗಳಕಾರ್ಯಳು ಮಾಂತ ಲಾಯ್ಕ ಆಡಾಬಡು ದೇನು ಸತ್ಸಂತಾನ ಅನುಗ್ರಹ ಮಲ್ತದೆ ಆ ಚಂದ್ರಾರ್ಕ ಬರೆಂತ ಬಂದು ಬಾಂಧವ್ಯನೊಟ್ಟಿಗೆ ಮಾಂತೆರ್ಲ ಪೊರ್ಲುಡು ಶುಭ ವಿವಾಹಲ ಎವುಲೊಂಜಿ ವಿಘ್ನಾಜ್ಜಾಂದ ದೇವರು ಪೊರ್ಲುಡು ಮಲ್ಪಾವಡು ಅಕಲೆ ಆದರ್ಶ ದಂಪತಿನಕ್ಕ ಜೀವನ ಅಕಲೆಗೆ ದೇವರು ಕೊರಡು ಐತ ಒಟ್ಟಿಗೆ ಈ ಇಲ್ಲಡು ಶುಭ ಶೋಭನಾದಿ ಮಂಗಳಕಾರ್ಯಗಳು ಮಾಂತ ಅವಡು ಜೋಕುಳು ಪೊಳ್ಳಲ್ನೊಟ್ಟಿಗೂ ಈ ಇಲ್ಲಡು ಯಜಮಾಂದ್ಯಾದು ಪೊರ್ಲುಡು ಪೇರಾನುಪನ್ಪನ ಯೋಗಭಾಗ್ಯನು ಸನೇಶ್ವರ ಅಂತರ್ಗತವಾಯನ ಲಕ್ಷ್ಮೀನರಸಿಂಹ ದೇವರು ಅಂಚನೆ ನಿಕುಲು ನಿತ್ಯ ಮನತನಟು ಆರಾಧನೆ ಮಲ್ಪನ ಧರ್ಮದೇವತೆಳ್ನಕಲು ನಿಕಲ್ನ ಗ್ರಾಮದೇವರು ಇಷ್ಟದೇವರ ಮಾಂತ ಅನುಗ್ರಹ ಮಲ್ಪಡೆಂದು ಪ್ರಸನ್ನಕಾರಡು ನಮ್ಮ ದೇವರುಡ ಪ್ರಾರ್ಥನೆ ಮಲ್ಪಗ ಸೂರ್ಯಪುತ್ರ ನಮಸ್ತುಭ್ಯಂ ಸರ್ವಲೋಕ ಭಯಂಕರ ಆಯುರ ಆರೋಗ್ಯ ಐಶ್ವರ್ಯಂ ಸೌಭಾಗ್ಯಂ ದಯಮಃ ಪ್ರಭೋ ಸನೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಯಾನಿ ಕಾನಿ ಚ ಪಾಪಾನಿ ಜನ್ಮಾಂತರ ಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣಂ ಪದೇ ಪದೇ ಪಾಪೋಹಂ ಪಾಪ ಕರ್ಮಾಣಾಂ ಪಾಪ ಆತ್ಮ ಪಾಪ ಸಂಭವಾತ್ ರಾಯಮಾಂ ಕೃಪಯಾ ದೇವ ಶರಣಾಗತವತ್ಸಲ ಅನ್ಯತಂ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರಣ